जावा मलियारा रे कोकुड़गामना अमे मयारा रे कोकुड़गामना घर मेघ घटा गगन गगन कर चाट करे घुमड़ी घुमड़ी कर जट भरे भूल में जरूर है मेरी सूरत है आँखों में गुरूर है ख्वाब का कसूर है जवान लाल भम्मरिया रे लाल भम्मरिया भम्मरिया रे लाल भम्मरिया हो रे मेघ बरसे नदी जैसी हाय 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 भागे तीर धूप दूर थी जो बात नाना रे हड़का रूप दूर थी जो बात नाना रे हड़का तो हड़का कर माए हाय हाय मारे चले मन चारो मस्ती नो रंग कर नारियों ने संग चारो जाग है वो मेड़ो मेरा झूमे अंग अंग जाने पूरे पतंग सौ पीने मलंग गाए पियानो हिलो सौ पीने मलंग गाए पियानो हिलो सौ पीने मलंग गाए पियानो हिलो ವಂದನೆಗಳು. ಗುಜರಾತಿ ಶೈಲಿಯ ಗರ್ಭ ನೃತ್ಯವನ್ನು ಪ್ರದರ್ಶನ ಮಾಡಿದಂತಹ ನಮ್ಮ ಸಂಸ್ಥೆಯ ಹಿರಿಯ ವಿದ್ಯಾರ್ಥಿಗಳಿಗೆ ಮುಂದೆ ಚೆನ್ನಪ್ಪ ಚೆನ್ನಗೌಡ ಎಂಬ ಜನಪದ ಶೈಲಿಯ ಹಾಡು ನಮ್ಮ ಕರುನಾಡು ಶರಣರು ದಾಸರು ತತ್ವ ಪದಕಾರರು ಹಾಗೂ ಸರ್ವ ಧರ್ಮೀಯರು ಬಾಳಿ ಬದುಕಿದಂತಹ ನಾಡು. ಇವುಗಳಲ್ಲಿ 19ನೇ ಶತಮಾನದ ಶಿಶುನಾಳ ಶರೀಫರು ಕೂಡ ಒಬ್ಬ ಪ್ರಮುಖರು. ಇವರು ತಮ್ಮ ಬದುಕು ಚಿಂತನೆ ಸಾಹಿತ್ಯಗಳಿಂದ ಜನರ ಮೇಲೆ ಅಪಾರ ಪ್ರಭಾವ ಬೀರಿದರು. ಇವರ ಬದುಕು ಹಾಗೂ ಅವರ ತತ್ವ ಪದಗಳಲ್ಲಿ ಧಾರ್ಮಿಕ ಭಾವೈಕ್ಯತೆ ಸಾಮರಸ್ಯದ ಸಮಾನತೆಗೆ ಅಪೂರ್ವ ನಿದರ್ಶನವಾಗಿದೆ. ಅಂತಹ ಶಿಶುನಾಳ ಶರೀಫರು ರಚನೆ ಮಾಡಿರತಕ್ಕಂತಹ ಚೆನ್ನಪ್ಪ ಚೆನ್ನಗೌಡ ಎಂಬ ಸುಂದರ ಹಾಡಿಗೆ ನೃತ್ಯ ಇದೀಗ ನಿಮ್ಮ ಮುಂದೆ. ವಿದುಷಿ ಶ್ರೀಮತಿ ಇಂದುಮತಿ ನಾಗೇಶ್, ಎಕ್ಕೂರು, ಮಂಗಳೂರು.
ಇವರ ಶಿಷ್ಯ ವೃಂದದವರಿಂದ ಇದೀಗ ಕಾರ್ಯಕ್ರಮ ಭರತ ನೃತ್ಯ ವೈಭವ ನಡೀತಾ ಇದೆ. ಈ ಒಂದು ಸಂದರ್ಭದಲ್ಲಿ ವಿದುಷಿ ಇಂದುಮತಿ ನಾಗೇಶ್ ಇವರ ಕಿರು ಪರಿಚಯವನ್ನು ನಿಮ್ಮ ಮುಂದೆ ಇಡ್ತಾ ಇದ್ದೇವೆ. ದಿವಂಗತ ಚಣಿಯಪ್ಪ ಪೂಜಾರಿ ಮತ್ತು ಶ್ರೀಮತಿ ಭಾಗೀರಥಿ ಬಿಸಿ ಅವರ ಪುತ್ರಿಯಾಗಿರುವ ಇವರು ಕರಾಟೆ ಪಟು ನಾಗೇಶ್ ಯಕ್ಕೂರವರನ್ನು ವಿವಾಹವಾಗಿ ಇದೀಗ ಮಂಗಳೂರಿನಲ್ಲಿ ನೆಲೆಸಿರುತ್ತಾರೆ. ಭರತ ನಾಟ್ಯದಲ್ಲಿ ಕರ್ನಾಟಕ ಕಲಾಶ್ರೀ ದಿವಂಗತ ಕುತ್ಕಾಡಿ ವಿಶ್ವನಾಥ ರೈ ಮತ್ತು ನಯನ ವಿ ರೈ ಇವರ ಶಿಷ್ಯೆಯಾಗಿರುವ ಇವರು ಭರತನಾಟ್ಯದಲ್ಲಿ ವಿದ್ವತ್ ಪದವಿ ಅಲ್ಲದೆ ಮೈಸೂರು ವಿಶ್ವವಿದ್ಯಾನಿಲಯದಿಂದ MA ಪದವಿಯನ್ನು ಕೂಡ ಭರತನಾಟ್ಯ ವಿಷಯದಲ್ಲಿ ಪಡೆದುಕೊಂಡಿರುತ್ತಾರೆ. ತಮ್ಮ ವೃತ್ತಿ ಜೀವನವನ್ನು ನೃತ್ಯದಲ್ಲಿ ತೊಡಗಿಸಿಕೊಂಡಿರುವ ಇವರು ರಾಜ್ಯ ಮತ್ತು ಅಂತಾರಾಜ್ಯ ಮಟ್ಟದಲ್ಲಿ ಕಾರ್ಯಕ್ರಮವನ್ನು ನೀಡಿ ಹಲವಾರು ಸಂಸ್ಥೆಗಳಿಂದ ಸನ್ಮಾನಿಸಲ್ಪಟ್ಟಿರುತ್ತಾರೆ. ಪ್ರಸ್ತುತ ಸಂಪಾಜೆ, ಸುಳ್ಯ ಮತ್ತು ಮಂಗಳೂರಿನಲ್ಲಿ ನಟರಾಜ ನೃತ್ಯ ಕಲಾನಿಕೇತನ ಇದರ ಶಾಖೆಗಳನ್ನು ತೆರೆದು ಇವರ ವಿದ್ಯಾರ್ಥಿಗಳು ಹಲವಾರು ವಿದ್ಯಾರ್ಥಿಗಳು ಜೂನಿಯರ್, ಸೀನಿಯರ್ ಹಾಗೂ ವಿದ್ವತ್ ಹಂತಗಳನ್ನು ಪೂರೈಸಿರುತ್ತಾರೆ. ಇದೀಗ ನಿಮ್ಮ ಮುಂದೆ ಚೆನ್ನಪ್ಪ ಚೆನ್ನಗೌಡ ಎಂಬ ತುಳು ಜನಪದ ಕನ್ನಡ ಜನಪದ ಶೈಲಿಯ ಹಾಡು. ಚಂದಕ ತಂದೇನಾ
ಗೌಡ ಕುಂಬರ ಮಾಡಿದ ಕೊಡನವ್ವ ಚೆನ್ನಪ್ಪ ಚೆನ್ನಗೌಡ ಕುಂಬರ ಮಾಡಿದ ಕೊಡನವ್ವ ಚಂದಕ ತಂದೇನಾ ತಂಗಿ ನೀರಿಗೆ ಬಂದೇನಾ ಚಂದಕ ತಂದೇನಾ ತಂಗಿ ನೀರಿಗೆ ಬಂದೇನಾ ಚೆನ್ನಪ್ಪ ಚೆನ್ನಗೌಡ ಕುಂಬರ ಮಾಡಿದ ಕೊಡನವ್ವ ಚೆನ್ನಪ್ಪ ಚೆನ್ನಗೌಡ ಕುಂಬರ ಮಾಡಿದ ಕೊಡನವ್ವ ಚಂದಕ ತಂದೇನಾ ತಂಗಿ ನೀರಿಗೆ ಬಂದೇನಾ ಚಂದಕ ತಂದೇನಾ ತಂಗಿ ನೀರಿಗೆ ಬಂದೇನಾ ವಂದನೆಗಳು. ಚೆನ್ನಪ್ಪ ಚೆನ್ನಗೌಡ ಎಂಬಂತಹ ಕನ್ನಡ ಜನಪದ ಶೈಲಿಯ ಹಾಡಿಗೆ ನೃತ್ಯವನ್ನು ಪ್ರದರ್ಶಿಸಿದಂತಹ ನಮ್ಮ ಸಂಸ್ಥೆಯ ಪುಟಾಣಿ ವಿದ್ಯಾರ್ಥಿಗಳಿಗೆ ನಿಮ್ಮ ಪ್ರೋತ್ಸಾಹವೇ ನಮ್ಮ ವಿದ್ಯಾರ್ಥಿಗಳ ಉತ್ಸಾಹ ಎಂದು ಹೇಳುತ್ತಾ ತಾವು ಚಪ್ಪಾಳೆ ತಟ್ಟುವ ಮೂಲಕ ನಮ್ಮ ವಿದ್ಯಾರ್ಥಿಗಳನ್ನು ಪ್ರೋತ್ಸಾಹಿಸಬೇಕು ಅಂತ ಕೇಳಿಕೊಳ್ತದೆ. ಮುಂದೆ ಕಾಳಿ ಸ್ತುತಿ ಶ್ರೀದೇವಿ ಮಹಾತ್ಮೆಯಲ್ಲಿ ಉಲ್ಲೇಖಿಸಲಾದಂತಹ ಮಹಾದೇವತೆ ಶಕ್ತಿ ಅಥವಾ ಆದಿಪರಾಶಕ್ತಿಯ ಉಗ್ರ ರೂಪಗಳಲ್ಲಿ ಕಾಳಿ ಮಾತೆಯು ಒಬ್ಬಳು. ಭಗವತಿ, ಮಹಾಕಾಳಿ, ಚಾಮುಂಡಿ ಇವುಗಳೆಲ್ಲವೂ ಆದಿಪರಾಶಕ್ತಿಯ ಉಗ್ರ ರೂಪಗಳಾಗಿವೆ. ಕೇರಳದ ಕಡೆಗಳಲ್ಲಿ ಅವಳನ್ನು ಭದ್ರ ಎಂದು ಕರೆಯಲ್ಪಡುವ ಒಳ್ಳೆಯದನ್ನು ರಕ್ಷಿಸುವ ಮಹಾಕಾಳಿಯ ಮಂಗಳಕರ ಮತ್ತು ಅದೃಷ್ಟದ ರೂಪವಾಗಿ ನೋಡಲಾಗುತ್ತದೆ. ಅಂತಹ ಕಾಳಿಕಾಂಬೆಯು ನಮ್ಮಿ ಕಾರಣಿಕ ಕ್ಷೇತ್ರ ಪರಮ ಪಾವನ ಪುಣ್ಯದ ಮಣ್ಣಿನ ಈ ಕುಕ್ಕಾಜೆ ಕ್ಷೇತ್ರದ ಪ್ರಧಾನ ಗದ್ದುಗೆಯಲ್ಲಿ ಕುಳಿತು ಈ ಊರಿನ ಪರ ಊರಿನ ಸಾವಿರ ಸಾವಿರ ಭಕ್ತರ ಮನೋ ಅಭಿಲಾಷೆಗಳನ್ನು ನಮ್ಮಲ್ಲಿ ಮದ್ವೆ ಪ್ಲಾನ್ಗಳು ಯಾವತ್ತು ಪ್ಲಾನ್ ಪ್ರಕಾರ ನಡೆಯೋದೇ ಇಲ್ಲ ಬಿಡಿ. शाम्भवी चन्द्रमौळिरबलाभरणा उमा पार्वती काली हैमवती शिवा त्रिनयनी कात्यायनी भैरवी सावित्री नवयौवना शुभकरी साम्राज्य लक्ष्मी प्रदा चित्रूपी परदेवता भगवती श्री राजराजेश्वरी रूपं देहि जयं देहि यशो देहि
द्विषो जहि रूपं देहि जयं देहि यशो देहि द्विषो जहि रूपं देहि जयं देहि यशो देहि द्विषो जहि रूपं देहि जयं देहि यशो देहि द्विषो जहि अर्धनारीश्वरम् आराधयामि सततं मत्कृतगुपसेष्टामि मुनिवृन्दवन्दितं श्रियार्धनारीश्वरम् आराधयामि सततं मत्कृतगुपसेष्टामि मुनिवृन्दवन्दितं श्रियार्धनारीश्वरम् शामेय गौराथ शरीरकायै कर्पूर गौराथ शरीरकायै धम्मिल्लकायै च जठाधरायै नमः शिवायै च नमः शिवाय नमः शिवायै च नमः शिवाय रूपं देहि जयं देहि यशो देहि द्विषो जहि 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 da kuda ta kuda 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 da kuda tam takda dim takda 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 शिवारूढा महादेवा घोरदंशाय सन्मुखे चतुर्भुजा खड्गमण्डलवरा भयकरां शिवा कुण्डमालाधरा देवीं जलज्जिह्वां दिगम्बरा देवं सञ्चिन्तय काली स्मसाना देवासिनी स्मसाना ಧರ್ಮ ಸಂದೇಶದ ಮದಿಪು ಕೊರಿಯರುಳ್ಳಿರು ಶ್ರೀ ಕೇಶವ ಶಾಂತಿ ನಾಟಿ ನರಿಕೊಂಬು ಮಾನರಿಗಿದ ಬಿನ್ನೆರನೆಲೆಟ್ಟು ಪಾಲು ಪಡೆಯರುಳ್ಳಿರು ಶ್ರೀಯುತ ಪದ್ಮನಾಭ ಕೊಟ್ಟಾರು ಮಾಜಿ ಶಾಸಕರು, ಶ್ರೀಯುತ ಸತ್ಯಜಿತ್ ಸುರತ್ಕಲ್, ಶ್ರೀ ನಾರಾಯಣ ಗುರು ವಿಚಾರ ವೇದಿಕೆ ರಾಜ್ಯ ಸಮಿತಿಯ ಗುರಿಕಾರ್ಯರು, ಡಾಕ್ಟರ್ ರಾಜಾರಾಮ್ ಕೆಬಿ ಮಾಜಿ ಗುರಿಕಾರ್ಯರು, ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿ ಕುಡ್ಲ, ಶ್ರೀ ರಾಜೇಶ್ ಶಂಕರ್ ಭಟ್ ಬೈಕುಂಜ, ಶ್ರೀಮತಿ ವನಿತಾ ವಿ ಶೆಟ್ಟಿ ಗುರಿಕಾರ್ತಿ ಮಹಿಳಾ ಸಮಿತಿ ಶ್ರೀಧಾಮ ಮಾಡಿಲ,
ಶ್ರೀ ಸಂಜೀವ ಪಳನೀರ್ ಗುರಿಕಾರ್ಯರು ಕಾಳಿಕಾ ಸಂಘ ಶ್ರೀ ಕ್ಷೇತ್ರ ಕುಕ್ಕಾಜೆ, ಶ್ರೀ ರವಿ ಕುಟ್ಯಮಡ್ಕ ಗುರಿಕಾರ್ಯರು ಸೇವಾ ಸಮಿತಿ ಶ್ರೀ ಕ್ಷೇತ್ರ ಕುಕ್ಕಾಜೆ, ಶ್ರೀತ ದಾಮೋದರನ್ ಗುರಿಕಾರ್ಯರ ಸೇವಾ ಸಮಿತಿ ಮಹಾಲಿಂಗೇಶ್ವರ ದೇವಸ್ಥಾನ ದೇಲಂಪಾಡಿ. ಈ ಮಾತ ಸ್ವಾಮೀಜಿನ ಬಿನ್ನೆರಿಸ್ಟಿರ್ನ ಕೂಡುಗಟ್ಟಡು ಸುಧರ್ಮಲೇಸ್ ಪಡಿ ಮೂಡುದು ಬರೆಯರು ಮಾತ ಭಕ್ತಾಭಿಮಾನಿಗಳು ಚಾವಳದ ಮರ್ಗಿಲ್ಡು ಬತ್ತದ ಸೇರಡು ಪಣ್ಣದು ಭಿನ್ನಾಯ್ತಂದಲ್ಲ.
ಚಂದದಿ ಪ್ರಾಣವನ ಹುಡುಗಿಗೆ ಚಂದದಿ ಪ್ರಾಣವನ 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 ದೇವನ ದಯದಲ್ಲಿ ದೊರಕಿದ ಪ್ರಸಾದ ದೇವನ ದಯದಲ್ಲಿ ದೊರಕಿದ ಪ್ರಸಾದ ನಾವಿಲ್ಲ ಪಡೆದೇವ ಶಬರೀನ ನಾವಿಲ್ಲ ಪಡೆದೇವ ಶಬರೀನ ಬೇಡರ ಜೀವನ ದಾಸಿಯ ಜ್ಯೋತಿನ ಬೇಡರ ಜೀವನ ದಾಸಿಯ ಜ್ಯೋತಿನ ಬೇಡರ ಜೀವನ ದಾಸಿಯ ಜ್ಯೋತಿನ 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 ಸೊಬಗಿನ ಮಂದರ ಸೊಬಗಿನ ಮಂದರ ತಾನಿ ತಾನ ತಾನಿ ತಂದನ ತಾನಿ ತಂದನ ತಾನಿ ತಂದನ ವಂದನೆಗಳು. ಪಟ್ಲ ಸತೀಶ್ ಶೆಟ್ಟಿ ಅವರ ಅದ್ಭುತ ಹಾಡಿಗೆ ಮನೋಜ್ಞವಾಗಿ ನೃತ್ಯವನ್ನು ಪ್ರದರ್ಶನ ಮಾಡಿದಂತಹ ವಿದ್ಯಾರ್ಥಿಗಳಿಗೆ
ಬಿಡುವಿನಲ್ಲಿ ದೂರದ ಸುಳ್ಳ್ಯದಿಂದ ಬಂದು ಇಲ್ಲಿ ಈ ಪ್ರದರ್ಶನವನ್ನು ನೀಡಿರುತ್ತಾರೆ. ಇವರಿಗೆ ಕೈ ಚಪ್ಪಾಳೆ ಬರಲೇಬೇಕು. ಹಾಗೆ ಮುಂದೆ ನಮೋ ನಮೋ ಭಾರತಾಂಬೆ, ಭಾರತ ದೇಶದಲ್ಲಿ ಜನಿಸಿದ ಪ್ರತಿಯೊಬ್ಬ ಪ್ರಜೆಯು ಈ ದೇಶದ ಬಗ್ಗೆ ಅಭಿಮಾನ ಹೊಂದಿರುತ್ತಾರೆ ಎಂಬುದು ನಮ್ಮ ನಂಬಿಕೆ. ಈ ಮಣ್ಣಿನ ಗುಣವೇ ಅಂತದ್ದು. ಇಲ್ಲಿನ ನೆಲ, ಜಲ, ವಾಯು, ಗಿಡ, ಮರಗಳು ಎಲ್ಲವೂ ಪೂಜನೀಯ. ಅದೇ ರೀತಿ ಈ ದೇಶದ ಜನರಲ್ಲಿ ಭಾರತೀಯತೆಯನ್ನು ಮತ್ತು ಈ ದೇಶದ ಬಗೆಗಿನ ಅಭಿಮಾನವನ್ನು ಬಡಿದೆಬ್ಬಿಸುವಂತಹ ನಮೋ ನಮೋ ಭಾರತಾಂಬೆ ಎಂಬ ಅದ್ಭುತ ಹಾಡಿಗೆ ನೃತ್ಯ ಇದೀಗ ನಿಮ್ಮ ಮುಂದೆ. कालिका संघ श्री क्षेत्र कुक्काजे, श्री रवि कुट्यमडकर गुरिकार्य सेवा समिति श्री क्षेत्र कुक्काजे, अंचने जीर्णोद्धार समिति गुरिकार्य पुरुषोत्तम काराजे बेरेला चावड़िगे सेरिंचि मातेरन परवाद लेत्तुकोंडाडोदु लंचने ब्रह्मकलशोत्सव समिति गुरिकार्य लयन डॉक्टर गीता प्रकाश ಎಲ್ಲ ಚಾವಡಿಗೆ ಸೇರಿಂಚಿ ಮಾತೆರನ ಪರವಾದಲ್ಲ ಲೆತ್ತುಕೊಂಡಾಡೋದಲ್ಲೇ. ಧರ್ಮ ಪಲ್ಲಂಕಿನಿ ಏದು ಕಲ್ಜಿಗನ್ನು ತೂಕು ತೊಟ್ಟಿಡು ಮಾನಾದು ಪರ್ತಿ ಪದರಿದ ತಿಟ್ಟಿಡು ಕಪುಡನು ಕಂತಾದು ಬೆತ್ತ ಜೀಟಿಗಿದ ಬಯಡು ಧರ್ಮ ನಿರ್ಸಾನಿನ ರಾಪಾದು ಸತ್ಯಲು ಜತ್ತದೊಲಿನ ಪುಣ್ಯ ಮಣ್ಣು ತುಳುವ ಮಣ್ಣು ಇಂಚಿತಿ ತುಳುವ ಮಣ್ಣಡು ಮಾಣಿಲ ಗ್ರಾಮದ ಈ ಭಾಗಡು ಸತ್ಯ ಧರ್ಮದ ಮಣಿಯಾದು ಕುಕ್ಕಾಜದ ಮಣ್ಣಡು ನ್ಯಾಯ ನೀತಿದ ಸೆಲೆಯಾದು ಪರಮ ಪೂಜಾ ಧರ್ಮದ ಶ್ರೀ ತನ್ಯಪ್ಪ ಪೂಜಾರ್ಲಿನ ಭಕ್ತಿಗೊಲಿದು ಮದ್ದಿನ ಶ್ರೀ ಕಾಳಿಕಾಂಬ ಆಂಜನೇಯ ಸಪರಿವಾರ ದೇವರಿನ ಸಾನ್ನಿಧ್ಯ ಶ್ರೀ ಕ್ಷೇತ್ರ ಕುಕ್ಕಾಜೆಡ್ ತುಂಬುದ ಗರ್ಭಗುಡಿನ ಗಿರ್ತದು ಹೊಸ ತೇಕಿತ ಗರ್ಭಗುಡಿನು ಅಪ್ಪೆನು ಪ್ರತಿಷ್ಠೆ ಮಂತೊಂದು ಇನಿ ಬ್ರಹ್ಮಕಲಶಾಭಿಷೇಕನ ಮಂತದು ಬಯ್ಯದ ತನ್ನು ತಲಿಪುದ ಕೊಟ್ಟುಡು ಯತಿವರಿಯರೇನು ಊರು ಪರೂರುದ ಬಿನ್ನಿರಿಷ್ಟರಿನು ಕೂಡು ಪಾಡೊಂದು ಅಟ್ಟಣೆ ಮಂತಿನ ಸುಧರ್ಮಾಲೇಸು ಈ ಹೆಸರು ಮಾನವಿಗಿದ ಬಿನ್ನೆರ ಮನೆ ಟೋಲಗಾಯರ ಪ್ರಚನ ಶ್ರೀತ ರಾಜೇಶ್ ಸಂಪದ ಟ್ರೇಡರ್ಸ್ ಪುತ್ತೂರು ಬೆರೆಲ ಸಿರಿಜಿ ಮಾತೆರನ ಪರವಾದ ಮಾನವಿಗಿದ ಬಿನ್ನೆರ ಮನೆಗೆ ಅರ್ತಿ ಕಿಟ್ಟಿಡು ಎತ್ತುಕೊಂಡಾಡೋದಲ್ಲೇ. ಲೇಸಿದ ದುಂಬತ್ತಾದು ಸ್ಥಳ ಸಾನ್ನಿಧ್ಯ ಸುತ್ತುಗೂಡಿದ ಮಾತ ದೈವ ದೇವರಿದು ಈರ್ಕೈನ ಗೋಡಾದು ಐಸಿರಿದಿಂಜಿ ಬಾರಡು ಬೊಳ್ಳಿಲ ನೆನ್ಕುಲೆಕ ಚಾವಡಿದು ಬೊಳ್ಳಿ ಬೊಲ್ಪುದ ಬೊಲಿಕಿರಿ ಕನತಿನ ಸ್ವಾಮೀಜಿಲೇನು ಬಿನ್ನೆರೇನು ಎದುರುದ ಮರ್ಗಿಲ್ಡು ತನದ ಒಪ್ಪದೆಂಟು ಒಲಗಾಯಿನ ಸಜ್ಜನ ಭಕ್ತ ಬಂಧುಲೇನು ಮೋಕಿದ ನೊಟ್ಟಿಗೆ ಎದ್ಕೊನೊಂದು ಲೇಸನ ಸುರು ಮನ್ಪೆರೆ ಅನುವು ನಟ್ಟೊಂದಿಲ್ಲ. ನಂಬೊಳಿಗೆದ ನಿರೆಲು ದೈವ ದೇವರಿನ ಅನುಗ್ರಹದ ಕುರಲ್ ನಟ್ಟುನ ತುಳುವ ಮಂಡದ ಜನಮಾನಿಲು ದೈವಲಿನ ಚಿತ್ತ ದೇವರಿನ ಅಬೇಳದ ಭಕ್ತಿದ ಪರೆಲು ಪಾರಾವಣಕು ರಾಜಲಿಟ್ಟು ಕೈಪತ್ತಿ ಕಜ್ಜ ಪಾಡಿ ಪಜ್ಜ ಗೆಲ್ವಿನದ ಕೋಡಿಯತ್ತಡು ಪನ್ಪಿನ ಬಾಮಡು ಸುರುತ ಸುಗಿಪುನು ದೇವರಿಗೆ ಸಂದಾಯ ಮನ್ಪು ನಂಚಿನ ಪೊಡ್ದು ಕುಮಾರಿ ಬಿಂದುಶ್ರೀ ಬುಕ್ಕ ಕುಮಾರಿ ಭವಿತಾ ಮುಗುಲು ಬತ್ತದು ದೇವರಿಗೆ ಸುರುತ ಸುಗಿಪುನು ಚಾವಡಿ ಸಂದಾಯ ಮನ್ಪುಡು ಪಂಡದು ನಿನ್ನೈತಂದಲ್ಲೇ.
ವಿದ್ಯಾರಂಭದಿ ಭಜಿಸುವೆ ನಿನ್ನನು ವಿದ್ಯಾರಂಭದಿ ಭಜಿಸುವೆ ನಿನ್ನನು ವಿದ್ಯೆ ಸಿದ್ಧಿ ಪೂದೆ ಮಗೆ ವಿನಾಯಕ ವಿದ್ಯೆ ಸಿದ್ಧಿ ಪೂದೆ ಮಗೆ ವಿನಾಯಕ ಫಲದಾಯಕ ನೀನೇ ವಿನಾಯಕ ಫಲದಾಯಕ ನೀನೇ ವಿನಾಯಕ ಕಾರ್ಯಾರಂಭದಿ ಭಜಿಸುವೆ ನಿನ್ನನು ಕಾರ್ಯಾರಂಭದಿ ಭಜಿಸುವೆ ನಿನ್ನನು ಕಾರ್ಯ ಸಿದ್ಧಿ ಪೂದೆ ಮಗೆ ವಿನಾಯಕ ಕಾರ್ಯ ಸಿದ್ಧಿ ಪೂದೆ ಮಗೆ ವಿನಾಯಕ ಫಲದಾಯಕ ನೀನೇ ವಿನಾಯಕ ಫಲದಾಯಕ ನೀನೇ ವಿನಾಯಕ ಭಕ್ತಿ ವಿಟೂರలను ಕಳೆದು ಎಡ್ಡೆಪ್ಪುದ ಗೇನ ಸಿರಿ ಕೋರು ಬಣ್ಣದು ಸುರು ಕಸುಗಿಪ್ಪುನು ಭಾಮಕುಮಾರರ ಸಂದಾಯತ ಮಂತೊಂದು ಲೇಸಲು ಬರ್ತೊಂದು ಪಚ್ಚೆ ಬಜ್ಜಿರ ಕಾಡ ತೋಟದ ನಟು ಬ್ರಹ್ಮಕಲಶೋಚ್ಚೇದ ಗೌಜಿಗಾದು ಪೂ ಪಿಂಗಾರ ಮಲ್ಲಿಗೆ ಸಿಂಗಾರಡು ಮದ್ಮಾಲೆ ಐತಾಡು ಮಿನ್ಕೊಂದಿಪ್ಪುನ ಕುಕ್ಕಾಜೆ ಕ್ಷೇತ್ರವು ನಿಗಳು ಮಾತೆಲ್ಲ ಬರಡು ಸುಧರ್ಮ ಚಾವಡಿಡು ಧರ್ಮ ಹೊರಿಪುದ ಮದಿಪು ಪಾರಾವಡು ಪಲ್ಪಿನ ಎಂಕ್ಲಿನ ಮೋಕೆದ ಓಲೆಗೆ ಹೋಗೊಂದು ಬತ್ತಿನ ಬಿನ್ನೆರಿಗೆ ಸಭೆ ಸರ್ವರಿಗ್ಲ ಪೊರ್ಲ ನುಡಿಟ್ಟು ಬಾಮಿದಿ ಎದ್ಕೊಂದಂಚಿನ ಪೊಡ್ದು ಒಂದು ಎದ್ಕೊನ್ನ ನುಡಿಕಾದ ಪಾತ್ರದ ಕಟ್ಟೆಗೆ ಮೋಕೆಡೆ ಎದ್ಕೊಂದೊಂದುಲ್ಲೆ ಶ್ರೀ ಪ್ರವೀಣ್ ಸಣ್ಣ ಗೊತ್ತುವಳಿಕೆ ಪ್ರಧಾನ ಕಾರ್ಯದರ್ಶಿರು ಬ್ರಹ್ಮಕಲಶೋತ್ಸವ ಸಮಿತಿ ಕುಕ್ಕಾಜೆ. ಸಿರಿಂಚಿ ಸಭೆ ಸರ್ವರಿಲ್ ನಮೋ ಕಿಡೆದುಕೊಂಡು ಪಂಡದು ಶ್ರೀತ ಶ್ರೀಧರ್ ಬಾಳೆಕಲ್ಲು ಬೇಡ ಭಿನ್ನಾಯ್ತೊಂದುಲ್ಲೆ ಕುಕ್ಕಾಜೆ ಶ್ರೀ ಕಾಳಿಕಾಂಬ ಆಂಜನೇಯ ದೇವರನ್ನು ಮನಸಾರೆ ಸ್ಮರಣೆ ಮತ್ತೊಂದು ಕುಕ್ಕಾಜೆ ಕ್ಷೇತ್ರದ ಪ್ರತಿಷ್ಠಾ ಬ್ರಹ್ಮಕಲಶೋತ್ಸವದ 4ನೇ ದಿನದ ಯೋಗಿ ಧರ್ಮಸಭೆಗೆ ನಂಗೆ ಧಾರ್ಮಿಕ ಉಪನ್ಯಾಸ ಪುರಂಚನ ಶಿವಗಿರಿ ಮಠದ ಸತ್ಯಾನಂದ ತೀರ್ಥ ಸ್ವಾಮೀಜಿಗಳು ನಮ್ಮ ವೇದಿಕೆ ಉಪಸ್ಥಿತರಲ್ಲಿ ಅವರಿಗೆ ಕ್ಷೇತ್ರದ ಪರವಾದ ಗೌರವಪೂರ್ವಕ ಹಣಮನ ಸಲ್ಲಿಸವಂದಿಲ್ಲ. ಪರಂ ಪೂಜಾ ಸ್ವಾಮೀಜಿಲಿಗೆ ಶ್ರೀಮತಿ ರೇಷ್ಮಾ ರಾಧಾಕೃಷ್ಣ ದಂಪತಿಗಳು ಕನ್ನಡಗುಳಿ ಮುಕುಲು ಬತ್ತದು ಫಲ ಕೊರ್ದು ತುಳಸಿ ಮಾಲೆನ ಪಾಡ್ದು ಈ ಲೇಸಿಗೆ ಮೋಕೆಡೆದಕ್ಕೆ ನೋಡು ಪಣ್ಣದು ಕೇನೊಂದುಲ್ಲೆ ಈ ಒಂದು ಧರ್ಮಸಭೆ ಉಪಸ್ಥಿತರು ಪ್ರಂಚನ ವಿಶಾಲ್ ಮೋನಿಸ್ ಧರ್ಮಗುರುಗಳು ಫಾತಿಮಾ ಮಾತೆಯ ದೇವಾಲಯ ಮುಚ್ಚಿರ ಪದವು ಮೇರೆಗ್ಲ ಶ್ರೀ ಕ್ಷೇತ್ರದ ಪರವಾದ ಮಹಾಂತ ಭಕ್ತಾಭಿಮಾನಿಗಳ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ ಮಂತಂದಲ್ಲಿ ವಂದನೀಯ ಗುರುಕುಲಿಗೆ ಶ್ರೀತ ರವಿ SM ಕುಕ್ಕಾಜೆಂಬೇರು ಬತ್ತದು ಶಾಲದ ಮಾನದಿಗೆಯನ್ನು ಕೊಡ್ದು ಈ ಲೇಸಿಗೆ ಭಕ್ತಿಪೂರ್ವಕವಾದ ಎದ್ಕೊಂಡು ಪಂಡದು ಕೇನೊಂದುಲ್ಲೆ ಈ ಒಂದು ಧರ್ಮಸಭೆತ ಅಧ್ಯಕ್ಷತೆ ವಹಿಸಿನ ಹೆಂಚಿನ ಈ ಒಂದು ಪುತ್ತೂರು ವಿಧಾನಸಭಾ ಕ್ಷೇತ್ರದ ಮಾಜಿ ಶಾಸಕರಾಯಿನ ಹೆಂಚಿನ ಶ್ರೀಮತಿ ಶಕುಂತಲಾ ಟಿ ಶೆಟ್ಟಿ ಬೇರೆಲ್ಲ ಕ್ಷೇತ್ರದ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ ಮಂತಂದಲ್ಲಿ ಬೆರೆಗು ಶ್ರೀಮತಿ ಜಲಜಾಕ್ಷಿ ಕುಕ್ಕಾಜೆ ಎಂಬೇರು ಬತ್ತದು ಶಾಲದ ಮಾನಾದಿಗೆಯನ್ನು ಕೊಡ್ದು ಈ ಲೇಸಿಗೆ ಮೂಕಿಡಿದು ಕೊಂಡು ಪಂಡದಕ್ಕೆ ಏನಂದೊಲ್ಲೆ
ಅಂಚನೆ ಈ ಒಂದು ಧರ್ಮಸಭೆ ಉಪಸ್ಥಿತರು ಪುಣಂಚಿನ ಮಾಜಿ ಶಾಸಕರಾಯನ ವಿಟ್ಲ ದುಂಬದ ವಿತ್ತ ವಿಧಾನಸಭಾ ಕ್ಷೇತ್ರ ಈ ಪುನಃ ಸಂದರ್ಭ ಶಾಸಕರಾದಿತ್ಯ ನಜರ ದುಂಬದ ಮಾಜಿ ಶಾಸಕರು ಪದ್ಮನಾಭ ಕೊಟ್ಟಾರಿ ಬೇರೆಲ್ಲ ಕ್ಷೇತ್ರ ಪ್ರೀತಿಪೂರ್ವಕ ಸ್ವಾಗತವಂತಂದುಲ್ಲೆ ಬೆರೆಗು ಶ್ರೀಯುತ ಹರೀಶ್ ಬಾಳೆಕಲ್ಲು ಬೇರು ಬತ್ತದು ಶಾಲದ ಗೌರವವನ್ನು ಕೊಡದು ಈ ಲೇಸಿಗು ಮೋಕಿದು ಡಳ್ಳಿಯದು ಕೊನಡು ಪಂಡದಕ್ಕೆ ಏನೊಂದಲ್ಲೇ ಒಂಜಿ ಸಭೆಟ್ ನಂಗೆ ಧಾರ್ಮಿಕ ಉಪನ್ಯಾಸ ಕೊರಿಯಂಚಿನ ಶ್ರೀ ಕೇಶವ ಶಾಂತಿ ನಾಟಿ ನರಿಕುಂಬು ಬೆರೆನು ಕ್ಷೇತ್ರದ ಪರವಾದ ಪ್ರೀತಿಪೂರ್ವಕವಾದ ಸ್ವಾಗತ ಬಂತು ಬೆರೆಗು ಎಸ್ ನಾರಾಯಣ್ ಮಾಣಿಲ ಅಂಬೇರು ಬತ್ತದ ಗೌರವದ ಶಾಲನು ಪಾಡ್ದು ಈ ಲೇಸಿಗೆ ಭಕ್ತಿ ಹಿಡಿದುಕೊಂಡು ಪಂಡದಕ್ಕೆ ಏನೊಂದಲ್ಲೇ ಅಂಜನೆ ಈ ಒಂದು ಸಭೆಟ್ ಗೌರವ ಉಪಸ್ಥಿತಿ ಉಪನಂಜನ ಸತ್ಯಜಿತ್ ಸುರತ್ಕಲ್ ಶ್ರೀ ನಾರಾಯಣ ಗುರು ವಿಚಾರ ವೇದಿಕೆ ರಾಜ್ಯ ಸಮಿತಿ ಅಧ್ಯಕ್ಷರು ಸತ್ಯಜಿತ್ ಸುರತ್ಕಲ್ ಬೆರೆಗಳ ಕ್ಷೇತ್ರದ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತವಂತ ಬೆರೆಗು ಶ್ರೀಯುತ ಪುರುಷೋತ್ತಮ ಕಾರಾಜೆ ಬೆರು ಶಾಲದ ಗೌರವವನ್ನು ಕೊಡ್ದು ಈ ಲೇಸಿಗೆ ಮೋಕೆ ಹಿಡಿದುಕೊಂಡು ಪಂಡದಕ್ಕೆ ಏನೊಂದಲ್ಲೇ ಅಂಜನೆ ಈ ಒಂದು ಕಾರ್ಯಕ್ರಮದ ಉಪಸ್ಥಿತರು ಪುಣಂಚಿನ ಶ್ರೀ ರಾಜೇಶ್ ಶಂಕರ್ ಭಟ್ ಬೈಕುಂಜ ಈ ಒಂದು ಕ್ಷೇತ್ರದ ಜೀರ್ಣೋದ್ಧಾರ ಕಾರ್ಯಕ್ಕೆ ಮಹಾಂತ ರೀತಿಯ ಸಹಕಾರ ಕೊರಂಚಿನ ಶ್ರೀ ರಾಜೇಶ್ ಶಂಕರ್ ಬೈಕುಂಜ ಬೆರೆಗ್ ಕ್ಷೇತ್ರದ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತವಂತ ಬೆರೆಗು ಶ್ರೀಯುತ ಗಿರೀಶ್ ಕುಕ್ಕಾಜೆ ಎಂಬೇರು ಬತ್ತದು ಮೋಕೆಡು ಶಾಲನು ಪಾಡ್ದು ಈ ಲೇಸಿಗೆ ಎದ್ಕೊಂಡು ಪಂಡದು ಕೇನೊಂದಲ್ಲೇ ಅಂಚನೆ ಈ ಒಂದು ವೇದಿಕೆಯ ಉಪಸ್ಥಿತರು ಪುಣಂಚಿನ ರಾಜೇಶ್ ಸಂಪದ ಟ್ರೇಡರ್ಸ್ ಪುತ್ತೂರು ಬೆರೆಗಳ ಕ್ಷೇತ್ರದ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ ಬಂತದಲ್ಲಿ ಬೆರೆಗು ಶ್ರೀಯುತ ಉದಯ ಕಾಮಜಾಲು ಗೌರವದ ಶಾಲಿನ ಪಾಡ್ದು ಈ ಲೇಸಿಗೆ ಅರ್ತೆ ದುಡ್ಡಳ್ಳಿ ಎದ್ಕೊಂಡು ಪಂಡದು ಕೇನೊಂದಲ್ಲೇ ಅಂಚನೆ ಈ ಒಂದು ಸಭೆಟ್ ಉಪಸ್ಥಿತರು ಪುಣಂಚಿನ ಡಾಕ್ಟರ್ ರಾಜಾರಾಮ್ ಕೆಬಿ ವಿಟ್ಲ ಉಪ್ಪಿನಂಗಡಿ ಬ್ಲಾಕ್ ಕಾಂಗ್ರೆಸ್ನ ಅಧ್ಯಕ್ಷರಾದ ಡಾಕ್ಟರ್ ರಾಜಾರಾಮ್ ಕೆಬಿ ಬೇರೆಲ್ಲ ಕ್ಷೇತ್ರದ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ ಅಂತಂದಲ್ಲ ಮೇರೇನು ಶ್ರೀಯುತ ಯಾದವ ಪಿಲವೂರು ಮೇರು ಬತ್ತದು ಶಾಲದ ಅಮಾನಾದಿಗೆಯನ್ನು ಕೊಡ್ದು ಈ ಲೇಸಿಗೆ ಮೋಕೆ ಹಿಡಿದುಕೊಂಡು ಕೇನೊಂದಲ್ಲೇ ಅಂಜನೆ ಈ ಒಂದು ಧರ್ಮಸ್ಥಳ ಉಪಸ್ಥಿತರು ಪುಣಂಚಿನ ವನಿತಾ ವಿ ಶೆಟ್ಟಿ ಅಧ್ಯಕ್ಷರು ಮಹಿಳಾ ಸಮಿತಿ ಶ್ರೀಧಾಮ ಮಾಣಿಲ ಬೆರೆಗಳ ಕ್ಷೇತ್ರದ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ ಮಂತದ್ದು ಬೆರೆಗು ಅನುರಾಧ ಪಳನೀರು ಬತ್ತದು ಶಾಲದ ಮಾನಾದಿಗೆಯನ್ನು ಕೊಡ್ದು ಈ ಲೇಸಿಗೆ ಮೋಕೆ ಹಿಡಿದುಕೊಂಡು ಕೇನೊಂದಲ್ಲೇ ಅಂಚನೆ ಈ ಒಂದು ವೇದಿಕೆ ಉಪಸ್ಥಿತರು ಪುಣಂಚಿನ ರವಿ ಕುಟ್ಟೆಮಡುಕ ಸೇವಾ ಸಮಿತಿದ ಅಧ್ಯಕ್ಷರು ಬೆರೆಗಳ ಕ್ಷೇತ್ರ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ ಮಂತವಲ್ಲೇ ಬೆರೆಗು ಅಶ್ವಥ್ ಪಿ ಕೆ ಕುಕ್ಕಾಜ್ ಎಂಬೇರು ಬತ್ತದು ಶಾಲದ ಮಾನಾದಿಗೆಯನ್ನು ಕೊಡ್ದು ಈ ಲೇಸಿಗೆ ಮೋಕೆ ಹಿಡಿದುಕೊಂಡು ಕೇನೊಂದಲ್ಲೇ ಶ್ರೀ ದಾಮೋದರನ್ ಈ ಒಂದು ವೇದಿಕೆ ಉಪಸ್ಥಿತರು ಆರು ಎಲ್ಲದ ಕಾರ್ಯಕ್ರಮಗಳು ಈ ಒಂದು ಸಭೆಟ್ ಭಾಗವಹಿಸೋಡಿತನು ಶ್ರೀ ದಾಮೋದರನ್ ಅಧ್ಯಕ್ಷರು ಸೇವಾ ಸಮಿತಿ ಮಹಾಲಿಂಗೇಶ್ವರ ದೇವಸ್ಥಾನ ದೇಲಂಪಾಡಿ ಬೆರೆಗಳ ಕ್ಷೇತ್ರದ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತವಂತಲ್ಲ ಬೆರೆಗು ಶ್ರೀಯುತ ಯೋಗೀಶ್ ಬಾಳೆಕಾನ್ ನಂಬೇರು ಬತ್ತದು ಶಾಲದ ಗೌರವವನ್ನು ಕೊಡ್ದು ಈ ಲೇಸಿಗೆ ಮೋಕೆ ದುಡ್ಡಳ್ಳಿ ಎದ್ಕೊಂಡು ಪಂಡದು ಕೇನೊಂದಲ್ಲೇ ಅಂಚನೆ ಈ ಒಂದು ನಾಲ್ನೇ ದಿನದ ಈ ಒಂದು ಧರ್ಮಸ್ಥಳ ಮಾಧ್ಯಮ ಮಿತ್ರರಿಗಳ ದೃಶ್ಯ ಮಾಧ್ಯಮ ಮಿತ್ರರಿಗಳ ಕ್ಷೇತ್ರ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ ಮಂತನಲ್ಲೇ
ಒಂಜಿ ಕುಕ್ಕಜೆ ಕಾಳಿಕಾಂಬ ಆಂಜನೇಯ ದೇವಸ್ಥಾನದ ಕಾಳಿಕಾ ಕಲಾ ಸಂಘದ ಅಧ್ಯಕ್ಷರಾಗಿರಂಚಿನ ಸಂಜೀವ ಕುಲಾಲ್ ಪಳನೀರು ಈ ಒಂಜಿ ಕ್ಷೇತ್ರದ ಮಹಾಂತ ರೀತಿದ ಒಂಜಿ ಕೆಲಸ ಕಾರ್ಯಗಳು ಇರ್ಲಪ್ಪಗೆಲ್ ಕೆಲಸ ಮಲ್ಪಡಿಸಿದ ಒಂಜಿ ಸಂಘಟನೆದ ಜವಾಬ್ದಾರಿ ತೊನಾರು ಆರೆಗ್ಲ ಕ್ಷೇತ್ರದ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ ಅಂತ ಬೆರೆಗೆ ಶ್ರೀಯುತ ಉದಯ್ ಬೇರೆ ಬತ್ತದ ಶಾಲದ ಗೌರವವನ್ನು ಕೊರದು ಈ ಲೇಸಿಗೆ ಮುಖ್ಯ ಹಿಡಿದುಕೊಂಡು ಕೇನೊಂದಲ್ಲ ಅಂಚನೆ ಈ ಒಂಜಿ ಬ್ರಹ್ಮ ಕಲಶದ ಯಶಸ್ವಿಗೆ ಕಾರಣ ಊರ ಪರ ಊರ ಭಕ್ತಾಭಿಮಾನಿಗಳು ಈ ಒಂಜಿ ಸಭೆತ ದುಂಬು ಆಶೀರ್ವಾದ ಮಹಾಂತ ಸಭಿಕರಿಗಳ ಕ್ಷೇತ್ರದ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ ಮಂತಂದು ಈ ಒಂಜಿ ಕಾರ್ಯಕ್ರಮವನ್ನು ಮುಂದುವರಿತಂದು ಲೆತ್ತಿ ಲೆಪ್ಪೊಲಿಗು ಕುಂದು ಬೈದಿನ ಬಿನ್ನೆರೆನು ಮೋಕೆದ ಉಡಲು ಉಜ್ಜಾಡು ಕುಲ್ಲಾದು ನುಡಿ ಪನಿನು ಪಾರಾದು ಈ ಲೇಸಿಗೆ ಅರ್ತಿಡಿಯದು ಕೊನ್ನಂಚಿನ ಶ್ರೀಯುತ ಶ್ರೀಧರ್ ಬಾಳೆಕಲ್ ಇರೆಲ್ಲ ಸೇರಿಂಚಿ ಮಾತಿರನ ಪರವಾದು ಮೋಕೆಡಿ ಈ ಲೇಸಿಗೆ ಎದುಕೊನೊಂದು ಲೇಸಿನ ದುಂಬರ್ತೊಂದು ಇನ್ನೀತ ನಮ್ಮ ಈ ಸುಧರ್ಮ ಲೇಸ್ದ ಚಾವಡಿಡು ಧರ್ಮಜಿಡ್ಡೆಡು ಓಲಗಾಯಿನಾರು ಪರಮ ಪೂಜ್ಯ ಶ್ರೀ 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 ಸತ್ಯಾನಂದ ತೀರ್ಥ ಸ್ವಾಮೀಜಿ ಶಿವಗಿರಿ ಮಠ ಕೇರಳ ಒಂಜೇ ಜಾತಿ ಒಂಜೇ ಮತ ಒಂಜೇ ದೇಬೇರು ಪನ್ಪಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲಿನ ನಿತ್ಯ ಸತ್ವದ ಸತ್ತನ್ನು ಲೋಕರ್ಮೆ ಪಸರಾವುನ ನೆಲೆಟ್ಟು ಗುರುಕುಲಿನ ತತ್ವ ಸಿದ್ಧಾಂತಗೂ ನಿತ್ಯ ಬೆನ್ನೆ ಬೆನ್ಪುನಾರು ಇನಿ ನಮ್ಮ ಈ ಧರ್ಮಜಿಡ್ಡೆಡು ಓಲಗಾತೆರು ಇತ್ತೆ ಆಶೀರ್ವಚನದ ಮದಿಪುಗಾದ ಈ ಪೊರ್ತನು ಪರಮ ಪೂಜಾ ಸ್ವಾಮೀಜಿಲಿನ ಪಾದ ತಾಮರೆಗೆ ದಿವೊಂದುಲ್ಲ ಅವತಾರವರಿಷ್ಟಂತಂ ಸರ್ವಾನುಗ್ರಹದಾಯಿನಂ ನಾರಾಯಣ ಗುರು ಮುಂದೆ ಸರ್ವಮಂಗಳ ಸಿದ್ಧಯೇ ಜಯ ನಾರಾಯಣ ಗುರುಪ್ರಿಯೆ ಶಿವಗಿರೀಶ್ವರಿ ಶಾರದೆ ಚತಿರಾಕ್ಷಾಕ್ಷಿ ಶರಶ್ಚಂದ್ರಮರೀಚಿಕೆ ಓಂ ಕಾಳಿಕಾಂಬಾಯ ನಮಃ ಓಂ ಆಂಜನೇಯ ನಮಃ. ಶ್ರೀ ಕಾಳಿಕಾಂಬ ಬೊಕ್ಕ ಆಂಜನೇಯ ದೇವಸ್ಥಾನ ಕುಕ್ಕಜೆ ಮಾಣಿಲ ನೆತ್ತ ದೇವಸ್ಥಾನ ನವೀಕರಣ ಮಲ್ತದು ಇನಿ ಬ್ರಹ್ಮಕಲಶ ಧಾರ್ಮಿಕ ಸಭೆ ಕರಿನ 5 ದಿನೋಡ್ದಿಂಚಿ ಭಾರಿ ಗೌಜಿಡು ಈ ಊರ್ದ ಕಲೆಗೆ ಸಂಭ್ರಮ ಭಕ್ತಿದ ವಾತಾವರಣ ಗ್ರಾಮೀಣ ಪ್ರದೇಶ ಮುಗ್ಧ ಜನಕುಲು ಮುಗ್ಧತೆ ಓಲುಂಡ ಅಲ್ಪ ದೇವೇರುಲ್ಯರಿಗೆ ಮುರಣಿಂಚ ಅಂತು ಒಂದುಲ್ಲೆ ಮುಲ್ಪ ಸುರುಬತ್ತಿನಾಣಿ ಬಯ್ಯದ ಪೊರ್ತುಡು ಸಾಧಾರಣ ಒಂಜಿ 3 ಗಂಟೆಗೆ ವಿಟ್ಲ ಪಂಚಲಿಂಗೇಶ್ವರ ದೇವಸ್ಥಾನ ನೋಡ್ದು ಹಸಿರು ಹೊರೆ ಕಾಣಿಕೆ ಮಧ್ಯಾಹ್ನದ ದೊಂಬು ಉರಿಯೊಂದಿತ್ತದು ಆಂಡಲ ನಡುಪ್ರಾಯದ ಕಲೆಗೆ ಸಹಿಸೊಂಡ್ರೆ ಪೂಜಾ ದೇವಸ್ಥಾನ ಪಾಡ್ದಿನ ಆಸಿಕಲ್ಲದ ಮಿತ್ತು ಕಾರ್ದಿವಾರೆ ಎಲ್ಲೆಲ್ಲೆ ಜೋಕುಲು ಕಣ್ಣಾಬಟ್ಟೆ ಇತ್ತೇರು ಆಗಲ್ಲ ಕುಣಿತ ಭಜನೆ ಹತ್ತಂದಿನಕುಲ್ಲ ಆ ಜೋಕುಲಿನ ತೂನಗ ಬೆಚ್ಚ ಬೆಚ್ಚ ನೆಲಟ ನಡಪುಣ ತೂನಗ ಭರತನಾಟ್ಯ ಗೊತ್ತಿಜ್ಜಂದಿನಕುಲ್ಲ ಭರತನಾಟ್ಯ ನಲ್ತೊಂದೇರು ಮೊರಣಿ ಆಂಡಲು ಸಹಿಸೊಂದೇರು ಜೋಕುಲು ದಯಪಣ್ಣಗ ಒಂದೊಂದು ಧಾರ್ಮಿಕ ಶ್ರದ್ಧಾ ಕೇಂದ್ರ ಈ ದೇವಸ್ಥಾನದ ಪರಿಸರರು ಇತ್ತಿನಕಲು ಪೂರ ಪುಟದ ಬಳೆದಿನ ಎಲ್ಲೆಲ್ಲಿ ಜೋಕುಲು ದುಮ್ಮೂರು ದಿಂಚಿಲ ಮುಲ್ತ ತನಿಯಪ್ಪ ಗುರುಜಿಲ್ನ ಆಶೀರ್ವಾದ ಪಡೆಯೊಂದಾರೆ ತೂ ಒಂದು ಇತ್ತು ಬಳೆದಿನ ಜೋಕುಲು ಈ ಕ್ಷೇತ್ರಡು ಈತ ಜನ ಆಕರ್ಷಣೆ ಅವರ ಕಾರಣ ಆ ತನಿಯಪ್ಪ ಗುರುಕುಲ್ ಮಲ್ದಿನ ಆ ತಪಸ್ಸದ ಫಲ ಅಂಚಾದ ಆರು ಸಂಗ್ರಾಮ ಮಲ್ದಿತೇರು ಮೂರು ಆ ಪಾಸಿಟಿವ್ ಎನರ್ಜಿ ಆರು ತನ್ನಗೆ ಮಾತ್ರ ಆತ್ಮ ಉನ್ನತಿಗೆ ಮಾತ್ರ ಮಲ್ದಿನತ್ತ ಆ ತಪಸ್ಸು ಅವೇನು ಲೋಕದ ಜನಕಲೆಲ್ಲ ಕೋರಡು ಬಂದ್ಬಿಡ ಉದ್ದೇಶೋಡು ಒಂದು ಎಲ್ಲಿ ಮಟ್ಟದ ದೇವಸ್ಥಾನ ಅಣಿ ಕಟ್ಟದು ಸುರು ಮಲ್ತೆರಡಲ್ಲ ಇನಿ ದೇಶ ವಿದೇಶೋಡ್ದು ಇತ್ತಿನ ಭಕ್ತ ಜನಕುಲು ಬತ್ತದ ಪೊರ್ಲುಡ ದೇವಸ್ಥಾನ ಒಂಜಿ ಜೀರ್ಣೋದ್ಧಾರ ಮಲ್ಪುಣ ಭಾಗ್ಯ ಕಲೆ ತಿಕ್ಕಂಡು ಬಾರಿ ಪೊರ್ಲು ಮಲ್ತೇರು ಇನ್ಯಾರ ನಮ್ಮೊಟ್ಟಿಗೆ ಇಜ್ಜೇರ ತನಿಯ ಗುರುಕುಲು ಆರ ನಮಗೆ
ಕೃಷ್ಣ ಗುರೂಜಿಯನ್ನು ಬಾರಿ ಪೊರ್ಲುಡು ನಡಪಡ ಒಂದುಲ್ಲೇರು ಜನಕಲೆಲ್ಲ ಎಡ್ಡೆ ಬಾಂಧವ್ಯನದಿ ಒಂದುಲ್ಲೇರು ಅಂಚಾದ ಈತ ಜನಕುಲಿಡೆ ಬರ್ಪೇರು ಜಾತಿ ಧರ್ಮ ಊಲತ್ತು ಒಂದೇ ಮಾತ ಸಮಾಜದ ಕುಲ್ಲೈಡೆ ಬರ್ತದೆ ದೇವಿನ ಅನುಗ್ರಹವನ್ನು ಪಡೆಯೋರು ಅಪಂಡ ನಮ್ಮ ಮಲ್ಪ ಓಂಜಿ ಕೆಲಸಲ ಅವು ತನ್ನ ಆತ್ಮೋನ್ನತಿಗೆ ಮಾತ್ರ ಅತ್ತು ಅವು ಬೇತೆಗಲ್ನ ಪ್ರಯೋಜನಗಳು ಅವಡು ಪಂಪಿನ ಉದ್ದೇಶ ಇನ್ನಿಗೆ ಅವು ಸಾರ್ಥಕತೆ ಆಂಡು ಅವತ್ತಂದು ಇಂಥ ಸಭೆಯನ್ನು ತೋನಾಗ ಭಾರಿ ಸಂತೋಷ ಆಪುಂಡು ನಾರಾಯಣ ಗುರುಕುಲು ಪಲ್ಲೆಕ್ಕನೆ ಮತ ಮೇದಾಯಲು ಮನುಷ್ಯ ನನ್ನಾಯಲು ಮದಿ ಮತ ಯಾವುದಾದರೆ ಏನು ಮನುಷ್ಯ ಒಳ್ಳೆಯವನಾದರೆ ಸಾಕು ಆ ಸಂದೇಶ ತುಲೆ ಒಂಜಿ ಕ್ಷೇತ್ರ ಒಂಜಿ ಊರುಡೊಂಜಿ ದೇವಸ್ಥಾನ ಪುನಂಡ ಅವು ನಮ್ಮ ಮನುಷ್ಯನ ಶರೀರಡೊಂಜಿ ಬೆನ್ನೆಲು ಬಿತ್ತಿನಾಗ ಬೆರಿಕೋಲಿತ್ತಿ ಲೆಕ್ಕಗೆ ಆ ಬೆರಿಕೋಲು ಸರಿ ಇತ್ತಂಡ ಸರ್ತೆತ್ತಂಡ ಆ ಆರೋಗ್ಯವಂತೆ ಎಂದೈತ ಅರ್ಥ ಬೆರಿಕೋಲು ಸರಿ ಇಜ್ಜಿಡ ಎಬ್ಬಲ ಕೂರೊಂದೇ ಪುಂಚ ಅಪಂಡ ಆ ಮನುಷ್ಯ ಆರೋಗ್ಯವಂತೆ ಅದು ಕೊಡ್ದ ನೆಂಚನಕ್ಕೆ ಬೆರಿಕೋಲ್ದ ಅವಶ್ಯ ಉಂಡ ಅಂಚನೆ ಗ್ರಾಮಗೊಂಜಿ ದೇವಸ್ಥಾನದ ಅಗತ್ಯ ಖಂಡಿತವಾದಲ ಉಂಡು ಕ್ಷೇತ್ರ ಪಂಡ ಕ್ಷಯಾತ್ರಾಯತಿ ಇತಿ ಕ್ಷೇತ್ರ ಅನ್ನೋ ಪೇರು ಒಲ್ಪ ನಾಶಾಪುಡ ಪ್ರಕೃತಿದ ವಿಕೋಪಡು ಬೆತಬೇತ ವಿದ್ದೊಟ್ಟು ಸಮಾಜವನ್ನು ನಾಶಗೂ ಕೊಂಡ್ಪಿನ ಚಿತ್ತಿನ ಸಂದರ್ಭ ಇತ್ತಂಡ ಅವು ದೇವಸ್ಥಾನಗೂ ಒರಿಪುಣಂಚಿನ ಶಕ್ತಿ ಉಂಡಿಗೆ ಅಂಚಾದೈಕೆ ಕ್ಷೇತ್ರ ಅನ್ನು ಪದರ್ದೀತೇರು ದಾರಿದ್ರ್ಯ ಉಪ್ಪು ಅತಿವೃಷ್ಟಿ ಉಪ್ಪು ಪ್ರಕೃತಿ ವಿಕೋಪ ಉಪ್ಪು ಅವನ ಮಾತ್ರ ತಡೆಯುವ ಶಕ್ತಿ ಆ ಕ್ಷೇತ್ರಗೊಂಡಿದೆ ದೇಪಣ್ಣ ಆ ಕ್ಷೇತ್ರೋಡು ನಡಪನ ಪೂಜೆ ಪುರಸ್ಕಾರ ಅನ್ನದಾನ ಜಾತ್ರೆ ಅವತ್ತಂದ ಅವಳು ಪೂಜೆ ಮಲ್ಪನಗಲ್ಲ ತಪಸ್ಸದ ಫಲ ಮಂತ್ರದ ಶಕ್ತಿ ಇತ್ತಿನಡ್ದ ಹತ್ರ ಅಂಚಿನ ಮಾತ ಅನಾಹುತಲೇನು ತಡೆಪುಣಿಂಚಿನ ಶಕ್ತಿ ಆ ದೇವಸ್ಥಾನಕ್ಕೆ ಇತ್ತಿನಡ್ದ ಹತ್ರನೇ ಅವೇನು ಕ್ಷೇತ್ರ ಅಂದು ಮನ್ಪೇರು ಅವನಿನಿ ಈ ಗ್ರಾಮೀಣ ಪ್ರದೇಶದ ಜನಕಲಿಗೆ ಭಾರಿ ಪುರ್ಲದ ಒಂಜಿ ದೇವಸ್ಥಾನ ಮುಲ್ಪ ನಿರ್ಮಾಣ ಆತನು ಅವಳ ದುಮ್ಮದ ಕಾಲೋಡು ಮುಲ್ಪ ಕುಗ್ರಾಮ ಒಂದು ವಾಹನ ಸೌಕರ್ಯ ಬರ್ಪಿನ ಅನಿ ಇತ್ತೆ ಸಾಧಾರಣ ಮಟ್ಟಿಗೆ ಉಂಡು ಇದು ಜನ ದೂರ ಮಾತ ಬರ್ಪೇರು ವಿಜೃಂಭಣೆ ಒಂದುಂಡು ಮೂಲ ಖಾಲಿ ಒಂಜಿ ಜಾತಿಗೊಂದು ಸೀಮಿತ ಹೊತ್ತೊಂದು ದೇವಸ್ಥಾನ ಮಾತ ಜಾತಿ ಧರ್ಮದ ಕುಲ್ಲೇಡಿ ಬರ್ಪೇರು ಇಂಥ ಸಭೆ ತೂನಾಗಲೇ ನನಗೆ ಗೊತ್ತಾಪುಂಡು ನನ್ನ ಒಂಜಿ ಸೈಯದ್ ಮೊಹಮ್ಮದ್ ಸರಿ ಬರ್ರೆ ಉಳ್ಳೇರು ಮುಸ್ಲಿಂ ಧರ್ಮದಾರು ಇನ್ನು ನಮ್ಮೊಟ್ಟಿಗೂ ಕ್ರೈಸ್ತ ಧರ್ಮಗುರು ಆಯ್ನ ಫಾತಿಮಾದ ದೇವಾಲಯ ಮುಚ್ಚಿರ ಪದವದ ವಿಶಾಲ್ ಮೋನಿಸ್ ಧರ್ಮಗುರು ನಮ್ಮೊಟ್ಟುಗುಲ್ಲೇರು ನಾರಾಯಣ ಗುರುಕುಲಾಣಿ ಅರಿವಿಪುರೋಡು ದೇವಸ್ಥಾನ ಪ್ರತಿಷ್ಠೆ ಮಲ್ತದ ವಿಶ್ರಾಂತಿ ಮಲ್ಪಣ ಸಂದರ್ಭಡು ಕೊಂಚ ದೂರಡು ಕೊರಗ ಸಮಾಜದಗಲು ದೋಲು ಬಟ್ಟದು ನಲ್ತೊಂದಿತ್ತೇರಿಗೆ ಬಾರಿ ಪೊರ್ಲುಡು ಗುರುಕುಲೆ ತೂದು ಬಾರಿ ಖುಷಿಯಾಂಡು ದೇವಸ್ಥಾನದ ಕಮಿಟಿದ ಕಳ್ಳ ಕೇಂದ್ರರಿಗೆ ಅಕುಲ್ದಾನೆ ಅವಳು ನಲಿಪುಣು ಮೂಲ ದೇವರನ್ನ ಎದುರು ಬತ್ತದ ನಲಿಪಾಡು ಅಕುಲ್ ಬತ್ತದು ಆ ಈಶ್ವರ ದೇವರನ್ನ ಎದುರುಡು ದೋಲು ಬಟ್ಟದು ತಾಲೂಕು ತಕ್ಕ ನಲಿಪುಣ ತೋದು ಮಾತೆರೆಲ್ಲ ಖುಷಿಯಾಂಡು ಅಪ್ಪ ಗುರುಕುಲು ಒಂಜಿ ಪಲಯದ ತೊಂಡುಡು ಒಂಜಿ ಸೆಂಟೆನ್ಸ್ ಬರೆಯಿರು ವಾಕ್ಯ ಜಾತಿ ಭೇದಂ ಮತದೇಶಂ ಏದುಮಿಲ್ಲಾದೆ ಸರ್ವರಂ ಸೋದರತ್ವೇನ ವಾಳುನ್ನ ಮಾತೃಕಾ ಸ್ಥಾನಮಾನ ಇದು ಜಾತಿ ಮತ ಭೇದ ಮಾತವೇನು ಬೊಡ್ದು ಮಾತೆರ್ಲ ಒಂಜಪ್ಪೆ ಬಾಲ್ಯ ಲೆಕ್ಕ ಸಹೋದರಿ ಬಾವಡು ಸೇರುಣಂಚಿನ ಮಾತೃಕಾ ಸ್ಥಾನಮಾನ ಇದು ದೇವಸ್ಥಾನದ ವಂತಿಯರು ಚರ್ಚಿಂದ ವಂತಿಯರು ಪಳ್ಳಿಂದ ವಂತಿಯರು ಮಸೀದಿಂದ ವಂತಿಯರು ಮಾತೃಕಾ ಸ್ಥಾನ ಮಾತೃಕಾ ಜಾಗವು ಅಪಗಾರಿಗೆ 32 ವರ್ಷ ಪ್ರಾಯ ನಾರಾಯಣ ಗುರುಕುಲಿ 33 ಅಕ್ಷರಡು ಆ ಪಲಯದ ತುಂಡು ಬರೆದು ಬಾರ್ದೆ ನಿತ್ಯ ಪೌರ್ಣಿಕಲಿಗೆ ದೇವಸ್ಥಾನದ ಗೋಡೆಡು ತುವರ ತಿಕ್ಕಳು ಕೇರಳದ ಗಾನ ಗಂಧರ್ವೆ KG ಯೇಸುದಾಸರು ಓಲು ದೇಶ ವಿದೇಶಡು ಪೋಂದು ಭಕ್ತಿ ರಸಮಂಜರಿ ಕಾರ್ಯಕ್ರಮ ಅನಗ ಈ ಶ್ಲೋಕನಾರ್ ಬನ್ಪೇರು ಅರೊಂದು ಸಹ ಕರೆನ ಒಂಜಿ 400 ವರ್ಷ ತುಂಬು ನಾರಾಯಣ ಗುರು ಪುಟ್ಟಿದಿನ ಜನ್ಮಕರ ಚಂಪಾಡಂತಿಗೆ ಬತ್ತಿನಾರು ಆ ಪದ್ಯವನ್ನು ಪಣ್ಣಗ ಆರು ಪಂಡೇರು ಯಾನ್ ಈ ಪದ್ಯ ಪಂಡ್ರ ಸುರುಮಲ್ತಿ ಪಕ್ಕ ಇನಿ ಲೋಕ ಪ್ರಸಿದ್ಧ ಆತೆ ತಲಿ ವಿಶ್ವಾಸ ಮುಖ್ಯ ತಲಿ ಆ ಶ್ಲೋಕದ ಹತ್ರ ಆಡು ಇನಿ ಲೋಕ ಪ್ರಸಿದ್ಧ ಗಾಯಕಿ ಆತೇರು ಗಾನ ಗಂಧರ್ವಿ ಆತೇರು ಬಟ್ ಅಂಚಿನ ನಾರಾಯಣ ಗುರು ಏರೆಣ್ಣ ದೂರದೀತಿಯರು ಮಾತ ಜಾತಿ ದಕ್ಕಲಿನ ಮಾತ ಧರ್ಮ ದಕ್ಕಲಿನ ಒಟ್ಟಿಗೆ ಪದಂದು ಬೋತೇರು ಅವತ್ತಂದೆ ಶಾರದಾ ಮಠಟ್ಟು ಆರು ಸ್ಥಾಪಿತ ಮಲ್ದಿನ ಶಾರದಾ ಮಠಟ್ಟು ಒಂಜಿ ಮಿಶ್ರ ವಿವಾಹ ಒಂಜಿ ನೇತೃತ್ವಗರಿಯರು ಗುರುದೇವರು ಕೇರಳದ ಕೊಲ್ಲಂ ಜಿಲ್ಲೆದ ಒಂಜಿ ಕರುಣಾಕರ ಪಂಪಿನ ಇಂದು ಬಾಂಧವೇ ಜರ್ಮನ್ಗೆ ವಿದೇಶ ರಾಜ್ಯಕ್ಕೆ ಹೋದು ಅಲ್ಪ
ಉದ್ಯೋಗ ಮಲ್ಪುನ ಅಲ್ಪ ಒಂಜಿ ಪ್ರೇಮ ಪ್ರಕರಣಡು ಒಂಜಿ ಪೊನ್ನಡ ಲವ್ ಆಂಡು ಆಂಡ ಇಲ್ಲದ ಕಲೈಗೆ ಒಪ್ಪಿಗೇರು ಊರುಗು ಬತ್ತಿನ ಕರುಣಾಕರ್ ನಾರಾಯಣ ಗುರುನ ಸಾನ್ನಿಧ್ಯಗ ಬತ್ತು ವಿಷಯನ್ಪುರ ಪಂಡೇರು ಪನ್ನಗ ನಾರಾಯಣ ಗುರುಗಳು ಪಂಡೇರಿಗೆ ಎಲ್ಲ ಒಂಜಿ ಮೂರ್ತ ಕೊರಿಯರು ಮನದಾನಿ ಬಲ ಒಂಜಿ ಕರಿಯಮನಿ ಪದೊಂದು ಬಲ ಬನ್ನಗನೆರಡು ತುಳಸಿದ ಮಾಲೆ ಪೂಜೆ ಮಲ್ತಿತ್ತೇರು ಗುರುಕುಲು ಈ ಕರಿಯಮನಿ ಅಲ್ಪದಿ ಇದು ಪೂಜೆ ಮಲ್ತದ ಗುರುದೇವರ ನೇತೃತ್ವದ ಒಂಜಿ ಮಿಶ್ರ ವಿವಾಹದ ಇಂಟರ್ ಕಾಸ್ಟ್ ಮ್ಯಾರೇಜ್ ಕೊಲ್ಲಂ ಜಿಲ್ಲೆದ ಕರುಣಾಕರ ಪಂಪಿನಾನು ಅಂಚೆನೆ ಜರ್ಮನ್ದ ಮಾರ್ಗರೇಟ್ ಪಂಪಿನಂಜಿ ಕ್ರಿಶ್ಚಿಯನ್ ಪೊನ್ನನು ಮಿಶ್ರ ವಿವಾಹ ಮಲ್ತು ಕೊರಿಯರು ಗುರುದೇವ್ರ ಪಂಡೇರ್ ಅಪಗನೆ ಅನಿವಾರ್ಯ ಕಂಟಿನ್ಯೂ ಅವರ ಬಲ್ಲಿ ಬುಡ್ರೇನೇ ಸಾಧ್ಯ ಜಿಂದಾಂಡ ತೊಂದರೆ ಆವಡು ಭಾರತೀಯ ಸಂಸ್ಕೃತಿಲ ವಿದೇಶಿ ಸಂಸ್ಕೃತಿಲ ಸೇರಿದ ಹೊಸ ಸಂಸ್ಕೃತಿ ನಿರ್ಮಾಣ ಆಪುಣಂದ ತೊಂದರೆ ಇಜ್ಜಿ ಉದ್ಯೋಗಗೂ ವ್ಯವಹಾರಗೂ ಬಾಂಧವ್ಯಗೋ ಬಾರಿ ಎಡ್ಡೆ ಎಂದು ಮಂಡೇರು ಒಂದಿತ್ತಿನ ಒಂದು ಜರ್ಮನ್ ಪ್ರಜೆ ಎನೆಸ್ಟ್ ಕರ್ಕ್ ಪಂಪಿನಾರು ಕ್ರೈಸ್ತ ಸಹೋದರಿ ಅರೆಗೆ ತೂದು ಬಾರಿ ಖುಷಿಯಾಡು ಗುರುದೇವರಡ ಬತ್ತು ಪಂಡೇರಿಗೆ ಎಂಕಲ ಇರ್ನ ಸನ್ಯಾಸ ಸಂಗೋಡೊಂಜಿ ಜಾಗ ಕೊರೋಡು ಎಂಗ್ ದೀಕ್ಷೆ ಕೊರೋಡು ಪಂಡೇರಿಗೆ ಅಪ್ಪ ಗುರುಕುಲ್ ಪಂಡೇರು ಇರ್ನ ಮನಸ್ಸುಡು ಈರು ಹೂವೇ ನಮ್ಮೊಂದುಲ್ಲರ ಅವೇನೇ ಸ್ಥಿರ ನಮ್ಮುಲೇ ತೊಂದರೆ ಇಜ್ಜಿ ಅರೆಗೆ ಎಂಕಲ್ ಲೆಕ್ಕ ಕಾಷಾಯ ಕುಂಟು ಕೊಡ್ತೀನಿ ಅತ್ತೆ ನೆಕ್ಸ್ಟ್ ಕರ್ಕ್ ಅರೆಗೆ ಕೊಡ್ತೀನಿ ಆರು ಪಾಡ್ನಂಚಿನ ಶೂಟ್ ಬೂಟು ಟೈ ಆಕೇರಿ ಮುಟ್ಟಲ ಗುರುದೇವ್ರನ್ನ ಒಟ್ಟಿಗೋ ಆ ಗುರುಕುಲ್ನ ಸೇವೆ ಮಲ್ತೊಂದಿತ್ತೇರು ಜರ್ಮನ್ ಪ್ರಜೆ ಎನೆಸ್ಟ್ ಕರ್ಕ್ ಕ್ರೈಸ್ತ ಸಹೋದರಿ ಅವನ ಅಂಚಿನ ಅವನ ಸನ್ಯಾಸ ಸಂಗೋಡ್ಲವರಿ ಕ್ರೈಸ್ತ ಸಹೋದರಿ ಇತ್ತಿರಂದಾಂಡು ಐದೊಕ್ಕಾರು ಸಾವಿರದ ಸಂದರ್ಶನದ ಪೋನಾಗ ಮಾತಾ ಭಕ್ತ ಜನಗಳು ಬರ್ತದೆ ಗುರುದೇವನ ಆಶೀರ್ವಾದ ಪಡೆಯುತ್ತಿನ ನಡುಟೋರಿ ಕಾದರ್ ಬಾಯಿ ಪಂಪಿನಾರ ರೈತ ನಮ್ಮ ವೇದಿಕೆಗೆ ಬರ್ತೇವೆ ಮುಸ್ಲಿಂ ಸಹೋದರಿ ಸೈಯದ್ ಮೊಹಮ್ಮದ್ ಶರೀಫ್ ಸಗಾಫಿ ಆ ಕಾದರ್ ಬಾಯಿ ಬರ್ತದೆ ನಾರಾಯಣ ಗುರುನ ಆಶೀರ್ವಾದ ಪಡೆಯುವ ಪಂಡ್ಯರಿಗೆ ಎಂಕೀರ್ನ ಸನ್ಯಾಸ ಸಂಘಗಳು ಇನ್ನು ಮೆಂಬರ್ ಕೊರ್ಲಿ ಸನ್ಯಾಸ ಕೊರ್ಲಿ ಅಂತೇಳಿ ದೀಕ್ಷೆ ಕೊರ್ಲಿ ಅವಾಗ ಗುರುಕುಲ್ ಪಂಡ್ಯರು ಅಲ್ಲಾವನ ಸ್ಮರಣೆ ಏಪಲ ನಿನ್ನ ಹೃದಯ ಹಿಡುತ್ತಂದೆ ಯಾವ ಆತೆ ಬಂಡೇರು ಅರೆಗ್ಲ ಕಾಷಾಯ ಕೊಡ್ತಿದೀಯ ಉದಾಹರಣೆ ಚೇಂಜ್ ಮಾಡಿದೀಯ ಗುರುದೇವರು ತಿರ್ಗಾ ಇಂಡಿಯಾಗ ಬರ್ತೇರಿ ಮಗರನೆ ಅವ್ರ ಯಾತ್ರೆಗೆ ಹೋಗಿ 1926 ಈ ಕಾದರ್ ಬಾಯಿಗೆ ಸನ್ಯಾಸಿಗೆ ತೊಂದಾತು ನನ್ನ ಪುದರ್ ಎಣ್ಣ ಚೇಂಜ್ ಆದಕ್ಕೆ ಅಂತ ಬಂದು ಬೇರೆ ಬೇಜಾರಿರ್ತೇನೆ ಆರೇ ಸ್ವಯಂ ಪುದರ್ ದಿವಂಡೇರು ಕಂದ ಸ್ವಾಮಿ ಇನ್ನು ಬಂದು ಆ ದಿವಸ ಕರೆದು ಗುರುದೇವರು ಕೂಡ ಸಿಲೋನ್ ಸಂದರ್ಶನ ಹೋನಾಗ ಭಕ್ತ ಜನಗಳು ಬರ್ತದೆ ಆಶೀರ್ವಾದ ಪಡೆಯುತ್ತೆ ರೈತ ನಡುಟೋರಿ ಬರ್ತದೆ ಸ್ವಾಮಿಲಿ ಎಣ್ಣ ಗುರುತಾಣ ಯಾನು ಕಂದ ಸ್ವಾಮಿ ಗುರುಕುಲ್ ಬಂಡರಿಗೆ ಕಂದ ಸ್ವಾಮಿನ ಈಗ ಗುರ್ತಜ್ಜಿ ಖಾದರ್ ಬಾಯಿನ ಮಾತ್ರ ಗುರುತಪ್ಪನು ತಲೆ ಅವರು ಮತಾಂತರ ಮಲ್ದಿಗೇರ ಖಾದರ್ ಬಾಯಿನ ಹಿಂದೂ ಧರ್ಮವು ಮತಾಂತರ ಮಲ್ದಿಗೇರು ಈ ರೋವೆ ನಮ್ಮೊಂದುಲ್ಲರ ಅಲ್ಲಾಹನ ಸ್ಮರಣೆ ಹೃದಯ ಪಡು ಗುರುದೇವರು ಮತ್ತಿನ ಕೆಲವು ಸಂದೇಶ ಒಂದೇ ಜಾತಿ ಒಂದೇ ಮತ ಒಂದೇ ದೇವರು ಮತ ನೇದಾಯಲು ಮನುಷ್ಯ ಜಾತಿ ಮತ ಧರ್ಮ ಒಂದು ದೇವರು ಸೃಷ್ಟಿ ಮಲ್ದಿನ ಒಂದು ಮನುಷ್ಯ ನಿರ್ಮಿತ ಬ್ರಹ್ಮ ಸತ್ಯ ಜಗತ್ ನಿತ್ಯ ಮನುಷ್ಯ ನಿರ್ಮಾಣ ಹೊಂದಿರುವವರು ಶಾಶ್ವತ ದೇವರು ನಿರ್ಮಾಣ ಹೊಂದಿರುವವರು ಶಾಶ್ವತ ಅವಳ ಅಂಚ ಒಂದೇ ಜಾತಿ ಪಟ್ಟಾಗ ಅವು ಮಾನವ ಜಾತಿ ನಮ್ಮ ವ್ಯವಹಾರವಲ್ಲಿನ ಜಾತಿ ಅವು ನಮ್ಮ ನಿರ್ಮಾಣ ಮನುಷ್ಯ ನಿರ್ಮಾಣವಲ್ಲಿ ವ್ಯವಹಾರ ಕೂಡ ಒಂದೇ ಮತ ಪಟ್ಟಾಗ ಗುರುದೇವನ ಪ್ರಕಾರ ನಾರಾಯಣ ಗುರುನ ಪ್ರಕಾರ ಅಭಿಪ್ರಾಯ ಸತ್ಯದ ಸಾಕ್ಷಾತ್ಕಾರ ಆತಿನ ಸತ್ಯದರ್ಶಿನ ಕಲ್ನ ಅಭಿಪ್ರಾಯನೇ ಗುರುದೇವರು ಮತಂದು ಬಂತೀನಿ ಏರ್ಲ ತಪಸ್ಸು ಮಲ್ತನಕಲು ದೇವರನ ಅಸ್ತಿತ್ವದ ಬಗ್ಗೆ ಉಂಡುನ್ನೆ ಬಂತೀನಿ ಇಜ್ಜಿಂದ ಏರ್ಲ ಬಂತಿಗೇರು ಯೇಸು ದೇವರೆಲ್ಲ ತಪಸ್ಸು ಮಲ್ತದು ಒಂಜಿ ಪ್ರಪಂಚೋಡು ಸತ್ಯ ಉಂಡು ಜೇಸೂಸ್ ಪಂಟು ಸತ್ಯ ಉಂಡು ಪಂಟು ತೊಜಾದ್ ಕೊಡ್ತೀರು ಮೊಹಮ್ಮದ್ ನಬಿ ಮೊಹಮ್ಮದ್ ಪೈಗಂಬರೇರು ಸತ್ಯ ಉಂಡು ಈ ಲೋಕೋಡು ಅಲ್ಲಾಹು ಅಂಟು ಶಕ್ತಿ ಉಂಡು ಅಂತ ಬಂತೀರಿ ಅಂಚೆನೆ ಪ್ರತಿ ಒಂಜಿ ಮಲವಲ್ಲ ತಪಸ್ವಿನಕುಲ್ಲ ಸತ್ಯ ಉಂಡುಂದೇ ಬಂತೀನಿ ಇಜ್ಜಿಂದ ಏರ್ಲ ಬಂತಿಜೇರು ಅವನ ಮಾತೇರ್ನಲ್ಲ ಅಭಿಪ್ರಾಯ ಒಂಜಾನಗ ಅವೇನೇ ಗುರುದೇವರು ನಾರಾಯಣ ಗುರುಕುಲು ಬಂದಿನಿ ಒಂದೇ ಮತ ಒಂದೇ ದೇವರು ಒಂಜಿ ಲೋಕೋಡು ಅವೇನು ಬೆತೆ ಬೇತೆ ರೂಪೋಡು ಬೆತೆ ಬೇತೆ ಪುದರ್ ನಮ ಆರಾಧನೆ ಮಲ್ಪ ಉಪಾಸನೆ ಮಲ್ಪುನ ರೀತಿ ಬೇತೆಪ್ಪು ಅಣ್ಣ ಒಂಜೇ ಶಕ್ತಿ ಅವನ ಅಂಚ
ಆ ಗುರುದೇವರನ ಸಂದೇಶವನ್ನು ನಮ್ಮ ಸರಿಯಾದ ಜೀವನೋಡು ಅಳವಡಿಸಂಡ ನಂಗೆ ವಾ ಗಲಾಟೆಲೆಜ್ಜಿ ಗುರುದೇವ್ರ ಬೊಕ್ಕೊಂಜಿ ಮಂತೇರು ಮಾತಾ ಗ್ರಂಥನ್ನ ಓದೋಡು ಮಾತಾ ಧರ್ಮ ಗ್ರಂಥನ್ನ ಓದೋಡು ಅಪಗ ಗೊತ್ತಾಪನ್ ಮಾತಾ ಮದತ್ತ ಸಾರ ಒಂಜೆ ದೆಬಣ್ಣ ಬ್ರಹ್ಮವಿದ್ಯಾಲಯಡು ಸೇರ್ದು 1994 ಶಿವಗಿರಿ ಮಠೊಟ್ಟು ಎಂಗ್ಲಿಗೆ ಅವಳು ಕ್ಲಾಸ್ ಮಲ್ಪರೆ ಒಂಜಿ ಮೌಲಾವಿ ಬರೋಂತೇರಿ ಎಂಗ್ಲಿಗೆ ಕುರಾನ್ದ ಕ್ಲಾಸ್ ಒಂಜಿ ಫಾದರ್ ಬರೋಂತೇರಿ ಎಂಗ್ಲಿಗೆ ಬೈಬಲ್ದ ಕ್ಲಾಸ್ ಮಲ್ಪರೆ ಇನಿಕ್ಕಲ ಶಿವಗಿರಿ ಮಠೊಟ್ಟು ನಾರಾಯಣ ಗುರು ಸಶರೀರವಾದ ಉಪ್ಪುನಗ ಆರ ಪರ್ಣಶಾಲೆಡು ಕುಲೊಂದು ತನ್ನ ಶಿಷ್ಯರನ್ನ ಒಟ್ಟುಗೋ ಭಗವದ್ಗೀತೆ ಬೈಬಲು ಕುರಾಣದ ಪಾರಾಯಣ ಒಂದು ದಿನೋಲ ಬೈಯಡು ಆಜಿ ಆಚಾರ್ಯ 7 ಗಂಟೆ ಅನಗ ಆ ಸಂಪ್ರದಾಯ ಎತ್ತೇಲೋ ಉಂಟು ನಮ್ಮ ವಾ ಧರ್ಮ ಗ್ರಂಥವನ್ನು ನಿಂದನೆ ಮಲ್ಪರವಲ್ಲಿ ವಾ ಧರ್ಮವನ್ನು ನಿಂದನೆ ಮಲ್ಪರಲ್ಲಿ ವಾ ಜಾತಿನ ನಿಂದನೆ ಮಲ್ಪರವಲ್ಲಿ ಮಾತಾ ಧರ್ಮಗಳ ಗೌರವ ಕೊರಡು ಅವಾಗ ನಂಗೆ ವಾ ಮತ ಭೇದಲ ಬರ್ಪುಜಿ ಜಾತಿ ಭೇದಲ ಬರ್ಪುಜಿ ಅಲ್ಪ ಮಾತಲ್ಲ ಒಂಜೆ ಆಯ್ತಾ ಸಾರ ಒಂಜೆ ಉಪಾಸನೆದ ರೀತಿ ಬೇತೆಪ್ಪ ಆರಾಧನೆದ ರೀತಿ ಬೇತೆಪ್ಪ ನಮ್ಮ ಅವೇನು ಆ ಸತ್ಯನು ತೆರಿನಂಡ ನಂಗೆ ವಾ ಕೋಮು ಗಲಭೆಲಜ್ಜಿ ವಾ ಗಲಾಟೆಲಜ್ಜಿ ವಾ ಮತಭೇದ ವಾ ಅಭಿಪ್ರಾಯ ವ್ಯತ್ಯಾಸ ಸ್ವಲ್ಪ ಬರ್ಪುಜಿ ಅಪ್ಪನ ಅವೇನು ಜೀವನೋಡು ಅನುಕರಣೆ ಮಲ್ತನ್ನ ಮಾತ್ರನೇ ಅವು ಸಾಧ್ಯ ಉಂಟು ಇನ್ನುದಲೇ ನಿಗಲು ಶಿವಗಿರಿ ಪೋಂಡ ಗೊತ್ತಾಪುಡು ಒಂಜಿ MK ಯೂಸಫ್ ಅಲಿ ಪನ್ಪಿನಾರ್ ನಿಗಲು ಗುಡ್ಲಾ ಪೊಂಡ ಲುಲ್ಲು ಗೋಲ್ಡು ಲುಲ್ಲು ಸಾರಿ ಆರು ವಿದೇಶ ರಾಜ್ಯೋಡು ಬಾರಿ ಮಲ್ಲ ಒಂಜಿ ಬಿಸ್ನೆಸ್ ಮ್ಯಾನ್ ಶಿವಗಿರಿ ಒಂಜಿ ಮಲ್ಲ ಕಾರ್ಯಕ್ರಮಗಾರಣೆ ಎಂಗುಲ್ಲೆತ್ತ ಅಪ್ಪ ಬತ್ತು ಪೋಯಿನ ಒಂಜಿ ಫೋನಗ ಎಂಗ್ಲೆ 1 ಕೋಟಿ ರೂಪಾಯಿ ಡೊನೇಷನ್ ಕೊರಿಯರ್ ಮಠಕ್ಕೂ ಅಂಚೆ ಪೋಯಿನ ಯೂಸಫ್ ಅಲಿಗೆ ವಿದೇಶ ರಾಜ್ಯೋಡು ಒಂಜಿ ಮಲ್ಲ ಬಿಲ್ಡಿಂಗ್ ಅರೆಗೆ ತಿಕ್ಕಂಡು 7 ಮಾಲ್ಗೆದ ದುಮ್ಮದ ರಾಜ್ಯರ್ನಕ್ಕೂ ಅವ್ಳು ಮೀಟಿಂಗ್ ಮಲ್ತೊಂದಿನ ಜಾಗಗೆ ಅವು ಇತ್ತೆ ಅವು 7 ಸ್ಟಾರ್ ಹೋಟೆಲ್ ಆತಂಡು 7 ಮಾಲ್ಗೆದ 110 ಕೋಟಿ ರೂಪಾಯಿ ಖರೀದಿ ಮಲ್ತಿರವೇನು ಮೂಲ 1 ಕೋಟಿ ಕೊರ್ತಿರಡಲ್ಲ ಅವಲರಾಗಿತ್ತ 110 ಕೋಟಿ ದೇವರ್ತಿರಾರನ ಅಲ್ಲ ಅವು ತೋಜಾದ ಕೊರಿಯರಿಗೆ ಆರಾಯ್ತ ನೆನಪುಗೂ ಬಾಡದು ಶಿವಗಿರಿಗಿತ್ತೆ ಕಂಟಿನ್ಯೂ ಒಂಜಿ 4 ವರ್ಷದೊಂಜಿ ಬರೋದಿಲ್ಲ ಇದು ಮಟ್ಟ 9 ಕೋಟಿ ರೂಪಾಯಿ ಕೊರಿಯರು ಶಿವಗಿರಿ ಮಠಕ್ಕೂ ಆರ್ನ ಪುದಾರಡೊಂಜಿ ಬಾರಿ ಮಲ್ಲ ಸಭಾಂಗಣ ಒಂದುಂಡು 5,000 ಜನ ಕುಲ್ಲುಣ ಅಗೇಲ ಆತ ಉದ್ದಲುಂಡು ಯೂಸಫ್ ಅಲಿನ ಬಗ್ಗೆ ಅದುಲೆ ದಯಗಾರೆ ದೊಡ್ಡ ಹೆಚ್ಚಾತಂದು ಕೊಡ್ತೀನ 10 ಆರಿಗೆ ವಿಶ್ವಾಸ ನಾರಾಯಣ ಗುರುನ ಸಂದೇಶದ ಮಿತ್ತು ಆರನ ತತ್ವದ ಮಿತ್ತರಿಗೆ ವಿಶ್ವಾಸ ಎತ್ತಿ ನಡೆದ ಹತ್ರ 6 ದಾನ ರೂಪೋಡು ಕೊಡ್ತೀನಿ ಅವರು ಕೇರಳದ ಹಣಕಾಸು ಸಚಿವೆ ಥೋಮಸ್ ಐಸಾಕ್ ಕ್ರೈಸ್ತ ಸಹೋದರಿ ಒಂಜಿ ಸರ್ತಿ ಅರೇನು ಲಂಡನ್ ಒಂಜಿ ಕಾರ್ಯಕ್ರಮಗಳು ಎತ್ತೇರು ಕೇರಳ ಸರ್ಕಾರ ಕೊಡ್ತಾನೆ ಇದ್ದ ಅಂದ್ಬಿಟ್ಟು ಗೊತ್ತಾಡೋದು ನಿಗಲಿ ಗೊತ್ತಾ ಚರಿತ್ರೆ ನಾನು ಪನೊಂದುಲ್ಲೆ ಥೋಮಸ್ ಐಸಾಕ್ ಹಣಕಾಸು ಸಚಿವರಾದ ಉಪ್ಪನಾಗ 6 ಮನಃಶಾಸ್ತ್ರಜ್ಞ ಅಂಚದ ಡಾಕ್ಟರೇಟ್ ಪಡೆದಿನ 6 ಅರೇನು ಲಂಡನ್ ಒಂಜಿ ಕಾರ್ಯಕ್ರಮಗಳು ಎತ್ತೇರು ಕೇರಳದ ಒಂಜಿ ಯಾರನ್ನ ದೋಸ್ತಿ ಜೋಸಫ್ ಬಕ್ಕ ಥೋಮಸ್ ಐಸಾಕ್ ಲಂಡನ್ಗೆ ಪೋಯಿರು ಏರ್ಪೋರ್ಟ್ ಜತ್ತದು ಪಂಡಿತಿರು ಒಂಜಿ ಟ್ಯಾಕ್ಸಿ ಬತ್ತದು ಎಂಗಲ್ಲ ಕಾರ್ಯಕ್ರಮ ಆಪಿನ ಜಾಗಕ್ಕೆ ಬಲೆ ಪಂಡದು ಅಡೆ ಪೋದು ಟ್ಯಾಕ್ಸಿ ಜತ್ತು ತೂನಗ ಸಭಾಗ್ರಹದ ಏರ್ಲ ಇಜ್ಜಿರು ಆಂಡ ಒಂಜಿ ಎಲ್ಲಿ ಒಂಜಿ ಸಂದೇಶ ಅಲ್ಪ ಬರೆದು ಮಾಡ್ದನು ಗುರುಕುಲ್ನ ನಮ್ಮ ಮಲ್ಪುಣ ಒಂಜಿ ಅಡ್ಡೆ ಕೆಲಸಲ ಅವು ಬೊಕ್ಕರಿಯಗಳ ಪ್ರಯೋಜನ ಆವಡ ಪಂಪಿಣ ಮಲಯಾಳೋಡು ಬರೆದು ರಡ್ಡು ಮಂಜೋಲ್ದ ಬಾವುಟ ಒಂದು ಇದು ಬಿಡ್ತೀರಿಗೆ ಅವಾಗ ಥೋಮಸ್ ಐಸಾಕ್ ಮೆಲ್ಲ ತನ್ನ ಮಿತ್ರೆ ಜೋಸಫುಡ ಬಂಡೇರಿಗೆ ಈ ಚೌವಮ್ಮರು ಇವಡೇ ಉಂಡು ಕೊನೊಂಜಿ ಕೆಟ್ಟ ಭಾವನೆ ಅವ್ರನ್ನ ಮನಸ್ಸಿಡು ಬತ್ತನು ಅವು ಮಲಯಾಳ ಲಜ್ಜೆ ಆಯ್ತ ಅರ್ಥ ಅವು ಬಜಿ ಎಲ್ಲೇ ಭಾಷೆ ಕೇರಳಡು ಈ ಚೌವಮ್ಮರು ಬಣ್ಣ ಈ ಪೊಟ್ಟು ಬಿರುವೇರನ ಕುಲ್ ಮೂಲ ಉಲ್ಲೇರ ಅಂದು ಪಡೆದ ಅವ್ರನ್ನ ಮನಸ್ಸು ಈ ಭಾವನೆ ಬತ್ತನಿಗೆ ಆಂಡ ಜನಕುಲೇರ್ಲ ಜಕಲಿಯನ್ನು ಸ್ವಾಗತ ಮಲ್ಪರೆ ಟ್ಯಾಕ್ಸಿ ಬತ್ತದು ಕೂಡ ಬೇರೆ ಏರ್ಪೋರ್ಟ್ಗೆ ಬತ್ತೇರು ಒಂದೇ ಬರ್ತಾನ ಕೂಡ ಫೋನ್ ಬತ್ತೇನೆ ಕಾರ್ಯಕರ್ತರನಲ್ಲ ಡಾಕ್ಟರ್ ಇರು ಓಲ್ಲೂರ್ಲಾರು ನಾನು ಏರ್ಪೋರ್ಟ್ ಉಳ್ಳೆ ಹೊರಗಡೆ ಬತ್ತೆ ಏರ್ಲಜ್ಜಿ ಉಳ್ಳ ಎಂಬುಲ್ ಮೂಲೆ ಏರೇನು ಸ್ವಾಗತ ಮಲ್ಪಾರೆ ಉಂತದ ಬಲೆ ಕೂಡ ಟ್ಯಾಕ್ಸಿ ಬತ್ತದು ಪೋನಾಗ 1000 ಗಟ್ಟಲೆ ಜನಕುಲು ಮಲಯಾಳದಕ್ಕೂ ಆಯ್ತು ಲಂಡನ್ದಕ್ಕೂ ಪೂರ ಪ್ರಜೆಕುಲು ಬತ್ತು ಕೂಡ್ದೇರು ಮಕ್ಕಳೇನು ಭವ್ಯವಾಯಿನ ಸ್ವಾಗತ ಕೊರಿಯರು ಮಾತೆರಲು ಹೋದಾಕಲ್ನ ಕಾರ್ ಬತ್ತೇರು ಥೋಮಸ್ ಐಸಾಕ್ ಭಾರಿ ವಿಚಿತ್ರ ದಾದಪ್ಪ ಈರು ನಾರಾಯಣ ಗುರು ಪುಟ್ಟ ದಿನ ಊರೊಡ್ದು ಬೈದಾರ ಅಂಚಾದು ಆ ಗೌರವ ಹಿರೇಗಿ ಥೋಮಸ್ ಐಸಾಕ್ ಅಡಿಮೇಲಾರು ಸುರಿಯರು ಒಂದಾದಪ್ಪ ಕೇರಳದ ಊರುಡು ಮಾರ್ಗದ ಬರೆಟಿ ಎಲ್ಲೆಲ್ಲ ಕನ್ನಡಿದ ಉಲಾಯ ನಾರಾಯಣ ಗುರುನ ಮೂರ್ತಿ ಇದು ದೀಪ ಬಾಡುವರು ಪೂಜೆ ಮಲ್ಪಿಯರು ಅಂಚಿನ ಒಂಜಿ ನಾರಾಯಣ ಗುರುಗೂ ಈ ಲಂಡನ್ದ ಊರುಡು ಈತು ಒಂಜಿ ಅಂಜಿನ ಗೌರವನ ದಾದಪ್ಪ ಅಂದ್ ಬಣ್ಣದ ವಾಲ್ದ ಉಲಾಯ ಪೋದು ತೂನಗ ಇಡೀ ಸಭಾಗೃಹದ ಗೋಟಿಡು ಪೂರ ನಾರಾಯಣ ಗುರುನ ಸಂದೇಶವನ್ನು ಪಾಡ್ದೇರು ಆಣಿ ಅವಳೊಂಜಿ ಮನಃಶಾಸ್ತ್ರಜ್ಞರನ್ನೊಂಜಿ ಸಮ್ಮೇಳನ ಅವನು ನೋಡಿ ಇಡೀ ಲೋಕೊಡ್ತಿನಾಗಲು ಬತ್ತು ಕೂಡ್ದೇರು ಥೋಮಸ್ ಐಸಾಕ್ ಇನ್ವೈಟ್ ಬೈದನು ಯಾರಲ್ಲ ಮನಃಶಾಸ್ತ್ರಜ್ಞರು ಅವಳು ಪೋದ ಒರಿಯೇರಿನ ಭಾಷಣಕ್ಕೆ ಎನ್ನಾಗ ಥೋಮಸ್ ಐಸಾಕ್ ಪೂರ ಬೆಗರ ಶುರುವಾಣ ಒಂದಾದ ವಿಷಯ
ಮುಟ್ಟಾರ್ದು ಶಿವಗಿರಿಗೆ ಬತ್ತುಪ್ಪೇರು ನಾರಾಯಣ ಗುರುನ ಬಗ್ಗೆ ABCD ಯಾರಿಗೆ ಗೊತ್ತಿಜ್ಜಾಂಡು ಅಂಚ ಕಾರ್ಯಕ್ರಮ ಮುಗಿದು ಜೋಸಫ್ಲ ಥೋಮಸ್ ಐಸಾಕ್ಲ ಟ್ರಿವೆಂಡ್ರಮ್ ಏರ್ಪೋರ್ಟ್ ಬತ್ತು ಜಪ್ಪನಗ ಪತ್ರಕರ್ತೆಯರ್ನ ಕುಲು ಕೇಂದ್ರಿಗೆ ಗೊತ್ತಾಂಡು ಐಸಾಕ್ ನಾರಾಯಣ ಗುರುಯರು ಬಣ್ಣದು ಸಾರಿ ಹೆಂಗೆ ಇದು ಮುಟ್ಟು ಗೊತ್ತಿಜ್ಜಾಂಡು ಇತ್ತೆಂಗೆ ಕೇರಳಡ್ ಪುಟ್ಟ ದಿನ ನಾರಾಯಣ ಗುರುಗಳೇನು ತೆರಿಯೋಡು ನಾನು ಹೆಂಗೆ ಲಂಡನ್ ಪೋಡಾಂಡು ಅಂಚ ಆ ವರ್ಷ ಎಂಕುಲು ಅರೆಡೊಂಜಿ ಕಾರ್ಯಕ್ರಮಗಳು ಎಪ್ಪರೆ ಪೋಯ ಬತ್ತೀರು ಬಾರಿಮಲ್ಲ ಸಭೆ ಕಾರ್ಯಕ್ರಮಡಾರು ಸುರು ಪಂಡಿ ನಿಕಲೆ ಶಿವಗಿರಿ ಮಠಕ್ಕೆ ದಾದ ಬೋರ್ಡು ಪಂಡ್ಲೆ ಅದು ಮುಟ್ಟ 10 ವಯಸ್ಸು ಹೊಡ್ತಿದ್ದೀರಿ ಆ ವರ್ಷ ಕೇಂಡೇರು ಬಾಯಿ ಹೊಡ್ದು ನಿಗಲೆ ದಾದ ಬೋರ್ಡು ಪಂಡ್ಲೆ ಎಂಕುಲು ಪಂಡೆ ಎಂಕಲೆದಾಲ ಓಡಿಸಿ ಎಂಕುಲು ಆಲೆ ಮಾರ ನಕುಲು ಸನ್ಯಾಸಿ ನಕುಲ ತೆಂಗಲೆ ದಾನ್ಯೋಡು ರಟ್ಟು ಬೊಡ್ತು ಗಂಜಿ ದಿಕ್ಕಿಂಡೆವು ಬತ್ತಿನ ಭಕ್ತರಿಗೆ ಒಂಜಿ ವ್ಯವಸ್ಥೆ ಅವಡು ಮುಲ್ಪ ಮೂಲ ಜಾತ್ರೆದ ಟೈಮ್ ಬತ್ತನ್ನು ಅಗಲೇ ವಸತಿ ಗೃಹದಂತೆ ಕೊರತೆಯನ್ನು ಮುಲ್ಪ ಫೈನಾನ್ಸ್ ಒಂದು ತೆಂಗಳು ಬಾರಿ ಡೌನ್ ಇಲ್ಲ ಅದು ಬಣ್ಣ ಐಕಾರು ಗೌರ್ಮೆಂಟ್ದಲ್ಲಿ ಕೊಡಿಯಾನು ವಸತಿ ಗೃಹ ಕಟ್ಟದು ಕೊರಪೆ ಬಂದೇರಿ ಇದ ಮಟ್ಟ ಒಂಜಿ 20-20 ಕೋಟಿ ರೂಪಾಯಿ ಆರಾಣಿ ಪಾಸು ಮಂದಿ ನಡೆದ ಹತ್ರ ಇತ್ತೆಲ್ಲ ವಾ ಸರ್ಕಾರ ಬತ್ತು ನಾವು ಬರೋದು ಎప్పుడు ಮಲ್ಲ ಒಂಜಿ ಕನ್ವೆನ್ಷನ್ ಸೆಂಟ್ರ್ ಒಂಜಿ 10-72 ರೂಮು ಒಂಜಿ 16 ಡಾರ್ಮೆಟ್ರಿ ನಿಗುಲು ಏರ್ ಭಕ್ತರನಗಳು ಬತ್ತನ್ನು ಉಂತನ ವ್ಯವಸ್ಥೆ ಅಲ್ಪೊಂಡು ಅಪಂಡ ಮಾತಾ ಜಾತಿ ಧರ್ಮದ ಕುಲಡೆ ಬರ್ಪೇರು ಕೊರ್ಪೇರು ನಂಡ ಅವು ಆಯ್ತಾ ವಿಶ್ವಾಸದ ಮಿತ್ತು ಆರ್ನ ಸಂದೇಶದ ಮಿತ್ತು ವಿಶ್ವಾಸದ ಇದು ಅವನ ಅಂಚಿನ ಇನಿ ಮೂಲು ಇನಿ ಕುಕ್ಕಾಜೆ ಗ್ರಾಮಡು ಒಂಜಿ ಕೃಷ್ಣ ಗುರುಜಿ ಆರ್ನ ತೀರ್ಥ ರೂಪೇರು ಪಾಡ್ದು ಕೊರ್ತಿನ ಆ ಮಾರ್ಗೋಡು ಇನ್ನೇನು ಶ್ರದ್ಧಾಭಕ್ತಿಡು ಕೊಣೊಂದುಲ್ಲೇರಿ ಸಂಸ್ಥೆನು ಅಂಚಾದೀನಿ ನಮ್ಮ ಮಾತೆರ್ಲ ಮತ್ತು ಮೂಲೊಂಜಿ ಕೂಡುನ ಯೋಗಾ ಭಾಗ್ಯ ನಂಗೆ ತೆಗೆದನು ಒಂದು ದುಮ್ಮಲ ಇಂಚಿನ ಮಲ್ಲ ಕ್ಷೇತ್ರವಾದ ಬುಲೆವಾಡು ಮಾತೆರ್ಲ ನೆಕ್ ಸಾಕಾರ ಕೊರಡು ಹೆಚ್ಚಿನ ಸಂಖ್ಯೆಯ ಭಕ್ತರು ಬರೋಡು ದಯಪಣ್ಣಗ ಪ್ರತಿವರಿಗಳು ಜೀವನಡು ಸಂಸಾರ ಜೀವನಡು ತಾಪತ್ರೆಗಳು ಕಷ್ಟ ಕಾರ್ಪಣ್ಯ ಬರ್ಪುಡು ಅಪ್ಪಣ ಅಂಚಿನ ಕಷ್ಟ ಕಾರ್ಪಣ್ಯ ಬಣ್ಣಗ ಅಪ್ಪೆ ಕಾಲಿಕಾಂಬೆ ಅಕಲಿನ ರಕ್ಷಣೆ ಮಲ್ಪಾಡು ಅವತ್ತಿನ ಇನಿತ್ತ ದಿನತ್ತ ವಿಶೇಷ ಇನಿ ಉತ್ತರ ಭಾರತನ ಪೊಂಡಂಡ ಹೋಲಿ ಹಬ್ಬ ಬಾರಿ ಗೌಜಿಡ ಆಚರಣೆ ಒಂದುಂಡತೆ ಅವು ಅತ್ತಂದೆ ವಿಶ್ವ ವನಿತಾ ದಿನ ಇನ್ನು ಮಹಿಳೆಯರನ್ನ ದಿನಾಚರಣೆ ಅಲ್ಲ ಅಕ್ಕ ಒಲ್ಲೇರಿನಿ ಬಾರಿ ಗತ್ತಡು ಗುಲ್ದಿರೋದಿಲ್ಲಿ ಮಾಜಿ ಶಾಸಕಿ ಶಕುಂತಲಕ್ಕ ಅದೇ ಪಿರೋಳಂಜ ಅಕ್ಕಲೊಲ್ಲೇರು ಭಾರತ ದೇಶೋಡು ತಿಕ್ಕುನ ಗೌರವ ಮಹಿಳೆಯರಿಗೆ ಬೊಕ್ಕ ವಾ ದೇಶೋಡು ತಿಕ್ಕುನ ಮಳ್ಳಿಗೆ ಇನಿ ಕೃಷ್ಣ ಗುರುಜಿಲ ಈ ಕುಕ್ಕಾಜದ ಈ ವೇದಿಕೆಡ್ಲ ಆ ಅಮ್ಮನಕಲಿಗೆ ಗೌರವ ಕೊಡ್ತಿ ಅಂತಾರೆ ಈ ವೇದಿಕೆಡು ಗುಲ್ಲೇರಿನಿ ದೇವಣ್ಣ ಭಾರತ ದೇಶದ ಮಹಿಳೆಯರಿಗೆ ಗೌರವ ಹಾಕಲು ಆದಿಪರಾಶಕ್ತಿ ಸ್ವರೂಪಿನಿ ಕುಲ್ಗೆ ಅಂಚಾದ ಗೌರವ ಹಾಕಲು ಏಪಲ ತಿಕ್ಕೊಂಡು ಇನಿತ ವೇದಿಕೆ ಉಳ್ಳೇರು ಶಕುಂತಲಕ್ಕ ಬಾರಿ ಕುಸಿಟ್ಟು ಬತ್ತು ಕುಲ್ದೇರು ಅರ್ನಲ್ಲ ನಂಗೆ ಪಾತ್ರೆಗೆ ಹೆಣ್ಣು ಯಾನು ಒರಿಯ ಪಾತ್ರೆ ಒಂದು ಸರಿಯ ಒಂದು ಮಸ್ತ್ ಜನ ಪಾತ್ರೆ ಉಳ್ಳೇರಿ ಯಾನ್ ಧಾರ್ಮಿಕದ ರೂಪೋಡು ಪಂಡಾಡ ಹಾಕಲು ಭೌತಿಕದ ರೂಪೋಡು ಬಾರಿ ಪೊರ್ಲು ನಿಕಲ್ನ ಬಂಡ್ರಲ್ಲೇರು ಅಂಚ ನಿಕಲೆ ಮಾತೆರ್ಲಿ ಬತ್ತು ಕೂಡ್ದಿನ ಸದ್ಭಕ್ತರ ನಕಲಿಗೆ ಇನಿ ಈ ಕಾಲಿಕಾಂಬ ದೇವಸ್ಥಾನ ನೋಡ್ದು ಆ ಕೃಷ್ಣ ಗುರುಜಿನ ಅಪ್ಪಾಜಿ ಮಲ್ತೀತಿನ ಆ ಪಾಸಿಟಿವ್ ಎನರ್ಜಿ ಆ ಸಂಗ್ರಹ ಮಲ್ತೀತಿನೇನು ಮಾತೆರ್ಲವೆನ್ನು ಪ್ರಸಾದದ ಲೆಕ್ಕ ಪಟದ ತಿನ್ಕನಮ ಮಾತೆರಿಲ್ಗ ಕಾಳಿಕಾಂಬೆಲ ಆಂಜನೇಯ ದೇವರ್ಲ ಅನುಗ್ರಹದ ಒಟ್ಟುಗು ಶಿವಗಿರಿ ಶ್ರೀ ನಾರಾಯಣ ಗುರುಕುಲ್ನ ಬಕ್ಕ ಶಾರದಾಂಬೆನ ಪೂರ್ಣ ಆಶೀರ್ವಾದದ ಅಮೃತ ವರ್ಷ ನಿಕಲ ಮಿತ್ತು ಬೋರಡ ಬಣ್ಣದ ಎನ್ನ ಎಲ್ಯ ಬಾಯಿದ ಪಾತೆರನು ನಾರಾಯಣ ಗುರುಕುಲ್ನ ಪಾದಾರವಿಂದಕ್ಕೂ ಸಮರ್ಪಣೆ ಮಲ್ಪೆ ಓಂ ಶ್ರೀ ನಾರಾಯಣ ಗುರುವರ್ಪಣಮಸ್ತು ಲೋಕಾ ಸಮಸ್ತ ಸುಖಿನೋ ಭವಂತು. ಮಾನವ ಧರ್ಮನೇ ಜಗತ್ತದ ಶ್ರೇಷ್ಠ ಧರ್ಮ ಪನ್ಪಿನ ನೆಲೆಟ್ಟು ಸೇరించి ಜನಮಾಲಿನ ಉಡಲ್ಗು ಧರ್ಮ ಜಾಗೃತಿದ ಕೊಡಿಪುನು ಮದಿಪುದ ರೂಪುಡು ಪಾರದು ಈ ಪೊರ್ತುಡು ಕೇನು ಕೆಬಿಕು ಪುಣ್ಯ ಸಂಚಯ ಮಂತಿನಂಚಿನ ಪರಮ ಪೂಜ್ಯ ಶ್ರೀ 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 ಸತ್ಯಾನಂದ ತೀರ್ಥ ಸ್ವಾಮೀಜಿ ಶಿವಗಿರಿ ಮಠ ಕೇರಳ ಇರ್ನ ಪಾದ ತಾಮರಿಗು ಪುಡ್ಯಾಡೊಂದು ಲೇಸಿನ ದುಂಬರ್ತೊಂದು ಇನಿತ ಸುಧರ್ಮ ಲೇಸಿದ ಚಾವಡಿ ಸಮಾಜಡು ಬೆತೆ ಬೇತೆ ಕಜ್ಜುಡ ಮರ್ಗಿಳ್ಳು ಬೆಂದೊಂದು ಸೊಂದೊಂದು ಐಟು ಸಾಧನೆ ಮಂತಿನ ಜನಮಾನಿಲೆಗು ಮಾನಾದಿಗಿದ ಮನೆ ಪಾಡ್ಯರೆ ಪೆರ್ಮೆ ಪಡೊಂದುಂಡು ಆ ನೆಲೆಟ್ಟು ಮಾನಾದಿಗಿದ ಮನೆ ಪಾಡು ನಿಕುದುಂಬು ಈ ಲೇಸಿಡು ಮಾನಾದಿಗಿದ ಬಿನ್ನೆರೆ ಮನೆಟ್ಟು ಓಲಗಾಯಿನರು ಶ್ರೀಯುತ ಸೈಯದ್ ಮೊಹಮ್ಮದ್ ಶರೀಫ್ ಸಕಾಫಿ ಹೈದ್ರೋಸ್ ಜುಮ್ಮಾ ಮಸೀದಿ ಕೆಳಗಿನ ಮಾನಿಲ ಬೇರೆನು ಸೆರಿಂಚಿ ಮಾತಿನ ಪರವಾದ ಅರ್ತಿರುಡು ಈ ಲೇಸಿಗೆ ಎದುಕೊನೊಂದು ಶ್ರೀಯುತ ಶ್ರೀಧರ್ ಬಾಳೆಕಲ್ಲೊಂಬೇರು ಬತ್ತದು ಶಾಲದ ಮಾನಾದಿಗೆಯನ್ನು ಕೊಡ್ದು ಅರೆನು ಈ ಲೇಸಿಗೆ ಎದುಕೊನೊಂದು ಕೇನೊಂದುಲ್ಲೆ ಅಜ್ಜನೆ ಕುಡೋರಿ ಇನ್ನಿತ ಸುಧರ್ಮ ಲೇಸಿಡು ಮಾನಾದಿಗೆದ ಬಿನ್ನೆರೆ ಮನೆಟ್ಟು ಓಲಗಾತಿರು ಶ್ರೀ ಶ್ರೀಕಾಂತ ಮಾಣಿಲ ತಾಯರು ಶ್ರೀ ಪಂಜುರ್ಲಿ ದೇವಸ್ಥಾನ ಮಾಣಿಲ ಮುತಾಲಿಕೆರು ಮೆರೆಲ್ಲ ಸೇರಿಂಚು ಮಾತೆರ್ನ ಪರವಾದ ಈ ಲೇಸಿಗು ಅರ್ತಿ ದೊಡಲ್ಡಿ ಎದುಕೊನೊಂದು ಮೆರೆಗು ಶ್ರೀಯುತ ಪ್ರವೀಣ್ ಸಣ್ಣ ಗೊತ್ತು ಬೇರು ಬತ್ತದು ಶಾಲದ ಮಾನಾದಿಗೆಯನ್ನು ಕುರಿದು ಈ ಲೇಸಿಗು ಮೋಕೆಡೆ ಎದುಕೊಂಡು ಪಂಡದು ಕೇನೊಂದುಲ್ಲೆ
ಬರ್ತೊಂದು ಲಿಸ್ದ ಚಾವಡಿಡು ತಮ್ಮನದ ಮನೆಕ್ ಹಿರಿಯರನ ಕ್ಲೀನ್ ಲೆತ್ತುಕೊಂಡಾಡ್ನ ಪುರ್ತುಂದು ಊರು ಕೇರಿಡಾಪ್ನ ಮಾತ ಕಜ್ಜೊಲದ ವಿಚಾರ ಜನಮಾಲಿನೆಗೆ ತೆರೆಯೋಡಾಂಡ ಐಕೊಂಜಿ ಬರವುದಲ್ಲೇ ಪೋಲಿ ಬೋರ್ಡಿಗೆ ಆನೆಲಿಟ್ಟು ಮುದ್ರದನದ ಅಚ್ಚಿದ ಕ್ಷೇತ್ರದ ಅವೇತು ವರ್ಷದಿಂಚಿ ಬರವುದಚ್ಚಿಡು ಜನಕ್ಲಿಗೆ ಸೇವೆ ಕೊರಂದು ಪುದರ್ ಪುಗಾರ್ತೆ ಪಡೆಯಿನಾರು ಇಟ್ಟೆಲ್ದ ಊರುಡು ಹನುಮಾನ್ ಪ್ರಿಂಟರ್ಸ್ ಪನ್ಪಿನ ಮುದ್ರಣದ ಸಂಸ್ಥೆಯನ್ನು ಕಟ್ಟೊಂದು ಐತ ಸ್ಥಾಪಕರಾದ ಇನಿ ನಮ್ಮ ಈ ಚಾವಡಿಡು ಮಾನಾದಿಗಿದ ಮನಿಟ್ಟು ತಮ್ಮನ ಪಡೆಯರಿ ಪುನರ್ ನಮ್ಮ ಮೋಕಿದ ಕೈತಾಟಿಡು ಲೆತ್ತು ಕೊಂಡಾಡೋದಿಲ್ಲ ಹಿರಿಯರಾಯನಂಚಿನ ಶ್ರೀ ಕೆ ವೆಂಕಟೇಶ್ ಭಟ್ ಹನುಮಾನ್ ಪ್ರಿಂಟರ್ಸ್ ವಿಟ್ಲಾಂಬೆರೇನು ಹಿರಿಯರಾಯನಂಚಿನ ಶ್ರೀ ಕೆ ವೆಂಕಟೇಶ್ ಭಟ್ ಹನುಮಾನ್ ಪ್ರಿಂಟರ್ಸ್ ವಿಟ್ಲಾಂಬೆರ್ ಚಾವಡಿಗೆ ಬರುಡು ಈತಿಂಚಿ ಮಾನಾದಿಗಿದ ಮನಿಟ್ಟು ಓಲಗಾವಡು ಪಂಡದು ಅರ್ತಿ ಪಿರ್ತಿಡು ಕೇನಂದುಲ್ಲೆ ಅಂಚನೆ ಕುಡೋರಿ ಇನಿ ಮಾನಾದಿಗಿದ ಮನಿಟ್ಟು ಓಲಗಾಯರೆ ಪುನರ್ ಟಿವಿ ಮಾಧ್ಯಮಡಿತ್ತೊಂದು ಸಮಾಜದ ನಿತ್ಯ ವಿಚಾರನ ಜನಕ್ಲೆಗೆ ತಾವ್ನಲ್ಪ ನ್ಯಾಯಯುತ ವರದಿಗೂ ಚಿತ್ರಣನ ಸೇರೆ ಪತ್ತೊಂದು ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿದ ಮಾನಾದಿಗೆಯನ್ನು ಪಡೆಯಿನಾರು ಕೆ ವಿಲ್ಫ್ರೆಡ್ ಡಿಸೋಜಾ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತರು ಬೇರ್ಲ ಚಾವಡಿಗೆ ಬರಡು ಪಂಡದು ಈ ಪೊರ್ತುಡು ಭಿನ್ನಾಯ್ತೊಂದುಲ್ಲೆ ಶ್ರೀಯುತ ವೆಂಕಟೇಶ್ ಭಟ್ ಬೇರ್ನ ತಮ್ಮನದ ಓಲಿನ ನಮ್ಮ ಕೆಬಿಕೊಂಡೆಗೆ ಪಾಡೋಡು ಪಂಡದು ಕುಮಾರಿ ಸುಷ್ಮಿತಾ ಬೇಡ ಭಿನ್ನಾಯ್ತೊಂದುಲ್ಲೆ ಸರ್ವ ಮಂಗಳ ಮಾಂಗಲ್ಯೆ ಶಿವೇ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ದೇವಿ ಕಾಳಿಕಾಂಬೆ ನಮೋಸ್ತುತೆ ಕುಕ್ಕಾಜೆ ಶ್ರೀ ಕಾಳಿಕಾಂಬ ಆಂಜನೇಯ ದೇವಸ್ಥಾನ ರಿಜಿಸ್ಟರ್ಡ್ ಮಾಣಿಲ ಕುಕ್ಕಾಜೆ ದಿನಾಂಕ 5/3/2023 9/3/2023 ಶ್ರೀ ಕ್ಷೇತ್ರದ ಪ್ರತಿಷ್ಠಾ ಬ್ರಹ್ಮಕಲಶೋತ್ಸವದ ಶುಭ ಸಂದರ್ಭದಲ್ಲಿ ಶ್ರೀ ಕೆ ವೆಂಕಟೇಶ್ ಭಟ್ ಇವರಿಗೆ ಗೌರವಪೂರ್ವಕವಾಗಿ ನೀಡುವ ಸನ್ಮಾನ ಪತ್ರ. ಶ್ರೀಯುತರು ರಮೇಶ್ ಭಟ್ ಮತ್ತು ರಮಣಿ ದಂಪತಿಗಳ ಸುಪುತ್ರರಾಗಿ 1938ರಲ್ಲಿ ಮಂಗಳೂರಿನಲ್ಲಿ ಜನಿಸಿದರು. ಬಾಲ್ಯದಲ್ಲೇ ತಮ್ಮ ತಾಯಿಯನ್ನು ಕಳೆದುಕೊಂಡ ಇವರು ವಿಟ್ಲದ ವಿಠಲ ಹೈಸ್ಕೂಲಿನಲ್ಲಿ SSLCಯನ್ನು ಪೂರೈಸಿರುತ್ತಾರೆ. ಆ ಕಾಲದಲ್ಲಿ ವಿಟ್ಲ ಪ್ರದೇಶದಲ್ಲಿ ಮಕ್ಕಳಿಗೆ ಬೇಕಾದ ಪುಸ್ತಕದ ಅಂಗಡಿ ಇಲ್ಲದ ಕಾರಣ 1956ರಲ್ಲಿ ಜನತಾ ಬುಕ್ ಸ್ಟಾಲ್ ಎಂಬ ಪುಸ್ತಕದ ಅಂಗಡಿಯನ್ನು ಪ್ರಾರಂಭಿಸಿ ಮಿಷನರಿಗಳನ್ನು ಅಳವಡಿಸಿಕೊಂಡರು. 1963ರಲ್ಲಿ ಜನತಾ ಪವರ್ ಪ್ರೆಸ್ ಎಂಬ ಸಂಸ್ಥೆಯನ್ನು ಪ್ರಾರಂಭಿಸಿದರು. ಇದರೊಂದಿಗೆ ಸಪ್ತಸ್ವರ ಲೈವ್ ಕ್ಯಾಸೆಟ್ ಎಂಬ ಸಂಸ್ಥೆಯನ್ನು 1987ರಲ್ಲಿ ಸ್ಥಾಪಿಸಿದರು. ತಮ್ಮ ಸಂಸ್ಥೆಗಳ ಅಭಿವೃದ್ಧಿಯ ಪಥ ಎಂಬಂತೆ ಖಾಸಗಿ ಬಸ್ ಸ್ಟ್ಯಾಂಡಿನ ಎದುರು ತಮ್ಮ ಸ್ವಂತ ಕಟ್ಟಡದಲ್ಲಿ ಹನುಮಾನ್ ಪ್ರಿಂಟರ್ಸ್ ಎಂಬ ಸಂಸ್ಥೆಯನ್ನು ಸ್ಥಾಪಿಸಿ ಅದೆಷ್ಟೋ ಕ್ಷೇತ್ರದ ಆಮಂತ್ರಣ ಪತ್ರಿಕೆ, ಸಾಹಿತಿಗಳ ಪುಸ್ತಕ ಇತ್ಯಾದಿಗಳನ್ನು ಅಚ್ಚುಕಟ್ಟಾಗಿ ಮುದ್ರಿಸುವಲ್ಲಿ ಜನಮೆಚ್ಚುಗೆಗೆ ಪಾತ್ರರಾಗಿರುತ್ತೀರಿ. ಶ್ರೀಯುತರು ಧರ್ಮಪತ್ನಿ ಮುಕ್ತಾ ವಿ ಭಟ್ 2 ಹೆಣ್ಣು ಮತ್ತು 3 ಗಂಡು ಮಕ್ಕಳೊಂದಿಗೆ ತಮ್ಮ ಸುಖಮಯ ಜೀವನವನ್ನು ನಡೆಸುತ್ತಿದ್ದಾರೆ. ಇವರ ಸಾಧನೆಯನ್ನು ಗುರುತಿಸಿ ಕ್ಷೇತ್ರದ ಪುನರ್ ಪ್ರತಿಷ್ಠಾ ಬ್ರಹ್ಮಕಲಶೋತ್ಸವದ ಶುಭ ಸಂದರ್ಭದಲ್ಲಿ ಕ್ಷೇತ್ರದ ವತಿಯಿಂದ ಗೌರವಿಸುತ್ತಿದ್ದೇವೆ. ತಾಯಿ ಕಾಳಿಕಾಂಬ ಆಂಜನೇಯ ಪರಿವಾರ ಶಕ್ತಿಗಳ ಹಾಗೂ ಕ್ಷೇತ್ರದ ಧರ್ಮದರ್ಶಿ ಶ್ರೀ ಶ್ರೀಕೃಷ್ಣ ಗುರೂಜಿಯವರ ಮತ್ತು ಪೂಜ್ಯ ಸ್ವಾಮೀಜಿಗಳವರ ಪೂರ್ಣ ಅನುಗ್ರಹ ತಮಗಿರಲಿ ಎಂದು ಪ್ರಾರ್ಥನೆಯೊಂದಿಗೆ ಗೌರವಪೂರ್ವಕವಾಗಿ ಸನ್ಮಾನಿಸುತ್ತಿದ್ದೇವೆ. MK ಕುಕ್ಕಾಜೆ ಮೊಕ್ತೇಸರರು, ಅಧ್ಯಕ್ಷರು ಮತ್ತು ಕಾರ್ಯದರ್ಶಿ ಜೀರ್ಣೋದ್ಧಾರ ಸಮಿತಿ ಶ್ರೀ ಕ್ಷೇತ್ರ ಕುಕ್ಕಾಜೆ, ಅಧ್ಯಕ್ಷರು ಮತ್ತು ಕಾರ್ಯದರ್ಶಿ ಬ್ರಹ್ಮಕಲಶೋತ್ಸವ ಸಮಿತಿ. ಸೊಲ್ಮೆಲು ನನ್ನ ದೊಂಬುಗು ಕೆ ವಿಲ್ಫ್ರೆಡ್ ಡಿಸೋಜಾ ಬೇರ್ನ ತಮ್ಮನದ ಓಲಿನ ಸುಪ್ರೀತಾ ತಾರಿದಳ ಬೇರ್ ನಮ್ಮ ದುಂಬುದೇಕಿಗಿದಿ ಓಡ್ಪಂಡದಕ್ಕೆ ಏನಂದುಲ್ಲೆ. ಶ್ರೀಯುತ ವಿಲ್ಫ್ರೆಡ್ ಡಿಸೋಜಾ ಇವರಿಗೆ ಗೌರವಪೂರ್ವಕವಾಗಿ ನೀಡುವ ಸನ್ಮಾನ ಪತ್ರ. ಶ್ರೀಯುತರು ಹೆನ್ರಿ ಡಿಸೋಜಾ ಹಾಗೂ ಕ್ರಿಸ್ಟಿನಾ ದಂಪತಿಗಳ ಪುತ್ರನಾಗಿ
1979 ಪೆರುವಾಯಿ ಗ್ರಾಮದ ಕಡಂಗುಡ್ಲು ಎಂಬಲ್ಲಿ ಜನಿಸಿದರು. ತಮ್ಮ ಸಾಂಸಾರಿಕ ಜೀವನದಲ್ಲಿ ಪತ್ನಿ ಶ್ರೀಮತಿ ವೈಲೆಟ್ ಕುವೆಲ್ಲು ಹಾಗೂ ವಿಯೋಕ್ ವಿನ್ಸ್ಟನ್ ಡಿಸೋಜಾ ಎಂಬ ಚಿಕ್ಕ ಸಂಸಾರದೊಂದಿಗೆ ಪ್ರಸ್ತುತ ತಮ್ಮ ಕರ್ತವ್ಯ ನಿರ್ವಹಿಸುವ ತಾವು ಸದಾ ಕ್ರಿಯಾಶೀಲರು, ಸಾಮಾಜಿಕ, ಸಾಂಸ್ಕೃತಿಕ, ಶೈಕ್ಷಣಿಕ ವಲಯದಲ್ಲಿ ಪಳಗಿದವರು. ತಮ್ಮ ವಿದ್ಯಾಭ್ಯಾಸವನ್ನು ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಕೊಲ್ಲತಡ್ಕದಲ್ಲಿ, ಪ್ರೌಢಶಾಲೆ ಶಿಕ್ಷಣವನ್ನು ಸರಕಾರಿ ಪ್ರೌಢಶಾಲೆ ಮುರ್ವ ಮಾಣಿಲದಲ್ಲಿ ಮುಗಿಸಿ ಉನ್ನತ ಶಿಕ್ಷಣವನ್ನು ಮಂಗಳೂರಿನಲ್ಲಿ ಮುಂದುವರಿಸಿದ ತಾವು ಉದ್ಯೋಗಕ್ಕಾಗಿ ಪತ್ರಿಕೋದ್ಯಮವನ್ನು ಆಯ್ಕೆ ಮಾಡಿಕೊಂಡು ತಮ್ಮ ನಿಸ್ವಾರ್ಥ ಸೇವೆ ಮಾಡಿ ಜನಮನ್ನಣೆಗೆ ಪಾತ್ರರಾಗಿದ್ದೀರಿ. ಕೇವಲ ಉದ್ಯೋಗ ಹಾಗೂ ತಮ್ಮ ಕರ್ತವ್ಯ ಎಂದು ತಿಳಿಯದೆ ತಾವು ತಮ್ಮ ಬಿಡುವಿನಲ್ಲಿ ಸಾಮಾಜಿಕವಾಗಿ ಯಾವುದೇ ರೀತಿಯ ಸಮಸ್ಯೆ ಬಂದಲ್ಲಿ ತಮ್ಮಿಂದಾಗುವ ಸೇವೆಯನ್ನು ಮಾಡುವ ಉದಾರ ಮನಸ್ಸಿನವರು. ಮಿತ ಮಾತು, ವಿನಯಶೀಲತೆ, ಪರಿಸರ ಪ್ರೀತಿ ತಮ್ಮ ವ್ಯಕ್ತಿತ್ವಕ್ಕೆ ಶೋಭೆ ನೀಡುತ್ತದೆ. ಸದಾ ನಗುಮುಖದ ಸುಖ ಜೀವಿಯಾಗಿರುವುದೇ ಶ್ರೀಯುತರ ಬದುಕಿನ ನೆನಪಿನ ಪುಟಗಳು. ಶ್ರೀಯುತರು ಮಾಡಿದ ಸಾಧನೆಯನ್ನು ಬರೆಯಲು ಅಸಾಧ್ಯ. ನಿಮ್ಮ ಸಾಧನೆಗಳನ್ನು ಗುರುತಿಸಿ ಇದುವರೆಗೆ 10 ಹಲವೆಡೆಗಳಲ್ಲಿ ಗೌರವಕ್ಕೆ ಪಾತ್ರರಾಗಿದ್ದೀರಿ. ಇತ್ತೀಚೆಗೆ ನಡೆದ ಕರ್ನಾಟಕ ಕನ್ನಡ ರಾಜ್ಯೋತ್ಸವದಲ್ಲಿ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆದಿರುವುದು ನಮಗೆಲ್ಲರಿಗೂ ಹೆಮ್ಮೆಯ ವಿಚಾರ. ತಮ್ಮ ಕರ್ತವ್ಯ ನಿಷ್ಠೆ ಹಾಗೂ ಸಾಮಾಜಿಕ ಸೇವೆಗೆ ಮೆಚ್ಚಿ ನಮ್ಮ ಕ್ಷೇತ್ರದ ಬ್ರಹ್ಮಕಲಶೋತ್ಸವ ಈ ಶುಭ ಸಂದರ್ಭದಲ್ಲಿ ತಮ್ಮನ್ನು ಪ್ರೀತಿಪೂರ್ವಕವಾಗಿ ಸನ್ಮಾನಿಸುತ್ತಿದ್ದೇವೆ. ತಮಗೆ ತಾಯಿ ಕಾಳಿಕಾಂಬ, ಆಂಜನೇಯ, ಪರಿವಾರ ಶಕ್ತಿಗಳ ಹಾಗೂ ಕ್ಷೇತ್ರದ ಧರ್ಮದರ್ಶಿ ಶ್ರೀ ಶ್ರೀ ಗುರೂಜಿಯವರ ಮತ್ತು ಪೂಜ್ಯ ಸ್ವಾಮೀಜಿಯವರ ಪೂರ್ಣಾನುಗ್ರಹ ತಮಗಿರಲಿ ಎಂದು ಪ್ರಾರ್ಥನೆ. ಸೊಲ್ಮೆಲು ನನ್ನ ದುಂಬುಗು ಪರಮ ಪೂಜ್ಯ ಸ್ವಾಮೀಜಿರು ಅಂಚನೆ ಚಾವಡಿಡು ಓಲಗಾತಿನಂಚಿನ ಮಾತ ಬಿನ್ನೆರು ಕೈ ಸೇರೊಂದು ಹಿರಿಯರೆಗು ಅಂಚನೆ ನನ್ನೊರಿ ಸಾಧಕರೆಗು ಗೌರವ ತಮ್ಮನ ಮನ್ಪೊಡು ಪಂಡದು ಈ ಪೊರ್ತುಡು ಭಿನ್ನಾಯ್ತೊಂದುಲ್ಲೆ. ಶಾಲದ ಮಾನಾದಿಗೆಯನ್ನು ಕೊರ್ದು ಕಂಟೆಲ್ಗ ಗೌರವಪೂರ್ಣ ಮಾಲೆನು ಬಾರ್ದು ಫಲಪುರ್ಪದಿಂಜಿನ ಹರಿವಾಣದೀದು ಅಂಚನೆ ತರೆ ಕೊಂಜಿ ಅಭಿಮಾನದ ಮುಂಡಾಸನದೀದು ಹಿರಿಯರಾಯನಂಚಿನ ಶ್ರೀ ಕೆ ವೆಂಕಟೇಶ್ ಭಟ್ ಹನುಮಾನ್ ಪ್ರಿಂಟರ್ ಸ್ವೀಟ್ ಲಂಬೆರೆಗ್ ಶ್ರೀ ಕ್ಷೇತ್ರ ಕುಕ್ಕಾಜದ ಸರ್ವ ಸಮಿತಿದ ಪರವಾದ ಸೇರಿಸಿ ಜನಮಾಲಿನ ಪರವಾದ ದಿಂಜಿ ಉಡಲ್ದ ತಮ್ಮನ ಒಂದು ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿದ ಮಾನಾದಿಗೆನು ತನ್ನ ಪುದರದಚ್ಚಿಡು ಮೆನ್ಕಾಯ್ನಾರು ಶ್ರೀ ಕೆ ವಿಲ್ಫ್ರೆಡ್ ಡಿಸೋಜಾ TV9 ಜರ್ನಲಿಸ್ಟ್ ಬೆರೆಗ್ಲ ತರೆಕ ಗೌರವದ ಮುಂಡಾಸನದೀದು ಶಾಲದ ಮಾನಾದಿಗೆನು ಕೊರ್ದು ಅಭಿಮಾನ ಪೂರ್ವಕವಾದ ಮಾಲೆ ಪಾರ್ದು ತಮ್ಮನದ ಓಲೆನು ಕೊರ್ದು ತಮ್ಮನ ಮನ್ಪುನಂಚಿನ ಪೊರ್ತು ನನ್ನ ಲಾತ್ ಸಾಮಾಜಿಕ ಧಾರ್ಮಿಕ ಕೈಂಕರ್ಯನ ಮನ್ಪುನಂಚಿನ ಯೋಗ ಭಾಗ್ಯನು ಶ್ರೀ ಕ್ಷೇತ್ರ ಕುಕ್ಕಾಜದ ಕಾಳಿಕಾಂಬ ಆಂಜನೇಯ ಅಂಚನೆ ಸಪರಿವಾರ ಶಕ್ತಿಲು ನಿಕ್ಲ ಮಟ್ಟೆಲು ಪಾಡಡು ಸೇರಿಂಚಿ ಮಾತ ಬಿನ್ನೆರಿನ ಜನಮಾನಿಲ ಪರವಾದ ನಿಕ್ಲೆಗ್ ಸಾರ ಕೈತ ಸೊಲ್ಮೆಲಿನ ಸಂದಾಯ್ತ ಮಂತೊಂದು ಈ ಪೊರ್ತುಡು ಈರ್ವೇರು ಒರಿ ಹಿರಿಯರು ಅಂಚನೆ ಒರಿ ಸಾಧಕರನ್ನು ತಮ್ಮನ ಮಂತಿನಂಚಿನ ಮಾತ ಬಿನ್ನೆರೆಗೆ ಸ್ವಾಮೀಜಿಲೆಗ್ಲ ಸೊಲ್ಮೆಲಿನ ಸಂದಾಯ್ತ ಮಂತಂದುಲ್ಲ. ಲೇಸನು ದುಂಬರ್ತುಂದು ಬಿನ್ನೆರೆ ಮದಿಪ್ಪುನು ಕೆಬಿಗ ಪಾಡ್ನಂಚಿನ ಪೊರ್ತು ಒಂದು ರಾಜಕೀಯ ಧಾರ್ಮಿಕ ಸಾಮಾಜಿಕ ಮರ್ಗಿಲ್ಡ್ ತನ್ನ ಸೇವೆ ಮಂತೊಂದು ವಿಟ್ಲ ವಿಧಾನಸಭಾ ಕ್ಷೇತ್ರ ಆ ಕಾಲಡು ಶಾಸಕಿಯರಾದಿತ್ತನ ಆ ಕಾಲ ಮಾನೋರ್ದಲ ಇನ್ನು ಮುಟ್ಟಲ ಜನಸ್ನೇಹಿ ಶಾಸಕಿಯರು ಪಂಡದು ಪುದರ್ ಪಡೆನಾರು ಶ್ರೀಯುತ ಪದ್ಮನಾಭ ಕೊಟ್ಟಾರ್ಲು ಇನಿ ಈ ಲೇಸಗ್ ಬಿನ್ನೆರಾದ ಬೈದರು ಪಾತ್ರದ ಕಟ್ಟೆಗೆ ಮೋಕೆಡೆದಕ್ಕೂ ಪದ್ಮನಾಭ ಕೊಟ್ಟಾರ್ಲೇನು. ಗ್ರಾಮದ ದೇವರ ವಿಷ್ಣುಮೂರ್ತಿ ದೇವರಿಗೆ 90 ಅಡ್ಡಬೂರೊಂದು ಕ್ಷೇತ್ರದ ಆರಾಧ್ಯಂ ದೇವರೇ
ಕಾಳಿಕಾಂಬ ಆಂಜನೇಯ ಸ್ವಾಮಿಗೆ ಭಕ್ತಿಪೂರ್ವಕ ಅಡ್ಡ ಬರೊಂದು ಇನ್ನಿತ ಈ ಧಾರ್ಮಿಕ ಲೇಸದ ಚಾವಡಿ ನಂಗೆ ಬಾರಿ ಪೊರ್ಲುಡು ಧಾರ್ಮಿಕ ಆಶೀರ್ವಚನ ಮಲ್ತನಂಚಿನ ಪೂಜ್ಯ ಸ್ವಾಮೀಜಿಯರೇ ಸಭೆತ ಗುರಿ ಕರ್ಮೆನ ವಹಿಸಂದನಂಚಿನ ಮಾಜಿ ಶಾಸಕರಾಯಿನ ಶ್ರೀಮತಿ ಶಕುಂತಲಾ ಕೆರೆ ಧರ್ಮ ಗುರುಕುಲ ನಕಲೆ ಚಾವಾಡದ ಮಿತ್ತು ಉಪನಂಚಿನ ಮಹತ್ತ ಗಣ್ಯರೇ ಚಾವಾಡದ ಎದುರು ಉಪನಂಚಿನ ಹಿರಿಯಕಲೆ ಅಣ್ಣ ಮೆಗ್ಗನಕಲೆ ಅಕ್ಕ ಮೆಗಿದಿನಕಲೆ ಪ್ರೀತಿದ ಜೋಕಲೆ ಮಾಧ್ಯಮದ ಮಿತ್ರರೇ ಬಾರಿ ಪೊರ್ಲುದ ಭಕ್ತಿದ ಕಾರ್ಯಕ್ರಮಗಳು ನಮ್ಮ ಮಾತೆರಲ್ಲ ಈ ಬಯ್ಯದ ಪೊರ್ತುಡು ಸೇರೊಂದ ಬ್ರಹ್ಮಕಲಶ ಶ್ರೀ ಕಾಳಿಕಾಂಬ ಆಂಜನೇಯ ಸ್ವಾಮಿ ದೇವಸ್ಥಾನ ನವೀಕರಣ ಆದಿ ಬ್ರಹ್ಮಕಲಶೋತ್ಸವ ಪನಂಚನ 4ನೇ ದಿನದ ಈ ಸುಧರ್ಮಲೇಶದ ಪೊರ್ಲುದ ಕಾರ್ಯಕ್ರಮಗಳು ಭಕ್ತಿದ ಕಾರ್ಯಕ್ರಮಗಳು ನಮ್ಮ ಮಾತ ಒಟ್ಟು ಸೇರೊಂದ ಬಹುಶಃ ನಮ್ಮ ಮಾತ ಒಂದು 10 ವರ್ಷದ ಇಂಚಿ ತೂಂಡ್ಲಂಡ ಅವಿಭಾಜ್ಯ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ದೇವಸ್ಥಾನದ ಬ್ರಹ್ಮ ಕಲಶಲು ಭಾರಿಯಾತ್ ಆಪುನ ನಮ್ಮ ತಗೊಂಡಿಲ್ಲ ದಾಯಕ ಆಪುನಂದಕ್ಕೆ ಎಂಡ ಹಿರಿಯಕ್ಕಲು ಪಣ್ಣಂಚಿನ ಕೆಲವೊಂದು ಪಾತ್ರೆಗಳು ನಮಗೆ ಈ ಸಂದರ್ಭ ನೆನಪು ಬರ್ಕೊಂಡು ಓಲು ದೇವಸ್ಥಾನಗಳು ಪುರಾತನವಾದಂಚಿನ ಆ ದೇವಸ್ಥಾನಗಳು ಅಜೀರ್ಣ ವ್ಯವಸ್ಥೆಡು ಉಂಡುಂದ ಅವು ಜೀರ್ಣೋದ್ಧಾರ ಆಯೋಜನಂಡ ಆ ಊರಿಗೆ ಏಳಿಗೆ ಆಪುಜಿ ಆ ಊರದ ಜನಕುಲ ಅಭಿವೃದ್ಧಿ ಊರ್ದವೇ ಅಭಿವೃದ್ಧಿ ಕೆಲಸಲ ಆಪುಜಿ ಜನಕುಲಗಳು ಏತ ಭಂಗ ಬತ್ತನಲ್ಲ ಮಿತ ಬರೆಯಲು ಸಾಧ್ಯ ಆಪುಜಿ ಅಂಚನ ಒಂದು ಪಾತ್ರ ಹಿರಿಯ ಕಲ್ಪಂಡಂಚನ ಪಾತ್ರಗಳು ಓಲು ಆ ರೀತಿ ಜೀರ್ಣೋದ್ಧಾರ ಆದ ಬ್ರಹ್ಮ ಕಲಶಲ ಆಪುಂಡ ಆಯ್ನಡ್ದ ಬಕ್ಕ ಮಾತ ರೀತಿ ಆ ಊರದ ಅಭಿವೃದ್ಧಿ ಕೆಲಸಲ ಆಪುಂಡು ಮಾತ ರೀತಿ ಜನಕುಲು ಯೋಚನೆ ಮಲ್ತನಂಚನ ಅಕಲು ಚಿಂತನೆ ಮಲ್ತನಂಚಿನ ಕೆಲಸ ಕಾರ್ಯಗಳು ಕೈಗೂಡ್ದು ಬರ್ಪಣಂಚಿನ ನಂಬಿಕೆದ ಪಾತ್ರ ಬಹುಶಃ ನಮ್ಮ ಹಿಂದೂ ಸಮಾಜ ಆ ರೀತಿ ನಂಬಿಕೆ ಅನ್ನೋದು ಒಂದು ಬೊಲೆದ ಬತ್ತನಂಚಿನ ಸಮಾಜ ಹಿಂದೂ ಸಮಾಜ ದೇವರುಳ್ಳರೆ ದೈವಲುಲ್ಲ ಸತ್ಯ ಧರ್ಮ ಅದೇ ಪ್ರಕಾರ ನಮ್ಮ ನಡಪೋಡು ಒಂದು ಬಂಡದೆ ಆ ದಿಕ್ಕಡು ನಡೆದೊಂದು ಬತ್ತನಂಚಿನ ಸಮಾಜನೇ ಹಿಂದೂ ಸಮಾಜ ಆ ರೀತಿ ನಮ್ಮ ಓಲು ಬ್ರಹ್ಮಕಲಶ ಆಪುಂಡಲ ಆ ಬ್ರಹ್ಮಕಲಶ ಬೋಲು ಜೀರ್ಣೋದ್ಧಾರ ಆದ ಬ್ರಹ್ಮಕಲಶ ಆಪುಣ ಸಂದರ್ಭಡು ಆ ಊರ್ದ ಮಾತ ಜವನಿಯರು ಆ ಊರ್ದ ಅಪ್ಪನಕಲೆ ಜವಂಜಲು ಜೋಕುಲು ಹಿರಿಯಕ್ಕಲು ಮಾತ್ರಲ್ಲ ಒಂಜಾತ ಸಮಯ ಅವಳು ಬರ್ತದೆ ಶ್ರಮದಾನ ಮಲ್ಪಣೆ ಮತ್ತು ಒಂದಿಲ್ಲ ಶ್ರಮದಾನ ಬಹುಶಃ ಇಲ್ಲಿ ದೇವಸ್ಥಾನದ ನವೀಕರಣ ಜೀರ್ಣೋದ್ಧಾರ ಕೆಲಸ ಲಾಪುಂಡ ಬ್ರಹ್ಮಕಲಶ ಸಂದರ್ಭಡು ತಿಂಗೋಲು ಕಟ್ಲೆ ಆ ಊರ್ದ ಜವನಿಯರು ಬರ್ತದೆ ಅವಳು ಕೆಲಸ ಸಮಾಧಾನ ಮಲ್ಪಣೆ ಮತ್ತು ಒಂದಿಲ್ಲ ಬಹುಶಃ ಇನಿ ಐಕ್ ಬಿಲೆ ಕಟ್ಟ್ಯಾರೆ ಸಾಧ್ಯ ಆ ರೀತಿ ಶ್ರಮದಾನ ಮಲ್ಪೇರಿ ದಾಯಂದಿಕೆಂದ ಅಕ್ಕನ ಸ್ವಂತದ ಕೆಲಸ ಕಾರ್ಯಗಳನ್ನು ಮಾತ್ರ ಬಿಡುದು ಈ ಕೆಲಸನು ಒಂಜಾತ ಸಮಯ ದಾಯ ಮಲ್ಪರಿಗೆಂಡ ಅವು ನಂಬಿಕೆ ನಮ್ಮ ದೇವರನ ಕೆಲಸನ ಯಾನು ಈ ಸಮಯ ಎನ್ನ ಸ್ವಂತದ ಕೆಲಸನು ಬಿಡುದು ದೇವರನ ಕೆಲಸ ಮಲ್ಪನೆ ತೊಟ್ಟಿಗೆ ಖಂಡಿತ ಎಂಕೈಕಿ ದೇವರ ಪಿರ ವಾಪಸ್ ಕೊರ್ಪೇರೆ ಎಂದು ಮನ್ಮಂಚಿನ ಆ ನಂಬಿಕೆ ಒಂದು ಆ ದಿಕ್ಕಡಿನಿ ಕೆಲಸ ಮಲ್ಪನಮ್ಮ ಬಹುಶಃ ಐಕ್ ದೇವರು ಖಂಡಿತವಾದಲ್ಲ ನಂಗೆ ಅನುಗ್ರಹ ಮಲ್ಪೇರೆ ಅಂಚಿತ್ತಿನ ಕೆಲಸ ಕಾರ್ಯಗಳು ಇನಿ ಭಾರಿಯಾತ್ ಆ ಒಂದುಂಡು ನನಾತ್ ಆವಡು ಮನ್ಮಂಚಿನ ನಮ್ಮ ಇಚ್ಛೆಲು ಬಹುಶಃ ಇನಿ ಈ ಒಂಜಿ ಬ್ರಹ್ಮಕಲಶದ ಈ 4ನೇ ದಿನದ ಕಾರ್ಯಕ್ರಮ ಯಾನ್ ಈ ಕ್ಷೇತ್ರದ ಮಾಜಿ ಶಾಸಕಿ ಬಹುಶಃ ಇಂಕ ಶಾಸಕರಿಗೆ ಒಂದು ಅವಕಾಶ ಕೊರನಂಚಿನ ಗ್ರಾಮ ಮಾಣಿಲದ ಗ್ರಾಮ ಎನ್ನ ಶಾಸಕ ಅವಧಿಡು ಇಂಕ ಪ್ರಥಮವಾದ ಸರ್ಕಾರ ಅನುದಾನ ಕೊರ್ನೇನೆ ಮಾಣಿಲದ ವಿಷ್ಣುಮೂರ್ತಿ ದೇವಸ್ಥಾನ ಗೋಪನಂಚಿನ ಮಾರ್ಗಗಳ ವಿಟ್ಲದ ಪಂಚಲಿಂಗೇಶ್ವರ ದೇವಸ್ಥಾನ ಗೋಪನ ಮಾರ್ಗಗಳ ಪ್ರಥಮವಾದ
ಕ್ಷೇತ್ರನ ಅನುದಾನ ಕೊರ್ನಂಚಿನ ಶಾಸಕ ಯಾನ ದಯವಂಡ ನಮ್ಮ ದೈವನ ನಮ್ಮ ಮರತಂದ ನಮಲ ಪಿರಬೂರ್ವ ಆ ಮರಪರ ಬಲಿ ನಮ್ಮ ಅವು ಭಾರ್ಯಾತ ಇಡೀ ಊರ್ದ ಜನ ಪೋಪುನಂಚಿನ ಒಂಜಿ ಕ್ಷೇತ್ರ ನನಗ ಅವೇನು ನಮ್ಮ ಸರಿಯಾದ ಮಲ್ಪಡುವ ದಿಕ್ಕಿಡಿ ಪ್ರಥಮವಾದ ಯಾನು ಆ ದಿಕ್ಕು ರೀತಿ ಅನುದಾನನು ಅಪಗ ಅಂಚಿಗೆ ಮಲ್ತೆ ಅಂಚಿತ್ತಿನ ಒಂಜಿ ಎಂಕ್ ಒಂಜಿ ರಾಜಕೀಯವಾದ ಆ ವಿಧಾನಸಭೆದ ಮೆಟ್ ಕೊಡ್ದು ನಂಚಿನ ಒಂಜಿ ಬಡತರಗೆ ಒಂಜಿ ಅನುಕೂಲ ಮಲ್ತ ಕೊರ್ನ ಗ್ರಾಮಲ ಮಾನಿಲದ ಗ್ರಾಮ ಐನ ಬಹುಶಃ ಈ ಒಂಜಿ ಮಾಜಿ ಶಾಸಕರನಕಲ ಬಹುಶಃ ಇನಿ ತೋರಿಕೆಗೆ ಬರಬಂದ ಕಡಿಮೆ ಇನಿ ಶಕುಂತಲಕ್ಕಲ ಈ ಕ್ಷೇತ್ರದ ಮಾಜಿ ಶಾಸಕರು ಯಾನ್ ಐಡ್ದಂಬ ಈ ಕ್ಷೇತ್ರದ ಮಾಜಿ ಶಾಸಕಿ ಈ ಕ್ಷೇತ್ರ ವಿಟ್ಲ ವಿಧಾನಸಭಾ ಕ್ಷೇತ್ರ ಪೋಯಿ ನಡೆದ ಬಕ್ಕ ಪುತ್ತೂರು ಸೇರಿ ನಡೆದ ಬಕ್ಕ ಶಕುಂತಲಕ್ಕ ಶಾಸಕ ಅದು ಬತ್ತೇರಿ ಯಾನು ಎಣ್ಣ ಕ್ಷೇತ್ರ ಪೋಯಿ ನಡೆದ ಬಕ್ಕ ಎಂಕ ಕೊಳಂಜಿ ಅವಕಾಶ ತಿಕ್ಕದಿಜಿ ಅಂಚಾದ ಮಾಜಿ ಶಾಸಕ ಅಂದ್ರ ಇನ್ನು ನೆನೆಪುದಿ ಇದೆ ಈ ಒಂಜಿ ಕ್ಷೇತ್ರಗಳೆತ್ತದೆ ಇನ್ನಿತ ಸಭೆಟ್ಟು ರಡ್ಡು ಪಾತೆರ ಅವಕಾಶ ಮಲ್ತು ಕೊರ್ನಂಚಿನ ಪೂಜ್ಯರಾಯನ ಕೃಷ್ಣ ಗುರುಜಿಯರಿಗೆ ಮುಲ್ತ ಮಹಾತ ಕ್ಷೇತ್ರದ ಧರ್ಮದರ್ಶನಕ್ಲೆಗೆ ಈ ಊರ್ದ ಭಗವತ್ಭಕ್ತ ಬಂಧುಲೆಗೆ ಸೇರಿದ ನಂಚಿನ ಮಹಾತ ಬಂಧುಲೆಗೆ ಚವಡ್ಡು ಉಪನಂಚಿನ ಗಣ್ಯರಿಗೆ ಎನ್ನ ಕೃತಜ್ಞತೆಯನ್ನು ಪಣಂದು ಪಾತೆರರಿಗೆ ಮಸ್ತ್ ಜನ ಉಪನಿರ್ದ ಹತ್ರ ಯಾನು ಜಾಸ್ತಿ ಪಾತೆರುಜಿ ವಿಶೇಷವಾದ ಯಾನು ಡಾಕ್ಟರ್ ಗೀತಾ ಪ್ರಕಾಶರಿಗೆಲ್ಲ ಯಾನು ಧನ್ಯವಾದ ಬನಡು ಅವ್ರನ್ನ ನೇತೃತ್ವಡು ಪಾರಿ ಪೊರ್ಲುಡು ಬ್ರಹ್ಮ ಕಲಶ ಕಾರ್ಯಕ್ರಮ ಆವೊಂದುಂಡು ಅಂಚಾದಿ ಯಾನು ಮಾತರೆಗಳ ಒಂದಿಸದೆನ್ನ ರೆಡ್ಡು ಪಾತೆರ ಮುಕ್ತ ಅಲ್ಪೆ ಜೈ ಶ್ರೀರಾಮ್ ತನು ತಲಿಪುದ ಪಾತೆರಡು ಲೇಸಗ ಎಡ್ಡೆಪ್ಪುದ ಮದಿಪುನು ಪಾರಾಯಣಂಚಿನ ಶ್ರೀ ಪದ್ಮನಾಭ ಕೊಟ್ಟಲು ಮಾಜಿ ಶಾಸಕರಿಗೆ ಸೊಲ್ಮೆಲೆನ ಸಂದಾಯ್ತ ಮಂತೊಂದು ಅನ್ಯ ಕಾರ್ಯ ನಿಮಿತ್ತ ಶ್ರೀತ ಪದ್ಮನಾಭ ಕೊಟ್ಟಲು ಲೇಸನು ಬುಡ್ದು ಪೋಂದುಲೇರಿ ಈ ಕ್ಷೇತ್ರದ ಪರವಾದ ನೆಂಪುದ ಕಾಣಿಕೆಯನ್ನು ಕೊರ್ದು ಅವರಿಗೆ ಗೌರವಿಸ ಪಂಡದು ಡಾಕ್ಟರ್ ಗೀತಾ ಪ್ರಕಾಶ್ ಮೇರ್ಡ ಭಿನ್ನಾಯ್ತೊಂದುಲ್ಲೆ ಲೇಸನು ದುಂಬರ್ತೊಂದು ಸಂಸ್ಕಾರ ಸಂಸ್ಕೃತಿಯ ತೊಟ್ಟಿಲು ಅವು ಅಪ್ಪೆ ಭಾರತಿನ ಪುಣ್ಯ ಹೊಟ್ಟೆಲಿಂಚಿತಿ ಪುಣ್ಯ ಮಟ್ಟೆಳ್ಳು ಬುಲೆಪಿ ಬಾಲೆಲು ನಮ ಮಾನವ ಧರ್ಮಗ ಬೆಲೆ ಕೊರೊಂದು ಮಾನವ ಧರ್ಮದ ತತ್ವದ ನಿರುಡು ಬಾಳುಡು ಪನ್ಪಿನ ನಿಲಿಟ್ಟು ಈ ಚಾವಡಿಡು ಒಂಜಾತ ಧರ್ಮ ಜಾಗೃತಿದ ಮದಿಪು ಪಸರುಡು ಪನ್ಪಿನವು ಮುಲ್ತ ಗುರುಕುಲೇನ ಉಡಲ್ದಾಸೆ ಆ ನಿಲಿಟ್ಟು ಇನಿತ ಈ ಲೆಸಿಡು ಧರ್ಮ ಸಂದೇಶದ ಮದಿಪು ಕೊರಿಯರುಲ್ಲೆರು ಶ್ರೀಯುತ ಕೇಶವ ಶಾಂತಿಲು ನಾಟಿ ನರಿಕೊಂಬು ಈ ಪೊರ್ತುನು ಇರೆ ಪಾದಗದಿ ಒಂದು ಪಾತ್ರದ ಕಟ್ಟೆಗೆ ಧರ್ಮ ಒರಿಪ್ಪುದ ಮದಿಪುಗಾದ ಶ್ರೀಯುತ ಕೇಶವ ಶಾಂತಿ ನಾಟಿ ನರಿಕೊಂಬು ಮೇಲಿನ ಮೂಕೆಡೆದ್ಕೊಂಡಲ್ಲೇ ಶ್ರೀ ಗುರುಭ್ಯೋ ನಮಃ. ಶ್ರೀರಾಮ ರಾಮ ರಾಮೇತಿ ರಮೇ ರಾಮೇ ಮನೋರಮೆ ಸಹಸ್ರನಾಮ ತತ್ತುಲ್ಯಂ ರಾಮನಾಮವರಾನನೆ ಬುದ್ಧಿರ್ಬಲಂ ಯಶೋಧೈರ್ಯಂ ನಿರ್ಭಯತ್ವಂ ಮರೋಗತಃ ಅಜಾಡ್ಯಂ ವಾಕ್ಪಟುತ್ವಂಚ ಹನುಮತ್ ಸ್ಮರಣಾತ್ ಭವೇತ್. ಶ್ರೀದೇವಿ ಸರ್ವಮಾಂಗಲ್ಯೆ ಸರ್ವಜಗನ್ಮಾತೃ ಸ್ವರೂಪಿಣಿ ಸರ್ವಶಕ್ತಿ ಸ್ವರೂಪಾಯಿ ಮಹಾದೇವಿ ಕಾಳಿಕಾಂಬ ನಮೋಸ್ತುತೆ. ಮಾಣಿಲ ಕುಕ್ಕಾಜ ಶ್ರೀ ಕಾಳಿಕಾಂಬ ಆಂಜನೇಯ ಕ್ಷೇತ್ರದ ನವೀಕರಣ ಬ್ರಹ್ಮಕಲಶೋತ್ಸವದ ಈ ಶುಭ ಸಂದರ್ಭದ ಧರ್ಮಲೇಸಡು ಕ್ಷೇತ್ರದ ತಪಸ್ವಿಯಲು ಕ್ಷೇತ್ರದ ಧರ್ಮದರ್ಶಿಲು ಪೂಜ್ಯನೀಯ ಹಿರಿಯಾರು ತನಿಯಪ್ಪ ಪೂಜಾರ್ಲೆನ ಆಶೀರ್ವಾದ ನಟ್ಟೊಂದು ಕ್ಷೇತ್ರದ ಸರ್ವಶಕ್ತಿಲೆಗೆ ವಂದಿಸಾದೆ ಕ್ಷೇತ್ರದ ಧರ್ಮದರ್ಶಿಲು ಶ್ರೀಕೃಷ್ಣ ಗುರೂಜಿ ಇಂಬೇರ್ನ ಈ ಒಂಜಿ ಉಪಸ್ಥಿತಡು ಇನಿತ ಈ ಧರ್ಮಸಭೆ ಟುಪ್ಪುನಂಚೆತ್ತನ ಪರಮ ಪೂಜ್ಯ ಶ್ರೀ ಶಿವಗಿರಿ ಮಠದ ಸ್ವಾಮಿಲು ಸತ್ಯಾನಂದ ತೀರ್ಥ ಶ್ರೀಪಾದರ್ನ ಪಾದಚರಣಗೆ ವಂದಿಸಾದೆ ವೇದಿಕೆಡುಪ್ಪನ ರಡ್ ಧರ್ಮಗುರುಗಳನ್ನ ಕಳುಳ್ಳೇರು ಅಂಜನೆ ವೇದಿಕೆಡೆ ಮಾತ
ಗಣ್ಯರು ಒಳ್ಳೆಯರು ಅಂಚನೆ ಎದುರುಡಿಪ್ಪನಂಚಿತ್ತನ ಮಾತಾ ಶ್ರೋತೃಳೆ ಈ ಕುಕ್ಕಾಜದ ಕಾಳಿಕಾಂಬೆ ಅಪ್ಪೆನ ಮನ್ನಡು ಬ್ರಹ್ಮಕಲಶೋತ್ಸವ ಆತಂಡು ಈ ಬ್ರಹ್ಮಕಲಶೋತ್ಸವ ಆತಿನಂಚಿತ್ತನ ಈ ಕ್ಷೇತ್ರದ ನಿಜವಾದ ಬ್ರಹ್ಮಕಲಶೋತ್ಸವ ಪಂಪುನವು ದೇವಾಲಯ ನಿರ್ಮಾಣ ಮಲ್ತದು ಗರ್ಭಗುಡಿಟ್ಟು ಮೂರ್ತಿನ ಪ್ರತಿಷ್ಠೆ ಮಲ್ಪಾದು ಆ ಮೂರ್ತಿಗೆ ಬ್ರಹ್ಮಕಲಶ ಮಲ್ಪನಂಚಿತ್ತನ ಸುಯೋಗತಿಕ್ಕಿನ ನಮ ಮಾತೆರ್ಲ ನಿಜವಾದ ಪುಣ್ಯವಂತೆರು ಅಂಚ ಈ ಬ್ರಹ್ಮಕಲಶ ನಿಜವಾದ ದೇವೆರೆಗಾಪನಿರ್ದಲ ಹೆಚ್ಚ ಒಂದು ನಮಕ್ ಮಾತಾಪಿನಂಚಿತ್ತನ ಬ್ರಹ್ಮಕಲಶ ದಾಯಕೆಯಂಡ ಈ ಬ್ರಹ್ಮಕಲಶ ಪಣಪುನಂಚಿತ್ತನವು ಈ ಪ್ರಕೃತಿಡಿತ್ತನಂಚಿತ್ತನ ದಾದಮಾತ ಚೈತನ್ಯ ಉಂಡ ಆ ಚೈತನ್ಯದ ತತ್ವ ಕಲೆಕ್ಲೇನೆ ಆ ಕಲಶಾದಿ ಮಧ್ಯಡು ಆವಾಹನಾದಿ ಕರ್ಮ ಮಲ್ಪಾದು ಅವೇನೆ ಈ ಪ್ರಕೃತಿದ ಚೈತನ್ಯ ಒಂಜಿ ಕಡೆಟ್ಟು ಸ್ಥಿರವಾದಿತ್ತನೊಂದಾಂಡ ಅವು ನಮಕ್ ಫಲ ಕೊರ್ಪುಣು ಪಣಪೆರೆಂಚಿತ್ತನ ಉದ್ದೇಶದ ಪ್ರಕಾರ ನಮ್ಮ ಋಷಿ ಪರಂಪರೆ ಅವು ಎಂಚಿನ ಮಾತ ವಿಧಿವಿಧಾನದ ಕಟ್ಟಡು ಮಾತ ಪೋತುಂಡ ಆ ಮೂಲಕ ಈ ಬ್ರಹ್ಮಕಲಶೋತ್ಸವಲು ದೇಗುಲುಡು ಸಂಪನ್ನ ಅಂಡ ಊರುಗುಲ ಗ್ರಾಮಗುಲ ರಾಜ್ಯಗುಲ ರಾಷ್ಟ್ರಗುಲ ಸುಭೀಕ್ಷಗ ಕಾರಣಾಪುಣು ಪಣಪುನವು ಈ ಬ್ರಹ್ಮಕಲಶೋತ್ಸವ ಅಥವಾ ನಮ್ಮ ಧರ್ಮದ ಧಾರ್ಮಿಕದ ಆಚರಣೆ ಅಪಗ ನಮ್ಮ ದೇವೇರನ ಪ್ರತಿಷ್ಠೆ ಮಲ್ತ ಬ್ರಹ್ಮಕಲಶ ಮಲ್ತ ಧಾರ್ಮಿಕದ ಆಚರಣೆ ಮಲ್ತ ಆಂಡ ಆಚಾರವೇ ಸ್ವರ್ಗ ಅನಾಚಾರವೇ ನರಕ ಅಪಗ ನಮ್ಮಡ ಆಚಾರ ಬೋಡತ್ತ ನಮ್ಮಡ ಆಚಾರ ಬೋಡು ನಮ್ಮ ಆಚಾರವಂತೆರಾಂಡ ಬಹುಶಃ ನಮ್ಮ ಇಂಚಿತ್ತನ ಗ್ರಾಮ ರಾಜ್ಯಡ್ ಇಂಚಿನ ದಿವ್ಯ ದೇಗುಲಲು ಮಾತ ನಿರ್ಮಾಣ ಆಯ್ನೆಕ್ ಬ್ರಹ್ಮಕಲಶ ನಮ್ಮ ಮಾತ ಆ ಈತ್ ದಿನ ಪ್ರಯತ್ನ ಮಲ್ತಿನ ಬ್ರಹ್ಮಕಲಶಗೂ ಸಾರ್ಥಕತೆ ಅಪ್ಪನು ಅಂಚಾದ ಆ ಪ್ರಕೃತಿದ ಸರ್ವ ಚೈತನ್ಯನ್ಲ ಒಂಜೇ ಕಡೆಟ್ ದೀನಲ್ಪ ಆ ಮಣ್ಣಿಗೆ ನಮ್ಮ ಪೋದು ಅಲ್ಪಾಪುನಂಚಿತ್ತನ ಸಕಲ ಧಾರ್ಮಿಕ ವಿಧಿಕರ್ಮ ವೇದ ಮಂತ್ರ ಪಠಣ ಪಾರಾಯಣ ಧರ್ಮ ಗ್ರಂಥದ ಪಾರಾಯಣಲು ಮಾತ ಆಯ್ನಲ್ಪ ಒಂಜಿ ವಿಶೇಷವಾಯಿನ ದಿಶಕ್ತಿ ಅಲ್ಪ ಇಪ್ಪುಂಡು ಅವೇನೆ ಪಡೆಯೋಡು ನಾಂಡ ಆ ಕ್ಷೇತ್ರ ಸಂದರ್ಶನ ಮಲ್ಪೋಡು ನಮ್ಮ ಆ ಕ್ಷೇತ್ರ ಸಂದರ್ಶನ ಮಲ್ಪನಿ ಎಂದು ಪನ್ನಾಗ ಅನ್ಯಕ್ಷೇತ್ರೇ ಕೃತಂ ಪಾಪಂ ಪುಣ್ಯಕ್ಷೇತ್ರೇ ವಿನಶ್ಯತಿ ಎಂದು ನಮ್ಮ ವಾವಾ ಜನ್ಮಡು ವಾವಾ ಕರ್ಮ ದುರಿತೊಳಿನ ಮಾತ ತೆರಿದೋ ತೆರಿಯಂದೆ ಮಲ್ಪನ ಆ ಮಾತ ದುರಿತ ಪ್ರಾಯಶ್ಚಿತ್ತ ಆವುಡು ನಾಂಡ ಕೇವಲ ಎಂಕುಲು ಮಲ್ಲ ಮಲ್ಲ ಯಾಗಯಜ್ಞ ಮಲ್ತೊಂಡ ಯಾವುಜಿ ಇಂಚಿತ್ತಿನ ಕ್ಷೇತ್ರ ಸಂದರ್ಶನ ಮಲ್ತೊಂಡ ಆ ಕ್ಷೇತ್ರದ ವೈಭವನ್ಲ ನಮ್ಮ ಕಣ್ಣಾರೆ ತೂಂಡ ಮನಸಾರೆ ಸುಗಿತನ ನಾಂಡ ಕಾಯಿಕ ವಾಚಿಕ ಮಾನುಷಿಕವಾಯಿನಂಚಿತ್ತಿನ ದುರಿತೊಳು ಮಾತ ದೂರಾದ ಕಾಯ ವಾಚ ಮನಸ ಪರಿಶುದ್ಧವಾದ ನಿರ್ಮಲ ಮನಸ್ಸಡು ಭಗವಂತನ ಧ್ಯಾನ ಮಲ್ತಂಡ ಪರಮಾತ್ಮೆ ಅಪ್ಪೆ ಮೋಕೆದಾಯಗೆ ದೇವೇರಿ ಪಣಪನ ಅಪ್ಪೆ ಮೋಕೆದಾಳು ಬಹುಶಃ ಮೂಳ್ಳ ನಮಕ್ ಕಾಳಿಕಾಂಬೆ ಜಗತ್ತದ ಅಪ್ಪೆ ಈ ಅಪ್ಪೆ ಮೋಕೆಗಳ ಅಮ್ಮೆರ್ನ ಪ್ರೀತಿಗಳ ವ್ಯತ್ಯಾಸದಾದ ಅಂದೊಂದು ವಿಚಾರ ಉಂಟು ಎಂಗ್ಲ ಹಿರಿಯ ಹಾಕೊಳ್ಳು ತೆರಿಪಾಯಿನ ಪ್ರಕಾರ ಈ ಅಪ್ಪೆ ಮೋಕೆ ಅಂದು ಪಂಡ ಒಂಜಿ ಎಲ್ಲಿಯ ಬಾಲೆ ಒಂಜಿ ಅಪ್ಪೆನ ಕೈ ತಳಿಪ್ಪುಂಡು ಅವು ಗೊಬ್ಬೆರೆ ಪಿದೈ ಜಾಲುಗೆ ಪೋಪುಂಡು ಅಪ್ಪೆ ಒಳೋ ಉಳ ಇದಾದನ ಬೇಲೆಡುಪ್ಪಲು ಈ ಬಾಲೆ ಜಾಲ್ಡ್ ಗೊಬ್ಬೊಂದು ದನೆಂಡಲ ಒಂಜಿ ಕೆಸರು ಮಣ್ಣು ಮಾತ ಮಲ್ತೊಂದು ಪಡಿಕೆ ಮಾತ ಮೈತದು ಗಲೀಜು ಮಲ್ಪನ ಸಂದರ್ಭ ಬಂದಾಗ ಅಮ್ಮೆ ಐನ ಎಡ ಅಪ್ಪೆನ ಆ ಬುಡದಿ ಐನಾಳ ಕಂಡಾನಡಲೆತ್ತು ಪಣ್ಪೊಳಿಗೆ ಬಾಲೆ ಜಾಲ್ಡುಣ್ಲೆ ದಾದ ಮಲ್ತೊಂದುಲ್ಲೆ ಒಂಚೂರು ತೂಲೆ ಎಂದೆ ಅಪಗ ಇಂಬೆ ಪೋದು ಪಿದೈ ಪೋದು ಅಮ್ಮೆ ಪಣ್ಪೆಗೆ ಓ ಮಾರಾಯ್ದೆ ಹೊರೈದೆ ಬಲ ಬಾಲೆ ಪೂರಾ ಗಲೀಜು ಮಲ್ತದೆ ಎಲ್ಲೆ ತೊಂದು ಪೋಲ ಅವರ ಉಲಾಯಿನ್
ಅಂಚ ಈ ಅಪ್ಪೇನಾಲು ಪಾರು ಬತ್ತದು ಆ ಬಾಲೆನು ಇರೆಗ ತುಯ್ಯರಾಯ್ಜ ಅಂದ ಪಣಪುನ ಜೋರು ಮಾತಾಡದ್ದು ಪಾತಿರದು ಆ ಬಾಲೆನು ಸೀದ ಉಳೈ ತರ್ಕೊಂದು ಪೋದು ಆತು ಗಲೀಜಿತ್ತಂಡಲ್ಲ ಅವೇನೆ ಬೆಂದರಿಗೆ ಕೊಡೋದು ಮೀಪಾದು ಕುಡಾತ ಐಕೊಂಜಿ ಹೊಸಾತ್ ಎಡ್ಡೆ ಮಡಿತ ಕುಂಟು ಡ್ರೆಸ್ಸನ್ನು ಮಾತಾ ಅಂಗಿನ ಮಾಂತ ಪಾಡ್ದು ಐಕೊಂಜಾತ ಪೌಡರ್ ಮಾತ ಪಾಡ್ದು ಐಕೊಂಜಿ ಮೈತ ಬೊಟ್ಟ ಪೂರ ದೀದು ಪಿದೈಕೊಂಡನಗ ಅಮ್ಮೆ ಆ ಬಾಲೆ ಬಲೆ ಮಗ ಐತ ಬಲೆ ಮಗ ಅಂದು ಅನ್ಪಿಗೆ ಅಪ್ಪಗ ಅಪ್ಪೆ ಮೋಕೆ ಬೊಕ್ಕ ಅಮ್ಮೆರ್ನ ಪ್ರೀತಿ ಎಂಚಿನ ಅಂದು ಅಂಚ ದೇವೇರು ಪಣಪನ ಅವು ಪುರುಷೆ ಆವಡು ಅವು ಸ್ತ್ರೀ ಆವಡು ಅವ ಹನುಮಂತೆ ಆವಡು ರಾಮೆ ಆವಡು ಅಲ್ಲೇ ಆವಡು ಅತ್ತಂಡ ಏಸು ಆವಡು ಅತ್ತಂಡ ಪಂಜುರ್ಲಿ ಆವಡು ಅತನ ಕಲ್ಲುರುಟಿ ಆವಡು ಮಂತ್ರ ಜಾವದೆ ಆವಡು ದಾನೆನೆ ಆವಡು ಸಮಸ್ತಲ ಅಪ್ಪೆನ ಮಹಾ ಶಕ್ತಿ ತಿರ್ಲಿತ್ತಿನ ದಿಂಜಿನಂಚಿತ್ತನ ಶಕ್ತಿ ದೇವತೆಲೋ ಮಾತ ಅಪಗ ಆ ಶಕ್ತಿ ದೇವತೆಲೆಗೆ ನಮ ಪಣಪನಿ ಮಾತೃಭಾವನೆನ ನಮ ಆ ಭಾವನೆದ ಆ ಶಕ್ತಿಲೆಗೆ ಭಕ್ತಿ ಭಾವದ ಸಮಸ್ತ ಆ ಒಂಜಿ ಪ್ರಣಾಮನ ಸೇವೆನ ಸಲ್ಲಿಸಾಯ ನಂಡ ಎಂಕಲು ಮಲ್ಪನಂಚಿತ್ತನ ಈತ ಮಾತ ಕೆಲಸಗಳ ಅರ್ಥ ಬರ್ಕೊಂಡು ಐಕ್ ಜಾಸ್ತಿ ಧಾರ್ಮಿಕ ವಚನ ಉಪನ್ಯಾಸ ಅಂದ್ ಪಂತೇರು ರವಿ ಅನ್ನನಕ್ಲು ಗುರುಜಿಪುರ ಅಂಡ ನಿಜವಾದ ಧಾರ್ಮಿಕ ಉಪನ್ಯಾಸದ ಬಗ್ಗೆ ಪಾತೆರೆ ಪೋಂಡ ಭಾರಿ ಸಮಸ್ಯೆ ಐಕ್ಯ ಪೋಂಡ ಅಂಡ ಒಂದು ವೇದಿಕೆದ ಸಮಯ ಹಂಚೊಂಡು ಅಂಡ ಎ ಪೂಜ್ಯ ಎಂಕ ನಮ್ಮ ಜಗದ್ಗುರು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಗುರುಪೀಠದ ಗುರುಕುಳು ಅಭಯದ ನೋಡಿ ಆತಂಡು ಐದು ಹೆಚ್ಚಿಗೆ ಎಂಕಲ್ನ ಧರ್ಮ ವಚನ ಎಡ್ಡೆತ್ತು ಸರಿ ಹತ್ತಂದು ಆಪುಂಡು ಆಂಡ ಯಾನ ಒಂಜಿ ನಟ್ಟುನು ಈ ಧರ್ಮ ಸಭೆಟ್ಟು ಮಾತ ಜವಣೆರಡ ತುಲೆ ಇನಿತ್ತೆ ಕುಕ್ಕಾಜದ ಬ್ರಹ್ಮಕಲಶ ಆವುಡು ಅಂಡ ಬಹುಶಃ ಮುಜ್ನಾಲ್ ದಿನ ತಾಂಡು ಅಂಡ ಅವೇತೋ ತಿಂಗುಲುಡು ದಿಂಚಿ ಅವೇತೋ ಸಮಯಡ್ ದಿಂಚಿ ಮೂಲು ಈ ಒಂಜಿ ಧರ್ಮ ಕಾರ್ಯ ಇಂಚ ಮಾತ ವೈಭವಪೇತವಾದ ನಡಪಡು ನಾಂಡ ನೆತ್ತ ಪಿರೌಡು ಅವೇತು ಜನ ವಾವಾ ಬೇಲೆ ಮಲ್ತದಾರ ಎಂಕ ಗೊತ್ತುಜ್ಜಿ ಆಂಡ ಯಾನ್ ನೆನ್ನು ಒರಿಪುಲೆ ಎಂದು ಪಣ್ಪನಿ ಒರಿಪುಲೆ ಪಂಡದ ಅದೇ ಕಟ್ಟದಿನ ಬಂಟಿಂಗ್ಸ್ ಗಿಚ್ಚ ಹೊಚ್ಚಿ ಬಣ್ಣತ್ತು ಬಾವುಟನ್ನು ದೆಪ್ಪು ಹೊಚ್ಚಿ ಬಣ್ಣತ್ತು ಹೊರತು ಆ ಬ್ರಹ್ಮ ಕಲಶೋತ್ಸವ ಮಲ್ತಿನ ನಿಖಲ್ ಬೆನ್ನಿನಂಚಿತ್ತನ ಆ ಒಂಜಿ ಬೇಲೆದ ನಿಖಲ್ನ ಬೆಗರು ಪಸರ್ನಂಚಿತ್ತನ ಆ ಪೊಣೆಕಟ್ಟಿಗೆ ನನಲ ಈ ಕ್ಷೇತ್ರದ ಮಿತ್ತ ನಿಖಲು ಭಕ್ತಿ ಶ್ರದ್ಧೆದ ಇದು ಎಂಕ್ಲೆನ ನಿತ್ಯ ಕಾಪುಲ ಪಣ್ಪುನಂಚಿತ್ತನ ನಿರ್ಮಲ ಚಿತ್ತೋಡು ಸದಾ ಶರಣಾಗತರಾದ ಬರೊಂದಿಪ್ಪುಲೆ ಮುಲ್ತ ಸೇವಾ ಕಂಕರಿಯಡು ಪಾರುದಾರಿರಾಲೆ ಅಪಗ ಈತ ದಿನ ಮಲ್ತಿನಂಚಿತ್ತನ ನಮ್ಮ ಈ ಸೇವೆಗೆ ಖಂಡಿತವಾದ ಅಪ್ಪೆ ಫಲಕೊರ್ಪಿನ ದಿನ ನನ್ನ ದುಂಬು ಇಪ್ಪುನಿ ಆಂಡ ನಮ್ಮ ಕೆಲವು ದಕ್ಕಲ್ನ ಅವಸ್ಥೆ ದಾದಾಪನು ಕೇಂಡ ದೇವೇರು ನಮ್ಮ ಕೈತಡೆ ಪತೊಂದು ಬನ್ನಾಗ ನಮ್ಮ ಮಾತ ಜೆತ್ತು ದುಪ್ಪುವ ದಯಪಂಡ ನಮ್ಮ ಬೇಗ ಲಕ್ಕು ಜೆತ್ತಿ ಬೊಳ್ಪುಗು ನಮ್ಮ ಲಕ್ಕನಾಗ ಎನ್ಮ ಗಂಟೆ ಹಾಪುಂಡು ಎನ್ಮ ಗಂಟೆನ ದೇವರು ಬತ್ತದು ಹೋದಾಪೇರು ಬೊಕ್ಕ ರಾತ್ರಿ ಲಂಚನೆ ದೇವೇರೆಂಕಲಿಗೆ ಸುಖ ನಿದ್ರೆ ಕೊರ್ಪಿನ ಪೊರ್ತುಪ್ಪುಂಡ್ಗೆ ಒಂಜಿ ಗುರುಕುಳೆ ಸ್ವಾಮಿಲೆ ಒಂಜಿ 10 ಗಂಟೆದ ಉಳೈ ಒರಂಬ ಗಂಟೆರ್ದು 10 ಗಂಟೆದ ಉಳೈ ಮತ್ತೆ ಮುಸ್ಲಿಯರ್ರೆ ಅಪಗ ಒಂಜಿ ವಾಸ್ಟೇಲ್ಡ್ ಜೋಕುಲು ಸಮೇತ ಆತ ಪೊರ್ತು ಜೆಪ್ಪೊಡು ಅಪಗ ದಾಯಪಂಡ ಅವು ಎನ್ಮ ಗಂಟೆ 7 ಗಂಟೆ ಆಯ್ತ ಸುಖ ನಿದ್ರೆ ಆವುಡು ಅಪಂಡ ಮನುಷ್ಯ ನಿಜವಾಯಿನ ಮನುಷ್ಯ ಅದು ಬದುಕುವೆ ಜೀವನೋಡು ಸುಖವಾದು ಆಂಡ ನಮದಾದ ಮಲ್ಪ ಇನಿ 16 ಗಂಟೆ 1 ಗಂಟೆ 2 ಗಂಟೆ 3 ಗಂಟೆ ಮುಟ್ಟಲ ಮಂದಿರದ ಉಲಾಯಿಡು ನಮ್ಮ ಎಚ್ಚರಿಗಿಡುಪ್ಪ ಪಂಡ ಇನ್ನಿತ ಸ್ಥಿತಿ ಯುಗವು ಅಂಚಾನಗ ಮಾತ ಯುವಕಿಯರಡ ಪನ್ಪೆನಿ ತುಲೆ ಸರ್ವ ಮಾತ ನಮ್ಮ ಧರ್ಮಡು ಬದುಕುಗ ಇಂಚಿತ್ತಿನ ಕ್ಷೇತ್ರ ನಮ್ಮ ಇಂಚಿನ ಮಾತ ಇನಿ ವಾ ನಾಗಮಂಡಲ ಆಡು ಆ ಬ್ರಹ್ಮಕಲಶ ಆಡು ಆ ಧರ್ಮನೇವಾಡು ಆ ಜಾತ್ರೆ ಆವಡು ಅವಳು ನಮ್ಮ ಜವಣೇರ್ನ ತನ್ನ ಮಾತೇರ್ನ ಊರ್ದಕ್ಕಲ ಇಂಚಿನ ಪರಿಶ್ರಮ ಉಂಡು ಬಂಡ ಅವು ಅವಿರ್ದಾವರನೇ ಇಡೀ ಊರು ಗ್ರಾಮ ಪುಗರ್ನಂಚಿತ್ತನ ಬೇಲೆ ಅಪ್ಪನಿ ಅವು ಅನ್ನದಾನ ಆದಿಪ್ಪು ಪಾರ್ಕಿಂಗ್ ಆದಿಪ್ಪು ಆತನ ನನೊಂಜಿ ಕೊಡುಂಜಿ ಪೂರಲ ಆಂಡ ಐತ ಇಡೀ ಪೊಣೆಕಟ್ಟದ ಪಿರವಿಪುನ ನಮ್ಮ ಮಾತೇರ್ನಲ್ಲ ಶಕ್ತಿ ಆಂಡ ಆ ಶಕ್ತಿನ ನನಗಲ ಈ ಅಪ್ಪೆನ ಸನ್ನಿಧಾನಗೂ ಕೊರ್ಲೆ ವಾ ಮುಖೇನ ಕೇಂಡ ಭಕ್ತಿದ ಸೇವೆದ ಮುಖೇನ ಕೊರೊಂದಿಪ್ಪಲೆ ನಿತ್ಯಲ ಬ್ರಹ್ಮಕಲಶಾಯನ ಕ್ಷೇತ್ರಗೂ ಬರೊಂದಿಪ್ಪಲೆ ಮುಲ್ಪಾಪಿನ ಸಮಸ್ತ ಕಾರ್ಯುಡ್ಲ ಪಾಲುದಾರರಾಲೆ ಅಪಗ ಮಾತ ಜನ್ಮಡು ಮಲ್ತಿನ ಪಾಪನು ಕಳೆಪನ ಈ ಪುಣ್ಯ ಕ್ಷೇತ್ರ ಬೆಳಗುಂಡು ನಮ್ಮ ಬೆಳಗುವ ನಮ್ಮೊಟ್ಟಿಗೆ ಸತ್ಯ ಧರ್ಮ ನೀತಿ ನಿಷ್ಠೆ ಬೆಳಗುಂಡು ಗ್ರಾಮ ರಾಜ್ಯ ಸುಭೀಕ್ಷಾಪುಂಡು ಅಂಚನೆ ಜಗತ್ತಿಗೆ ಬರ್ಪಿನ ದುರ್ಭಿಕ್ಷೆ ದೂರ ಆಪುಂಡು ಐಕೋಸ್ಕರ ಆ ಪಣಂದುಲ್ಲೆ ದುಂಬದ ದಿವಸಡು ಪೂಜ್ಯ ಗುರುಕುಳು ನಮ್ಮ ಈ ಕ್ಷೇತ್ರದ ತಪಸ್ವಿಲು ಹಿರಿಯರ ದಿವಂಗತ
ತನಿಯಪ್ಪ ಪೂಜಾರ್ಲು ಇಪ್ಪುನಗನೆ ಬಹುಶಃ ಯಾನು ಈ ಕ್ಷೇತ್ರಗೂ ಬತ್ತದ ಮೂಲು ದೇವತಾ ಕಾರ್ಯ ಮಲ್ತಿನಾಯಿ ಅಂಚ ಅರ್ನೊಂಜಿ ಆಶೀರ್ವಾದ ಬಲಟ್ ಇನಿಕ್ಕಲ ಈ ಮನ್ನಡು ಬೋರ್ಡ್ ಆಪಿನ ಕೆಲವು ದೇವತಾ ಕಾರ್ಯವನ್ನು ಮಲ್ಪನ ಸುಯೋಗ ನಮ್ಮ ಪಾಲ್ಗೊಂಡು ಅಥವಾ ಇನಿ ಈ ವೇದಿಕೆ ಇಡುಂತರಂಚಿತ್ತನ ಯೋಗ್ಯತೆಲ್ಲ ಆ ಹಿರಿಯರ್ನ ಆಶೀರ್ವಾದ ಬಲಟ್ಟುಂಡು ಅಂಚ ಅರ್ನ ಆಶೀರ್ವಾದನ ಕುಡವರ ನಟ್ಟೊಂದು ಪೂಜ್ಯ ತಪಸ್ಸುಲಾಯಿನಂಚಿತ್ತನ ತನಿಯಪ್ಪ ಪೂಜಾರ್ಲೆನ ಆಶೀರ್ವಾದ ಬಲ ನಮಕ್ ಮಾತೆರೆಗ್ಲೈತದೆ ಬಹುಶಃ ಇನಿ ಆರು ಆನಿ ಆತ್ ಭಂಗ ಬತ್ತದ ನಿರ್ಮಾಣ ಮಲ್ತಿನ ಈ ಕ್ಷೇತ್ರಗ್ ಅರ್ನೊಂಜಿ ಆತ್ಮಗುಲ ಪರಿಪೂರ್ಣ ಶಾಂತಿಲ ಅವು ನಿಜವಾದ ದೈವಕ್ಕೆ ಆಪನಂಚಿತ್ತನ ಯೋಗ ಬೈದಣ್ಣನ ಪಡೋಲಿ ಆ ಮೂಲಕ ನಮಕ್ ಮಾತ ಆ ಗುರುಕುಲ್ನ ಆಶೀರ್ವಾದ ಇನಿ ಧರ್ಮದರ್ಶಿಲು ಗುರುಜಿಲ್ನ ಅನುಗ್ರಹ ಕ್ಷೇತ್ರದ ಸರ್ವಶಕ್ತಿನ ಆಶೀರ್ವಾದ ಬಲಟು ಈ ಮಾನಿಲ ಕುಕ್ಕಾದ್ಯದ ಈ ಮಣ್ಣು ಪಾವನಾಡು ಐರ್ದಾವರ ನಮ್ಮ ಜೀವನಲ ಪಾವನಾಡು ಜನ್ಮ ಸಾರ್ಥಕ್ಯ ಆವಡು ಆ ಮೂಲಕ ನನಲ ನಮಕ್ ಆ ಬರ್ಪಿನಂಚಿತ್ತನ ದಿನೊಟ್ಟು ಊರು ಗ್ರಾಮ ರಾಜ್ಯ ರಾಷ್ಟ್ರ ಈ ಭೂಮಿದ ಮಿತ್ತು ಸರ್ವ ಜೀವರಾಶಿ ಕೃಷಿ ಬುಳೆ ಸಲೆ ಸಮಸ್ತಗ ಸುಭೀಕ್ಷ ಆವಡು ಆ ದೇವರು ಸದಾ ಸನ್ಮಂಗಳನ್ನು ಫಲಪ್ರಾಪ್ತಿ ಮಲ್ಪಡು ಪನ್ನೊಂದು ಎನ್ನ ರಡ್ಡು ಪಾತಿರುಣು ಗುರು ಚರಣಾರವಿಂದಗ್ ಆರಾಧ್ಯ ಮೂರ್ತಿ ಗುರು ಮುಖ್ಯ ಪ್ರಾಣನ ಪಾದಗು ಕ್ಷೇತ್ರದ ಶಕ್ತಿಲೆಗ್ ಸಂದಾಯ್ತ ಮಲ್ಪೆ ಮಾತೆರೆಗ್ಲ ವಂದನೆ ಧರ್ಮ ಜಾಗೃತಿ ಭಾಗ್ಯ ಬುಲೆಸೆಲೆ ಮಾತಿನಲ್ಲ ಉಡರಡು ಎರ್ಕದು ಬರಡು ಪಂಪಿನ ಪೊರ್ಲ ಕಂಠದ ಮದಿಪುನು ಕೇನು ಕೆಬಿಕ್ ತನ್ನು ತಲುಪಿದ ಪಾತ್ರೆಡು ಪಟ್ಟನಂಚಿನ ಶ್ರೀ ಕೇಶವ ಶಾಂತಿ ನಾಟಿ ನರಿ ಕೊಂಬು ಬೆರೆಗ ಒಂದನೇ ಮಂತೊಂದು ಲೇಸಿನ ದುಂಬರ್ತೊಂದು ಈ ಕ್ಷೇತ್ರದ ಬಗೆಟ್ ಭಕ್ತಿದಿ ಒಂದು ಶ್ರೀ ಕೃಷ್ಣ ಗುರೂಜಿಲಿನ ಬಗೆಟ್ ಅಭಿಮಾನದಿ ಒಂದು ನೆರೆ ಕರೆತಕಲು ಪಂಪಿನ ಉಡಲ ಬಾಮನ ಉರ್ಕ ಒಂದು ಇನಿ ಲೆತ್ತಿ ಲೆಪ್ಪೋಲೆಗೆ ಹೋಕೊಂದು ಬತ್ತಿನಾರು ಗುರುಕುಲ್ನ ಸ್ಥಾನಡಿತ್ತೊಂದು ಜೀವನದ ಪ್ರೀತಿ ನೀತಿದ ತತ್ವ ಸಂದೇಶನ ಸಾರುನಂಚಿನ ವಂದನೀಯ ವಿಶಾಲ್ ಮೋನಿಸ್ ಧರ್ಮ ಗುರುಕುಲು ಫಾತಿಮಾ ಮಾತೆ ದೇವಾಲಯ ಮುಚ್ಚಿರ ಪದವಿ ಹೊರ್ತುಡು ಧರ್ಮ ಸಂದೇಶದ ಮದಿಪುನು ಪಾರಾವಡು ಪಣ್ಣದಕ್ಕೆ ಏನೊಂದಿಲ್ಲ ವೇದಿಕೆಡ್ ಆಸೀನರಿತ್ತಿನ ಸ್ವಾಮೀಜಿನಕುಲೆ ಧರ್ಮಗುರುಕುಲೆ ಮಾತರ್ ಬಿನ್ನಿರ್ಲೆ ವೇದಿಕೆದ ಎದುರುಪುನ ಸಭೆ ಜನಕುಲೆ ಯಾನು ಕನ್ನಡದ ಭಾಷಣ ಮಲ್ಪನಂದು ಬರೆದುಕೊಂಡಿದ್ದೆ ಅಂಡ ಮುಲ್ಪ ಬತ್ತನ ಮಾತ ಬಿನ್ನಿರ್ಲ ತುಳುಟು ಪಾತೀರ್ಯರು ಯಾನ್ ಎನ್ನುಬೆ ಯಾನ್ಲ ಒಂದು ಏನಿಂಚಿನ ಭಾಷಣ ಮಲ್ಪೊಡಿತ್ತಂಡು ಅವಿನ್ ತುಳುಟೆ ಮಲ್ಪರ ಏನು ಪ್ರಯತ್ನ ಮಲ್ಪೆ ಮುಲ್ಪ ವೇದಿಕೆಡ್ ಏರ್ ಮಾತ ಬಿನ್ನೇರುಲ್ಲೇರು ನಿಕ್ಲಿಗೆ ಇನ್ವಿಟೇಷನ್ ಸಾಧಾರಣ ಒಂಜಿ ತಿಂಗಳು 2 ತಿಂಗಳು 3 ತಿಂಗಳು ದುಂಬು ತಿಕ್ಕದಿಪ್ಪು ಮುಲ್ಪ ಇತ್ತನ ಮಾತ ಬಿನ್ನೇರ್ಲ ಫಸ್ಟ್ ಇನ್ವಿಟೇಷನ್ ಹೆಂಗ್ ತಿಕ್ಕನ ಈ ಕಾರ್ಯಕ್ರಮಕ್ಕೆ ಬರೋಡೊಂದು ಸುಮಾರು 3 ವರ್ಷ ದುಂಬು ಶ್ರೀಕೃಷ್ಣ ಗುರುಜಿ ಪಂಡೇರು ಈರು ಎಂಕಲ್ನ ಬ್ರಹ್ಮಕಲಶೋತ್ಸವ ಕಾರ್ಯಕ್ರಮ ಬರೋಡೊಂದು ಆ 3 ವರ್ಷ ದುಂಬು ಪಣ್ಯ ಪಾತೆರ ಇನಿಕ್ಕಲ ಯಾನು ಮರೆಪಂದೆ ಈ ಕಾರ್ಯಕ್ರಮ ಬಂತೆ ಸಂತೋಷ ಒಂದುಂಡು ಈ ಬ್ರಹ್ಮಕಲಶೋತ್ಸವ ಕಾರ್ಯಕ್ರಮ ತುಣಗ ಖಂಡಿತವಾದ ಎಂಕ್ ಮಾತಾತ್ ಎನ್ನ ಚರ್ಚಿದ ಮಾತ ಜನಕ್ಲಿಗ್ಲ ಸಂತೋಷ ದಯಪಂಡ ಚರ್ಚಿದ ಸುಮಾರು ಜನ ಇಡೆಬತ್ತದು ಉಣಸ್ ಮಲ್ತಿದ್ರು ಯಾನ್ಲ ಮುಲ್ಪ ಬತ್ತು ಉಣಸ್ ಮಲ್ತೆ ಮುಲ್ಪಂಜಿ ಕಾರ್ಯಕ್ರಮ ಇತ್ತನೇಕಲ್ನ ಗುರುಜಿ ಪಂಡೇರು ಉಣಸ್ ಬೇತೆಗಡೆಟ್ಟು ಮಲ್ಪನತ್ತು ಇಡಿಗೆ ಬತ್ತು ಮಲ್ಪೊಡೊಂದು ಅಂಚಿತ್ನ ಸಂಬಂಧ ಚರ್ಚಿದ ಧರ್ಮಗುರುಕುಲಾದ ಯಾನು ಬೊಕ್ಕ ಈ ಕ್ಷೇತ್ರದ ಪೂರ ನಿಭಾವಣೆ ಮಲ್ಪನ ಧರ್ಮದರ್ಶಿಗಳಾಯನ ಶ್ರೀಕೃಷ್ಣ ಗುರುಜಿ ಎಂಕುಲ್ ದೀವಂದ ಬ್ರಹ್ಮಕಲಶೋತ್ಸವ ಕಾರ್ಯಕ್ರಮ ಪಂಡ ದೇವರನ ಶಕ್ತಿ ಪ್ರತಿಷ್ಠಾಪನೆ ಮಲ್ಪುಣ ದೇವರನ ಶಕ್ತಿ ಒಟ್ಟು ಸೇರವಣ ದೇವರನ ಶಕ್ತಿ ಒಟ್ಟುಗೂಡವಣ ಈ ಶಕ್ತಿ ಇನಿ ಮೂಜಿ ಪಾಲು ಜಾಸ್ತಿ ಆತಂಡು ದಯಪಂಡ ಒಂಜೆ ಧರ್ಮದ ಗುರುಕುಲತ್ತು ಮೂಜಿ ಧರ್ಮದ ಗುರುಕುಲ ಬತ್ತದು ಮುಲ್ಪ ಅಕಲ್ನ ಪಾದಾರ್ಪಣೆ ಮಲ್ತೇರ್ ಪಂಡ ಈ ಕ್ಷೇತ್ರದ ಶಕ್ತಿ ಒಂಜಿ ಪಾಲತ್ತು ಮೂಜಿ ಪಾಲು ಜಾಸ್ತಿ ಆತಂಡು ಅವೇನು ಯಾನು ಧೈರ್ಯ ಪಣದಿಲ್ಲೆ ಸಂತೋಷ ಪಣದಿಲ್ಲೆ ಈ
ಸಮಾಜ ಐತೆ ಸ್ಪರ್ಧಾತ್ಮಕ ಸಮಾಜ, ಕಾಂಪಿಟಿಷನ್ ಪೂರ ಕಡೆ ಇಟ್ಲ ಕಾಂಪಿಟಿಷನ್ ಇತ್ತೆ. ಈ ವೇದಿಕೆಡು ರಡ್ಡು ರಾಜಕೀಯ ಪಾರ್ಟಿ ದಕ್ಕಲ ಉಲ್ಲೇರು. ಈ ರಾಜಕೀಯ ಬಂಡ ಇಲೆಕ್ಷನ್ ಒಂದುಂಡು ಬರೊಂದುಂಡು. ಎಲೆಕ್ಷನ್ ಪೊರ್ತುಡು ಎಂಕುಲ್ ತೂವಲಿ ಎಂಚಿನ ಮಾತ ಕಾಂಪಿಟಿಷನ್ ಆವೊಂದುಂಡು. ಎಂಚಿನ ಮಾತ ಒರಿಯಾಗೋರಿ ಮಿತ್ತ ತಿರ್ತ ಮಲ್ಪೋಣ ಬೇಲೆ ಆವೊಂದುಂಡು. ಕಾಂಪಿಟಿಷನ್ ಆನಗ ಒರಿ ಗೆಂದುಬೆ ಒರಿ ಸ್ವಲ್ಪವೇ ಇಂಚಿತ್ನ ವಿಷಯ ಇಪ್ಪುಂಡು. ಧರ್ಮದ ಮಧ್ಯಡು ಕಾಂಪಿಟಿಷನ್ ಆಂಡ ಎಂಚ ಮುಸಲ್ಮಾನರು, ಕ್ರಿಶ್ಚಿಯನರು, ಹಿಂದೂ ನಕಲು ಎಂಕಲು ಕಾಂಪಿಟಿಷನ್ ಮಲ್ಪರ ಇಪ್ಪುಣ್ಣ ಮುಲ್ಪ ಕಾಂಪಿಟಿಷನ್ ಮಲ್ಪರ ಎಂಕಲು ಇಪ್ಪುಣ ಹತ್ತು ಎಂಕಲ್ ಮುಲ್ಪ ಇಪ್ಪುಣ ಕೋಆರ್ಡಿನೇಷನ್ ಕೋಪರೇಷನ್ ಮಲ್ಪರ ಪಂಡ ಎಂಕಲ್ ಮುಲ್ಪ ಸ್ಪರ್ಧೆ ಮಲ್ಪರ ಇಪ್ಪುಣತ್ ಸ್ಪರ್ಧೆ ಮಲ್ತಂಡ ಎಂಕಲು ಒರಿ ಗೆಂದು ಬೇರು ಒರಿ ಸೋಪು ಬೇರು. ಎಂಕಲ್ ಮುಲ್ಪ ಇಪ್ಪುಣ ಮನುಷ್ಯತ್ವದ ಬೆಲೆ ಜಾಸ್ತಿ ಮಲ್ಪರ. ಮನುಷ್ಯತ್ವದ ಬೆಲೆ ಜಾಸ್ತಿ ಮಲ್ತದು. ಮನುಕುಲಟ್ಟು ಪ್ರೀತಿ ಜಾಸ್ತಿ ಆವಡು, ಸೌಹಾರ್ದತೆ ಜಾಸ್ತಿ ಆವಡು, ಶಾಂತಿ ಜಾಸ್ತಿ ಆವಡು. ದೇವರನ ಶಕ್ತಿ ಅಕ್ಕಲ ಧರ್ಮಡಿತ್ತನ ಸಂಸಾರಡು ಈ ಭೂಮಿಡು ಈ ಪೃಥ್ವಿಡು ಈ ಜನಕುಲ ನಡಿಟ್ಟು ಜಾಸ್ತಿ ಆವಡಂದು ಎಂಕಲು ಬೇಲೆ ಮಲ್ಪುಣ. ಅಪಗ ಈ ಸಮಾಜಡು ಎಂಕಲು ಮಾಧ್ಯಮ ಇಂಚಿನ ತೂಪ ಅಥವಾ ಪೇಪರ್ ಇಂಚಿನ ತೂಪ ಅಥವಾ ಇಂಟರ್ನೆಟ್ ಇಂಚಿನ ತೂಪ ಅವು ಮಾತ ಸ್ಪರ್ಧೆ ಒರಿಯಾಗ ಮಿತ್ ಮಲ್ಪರ ಬೊಕ್ಕೊರಿಯಾಗ ತೀರ್ಥ ಮಲ್ಪವನ ಒರಿ ಗೆಂದವರ ಬೊಕ್ಕೊರಿಯನ್ ಸೋಪವನ ಅಂಚಿತ್ನ ಸ್ಪರ್ಧೆ ಜಾತಿ ಜಾತಿ ನಡುಟು ಧರ್ಮ ನಡುಟು ಆಪಣ ಬೊಡ್ಚಿ ಎಂಕಲು ಒಟ್ಟು ಸೇರ್ದು ಸೌಹಾರ್ದತ ಜೀವನ ಮಲ್ಪುಗ ಇನಿ ಮುಲ್ಪ ಬತ್ತದ ಎಂಕಲು ಭಾಷಣ ಮಲ್ಪನ ವಿಷಯ ದಯಪಂಡ ಎಂಕಲು ಒರಿಯಾಗೊರಿ ತೂದು ಪಾತೆರ್ಗ ಏಪ ನಮ್ಮ ಒಟ್ಟು ಸೇರ್ದ ಪಾತೆರ್ಬ ಅಪಗ ಸಭಾ ಸುಮಾರು ಸಮಸ್ಯೆ ಪರಿಹಾರ ಆಪುಂಡು. ಏಪ ಎಂಕಲು ನಟ್ಟಿಗೆ ಇಪ್ಪುವ ಅಪ್ಪಗ ಎಂಕಲ ಸಮಸ್ಯೆ ಜಾಸ್ತಿ ಆಪುಂಡು. ಎಂಕಲು ಒರಿಯಾಗೊರಿ ಎಂಕಲ್ನ ಅಭಿಪ್ರಾಯ ವ್ಯಕ್ತಪಡಿಸಾನಗ ಎಂಕಲ್ನ ಜನಕುಲ ನಡುಟ್ಲ ನಂಬಿಕೆ ಜಾಸ್ತಿ ಆಪುಂಡು, ಜನಕುಲ ನಡುಟ್ಲ ಪ್ರೀತಿ ಜಾಸ್ತಿ ಆಪುಂಡು, ಜನಕುಲ ನಡುಟ್ಲ ದೇವರನ ಶಕ್ತಿ ಜಾಸ್ತಿ ಆಪುಂಡು. ಇನಿ ಈ ಕ್ಷೇತ್ರ ಬತ್ತದು ಈ ಕ್ಷೇತ್ರದ ಎಡ್ಡೆ ಆಯ್ನ ಬೇಲೆ ತೂದು ಯಾನ್ಲ ಸಂತೋಷ ಪಡೆಯನ್ಬೆ ಎಂಗ್ಲ ಚರ್ಚದ ಜನಕುಲ್ಲ ಈ ಕ್ಷೇತ್ರಗ ಹೊರೆ ಕಾಣಿಕೆ ಕೊಡ್ತೀರು. ಎಂಕಲ್ನ ಒಂಜಿ ಸೋಜೇರು ದೊಂಪ ಮುಲ್ಪ ಈ ಕ್ಷೇತ್ರದ ದೊಂಪದ ಕಮಿಟಿ ಉಲ್ಲೇರು ಒಂಜಿ ಬಾಯಮ್ಮ ಅವ್ರನ್ನ ಕಂಡ ಈ ಕ್ಷೇತ್ರದ ಕೆಲಸ ಕೊಡ್ತೇರು. ಅಂಚಪಂಡ ಎಂಕಲ್ನ ನಡುಟ್ಟು ಅನ್ಯೋನ್ಯತೆ ಭಾವನೆ ಹೆಂಚಿನ ಉಂಡು, ಸೌಹಾರ್ದತೆ ಹೆಂಚಿನ ಉಂಡು, ನನ್ಲಾವು ಜಾಸ್ತಿ ಆವಡು, ದೇವರನ ಶಕ್ತಿ ಆವಡು ಕ್ರಿಶ್ಚಿಯನ್ ಆವಡು ಹಿಂದೂ ಆವಡು ಮುಸ್ಲಿಂ ಮಾತೆರೆಗ್ಲ ತಿಕ್ಕಾಡು ಈ ಕ್ಷೇತ್ರಡು ಕಾಳಿಕಂಬ ಕ್ಷೇತ್ರ ಆವಡು ಆಂಜನೇಯ ದೇವರಡ ನಿಖಿಲಿಂಚಿನ ನಟ್ಟು ಬಾರು ಅವು ನಟ್ಟುನ ನಿಕ್ಲೆ ಮಾತ್ರ ಅತ್ತು ಆ ಊರುಗ್ಲ ತಿಕ್ಕೊಂಡು ಆ ಊರುಡು ಜೀವನ ಮಲ್ಪುನ ಹಿಂದೂಗ್ಲ ತಿಕ್ಕೊಂಡು ಮುಸ್ಲಿಂಲ ತಿಕ್ಕೊಂಡು ಒಂಜಿ ವೇಳೆ ನಿಖಲು ಬರ್ಸ ಬರಡಿಂದು ಈ ಕ್ಷೇತ್ರ ಬತ್ತ ಪ್ರಾರ್ಥನೆ ಮಲ್ತಂಡ ಬರ್ಸ ಕೇವಲ ಹಿಂದೂ ಜನಗಳಿಗೆ ಮಾತ್ರ ತಿಕ್ಕುಜಿ ಅವು ಮಾತ್ರೆಗಳೇ ತಿಕ್ಕೊಂಡು ಅಂಚನೆ ಎಡ್ಡೆ ಗಾಲಿ ಎಡ್ಡೆ ಶಕ್ತಿ ಎಡ್ಡೆ ಆರೋಗ್ಯ ತಿಕ್ಕಾಡು ಪಂಡದ ಎಂಕ್ಲು ಪಾತ್ರನಾಗ ನಟ್ಟುನಾಗ ಅವು ಕೇವಲ ಒರಿಯಾಗ ಮಾತ್ರ ತಿಕ್ಕೊಳತ್ತು ಆ ಇಡೀ ಜನಕ್ಕಳಿಗೂ ಆ ಊರದ ಜನಕ್ಕಳಿಗೆ ತಿಕ್ಕೊಂಡು ಆ ಶಕ್ತಿ ಈ ಕ್ಷೇತ್ರ ಹೆಂಚಿನ ಉಂಡು ಅವು ಮಾತೆರೆಗ್ಲ ತಿಕ್ಕಾಡು ದೇವರನ ಆಶೀರ್ವಾದ ಈ ಕ್ಷೇತ್ರ ಬರ್ಪುಣ ಮಾತೆರೆಗ್ಲ ತಿಕ್ಕಾಡು ಇನಿ ಈ ಕ್ಷೇತ್ರ ಬತ್ತದು ಎಂಕ ರಡ್ಡ ಪಾತಿರ ಅವಕಾಶ ಮಲ್ತು ಕೊರ್ನ್ಯ ಶ್ರೀಕೃಷ್ಣ ಗುರುಜಿ ಅರಿಗ್ ಬೊಕ ಸಮಿತಿದ ಮಾತ ಸದಸ್ಯರೆಗ್ಲು ಯಾನ ಧನ್ಯವಾದ ಪಂಪೆ ಸೊಲ್ಮೆಲ್ ಧರ್ಮದ ನಡುಟು ಬರ್ಪಿನ ಸ್ಪರ್ಧೆಲು ದೂರ ಆವಡು ನಮ್ಮಡ ಮಾತೆರಡಲ ಧರ್ಮ ಶ್ರದ್ಧೆ ಬೊಳೆಯೋಡು ಪನ್ಪಿನಲ್ಲಿಟ್ಟು ಒಂಜಾತ್ ಧರ್ಮ ಸಂದೇಶದ ಮದಿಪುನು ಪಾರಾಯಣ ನಂಚಿನ ವಂದನೀಯ ವಿಶಾಲ್ ಮೋನಿಸ್ ಧರ್ಮಗುರುಕುಲು ಫಾತಿಮಾ ಮಾತೆ ದೇವಾಲಯ ಮುಚ್ಚಿರ ಪದವು ಇರೆಗ್ ಇರ್ನ ಪದಗು ಸೊಲ್ಮೆಲಿನ ಸಂದಾಯ್ತ ಮಂತೊಂದು ಲೇಸಿನ ದುಂಬರ್ತೊಂದು ಕುಡೊಂಜಿ ಬಿನ್ನೆರೆ ಮದಿಪುಗು ಕೆಬಿಯಾಪು ನಂಚಿನ ಪೊರ್ತು ಒಂದು ಸಮಾಜದ ಧರ್ಮ ನಡಕೆಗೆ ಒಡಕ್ ಬನ್ನಗ ಅಕ್ಕಸದೆತ್ತರಗು ಸೊರದೆರ್ತದ ಧರ್ಮ ಸೇನಾನಿ ಬ್ರಹ್ಮಶ್ರೀ ನಾರಾಯಣ ಗುರುವರಿರ್ನ
ಕಿನ್ಯ ಬದಲಾವಣೆ ಮಂತೊಂದು ಇನ್ನಿತ ಈ ಲೇಸಿಡ್ ದಿವ್ಯ ಉಪಸ್ಥಿತಿಯುಳ್ಳರು ಸೈಯದ್ ಮೊಹಮ್ಮದ್ ಶರೀಫ್ ಸಕಾಫಿ ಹೈಡ್ರೋಸ್ ಜುಮ್ಮಾ ಮಸೀದಿ ಕೆಳಗಿನ ಮಾನಿಲ ಈ ಕ್ಷೇತ್ರದ ಬಗೆಟ್ ಭಕ್ತಿದಿ ಒಂದು ಗುರುವರಿಯರ್ನ ಬಗೆಟ್ ಅಭಿಮಾನದಿ ಒಂದು ಈ ಕ್ಷೇತ್ರಕ್ಕೆ ಪಜ್ಜದೀತೆರಿ ಈ ಪೊರ್ತುಡು ಧರ್ಮ ಸಂದೇಶದ ಮದಿಪುನ ಕೊರಡು ಪಂಡದ ಈ ಪೊರ್ತುಡು ಭಿನ್ನಾಯ್ತೊಂದಲ್ಲೇ ಕುಕ್ಕಾಜೆ ಶ್ರೀ ಕಾಳಿಕಾಂಬ ಆಂಜನೇಯ ದೇವಸ್ಥಾನ ಮಾಣಿಲ ಕುಕ್ಕಾಜೆ ಮುರ್ವ ಬಂಟ್ವಾಳ ತಾಲೂಕು ನವೀಕರಣ ಪುನಃಪ್ರತಿಷ್ಠಾ ಬ್ರಹ್ಮಕಲೋತ್ಸವ ಇದರ ಅಂಗವಾಗಿ ಧಾರ್ಮಿಕ ಸಭಾ ಕಾರ್ಯಕ್ರಮಕ್ಕೆ ನಮ್ಮ ವೇದಿಕೆಯಲ್ಲಿರುವ ಸ್ವಾಮೀಜಿಗಳು ಮತ್ತು ವೇದಿಕೆಯಲ್ಲಿರುವ ಗಣ್ಯಾತಿಗಣ್ಯ ಅತಿಥಿಗಳು ಮತ್ತು ಇಲ್ಲಿ ನೆರೆದಂತಹ ಸಭಿಕರು ಎಲ್ಲರಿಗೂ ನಮಸ್ಕಾರಗಳು. ಇದೊಂದು ಬಹಳ ಸಂತೋಷವಾಗುವಂತಹ ಒಂದು ವಿಷಯ. ನಮ್ಮ ಎಲ್ಲ ಕಾರ್ಯಕ್ರಮದಲ್ಲಿ ಇಂತಹ ಒಂದು ಸೌಹಾರ್ದ ಸಂಗಮ ಮಾಡಿದ್ರೆ ಒಳ್ಳೆಯ ಗುಣ ನಮಗೆ ಲಭಿಸುತ್ತಾ ಬರಲಬಹುದು. ಕಾರಣ ಇದೊಂದು ತುಂಬ ಸಂತೋಷಕರವಾಗುವಂತಹ ಒಂದು ವಿಶೇಷ. ಇಲ್ಲಿ ದೇವಸ್ಥಾನದಲ್ಲಿ ನಡೆಯುವಂತಹ ಬ್ರಹ್ಮಕಲೋತ್ಸವ ಅದರ ಅಂಗವಾಗಿ ನಡೆಯುವಂತಹ ಒಂದು ಧಾರ್ಮಿಕ ಕಾರ್ಯಕ್ರಮದಲ್ಲಿ ನಮ್ಮ ಕೇರಳದ ಗುರೂಜಿ ಸ್ವಾಮೀಜಿ ಅವರು ಹೇಳಿದಂತಹ ಒಂದು ವಿಶೇಷ ತುಂಬ ಅರ್ಥಗರ್ಭಿತವಾದ ಒಂದು ವಿಶೇಷವಾಗಿದೆ. ಅಂದರೆ ಮಾನವೀಯತೆ, ಜನರೆಡೆಯಲ್ಲಿ ಮನುಷ್ಯತ್ವ ಎಂಬ ಒಂದು ಮಹತ್ತರವಾದ ಒಂದು ವಿಷಯವನ್ನು ಅವರು ಹೇಳಿದರು. ನಮ್ಮ ಇಸ್ಲಾಂ ಧರ್ಮದಲ್ಲಿ ಒಂದು ಸಂಭವ ಇದೆ. ಅದೇನೆಂದರೆ ಪ್ರವಾದಿ ಮುಹಮ್ಮದ್ರವರು ಒಂದು ತರಗತಿ ನಡೆಸುವಂತಹ ಒಂದು ಸಂದರ್ಭದಲ್ಲಿ ಆ ವಿದ್ಯಾರ್ಥಿಗಳಿಗೆ ತರಬೇತಿ ನಡೆಸುವಂತಹ ಒಂದು ಸಂದರ್ಭದಲ್ಲಿ ಒಂದು ಮೃತ ಶರೀರವನ್ನು ಹೊತ್ತುಕೊಂಡು ಬರುವಂತಹ ಒಂದು ಸಂದರ್ಭ, ಡೆಡ್ ಬಾಡಿಯನ್ನು ಹೊತ್ತು ತರುವಂತಹ ಒಂದು ಸಂದರ್ಭದಲ್ಲಿ ಪ್ರವಾದಿಯವರು ನಿಂತುಕೊಂಡರು. ತರಗತಿ ಅಲ್ಲಿ ಮುಗಿಸಿ ನಿಂತರು. ಆಗ ತರಗತಿಯಲ್ಲಿ ಕೂಡಿದಂತಹ ವಿದ್ಯಾರ್ಥಿಗಳು ಕೇಳಿದರು, ಪ್ರವಾದಿಯವರೇ ತಾವು ಹೇಗೆ ನಿಂತಿದ್ದೀರಿ? ಆಗ ಪ್ರವಾದಿಯವರು ಹೇಳಿದರು, ಇದೊಂದು ಶವ ಶರೀರವನ್ನು ಹೊತ್ತುಕೊಂಡು ಬರುವುದನ್ನು ನೀವು ಕಾಣಲಿಲ್ಲವೇ? ಆಗ ವಿದ್ಯಾರ್ಥಿಗಳು ಹೇಳಿದರು, ಅದೊಂದು ಹಿಂದೂ ಧರ್ಮದ ವ್ಯಕ್ತಿಯ ಶವ ಶರೀರ ಅಂತ ಹೇಳಿದಾಗ ಪ್ರವಾದಿ ಮುಹಮ್ಮದ್ರವರು ಹೇಳಿದರು, ಅದು ಹಿಂದೂ ಸಹೋದರನ ಶವ ಶರೀರವಾದರೂ ಅದೊಂದು ಮನುಷ್ಯರಲ್ಲವೇ ಎಂಬ ಒಂದು ಮನುಷ್ಯತ್ವವನ್ನು ನಮಗೆ ಅದರ ಮಹತ್ವವನ್ನು ತೋರಿಸಿಕೊಟ್ಟಂತಹ ಪ್ರವಾದಿಯವರು ಹೇಳಿದರು, ಮನುಷ್ಯರಲ್ಲಿ ನಾವು ಗೌರವವನ್ನು ತೋರಿಸಬೇಕು. ಇಲ್ಲಿ ಈ ಸಂದರ್ಭದಲ್ಲಿ ನನಗೆ ತುಂಬ ಸಂತೋಷವಾಗ್ತಾ ಇದೆ. ಈ ಒಂದು ಕಾರ್ಯಕ್ರಮಕ್ಕೆ ಮೂರು ಧರ್ಮದ ಗುರುಗಳನ್ನು ಕರೆಸಿ ಇಲ್ಲಿ ಒಂದು ಸೌಹಾರ್ದ ಕೂಟವನ್ನು ನಡೆಸಿದಂತಹ ನಮ್ಮ ಈ ಸಂದರ್ಭ ತುಂಬ ಸಂತೋಷವಾಗ್ತಾ ಇದೆ. ಆದರೂ ನಾನು ಹೆಚ್ಚೇನು ಮಾತನಾಡಲು ಬಯಸುವುದಿಲ್ಲ. ಇಲ್ಲಿ ನಮಗೆ ಈ ಕಾರ್ಯಕ್ರಮಕ್ಕೆ ಎರಡು ಮಾತನಾಡಲು ಅವಕಾಶವನ್ನು ಮಾಡಿಕೊಟ್ಟ ನಮ್ಮ ಈ ದೇವಸ್ಥಾನದ ಸ್ವಾಮೀಜಿಗಳು ಮತ್ತು ಈ ದೇವಸ್ಥಾನದ ಆಡಳಿತ ಸಮಿತಿ ಅಧಿಕಾರಿಗಳಿಗೂ ಇಲ್ಲಿ ನೆರೆದಂತಹ ಎಲ್ಲ ಸಭಿಕರಿಗೂ ವಂದನೆಗಳನ್ನು ಅರ್ಪಿಸುತ್ತಾ ಈ ಸಭೆಗೆ ಎಲ್ಲ ವಿಧ ಶುಭಾಶಯಗಳನ್ನು ಕೋರುತ್ತಾ ಎರಡು ಮಾತನ್ನು ಕೊನೆಗೊಳಿಸುತ್ತೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಜಾತಿ ಧರ್ಮದ ಗಡಿ ಬೀರ್ದು ನೆರೆಕರಿತ ಬಾಂಧವ್ಯದ ಪಡಿಗಟ್ಟಿ ಆವಡು ಪನ್ಪಿನಲ್ಲಿಟ್ಟು ಮಾನವ ಧರ್ಮದ ಶ್ರೇಷ್ಠತೆನ ಸಾರನ್ನ ನುಡಿನ ಈ ಪೊರ್ತುಡು ನಮ್ಮ ಕೆಬಿಕೊಂಡೆಗು ಪಾರಾಯಣಂಚಿನ ಗುರುಕುಲಾಯಿನ ಸೈಯದ್ ಮೊಹಮ್ಮದ್ ಶರೀಫ್ ಸಕಾಪಿ ಇರೆಗು ಸೊಲ್ಮೆಲಿನ ಸಂದಾಯಿತ ಮಂತೊಂದು ಬಿನ್ನೆರೆ ಮದಿಪುಗು ಕೆಬಿ ಆಪನಂಚಿನ ಪೊರ್ತು ಸಮಾಜ ಧರ್ಮ ನಡಕಿಗೆ ಒಡಕ್ ಬನ್ನಗ ಅಕ್ಕಸದೆತ್ತರಿಗೂ ಸೊರದೆರ್ತಿನ ಧರ್ಮ ಸೇನಾನಿ ಬ್ರಹ್ಮಶ್ರೀ ನಾರಾಯಣ ಗುರುವರಿಯನ್ನ ಜೀವನದ ತತ್ವ ಸಿದ್ಧಾಂತ ಪ್ರತಿ ಜನಮಾನಿನ ಉಡಲ್ಗು ಮುಟ್ಟಡು ಪನ್ಪಿನೆಲೆಟ್ಟು ಶ್ರೀ ನಾರಾಯಣ ಗುರು ವಿಚಾರ ವೇದಿಕೆ ರಾಜ್ಯ ಸಮಿತಿದ ಗುರ್ಕಾರ್ಮೆದ ಮುಂಡಾಸನ ಬಿಗಿತೊನ್ನಾರು ಶ್ರೀಯುತ ಸತ್ಯಜಿತ್ ಸುರತ್ಕಲಿನಿ ಮಾನಾದಿಗದ ಬಿನ್ನೆರೆ ಮನೆಟ್ಟು ಓಲಗಾತೆರು ಈ ಪೊರ್ತುನು ಇರಗದಿ ಒಂದು ಪಾತ್ರದ ಕಟ್ಟಿಗೆ ಮೋಕೆ ಹಿಡಿದುಕೊಂದುಲೆ ಸತ್ಯಜಿತ್ ಅಣ್ಣನ ಕ್ಷೇತ್ರದ ಆರಾಧ್ಯ ದೇವಿರಾಯನಂಚಿನ
ಕಾಳಿಕಾಂಬೆ ಅಂಚನೆ ಆಂಜನೇಯ ದೇವರಿಗೆ ತರತಗ್ಗಾದ ವಂದಿಸೊಂದು ಬ್ರಹ್ಮಕಲಶೋತ್ಸವದ ಈ 4ನೇ ದಿನದ ಧರ್ಮಸಭೆತ ಧರ್ಮದ ಮದಿಪುನು ಕೊರ್ನಂಚಿನ ಪರ್ವ ಪೂಜ್ಯ ಶ್ರೀ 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 ಸತ್ಯಾನಂದ ತೀರ್ಥ ಸ್ವಾಮೀಜಿ ರಂಚನೆ ಬುಕ್ಕರೆಡ್ಡು ಧರ್ಮ ಗುರುಕುಲೆಗಳ ವಂದಿಸೊಂದು ಅಧ್ಯಕ್ಷತೆಯನ್ನು ವಹಿಸೊಂದಿರ ಈ ಭಾಗದ ಮಾಜಿ ಶಾಸಕಿಯರು ಅಪ್ಪೆ ಸಮಾನ ಆಯ್ನಂಚಿನ ಶಕುಂತಲಕ್ಕರೆ ಧಾರ್ಮಿಕ ಉಪನ್ಯಾಸವನ್ನು ಕೊರನಂಚಿನ ಕೇಶವ ಶಾಂತಿಯರೇ ವೇದಿಕಡುಪ್ಪನ ಮಾತ ಹಿರಿಯರ್ನ ಕೊಲೆ ಗಣ್ಯರ್ನ ಕೊಲೆ ಸೇರಿದಿನ ಅಪ್ಪನ ಕೊಲೆ ಭಗವದ್ ಭಕ್ತರೇ ಬಂಧುಳ್ಳೆ ಪರಮ ಪೂಜ್ಯ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ದೇವರಿನ ದರ್ಶನಗೂ ಅವಕಾಶದಂತಿನ ಸಮಾಜಗೂ ಒಂದೊಂದೇ ಆಯ್ನ ದೇವಸ್ಥಾನ ಕಟ್ಟೊಂದು ಅಂತಿಮವಾದ ದೇವಸ್ಥಾನನು ಶಕ್ತಿಪುರಂಡು ಕಟ್ಟುವೇರಿಗ್ಯಾರು ಗುರುಕುಲು ಶಕ್ತಿಪುರಂಡು ದೇವಸ್ಥಾನ ನಿರ್ಮಾಣ ಆದ ದೇವರಿನ ಪ್ರತಿಷ್ಠಾಪನೆ ಆವಡುಂದಾನಾಗ ಗುರುಕುಲ ಅನುಯಾಯಿಗಳ ನಡುಟೆ ಒಂದಾತ ಧರ್ಮ ಸಂಘರ್ಷ ಶುರುವಾಪುಂಡಿಗೆ ವಾ ದೇವರನ್ನು ಪ್ರತಿಷ್ಠೆ ಮಲ್ಪಡ ಪಂಪಿನ ಬಗ್ಗೆ ಚರ್ಚೆಲು ವಾದ ವಿವಾದಲು ಆಪಿನ ಪೊರ್ತರು ಗುರುಕುಲು ತಾನೇ ದೇವರನ್ನು ಪ್ರತಿಷ್ಠೆ ಮಲ್ಪರ ವ್ಯವಸ್ಥೆ ಮಲ್ದೆ ಅಂದ ಪನೊಂದು ಆ ಜಾಗಡು ಒಂಜಿ ದೇವರನ್ನ ಪ್ರತಿಷ್ಠಾಪನೆ ಮಲ್ಪರಿತ್ತಿನ ಜಾಗಡು ಕನ್ನಡಿನ ಕಂತು ದೀಪೇರಿಗೆ ಕನ್ನಡಿನ ಕಂತದ ದೀನಂಚಿನ ಗುರುಕುಲು ಐದು ಬೊಕ್ಕ ಶಿಷ್ಯರ್ನ ಕ್ಲೇ ಪನ್ಪೇರಿಗೆ ದೇವರನ ಮೂರ್ತಿಯು ಬಿಂಬ ಅಂಡ ನಮ್ಮ ಇಟೊಂದಿ ಪ್ರತಿಬಿಂಬ ನಮ್ಮ ಬಿಂಬನು ನಮ್ಮ ಉದ್ಧಾರ ಮಲ್ತಿನ ಪಕ್ಕ ಬಿಂಬನು ಪೊರ್ಲು ಮಲ್ತಿನ ಪಕ್ಕ ಬಿಂಬನು ಶಕ್ತಿದಿಂದ ಅವನ ಮುಖಾಂತರ ನಮ್ಮ ಉಲೇಡುಪ್ಪನ ಭಗವಂತೆವೋ ಉಂಡು ಆತ್ಮಸ್ವರೂಪಿ ಭಗವಂತೆವೋ ಉಂಡು ಆತ್ಮನು ಆ ಭಗವಂತನ ಅಂಶ ಅವೇನು ಭಗವಂತ ಅದು ಪರಿವರ್ತನೆ ಮಲ್ಪರ ನಮ್ಮ ಯೋಚನೆ ಮಲ್ತಂಡ ಚಿಂತನೆ ಮಲ್ತಂಡ ಆ ಸಾಧನೆ ನಡೆತಂಡ ಮಾತ್ರ ಭಗವಂತನ ಪ್ರತಿಷ್ಠಾಪನೆ ಮಲ್ತದ ಬ್ರಹ್ಮಕಲಶ ಮಲ್ತಿನಕ್ಕೆ ಸಾರ್ಥಕ ಅಂದ ಬಂದ್ಪೇರ್ಗ್ಯಾರ ಅವೇನೇ ಉಪನಿಷತ್ ಅವೇನೇ ಭಗವದ್ಗೀತೆಯ ಶ್ರೀಕೃಷ್ಣ ಪರಮಾತ್ಮೆ ಬಂದ್ಪೆ ಉದ್ದರೆ ಆತ್ಮನಾತ್ಮಾನಂ ಆತ್ಮಾನಂ ಉಪಸಾದಯೇತ್ ಆತ್ಮ ಇವ ಆತ್ಮನೋ ಬಂಧು ಆತ್ಮ ಇವ ರಿಪುರಾತ್ಮನಃ ಅಂದು ಪನೊಂದು ಪ್ರತಿಯೊಂದು ಅಕಲ್ಲಕಲ್ಲ ಉರೇಡುಪ್ಪನ ಆತ್ಮವ ಉಂಡೆ ಅಪ್ಪ ಆತ್ಮನು ನಮ್ಮ ಉದ್ಧಾರ ಮಲ್ತೊಂದು ಪಾಪ ಆನೆ ನಮ್ಮಲ ಭಗವಂತ ಅವರ ಸಾಧ್ಯ ಉಂಡು ಆತ್ಮಗೂ ಆತ್ಮನೇ ಬಂದು ಆತ್ಮಗೂ ಆತ್ಮನೇ ಶತ್ರುಲ ಅಂದ ದಾದೈತ ಅರ್ಥ ಅಂದ ಬಂದಾಗ ಯಾಪ ಆತ್ಮಗೂ ಎಡ್ಡ ಚಿಂತನೆಯನ್ನು ಕೊಡ್ಪ ಎಡ್ಡ ವಿಷಯನು ಕೊಡ್ಪ ಎಡ್ಡದ ಬಗ್ಗೆನ ಯೋಚನೆ ಮಲ್ಪುವ ಸಮಾಜ ಮುಖ್ಯಾದ ಬದುಕು ನಂಚಿನ ಮಾತೆಲ್ಲ ಒಂದೇ ಪಂಪಿನ ಚಿಂತನೆ ತತ್ವ ಚಿಂತನೆದ ಅಡಿಟ ಬದುಕರೆ ಕಲ್ಪಾವ ನಮ್ಮ ಆತ್ಮಗೂ ಆ ಒಂದೇ ಸಂಸ್ಕಾರನು ಕೊರೊಂದು ಪೋಪ ಅಪಗ ನರೆ ಇತ್ತಿನಾಯ ನಾರಾಯಣ ಅದು ಮನುಷ್ಯತ್ತಿನಾಯ ಭಗವಂತ ಅದು ಪರಿವರ್ತನೆ ಆ ಒಂದು ಪೋಪೆ ಯಾಪ ನಮ್ಮ ನಡಪನ ಸಾಧಿ ಬುರ್ಚಾಂದಿನ ಸಾಧಿ ನಮ್ಮ ನಡತೊಂದು ಪಾಪ ಆನೆಯ ಆತ್ಮಗೂ ಕುಸಂಸ್ಕೃತಿ ತಿಕ್ಕೊಂಡು ಮನುಷ್ಯತ್ತಿನಾಯ ರಕ್ಕಸೆ ಅದು ಪರಿವರ್ತನೆ ಆಪೆ ಎಂದು ಹಿರಿಯರ್ ನಕುಲು ಬಂತಿರ ಪಾತ್ರ ಆತ್ಮಗೈಕೋಸ್ಕರ ವಾರೀತಿದ ಸಂಸ್ಕಾರ ಕೊರಡು ಒಂದ್ಲ ಹಿರಿಯರ್ ನಕುಲು ಪಂಡೇರು ಧರ್ಮದ ಸಾಧಿವು ಧರ್ಮದ ನಡೆವು ಒಂದು ಕೆನ್ನಾಗ ವಾ ದೇವರನ್ನು ಪೂಜೆ ಮಲ್ಪುವ ಎಂಚ ಪೂಜೆ ಮಲ್ಪುವ ಏತುಪರ್ತ ಪೂಜೆ ಮಲ್ಪುವ ಒಂದು ಧಾರ್ಮಿಕ ಆಚರಣೆದ ಭಾಗಂದಾಂಡ ಧರ್ಮದ ಸಾಧಿವು ಒಂದು ಕೆನ್ನಗ್ಗೆ ಮಾತೃವತ್ ಪರದಾರೇಶು ಪರದ್ರವ್ಯೇಶು ಲೋಷ್ಠವತ್ ಆತ್ಮವತ್ ಸರ್ವಭೂತೇಶು ವೀಕ್ಷಂತೆ ಧರ್ಮ ಬುದ್ಧಯ ಅಂದು ಹಿರಿಯರ್ ನಕುಲ್ ತೆರಿಜಿ ನಕುಲ್ ಪಂಡೇರು ಯಾಪ ಕೈಪತ್ತಿನ ಬುಡಜಿನ ಬುಡದು ಬೊಕ್ಕ ಮಾತೆಲ್ಲ ನಮ್ಮ ಅಪ್ಪ ಸಮಾನ ಅಂದು ಪಂಡದ ಒಂಜಿ ಪುರುಷ ಸ್ವೀಕಾರ ಮಲ್ಪುವೆ ಯಾಪೊಂಜಿ ಅಪ್ಪೆ ಪರಪುರುಷನ ತನ್ನ ಮಗನ ಸಮಾನ ಅಂದು ಸ್ವೀಕಾರ ಮಲ್ಪುವೆರು ಆ ಸಮಾಜ ಉಲೈಡ್ ಉವೆ ಒಂಜಿ ಪುಂಜ ಅನ್ಯಾಯ ಅನಾಚಾರಗೊಳಗಾವರ ಸಾಧ್ಯಜ್ಜಿಂದು ಪಂಡೇರು ಯಾಪ ಕುಡೂರನ ಕಾಸ ಒಂದು ಲೋಹದ ಕರ್ಬದ ತುಂಡುಗು ಸಮಾನಂದ ಸ್ವೀಕಾರ ಮಲ್ತ ಬದುಕುವ ಆನೆಯ ಜಗತ್ತಡೆ ಬದುಕುಗೋಸ್ಕರ ಹೋರಾಟಲು
ಸಂಪತ್ತು ಮತ್ತೆ ಈಶ್ವರದಿ ಒಂದು ಕಲ್ವೇರು ದರೋಡೆಕೋರರು ಉಂಟಾವನ ಸಾಧ್ಯನೇ ಇಜ್ಜಿ ದಯಂದು ಬಲ್ಲಗ ಕುಡೂರಿನ ಸೊತ್ತು ಒಂದು ಪಡೆದು ಯೋಚನೆ ಮಲ್ತಿನಪ್ಪಗ ಮುಜನೆತ್ತನೆ ಧರ್ಮದ ಸಾಧೀನ ಪಂಡಿನಿ ಆತ್ಮವತ್ ಸರ್ವಭೂತೇಶು ಸರ್ವ ಮಾನವೇಶು ಅಂದಲ್ಲ ಬಂಡಜೇರು ಅಕಲಕಲ ಧರ್ಮ ದಕ್ಲೆಗೆ ಅಕಲಕಲ ಜಾತಿ ದಕ್ಲೆಗೆ ಅಂದಲ್ಲ ಆ ಒಂದು ಶ್ಲೋಕ ಬಂದ್ಬುಜೆ ಎಂಚ ಭಗವಂತನ ಪೂಜಾ ಅನಾಗ ಲಾಸ್ಟ್ಗೆ ಪ್ರಾರ್ಥನೆ ಮಲ್ಪುನಾಗ ಶಾಂತಿನಕುಲು ಭಟ್ಟನಕುಲು ಪ್ರತಿಯೊರ್ಲ ಪಂಪಿನಾತೆ ಶನ್ನೋ ಅಸ್ತು ದ್ವಿಪದೇ ಶಂ ಚತುಷ್ಪದೇ ರಡ್ಡಕಾರ್ದಕ್ಲೆಗಲ ಎಡ್ಡಾವಡು ನಾಲ್ಕಾರ್ದಕ್ಲೆಗಲ ಎಡ್ಡಾವಡು ಅರ್ಥಾತ್ ಅವೇನೇ ಆತ್ಮವತ್ ಸರ್ವಭೂತೇಶು ಒಂದು ಬನ್ನಿ ಕೇವಲ ಮನುಷ್ಯರಿಗೆ ಮಾತ್ರ ಪ್ರತಿಯೊಂದು ಜೀವಜಂತುಗಳಿಗೆ ಪ್ರತಿಯೊಂದು ವ್ಯಕ್ತಿಲೆಡೆ ಪ್ರತಿಯೊಂದು ಪ್ರಾಣಿಲೆಡೆ ಕಲ್ಲೆಡೆ ಮಣ್ಣೆಡೆ ಚರಾಚರ ವಸ್ತುಲೆಡೆ ಜೀವಜಂತುಲೆಡೆ ಪ್ರತಿಯೊಂದೆಟ್ಲ ಭಗವಂತೆ ಉಂಡು ನಿಕ್ಕೇತ ಬದುಕರ ಹಕ್ಕುಂಡ ಅದೇ ಹಕ್ಕು ಈ ಜಗತ್ತು ರೂಪರಂಜನ ಪ್ರತಿಯೊಂದು ಜೀವಜಂತುಗಳ ಉಂಡು ಬಂಡದ ತೆರೆಯೊಂದು ಯಾಪಯ್ಯ ಬದುಕುವ ಅವೇ ನಿಜವಾಯಿನ ಧರ್ಮದ ಸಾಧಿ ಅವೇ ನಿಜವಾಯಿನ ಧರ್ಮದ ಸಾಧಿ ಎಂದ ಅದಕ್ಕೋಸ್ಕರ ಹಿರಿಯರನ್ನ ಕೊಲ್ಲು ಪ್ರತಿಯೊಂದಿನ ಪನ್ಪಿನಿ ವೇದದ ಉಪನಿಷತ್ತು ಐತುಲ್ಲ ಪನ್ಪಿನಿ ಅಹಂ ಬ್ರಹ್ಮಾಸ್ಮಿ ತದು ತ್ವಮ್ಮಸಿ ಸರ್ವಂ ಖಲ್ವಿದಂ ಬ್ರಹ್ಮಾಸಿ ಎಲ್ಲ ಭ್ರಮೆ ಆದುಲ್ಲ ಇಲ್ಲ ಭ್ರಮೆ ಆದುಲ್ಲ ಎಲ್ಲ ಭ್ರಮೆ ಆದುಲ್ಲ ಇಲ್ಲ ಭ್ರಮೆ ಆದುಲ್ಲ ಇಡೀ ಜಗತ್ತೊಂದು ಬ್ರಹ್ಮಮಯವಾದುಂಡು ಎಂಚ ಮನ್ನಗೆ ಆಕಾರ ಕೊಡೋದೊಂದು ಕುಂಬಾರೆ ಪೋನಗ ಬೆದಬೇದ ರೂಪುಡ ಮನ್ನದ ಮಡಕೆಲ್ಲ ಕುಡಂಜ ಬೊಕ್ಕೊಂಜ ಲೋಟನ ಬೆದಬೇದ ರೂಪುಡು ನಿರ್ಮಾಣ ಆಪುಂಡು ಅಂಚನೆ ಭಗವಂತನ ಸೃಷ್ಟಿಡು ಬೆದಬೇದ ರೂಪುಡು ವಸ್ತುಲಿನ ಪ್ರಾಣಿಲ್ನ ಮನುಷ್ಯರ ಸೃಷ್ಟಿಯ ಒಂದು ಗೊತ್ತುಂಡು ಅಣ್ಣ ಪ್ರತಿಯೊಂದಿಲ ಭಗವಂತನ ಅಂಶ ನಿಕ್ಕೇತ ಬದುಕರ ಹಕ್ಕೊಂಡ ಅತೇ ಹಕ್ಕ ಪ್ರತಿಯೊಂದಿ ಜೀವಜಂತೆಗೆ ಉಂಡೊಂದು ತೆರೆಯೊಂದಿಯಪ್ಪ ಬದುಕುವ ಆನೆ ಜಗತ್ತು ಉದ್ಧಾರ ಆಪುಡು ಒಂದು ಬಂಡೇರು ಜಗತ್ತೊಡಿನಿ ಶಾಂತಿದ ನೆಮ್ಮದಿದ ಜಗತ್ತಾದ ಬುಲೆ ಉಡುಂದಾಂಡ ಈ ವಿಚಾರನು ಈ ಚಿಂತನೆ ನಮ್ಮ ಪ್ರತಿಯೊಂದಿರಲ ದಿವೊಂದು ಯಾಪ ನಮ್ಮ ಬುಲೆಪ ನಮ್ಮ ಅವೆಲ್ಲೇ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ಅವಳು ಕನ್ನಡಿನ ದೀನಪಗ ನಿಕಲ್ಲ ಉಲೇಡುಪ್ಪನ ಭಗವಂತನ ತೋಲೆ ಪ್ರತಿಯೊಂದೆಟ್ಲ ಭಗವಂತ ಸ್ವರೂಪಿ ಆತ್ಮನ ತೋಲೆ ಪ್ರತಿಯೊಂದೆಗಳ ನಿಕಲ್ನಾತೆ ಬದುಕರ ಹಕ್ಕೊಂಡು ಬಂದ ಚಿಂತನೆ ಮಲ್ತಂದು ಯೋಚನೆ ಮಲ್ತಂದು ಆ ವಿಚಾರನು ಬುಲೆಪಾ ಒಂದು ಯಾಪನಿಕಲು ನಿಜವಾಯಿನ ಮನುಷ್ಯರಾಪೇರೆ ಒಂಜೆ ಜಾತಿ ಒಂಜೆ ಮತ ಒಂಜೆ ದೇವೇರೆಡು ಭೇದ ಭಾವ ಇಜ್ಜಿ ಏಕಂ ಸತ್ ವಿಪ್ರಾಹ ಬಹುದಾವದಂತೆ ಬಂಡ್ಪಿರೇನು ಓವೇನು ನಮ್ಮ ಹಿರಿಯರನ್ನ ಕೊಲು ಬಂದಿತ್ತೇರು ಒಂದೇ ಸತ್ಯವನ್ನು ತೆರಿಜಿನ ಕೊಲು ಬೆದಬೇತ ಪುದರ್ಡು ಬೆದಬೇತ ರೀತಿಯವೇನು ವಿಶ್ಲೇಷಣೆ ಮಲ್ತೊಂದು ಪೋಯರು ಮುಕ್ಕೋಟಿ ದೇವತೆಗಳಿಂದ ಐಕೆ ಬನ್ನಿ ಪ್ರತಿಯೊಂದೆಟ್ಲ ಭಗವಂತೆ ಉಂಡೊಂದು ಅದಕ್ಕೋಸ್ಕರ ಹಿರಿಯರನ್ನ ಕೊಲು ಬದುಕೊಡೊಂದಾಂಡಲ್ಲ ಆ ಜೀವನ ಆ ಆತ್ಮನ ಉದ್ಧಾರ ಮಲ್ತೊಂದು ಮೋಕ್ಷ ಪ್ರಾಪ್ತಿಯ ಗುರಿ ಒಂಜಿ ಪ್ರತಿಯೊಂದು ಧರ್ಮಗಳ ಪಂತಡೆ ಆ ಮೋಕ್ಷ ಪ್ರಾಪ್ತಿಯ ಗುರಿ ಸಾಧನೆ ಮಲ್ಪಡೊಂದಾಂಡ ಜೀವನ ಎಂಚ ಬದುಕೊಡೊಂದಕ್ಕೆ ಎನ್ನಗಲ್ಲ ಹಿರಿಯರನ್ನ ಕೊಡು ಎಂಚ ಪಣ್ಣಿಂದಕ್ಕೆ ಎನ್ನಗ ಮರತ ಲೆಕ್ಕ ಬದುಕಲ ತುದತ ಲೆಕ್ಕ ಬದುಕಲ ಪೆತ್ತದ ಲೆಕ್ಕ ಬದುಕಲ ಅಂದ ಹಿರಿಯರ ಕೊಲ್ ಪನ್ನತ್ತಂದೆ ಬೇತ ಊಲ ಉದಾಹರಣೆ ಕೊರ್ಜೇರು ಎಂಚ ಮರ ತಾನು ದುಂಬುಡು ಅಡಿಕೊಂದು ಬತ್ತಿನಾಗ ಆಶ್ರಯ ಬೇಡದ ಬತ್ತಿನಾಗ ನಿರಳನ್ನು ಕೊಡ್ಕೊಂಡು ಜಗತ್ತು ಮಾತ ಹಾಲುಗಾಲಿನ ತಾನೋದೆ ತಂದು ಜಗತ್ತು ಆಮ್ಲಜನಕಯುಕ್ತವೇನ ಎಡ್ಡ ಗಾಲಿನ ಕೊಡ್ದು ಜಗತ್ತದ ಅಂಚನೆ ಜಗತ್ತ ಜನಕಲ್ನ ಪಾಪದ ಕಲ್ನ ಬಂಗದ ಕಲ್ನ ಕಷ್ಟ ಈದಿ ತಂದು ಅಕಲಿಗೆ ಎಡ್ಡೆಡೆ ಬದುಕಲ ಅವಕಾಶ ಮಲ್ತು ಕೊರಡಿಕ್ಕೆ ಸಾಧ್ಯ ಉಂಡ ಅವು ಜೀವನ ಅಂದು ಪಂಡೇರು ಹಿರಿಯರ್ನ ಕೊಲು ಎಂತ ತುದೆ ತನ್ನ ಸಂಪರ್ಕ ಬತ್ತಿನ ಭೂಮಿದ ಅಂಗುಲಂಗ ಭೂಮಿನ ಫಲವತ್ತಾಯನ ಭೂಮಿ ಆದ ಪರಿವರ್ತನೆ ಮಲ್ತೊಂದು ಬೋಬಡ ತನಕ ಬತ್ತಿನಂಚನ ಬೆದಬೇತ ತುದೆ ಮೂಲೆ ಹಿಡಿದು ಬತ್ತಿನಂಚನ ಬೆದಬೇತ ತೋಡಿಡ್ದು ಬತ್ತಿನಂಚನ ನೀರನ್ನು ಪತ್ತೊಂದು ತಾನು ಪುಟ್ಟಿನ ಜಾಗಡ್ದು ಕಡಲು ಮುಟ್ಟ ಸೇರ್ನಡೆ ಮುಟ್ಟ ಪರತೊಂದು ಮೂಪಿನ ಜಾಗಡ್ ಅಂಚನೆ ಪುಟ್ಟುಡ್ದು ಸೈಪಿನಡೆ ಮುಟ್ಟ ನಿಕ್ಕ ಬತ್ತಿನ ಜ್ಞಾನ ಸಂಪತ್ತುಪ್ಪು ವಿದ್ಯಾ ಸಂಪತ್ತುಪ್ಪು ಆರ್ಥಿಕ ಸಂಪತ್ತುಪ್ಪು ಅವರ ನಿಕ್ಕೇತು ಬೋಡು ಆತನ ಮಾತ್ರದಿ ಒಂದು ಉಳಿದ ಮಾತಿನ ನಿನ್ನ ಸಂಪರ್ಕ ಬತ್ತಿನ ಪ್ರತಿಯೊಂದು ಮನುಷ್ಯನ ಜೀವನ ಉದ್ಧಾರ ಮಲ್ಪರ ಕೊರೊಂದು ಪೋಯಂದಾಂಡ ಅಕಲ ಜೀವನಡ್ಲ ಕುಸಿತು ಎಂದಾಂಡ ಅವೇ ನಿಜವಾಯಿನ ಜೀವನ ಅಂದು ಹಿರಿಯರ್ನ ಕೊಲ್ಪಂಡೇನೆ ಎಂಚ ಪೆತ್ತ ಕೈ ಕಂಜಿದ ಲೆಕ್ಕ ಕಂಜಿಗೆ ನಮ್ಮ ಆಯ್ತ ಪಿರಬೇರು ಬರ್ರೆ ಬಿಡಂದೆ ಕಟ್ಟಪಾದ ನಮ್ಮ ಬುರಿ ಅಂದಾಂಡಲ ನಂಗೆ ತೊರ್ಪಂದ ಅತೇ ಮೋಕೆಡು ನಂಗೆ ಕೊರ್ಪುಂಡ ಟ್ರ್ಯಾಕ್ಟರ್ ಟಿಲ್ಲರ್ ಬರ್ಪಿನಡು ದುಂಬು ಐತ ಕಂಟಿಲ್ ಕಟ್ಟದ ನಾಯರ್ ಕಟ್ಟದ ಕಂಡುಡು ದತ್ತದ ಐಟಡ್ದೆ ನಂಗೆ ನುಪ್ಪು ತಿಕ್ಕೊಂದಿತ್ತಂಡ ಸಿಮೆಂಟ್ ಬರ್ಪಿನಡು ದುಂಬ ಐತ ಅಂಬಿ ಆಡ್ತದ ಆ ನೆಲಟೆ ನಮ್ಮ ಜೀವನವನ್ನು ಮಲ್ತೊಂದಿತ್ತಾನ ಐತ ಕಂಟೆಲ್ ಕಟ್ಟಿನ ಗಾಡಿಯೇ ನಮ್ಮ ಇಡೀ ಜೀವನ ಒಂದು ಜಟಕ ಬಂಡಿ ಮಿತ್ರ ನಡುತ್ತೊಂದಿತ್ತಂಡ ಸೈತಿ ಬಕ್ಕಲ್ಲ ಆ ಪೆತ್ತನ್ನು ಕೊನ್ನದು ಕಂಡಡು ಕೊಂತುಡೊಂದಾಂಡ ಕುಡೊಂದ್ಸರ್ತಿ ಗೊಬ್ಬರ ಅದು ಪರಿವರ್ತನೆ ಅದು ಭೂಮಿನ ಫಲವತ್ತಾಯನ ಭೂಮಿ ಅದು ಮಲ್ಪುಂಡ ಅಂಚನೆ ಈ ಪುಟ್ಟಿ ನಡೆದ ಸೈಪಿನ ಮುಟ್ಟ ಮಾತ್ರತ್ತೆ ಸೈತಿ ಬಕ್ಕಲ 4 ಜನ ನೆನಪದಿವನಂಚಿನ ಜೀವನ ನಿನ್ನ ಆದ ಮಲ್ತೊಂದು ಪರಿವರ್ತನೆ ಮಲ್ತೊಂದು ಬದುಕಿ ಅಂದಾಂಡ ಅವೇ ನಿಜವಾಯಿನ ಜೀವನ ಪರೋಪಕಾರಾಯ ಫಲಂತಿ ವೃಕ್ಷ ಪರೋಪಕಾರಾಯ ವಹಂತಿ ನದ್ಯ ಪರೋಪಕಾರಾಯ ದುಹಂತಿ ಗಾವಃ ಪರೋಪಕಾರಾರ್ಥಂ ಇದಂ ಶರೀರಂ ಈ ಜೀವನ ತತ್ವವನ್ನು ಅಳವಡಿಸ ಒಂದು ಈ ಜಗತ್ತಿನ
ಪ್ರತಿಯೊಂದು ಮನುಷ್ಯ ಬದುಕಿಯಂದಾಂಡ ಧರ್ಮದ ಸಾಧಿ ಬಂದು ಹಿರಿಯರು ಬಂದರ ಆ ಸಾಧಡು ನಂಗೆ ಬದುಕನೆತ್ತಿನಾತೆ ಹಕ್ಕ ಪ್ರತಿಯೊಂದು ಉಂಡು ಬಂದ ತೊರಿಯೊಂದು ಬದುಕಿಯಂದಾಂಡ ಪ್ರತಿಯೊಂದು ಉಪ್ಪುನ ಭಗವಂತೆ ಒಂದೇ ಆತ್ಮಸ್ವರೂಪಿ ಭಗವಂತೆ ಒಂದೇ ಪಂಡ ತೊರಿಯೊಂದು ಬದುಕಿಯಂದಾಂಡ ಶಾಂತಿದ ನೆಮ್ಮದಿದ ಜಗತ್ತಾದಿ ಜಗತ್ತು ಪರಿವರ್ತನೆ ಹಾಕೊಂಡು ದೇವಸ್ಥಾನ ನಿರ್ಮಾಣ ಮಲ್ಪನ ಮುಖ ಒಟ್ಟುಗೂ ದೇವಸ್ಥಾನದ ಕೈತಳ್ಳಿ ವಿದ್ಯಾಮಂದಿರನ್ನು ಶಾರದೆ ವಾಸಾಪಿನೆ ಅವು ಶಾಲೆಲೆಡೆ ಬಂಪಿನ ಪನೊಂದು ಗುರುವರಿಯರು ವಿದ್ಯೆದ ಮುಖಾಂತರ ಈ ಒಂದು ತಿಳುವಳಿಕೆಯನ್ನು ಪಡೆಯುವಂತ ಸಮಾಜ ಅದು ಬದುಕೊಂದು ವಿದ್ಯೆದ ಮುಖಾಂತರ ನಮ್ಮ ಜೀವನ ಉದ್ಧಾರ ಮಲ್ತೊಂದು ಇಡೀ ಜಗತ್ತನ್ನು ಉದ್ಧಾರ ಮಲ್ಪಂಚಿನ ವ್ಯಕ್ತಿಲಾದ ನಮ್ಮ ಬುಲೆವನ್ಗ ಅಂದು ಬಂಡದ ಗುರುಕುಲು ಒಂಜಿ ಮಂತ್ರ ನಂಗೆ ಬಂಡದು ಕೊಡ್ತಾರೆ ಅವೇನ ಜೀವನ ಅಳವಡಿಸೋ ಮುಖಾಂತರ ಈ ಕ್ಷೇತ್ರಡ್ಲ ಎಡ್ಡ ವಿಚಾರನ ಬತ್ತಿನ ಮಾತೆಗಳ ಎಡ್ಡ ವಿಚಾರನ ತಿರ್ಪವನಂಚಿನ ನಮ್ಮ ನಡುಟು ಭಿನ್ನತೆ ಇಜ್ಜಿ ನಮ್ಮ ಮಾತೆಯರ್ಲ ಒಂದೇ ಮನುಷ್ಯರ ಒಂದೇ ಭಗವಂತನ ಸೃಷ್ಟಿ ಆ ರೀತಿಯಲ್ಲಿ ನಮ್ಮ ಬದುಕೊಂಡು ಬಂಡದು ಗುರುಕುಲು ಅವನ್ಯ ಧರ್ಮ ಸಂಸತ್ ಆನ್ಯ ದಿನಟ್ಟು ಜಗತ್ತು ರಡ್ಡೆ ಧರ್ಮ ಸಂಸತ್ ಮಲ್ದಿದ್ದಾರ ಅವೇ ರೀತಿ ಮೂಲ ಒಂದು ಎಲ್ಲ ರೀತಿ ಒಂದು ಪ್ರಯತ್ನ ಮಲ್ದಿನ ಕೃಷ್ಣ ಗುರೂಜಿಯರಿಗೆ ಅಂಚೆನೆ ಮೂಲತ ಬ್ರಹ್ಮಕಲಶೋತ್ಸವ ದೇವಸ್ಥಾನ ಆಡಳಿತ ಸಮಿತಿದ ಮಾತಾ ಬಂಧುಲೆಗಳ ಅವಕಾಶಕ್ಕೆ ಎಂಕಲ ಸಭೆಟ್ ಭಾಗವಹಿಸಲು ಅವಕಾಶ ಕೊಡಕ್ಕೆ ಒಂದಿಸ ಒಂದು ಎನ್ನ ಪಾತ್ರ ಗುರುದೇವರ ಚರಣ ಅರ್ಪಣೆ ಮಲ್ಪೆ. ಜೈ ಗುರುದೇವ್. ಮೈ ಮನಸ್ಸಿನಗೆ ಇರ್ಮಿನ ದಿಂಜಿ ಮಾನವ ಧರ್ಮದ ಒರಿಪು ಬುಳಿಚಲದ ಕಮ್ಮಿನದ ಪಾತ್ರನು ಈ ಪೊರ್ತುಡು ನಮ್ಮ ಉಡಲ ಅದಕ್ಕೆ ಪಾಡಿನಂಚಿನ ಸತ್ಯಜಿತ್ ಸುರತ್ಕಲ್ ಶ್ರೀ ನಾರಾಯಣ ಗುರು ವಿಚಾರ ವೇದಿಕೆ ರಾಜ್ಯ ಸಮಿತಿದ ಗುರುಕಾರ್ಯರಿಗೆ ಸೊಲ್ಮೇಲಿನ ಸಂದಾಯ್ತ ಮಂತೊಂದು ಕುಡ ಒಂಜಿ ಬಿನ್ನೆರೆ ಮದಿಪುಗು ನಮಕ್ಕೆ ವ್ಯಾಪನಂಚಿನ ಪೊರ್ತು ಒಂದು ವೃತ್ತಿಡ್ ಕೂಲಿದ ಬೇನೆಗ್ ಮರ್ದದ ಕೈಯಾಪಿನ ವೈದ್ಯರಾಂಡಲ ಜನಸೇವೆಗ್ ಮಾಮಲ್ಲ ಕೈಯಾಪಿನ ಮಲ್ಲ ಮನಸ್ದ ಗುರಿಕಾರ್ಯರು ಯುವ ವಾಹಿನಿ ಪನ್ಪಿನ ಮಾಮಲ್ಲ ಯುವ ಶಕ್ತಿಲಿನ ಕೂಟದ ಮಾಜಿ ಗುರಿಕಾರ್ಯರನ್ನ ಗದ್ದಿಗೆಡು ಓಲಗ ಅದು ರಾಜಕೀಯ ಕ್ಷೇತ್ರವುಳ್ಳ ತನ್ನನ್ನು ತಾನು ತೊಡಗಿಸನ ಡಾಕ್ಟರ್ ರಾಜಾರಾಮ್ ಕೆಬಿ ಪೊರ್ತುಡು ಬಿನ್ನೆರೆ ಮನೆ ಟುಲ್ಲೇರು ಪಾತ್ರದ ಕಟ್ಟಿಗೆ ಸೇರಿಂಚು ಮಾತಿನ ಪರವಾದ ಮೋಕೆಡು ಎದ್ಕೊರ್ಲು ಡಾಕ್ಟರ್ ರಾಜಾರಾಮ್ ಇರೇನು ಸ್ಥಳ ಸಾನ್ನಿಧ್ಯ ಕಾಳಿಕಾಂಬ ಆಂಜನೇಯ ಸ್ವಾಮಿನ ಪಾದಕಮಲಗು ಅಡ್ಡಬೂರೊಂದು ಶ್ರೀಕೃಷ್ಣ ಗುರೂಜಿ ಅಂಚಿನ ಸತ್ಯಾನಂದ ಸ್ವಾಮೀಜಿಗೆ ಪ್ರಣಾಮವನ್ನು ಸಲ್ಲಿಸೋ ಒಂದು ಗುರುಕಾರ್ಮೇನ ವಯಸ್ಸಿನಂಚಿನ ಇಂಕಲ ಮಾತಾ ಮಾರ್ಗದರ್ಶಕರು ಮಾಜಿ ಶಾಸಕರನ್ನ ಸನ್ಮಾನ್ಯ ಶ್ರೀಮತಿ ಶಕುಂತಲಾ ಶೆಟ್ರೆ ವೇದಿಕೆಡು ಓಲಗಾಯನಿಂಚಿನ ಧರ್ಮ ಗುರುಗಳಾಯನಿಂಚಿನ ವಂದನೀಯ ವಿಶಾಲ್ ಮೋನಿಸರೆ ಸೈಯದ್ ಮೊಹಮ್ಮದ್ ಶರೀಫರೆ ಸಹೋದರ ಸಮಾನರಾಯನಿಂಚಿನ ಸತ್ಯಣ್ಣೆ ಸತ್ಯಜಿತ್ ಸುರತ್ಕಲ್ರೆ ವೈದ್ಯರು ಈ ನೆತ್ತ ಈ ಒಂಜಿ ಬ್ರಹ್ಮಕಲಶದ ಮೂತಾಲಿಕೆಯನ್ನು ವಹಿಸೋನಂಚಿನ ಡಾಕ್ಟರ್ ಗೀತಾ ಪ್ರಕಾಶ್ರೆ ವೇದಿಕೆ ನಂಚಿನ ಮಾತಾ ಆದ್ಯಗಣ್ಯ ಗೌರವಾನ್ವಿತ ಮಹನೀಯರೇ ವೇದಿಕೆದ ದುಂಬಿತ್ನಂಚಿನ ಮಾತಾ ಭಕ್ತ ಮಹಾಶಯರೇ ಧಾರ್ಮಿಕ ಭಾಷಣ ಮಲ್ಪನಾತ್ ಮಲ್ಲ ಪ್ರಬುದ್ಧ ಏನತ್ತನ್ಲ ಲತ್ತ ಬುದ್ಧಿಡು ರಡ್ಡ ಪಾತ್ರ ನಿಖಲ ದುಂಬುದು ಇವರ ಇಚ್ಛೆ ಪಡ್ಪೆ ಬಂದುಳೆ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲು ಲೆಕ್ಕ ಒತ್ತಟ್ಟಾದ ಒಂಜಿ ತಿಕ್ಕಡಿ ಸೇರ್ದ ಬಾಂಧವ್ಯದ ಬೆಸುಗೆ ಸ್ನೇಹದ ಸಂಕೋಲೆ ಮುಡಿಪುಣಂಚಿನ ವಾತಾವರಣ ನಿರ್ಮಾಣ ಪಂಡೆ 10 ಸೇರಿದಲ್ಲಿ ಮುತ್ತು 5 ಬೆರಳು ಸೇರಿದಲ್ಲಿ ವಜ್ರ ಮುಷ್ಟಿ ಪಂಪಳಂಚಿನ ಪಾತ್ರ ಉಂಟು ಐಕ ಅನ್ವರ್ಥ ಆಯ್ನಂಚಿನ ವೇದಿಕೆ ಇನಿ ಕುಕ್ಕಾಜೆ ಕಾಳಿಕಾಂಬ ಆಂಜನೇಯ ದೇವಸ್ಥಾನದ ಬ್ರಹ್ಮಕಲಶೋತ್ಸವದ ಈ ಧರ್ಮ ಸಭೆಟ್ ಸಂಪನ್ನ ಆತನ ಪಣಿಯರೆ ನಾನು ಅಭಿಮಾನ ಪಡ್ಪೆ ಬಂದುಳೆ ಸಂತೋಷ ಪಡ್ಪೆ ಒಂದು ರೀತಿದ ಸರ್ವ ಧರ್ಮದ ಸಮಾವೇಶ ಸರ್ವ ಧರ್ಮದ ಒಂಜಿ ಸಭೆ ಅಂಚನೆ ಮಾತಾ ವರ್ಗದ ಕಡೆ ಸೇರಿದ ಆಪರಂಚಿನ ಬಾರಿ ಒಂಜಿ ಅರ್ಥಪೂರ್ಣ ಸಭೆಟ್ ಪಾಲ್ಪಡೆಯರೆ ಅವಕಾಶ ಮಲ್ಪರಂಚಿನ ಶ್ರೀಕೃಷ್ಣ ಗುರೂಜಿಲೆಗೆ ಡಾಕ್ಟರ್ ಗೀತಾ ಪ್ರಕಾಶ್ ಆದಿಪ್ಪು ಮಾತಾ ಸ್ನೇಹಿತರಿಗೆ ಯಾನು ಉಡಲ್ದಿನ ಅಭಿನಂದನೆ ಸೊಲ್ಮೆನೆ ಸಲ್ನಾಯ್ತ ಮಲ್ತೊಂದು ಈ ಬ್ರಹ್ಮಕಲಶೋತ್ಸವ ಸಂಪನ್ನ ಆದು ಈ ಬ್ರಹ್ಮಕಲಶೋತ್ಸವ ಅರ್ಥ ಆದ ಭಗವಂತೆ ಸಂಪನ್ನ ಆದ ನಮ್ಮ ಮಾತಾ ಬದುಕ ಬಂಗಾರವಡು ಬದುಕ ಸಿಂಗಾರವಡ್ದು ದುರುಕು ಸುರುಕು ಯಾನು ಅರಿಕೆ ಮಲ್ತೊಂದು ಪ್ರಾರ್ಥನೆ ಮಲ್ತೊಂದು ತುಳುನಾಡು ತುಳು ಭಾಷೆ ತುಳು ಸಂಸ್ಕೃತಿ ಅವು ಏತ ಪೊರ್ಲನ್ ಪಂಪಣಕ್ಕೆ ನಮ್ಮ ವಂದನೀಯ ಫಾದರ್ ಮೋನಿಸರು
ಕನ್ನಡ ಭಾಷಣ ತಯಾರು ಮಾಡ್ತಿದ್ದಾರೆ ಭಾಷಣಗೂ ಇಡೆಗೆ ಬತ್ತದ ಉಂತಿ ಬುಕ್ಕ ನಮ್ಮ ಮಾತ ಈ ಒಂಜಿ ಸಂಸ್ಕಾರ ಭಾಷೆ ಮತ್ತು ಸಂಸ್ಕಾರ ಸಂಸ್ಕೃತಿ ಮುಲ್ಪದ ಒಂಜಿ ಅಟೆಂಡ್ ತೂದು ಆ ತುಳುಟು ಬಾರಿ ಪೊರ್ಲುಡು ಭಾಷಣ ಮಲ್ತನವೇ ಈ ಧರ್ಮ ಸಭೆತ್ತ ಸಾರ್ಥಕ ಅಂದ ಈ ಸಂದರ್ಭ ಪಣಿಯರ ಇಚ್ಛೆ ಪಡಬೇಕು ಬಂದ್ರೆ ಭಾವನಾತ್ಮಕವಾದ ಪಾತ್ರ ಆ ತುಳುಟು ಪಾತ್ರನಾಗ ಸುರುಕು ತುಳುಟು ಪಾತ್ರಕ್ಕಾಗಿ ಅನ್ಕೊಂಡು ಇರು ಸುರುಟು ಪಾತ್ರನ ಈ ತುಳು ಭಾಷಣ ಮಲ್ತಾರ ತುಳುಟು ಮಾತಾಡಲ್ಲ ಪಾತ್ರ ಬೇ ಅದು ಭಾಷಣ ಮಲ್ತ ಸುರುಂದ್ ಬಾಳ ಇಂಚಿನ ಒಂಜಿ ಪ್ರೇರಣೆ ಇನ್ನು ಕಾಳಿಕಾಂಬ ಆಂಜನೇಯ ದೇವಸ್ಥಾನ ಆದಿತ್ತಂಡ ಈ ಧರ್ಮ ಸಭೆ ತಾವು ಸಾರ್ಥಕ ಈ ಸಂದರ್ಭಡು ಪನ್ನೊಂದು ಏತು ಪೊರ್ಲು ನಮ್ಮ ಭಾಷೆ ಈ ತುಳು ಆ ಭಾಷೆ ಅಂಜನೆ ಪಂಡಿ ಬಾಯಿಡ್ ಕೇಂಡಿಗೆ ಬಿಟ್ಟು ಉರ್ಕೊಂದು ಬರ್ಕೊಂಡು ಅಮೃತದ ನೊರೆಮಣ್ಣು ಏತಕ್ಕೆ ಬರಲು ನಮ್ಮ ಭಾಷೆ ಈ ತುಳು ಸಾರ ಎಮರಿಸಲ್ದ ತಾಮರೆ ಪಂಡಿ ಬಾಯಿಡ್ ಕೇಂಡಿಗೆ ಬಿಟ್ಟು ಉರ್ಕೊಂದು ಬರ್ಪುಣ ಅಮೃತದ ನೊರೆ ಬರ್ಪುಣ ಒಂಜಿ ಕೈಯಾರ ಕಿಂಜಣ್ಣರೈಗಳ ಒಂಜಿ ಅವು ಕವಿತೆ ಆ ನಮ್ಮ ತುಳು ಭಾಷೆ ತುಳುನಾಡು ತುಳು ಸಂಸ್ಕೃತಿನ ಬಿಂಬಿಸೋಣಂಚಿನ ಒಂಜಿ ಕವಿತೆ ಈ ಸಾಂಡು ಬಡಕಾಯಿ ಬಾರ್ಕೋರ್ದು ತೆನ್ಕಾಯಿ ಚಂದ್ರಗಿರಿ ಸುದೆ ಮೂಡಾಯಿ ಪಡ್ಡಾಯಿ ಗಟ್ಟೋದು ಪಡ್ಡಾಯಿ ಅರಬ್ಬಿ ಕಡಲು ಸೇರ್ನಂಚಿನ ಈ ತುಳುನಾಡು ವಿಶಾಲವಾಯಿನ ಈ ತುಳುನಾಡು ಹರಿವಣದಾತ ಪೊರ್ಲು ಪಣವುದಾತ ಪೊರ್ಲು ಅನ್ಪೇರು ಹರಿವಣದಾತ ಉರುಂಟು ಪಣವುದಾತ ಪೊರ್ಲು ಈ ತುಳುನಾಡ್ಲ ಪೊರ್ಲು ತುಳು ಭಾಷೆಲ ಪೊರ್ಲು ತುಳುನಾಡ್ದ ಈ ಸಂಸ್ಕಾರ ಸಂಸ್ಕೃತಿ ಧಾರ್ಮಿಕ ಆಚರಣೆಗಳ ಪೊರ್ಲು ಅಂಜಿನ ಪೊರ್ಲ ಕಂಡಿದ ಒಂಜಿ ಸಭೆ ಸಮಾರಂಭ ಈ ಒಂಜಿ ಧಾರ್ಮಿಕ ಸಭೆ ಅಂಚನೆ ಬ್ರಹ್ಮಕಲಶೋತ್ಸವ ಆ ಮೂರ್ದು ಬತನಿಂದ ಈ ಸಂದರ್ಭಡು ಪಂಡೊಂದು ಇಂಚಿನ ಒಂಜಿ ಧರ್ಮ ಸಭೆಟ್ಟು ಪಾಲ್ಪಡೆಯರೆ ಅವಕಾಶ ಕಲ್ಪಿಸಿಕೊಂಡ ನಿಕ್ಲೆಗೆ ವಂದನೆಯನ್ನು ಸಲ್ಲಿಸ ಒಂದು ಈ ತುಳು ಸಂಸ್ಕೃತಿ ತುಳುತ ಜಾನಪದ ಆಚರಣೆ ದಿಪ್ಪು ಅವು ಏತ ಪೊರ್ಲು ಏತ ಜನಕುಲೆಗೆ ಸ್ವೀಕಾರಾರ್ಹ ಪನ್ಪಣಕ್ಕೆ ಇಂಚಿಪ್ಪ ಬತ್ತನ ಒಂಜಿ ಚಲನಚಿತ್ರನೇ ಐಕ್ ಉದಾಹರಣೆ ಮಾತರ್ನ ಬಾಯಿಡ್ಲ ಹವಿ ತೂತಾರ ಪೋತಾರ ಕಾಂತಾರ ಕಾಂತಾರ ತೂತಾರ ಈರ್ ತೂತಾರ ಆರ್ ತೂತಾರ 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 ಕಾಂತಾರ ಈ ಕಾಂತಾರ ಪನ್ಪುಣಂಚಿನ ಒಂಜಿ ಚಲನಚಿತ್ರ ಅವು ಒಂಜಿ ಕಮರ್ಷಿಯಲ್ ಚಲನಚಿತ್ರ ಅಂದತ್ ನಮ್ಮ ತುಳುನಾಡದ ಸಂಸ್ಕಾರ ಸಂಸ್ಕೃತಿ ಆಚರಣೆ ಜಾನಪದ ಆಚರಣೆ ದಿಪ್ಪು ಅಥವಾ ಜಾನಪದ ಕ್ರೀಡೆ ದಿಪ್ಪು ನಮ್ಮ ದೈವಾರಾಧನೆ ನಾಗಾರಾಧನೆ ಪೂರ ಬಿಂಬಿಸವನಂಚಿನ ಒಂಜಿ ಸಚಿತ್ರ ಒಂಜಿ ಚಲನಚಿತ್ರ ಐತೊಟ್ಟಿಗೆ ಶ್ರಮಿಕ ಜೀವನ ಚಿತ್ರೀಕರಣ ಪರಿಸರದೊಟ್ಟಿಗೆ ಜನಕುಲ ಪರಿಸರ ಪ್ರೇಮ ಇಂಚೆ ಪಡುವ ಒಂಜಿ ಎಡ್ಡೆ ರೀತಿಯ ಹೊಂಬಾಳೆ ಫಿಲ್ಮ್ ಇಂಡಸ್ಟ್ರೀಸ್ ರಿಷಬ್ ಶೆಟ್ಟಿನ ಒಂಜಿ ನೇತೃತ್ವ ನಟನೆ ಮಲ್ತನಂಚಿನ ಚಿತ್ರ ಏತು ಸ್ವೀಕಾರಾರ್ಹ ಪಂಡು ಇಡೀ ಜಗತ್ತೇ ಸ್ವೀಕಾರದಾಯ ಬಂತ್ರ ಮಂಡ ಅವು ತುಳು ಸಂಸ್ಕೃತಿ ಅವು ತುಳು ಆಚರಣೆ ಆ ಮುಖ್ಯವಾದ ಆ ತುಳು ಆಚರಣೆ ಆ ಸೋಕದ ಬಿಂಬಿಸೈನದಾದ ಅವು ಸ್ವೀಕಾರ ಆತ ಅವು ನಮ್ಮ ಕರ್ನಾಟಕತ್ ಇಡೀ ದೇಶತ್ ವಿಶ್ವದಾದ್ಯಂತ ಸ್ವೀಕಾರಾರ್ಹ ವಿಶ್ವದಾದ್ಯಂತ ಸ್ವೀಕಾರ ಆತನ ಮಂಡ ನಮ್ಮ ಸಂಸ್ಕಾರ ಆತ ಪೊರ್ಲು ಮಂಡೆ ಘಟ್ಟದಕ್ಕ ಮೂಲ ಬತ್ತದ ಮೂರು ಒಂಜಿ ಕೋಲ ನೇಮ ತುಳ್ಳ ಕಾಂತಾರ ಬಂಡ್ರಿ ಕಾಂತಾರ ನೋಡುವ ಅಂದ ಒಂಜಿ ಕಂಬಳ ತುಳ್ಳ ಬಂಡ್ರಿ ಕಾಂತಾರ ನೋಡುವ ಅಂದ ಅವು ಬಂಡ ನಮ್ಮ ತುಳು ಆಚರಣೆಗೆ ಪೂರ ಕಾಂತಾರಂದೆ ಪಂಪಣಂಚಿನ ಪೂದರ್ ಅಂಚಿನ ಆತರ ಬಂಡ ಈ ತುಳುನಾಡು ತುಳು ಧರ್ಮ ಆಚರಣೆ ಅಂಚಿನ ಪೊರ್ಲುದ ಒಂಜಿ ಚಿತ್ರಣ ಐಟ್ ಬತ್ತ ಅಂಚನೆ ಈ ನಮ್ಮ ಕುಕ್ಕಾಜಿಡ ಆದಿತ್ಯಂಚಿನ ಇಂದುಲ ಒಂಜಿ ಎಡ್ಡೆ ರೀತಿಡ್ ಮೂಡ್ದು ಬತ್ತದಂಡು ಮಾತೆರ್ಲ ಕುಡರ ಬಂಪೆ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಒತ್ತಟಾದು ಸೇರ್ನಂಚಿನ ಒಂಜಿ ವಾತಾವರಣ ನಿರ್ಮಾಣ ಆತನು ಅವು ಕೃಷ್ಣ ಗುರುಜಿನ ಒಂದು ಧಾರ್ಮಿಕ ನೇತೃತ್ವ ಆತನು ಇಂಚಿನ ನನಾತ್ ಎಡ್ಡೆ ಕಾರ್ಯ ಆರೆದ್ದು ಆದು ನಮ್ಮ ಮಾತ ಒಂಜಿ ನಮ್ಮ ಜೀವನ ಪಾವನವಾಡಂದು ಈ ಸಂದರ್ಭಡು ಪಂಡೊಂದು ಸರ್ವೇ ಜನ ಸುಖಿನೋ ಭವಂತು ಧರ್ಮಗುರು ಪಂಡೆ ನಮ್ಮ ಪ್ರಾರ್ಥನೆ ಹೆಂಗ್ ಕೋರಿಯಾಗತ್ತ ಸರ್ವೇ ಜನ ಸುಖಿನೋ ಭವಂತು ಅಂಚೆ ಪ್ರಾರ್ಥನೆ ಮಾಡ್ತಾರೆ ಮಾತೆರೆಗಳ ಬರ್ಪಣೆ ಎಂಕ್ಲ ಬರ್ಪಣು ನನ್ನೂರೆಗಳ ಬರ್ಪಣು ಐಕ್ಯ ಸರಿಯಾಯಿನ ಅಂಚಿನ ಒಂಜಿ ತುಳುತ್ತ ಕವಿತೆ 4 ಸಾಲದ ಕವಿತೆ ಏಪಲಾಯಿನ ಪಣಿಯರವನು ಎನ್ನ ಇಷ್ಟವಾಯಿನ ಕವಿತೆ ಅವು ಎಂಚೆ ಬಂಡು ಆಯ್ತು ತಾತ್ಪರ್ಯ ಎಂಚಿನ ಬಂಡ ಕಾಲಕಾಲಕ್ಕೂ ಸರಿಯಾದ ಮಳೆ ಬೆಳೆ ಆದ ಕಾಲಕಾಲಕ್ಕೂ ಸರಿಯಾದ ಮಳೆ ಬೆಳಾದ ನಮ್ಮ ಬದುಕು ಬಂಗಾರ ಅವಡು ಬದುಕು ಸಮೃದ್ಧಿ ಅವಡು ಅನ್ಪಣ ಒಂಜಿ ತಾತ್ಪರ್ಯದ ಆ ಪಾತ್ರ ಎಂಚೊಂಡು ಪೊರ್ತುಗು ಮುಗಲು ಬರ್ಸ ದೊರಿಪಾವಡು ಪೊರ್ತುಗು ಮುಗಲು ಬರ್ಸ ದೊರಿಪಾವಡು ಪಚ್ಚನೆದ ದೈಬೂರು ಕುರಳನು ಭೂಮಿಯಪ್ಪೆ ತುಮ್ಮನಡು ಪಚ್ಚನೆದ ದೈಬೂರು ಕುರಳನು ಭೂಮಿಯಪ್ಪೆ ತುಮ್ಮಡು ಸಮೃದ್ಧಿ ಲೋಕೊರ್ಮೆ ಧಗೆ ಪಗೆ ಬುಡುದು ಪೋವಡು ಲೋಕೊರ್ಮೆ ಧಗೆ ಪಗೆ ಪಗೆತೆ ಪುಗೆ ಬುಡುದು ಪೋವಡು ಸಜ್ಜನಿರು ನಮ್ಮ ನಾತ ತಿಳಿತು ನಲಿತು ಬದುಕೊನಡು ಈ ಬ್ರಹ್ಮಕಲಶೋತ್ಸವ ಕಾಳಿಕಾಂಬ ಆಂಜನೇಯ ಈ ಕ್ಷೇತ್ರದ ಬ್ರಹ್ಮಕಲಶೋತ್ಸವ ಸಂಪನ್ನವಾದ ಭಗವಂತೆ ಸಂಪನ್ನರಾದ ನಮ್ಮ ಬದುಕು ಬಂಗಾರ ಅವಡು ಬದುಕು ಸಿಂಗಾರ ಅವಡು ನಮಸ್ಕಾರ
ಕಡಲ ಕರೆ ಬರಿತ ಕುಡಲ ದೂರುಡು ಕುಡಲ ಕೇನ್ಗ ಪನ್ಪಿನಂಚಿನ ತುಳುವ ಪೆಲಕೈದಂಚಿನ ಮೆತ್ತನೆದ ತುಳುವ ಭಾಷೆದ ಪೊರ್ಲು ತಿರ್ಲಿನ ನಮ್ಮ ಉಡಲದಕ್ಕೆ ಪಾರಾಯಣಂಚಿನ ಡಾಕ್ಟರ್ ರಾಜಾರಾಮ್ ಕೆ ಬಿಂಬೆರಿಗೆ ಸೊಲ್ಮೆಲಿ ಸಂದಾಯ್ತ ಮಂತೊಂದು ಲೇಸಿನ ದುಂಬರ್ತೊಂದು ಈ ಲೇಸಿಡ್ ಕುಡೋರಿ ದಿವ್ಯ ಉಪಸ್ಥಿತಿಡುಲ್ಲೇರು ಹಿರಿಯರಾಯಂಚಿನ ಶ್ರೀ ಶ್ರೀಕಾಂತ ಮಾಣಿಲ ತಾಯರ್ ಶ್ರೀ ಪಂಜುರ್ಲಿ ದೈವಸ್ಥಾನ ಮಾಣಿಲ ಒಂದೆತ ಮುತಾಲಿಕರಿ ಪೊರ್ತುಡು ಬಿನ್ನೆರ ಮದಿಪುನು ಸಂದಾಯ್ತ ಮನ್ಪೊಡು ಪಣತಕ್ಕೆ ಏನೊಂದಿಲ್ಲ ಅಂಚನೆ ಅನ್ಯ ಕಜ್ಜದ ನಿಮಿತ್ತ ಶ್ರೀತ ಸತ್ಯಜಿತ್ ಸುರತ್ ಕಲ್ಮೇರ್ ಲೇಸನ್ ಬುರ್ದು ಪೊಂದುಲ್ಲೇರು ಶ್ರೀ ಕ್ಷೇತ್ರದ ಕುಕ್ಕಾಜದ ಮಿತ ಅಭಿಮಾನ ದೀದು ಭಕ್ತಿ ದೀದು ಈ ಲೇಸಿಗೆ ಬತ್ತಿನಿಕ್ ನೆಂಪುದ ಕಾಣಿಕೆಯನ್ನು ಕೊರ್ದು ಸತ್ಯಜಿತ್ ಸುರತ್ ಕಲ್ಮೇರಿನ ಗೌರವ ಮನ್ಪೊಡು ಪಂಡದು ಶ್ರೀತ ಪುರುಷೋತ್ತಮ ಕಾರಾಜೆ ಜೀರ್ಣೋದ್ಧಾರ ಸಮಿತಿ ಗುರಿ ಕಾರ್ಯರು ಬೇಡ ಕೇನೊಂದುಲ್ಲೆ ಅಂಚನೆ ಹಿರಿಯರಾಯನಂಚಿನ ಶ್ರೀ ಶ್ರೀಕಾಂತ ಮಾಣಿಲ ತಾಯರು ಶ್ರೀ ಪಂಜುರ್ಲಿ ದೈವಸ್ಥಾನ ಮಾಣಿಲ ಒಂದಿತ ಜವಾಬ್ದಾರಿಕೆಯನ್ನು ವಹಿಸೊನ್ನಾರಿಗೆ ಪಾತ್ರದ ಕಟ್ಟೆಯನ್ನು ಬಿಡಿದು ಕೊರೊಂದಿಲ್ಲ. ವಸುದೇವಂ ಸುತಂ ದೇವಂ ಕಂಸಚಾಣೂರ ಮರ್ದನಂ ದೇವಕೀ ಪರಮಾನಂದಂ ಕೃಷ್ಣಂ ವಂದೇ ಜಗದ್ಗುರುಂ ಅಂಚನೆ ವೇದಿಕೆ ನಂಚಿದ್ನ ಪೂಜ್ಯ ಆಶೀರ್ವಚನ ಕೊರಿನ ಶ್ರೀಗಳೇ, ಅಂಜನೆ ಬೇತೆ ಬೇತೆ ವರ್ಗದ ಧರ್ಮಬಂಧುಗಳೇ, ಅಂಜನೆ ಗಣ್ಯ ವ್ಯಕ್ತಿಗಳೇ, ಅಂಜನೆ ಎಂಕಲ ಮಹಿಳಾ ಮಾನ್ಯರ ಅಂಚನೆ ಸಭೆಟ್ಟಿತ್ ನಂಚಿತ್ ನಮ್ಮ ಮಾತ ಪ್ರೀತಿದ ಭಕ್ತವೃಂದದಾಕಲೆ ಶ್ರೀ ಕ್ಷೇತ್ರ ಕುಕ್ಕಾಜೆ ಕಾಳಿಕಾಂಬ ಆಂಜನೇಯ ದೇವಸ್ಥಾನ ಬ್ರಹ್ಮಕಲಶೋತ್ಸವ ಯಾದೇವಿ ಸರ್ವಭೂತೇಶು ಶಕ್ತಿರೂಪೇಣ ಸಮಸ್ಥಿತ ನಮಸ್ತಸ್ಥೈ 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 ನಮೋ ನಮಃ ಹೊಂಡದ ದೇವಿ ಮಹಾತ್ಮೆ ಒಂದು ಸೂಕ್ತ ಬರ್ಕೊಂಡು ಅವು ಈ ವಾಕ್ಯ ಇಡೆಗೆ ಸರಿಯಾಪಣದು ಎನ್ನ ಒಂದು ಚಿಂತನೆ ದಯಪಂಡ 40 ವರ್ಷಕ್ಕೆ ದುಂಬು ಪಂಡ ಯಾನೆ ಏಪಲ್ಲ ಇಡೆಗೆ ಬರೋಂದಿಪ್ಪೆ ಅನ್ಕಲು ಒಂಜಿ ರೀತಿದ ಆತ್ಮೀಯ ಒಂಜಿ ಇಲ್ಲದಾಕ ಲೆಕ್ಕನೆ ಆಂಡ 40 ವರ್ಷ ದುಂಬು ಇತ್ನಂಜಿತ್ನ ಈ ಕ್ಷೇತ್ರ ಇನ್ನು ಎಂಚೊಂಡು ಪಂಡ ಐನು ತೂಯರ ಐನು ಅಂಚೆ ಇತ್ತಂಡ ಒಂಜಿತ್ತ ಒಂಜಿ ಆಶ್ಚರ್ಯ ಆಪುಂಡಿನಿ ದಿವಂಗತರ ಐನಂಚಿನ ಚನಿಯಪ್ಪ ಪೂಜಾರಿಗಳು ಆರ್ನ ಪರಿಕಲ್ಪನೆ ಚೈತನ್ಯ ಪಂಡ ಕೇವಲ ಆರ್ನ ಸ್ವಾರ್ಥಗತ್ತು ಆ ಒಂಜಿ ಶಿಲ್ಪಿ ಮೂರ್ತಿನ ಸೃಷ್ಟಿ ಮಲ್ಪಣಗ ಕಾಯ ವಾಚ ಮನಸ್ಸು ಐಟೆ ಮನಪೂರಕವಾದ ಮನಸ್ಸು ದಿರ್ದು ಎಂಚ ಮೂರ್ತಿ ಇಂಚನೇ ಇಪ್ಪಡು ಆ ದೇವರನ ಮೂರ್ತಿ ಇಂಚನೇ ಇಪ್ಪಡು ಇದಕ್ಕೆ ಸಂಬಂಧಪಟ್ಟ ಮುಖಾವಳಿ ಆವಡು ಆಯುಧ ಅಂಚನೆ ಇದಕ್ಕೆ ಸಂಬಂಧಪಟ್ಟ ಮಾತ ಚತುರ್ಭುಜನ ಅಷ್ಟಭುಜನ ಎಂಚೆಂಚ ಉಪ್ಪು ಆ ಸಮಯಕ್ಕೆ ಆ ಸಂದರ್ಭಕ್ಕೆ ಸರಿಯಾದ ಎಂಚ ಉಪ್ಪು ನೋಡಿ ಸರಿಯಾದ ಪರಿಕಲ್ಪನೆ ಮೂಲಕ ಸೃಷ್ಟಿ ಮಂತಂಚನೆ ಈ ಕ್ಷೇತ್ರ ತನ್ನ ಸಾಧನಾ ತಪಸ್ಸಿ ಮಂಡ ಹೆಚ್ಚಾವಂದು ಅಂಚಿನ ಒಂಜಿ ತಪಶಕ್ತಿದ ಪರಿಣಾಮ ಈ ನಮತ್ತು ಒಂದುಳ್ಳು ಐತ ಫಲ ಇನಿಕೊರೊಂದುಂಡು ಲೆಕ್ಕ ದಾಯಬಂಡ ಏರೆಗಳ ತನ್ನ ಸ್ವಾರ್ಥಗೂ ಮಲ್ಪಂದೆ ಸಮಾಜಗೂ ಅಂಜನೆ ಸಾಂತ್ವನ ಬಡಪಾಯಿ ವರ್ಗದಾಕ್ಲಿಗೆ ಸಾಂತ್ವನ ಕೊರೊಂದು ಬೋಡಾಪಣ ಸಮಯಡ್ ಬೋಡಾಪಣೆ ಬತ್ತನಾಕಲ್ನ ಕಷ್ಟಗಳನ್ನು ನಿವಾರಣೆ ಮತ್ತೊಂದು ಒಬ್ಬೇ ಒಂದು ರೀತಿಯ ಸ್ವಾರ್ಥವಂದೆ ತನ್ನ ಇಲ್ಲದಾಕ್ಲೆ ಮಾಡ್ಕೊಂಡು ಲೆಕ್ಕದ ರೀತಿಡ್ ನಡ್ತೊಂದು ಬತ್ತಂಚಿನ ಮಹಾಮಲ್ಲ ಪರಮ ವ್ಯಕ್ತಿನ ಪಣಿರೆ ಯಾನು ಸಂತೋಷ ಪಡ್ಪೆ ಅಂಜನೆ ದುಂಬತ್ ಲೆಕ್ಕನೆ ಬ್ರಹ್ಮಕಲಶ ಕೆಲವು ಸರ್ತಿ ಆತನ ಮುಲ್ಪ ಇತ್ತೆ ಶ್ರೀಕೃಷ್ಣ ಗುರುಜಿನ ನೇತೃತ್ವದ ನಡತಂಚಿತ್ನ ಬ್ರಹ್ಮಕಲಶ 2 ವರ್ಷದ ದುಂಬೆ ಆವಡದು ಪಡೆದಿತ್ತೇರಿ ಕೊರೋನಾ ಮಹಾಮಾರಿದ ಈ ದಿಸೆಟ್ಟು ಆ ಒಂದೇ ಪುಣ ಸಂದರ್ಭ ಈತ ದಿನಟ್ಟು ಅವು ಸಾಕಾರಗೊಳಿಸಿನ ಲೆಕ್ಕ ಅಂಜನೆ ಆಗಮಶಾಸ್ತ್ರದ ಪ್ರಥಮ ಶ್ಲೋಕನೆ ಅಂಜನೆ ಆಚಾರ್ಯ ತಪಸಾಧ್ಯಾಯ ವೃತೇನ ನಿಯಮೇನ ಜಪೇನ ಅನ್ನದಾನಿನ ಕ್ಷೇತ್ರ ವಿದ್ಯಸ್ಥ ಪಂಚದ ಬಂಡದು ಈ ಐನು ಸರಿಯಾನ ವ್ಯವಸ್ಥಿತನ ಆ ಕ್ಷೇತ್ರ ವಿದ್ಯಾಪಂಡು ಆಚಾರ್ಯ ತಪಸ್ಸು ಕ್ರಮ ಪ್ರಕಾರ ಒಂದು ವಿಧಿವಿಧಾನ ಒಪ್ಪಡು ಕ್ಷೇತ್ರಗಳು ಮಾತುಗಳ ವಿಧಿವಿಧಾನ ಒಪ್ಪಡು ಆಂಡ ಕೆಲವು ಕ್ಷೇತ್ರಕ್ಕೆ ನಮ್ಮ ಎಂಚ ಐನ ಸಂಕಲ್ಪ ಮತ್ತು ಇಂಚನೆ ಆಚರಣೆ ಮಾಡ್ಕೊಂಡು ನಿಶ್ಚಯ ಮತ್ತು ಅಂಚನೆ ನಡ್ತೊಂದು ಪೋಡು ಅಂಚನೆ ಐದವರ ಕ್ಷೇತ್ರ ವೃದ್ಧಿ ಹಾಕೊಂಡು ಪೃಥ ನಿಯಮ ಕಟ್ಟುಪಾಡುಗಳು ಉಪ್ಪುಂಡು ಒಂಜಿ ಕೆಲವು ದೇವಸ್ಥಾನ ಅಂಗಿ ಪಾಡ್ದು ಪೋಳಿ ಕೆಲವು ದೇವಸ್ಥಾನ ಅಂಗಿ ಪಾಡದೆ ಪೋಳಿ ಅಂಚನೆ ಕೆಲವು ಕ್ಷೇತ್ರ ಇಂಚಿಂಚನೆ ನಡಪುವ ನಿಯಮಗಳು ಉತ್ಸವಗಳು ಅಂಚನೆ
ಆ ಒಂಜಿ ಆಚರಣೆ ಮಾಡ್ತದೆ ಅಂಚನೆ ವಿಶೇಷವಾದ ಅನ್ನದಾನ ದಯಪಂಡ ಪ್ರತಿಯೊಂದು ಕರ್ಮಾಂಗದ ಸಂಪೂರ್ಣ ಫಲಪ್ರಾಪ್ತಿ ಅವರಂಡ ಅನ್ನದಾನ ಮಾಡ್ತಾರೆ ಮಾತ್ರ ಸರಿಯಾದ ಫಲಪ್ರಾಪ್ತಿ ಆಪಣೆ ಇದು ವೈದಿಕ ಶಾಸ್ತ್ರ ಮಾತಾಶಾಸ್ತ್ರ ಪಂಪಂಚನೆ ಒಂಜಿ ಕಾರ್ಯಕ್ರಮ ಯಶಸ್ವಿ ಆತರಿಂದ ಗೊತ್ತಾಪಣೆ ಅಂಚಿನ ಒಣಸದವರ ಮಾತ್ರ ಅಂಚನೆ ಐದವರ ನಂಗೆ ದಾನ ಪಡಮಂಡ ಅನ್ನದಾನ ಪುರ್ಲಾಂಡ ದೈವಗಳ ಕೇಣಂಜನೆ ಸೊರುಟು ಲಕ್ಕದೊಂದನಗ ಧರ್ಮ ಎಂಚಾಂಡ ಪಂಡದು ಆ ತನಗ ಐದವರ ದೈವಗಳ ತೃಪ್ತಿ ಆಪಂಡು ದೇವರ ತೃಪ್ತಿ ಆಪೇರು ಆ ತನಗ ಮಾತಿರಲ್ಲ ಆ ಒಂಜಿ ಮನುಷ್ಯರ ಆ ಒಂಜಿ ಜನಗೆ ಎಂಚ ಖುಷಿ ತೃಪ್ತಿ ಆಪಂಡ ಆ ತನಗ ದೇವರ್ಲ ಸಂತುಷ್ಟಿ ಆಪೇರು ಐದವರ ಲೋಕ ಸಮಸ್ತ ಸುಖಿನೋ ಭವಂತು ಕಾಲೇ ವರ್ಷ ಪರ್ಜನ್ಯ ಪೃಥ್ವಿ ಸಸ್ಯಶಾಲಿ ಮಾಡ್ಬಿಡ ದಯಪಂಡ ನಮ್ಮ ಸಮಯ ಸರಿದ ಬರ್ಸ ಬರೋದು ನಂಗೆ ಮಾತ ಬುಳಿ ಭಾಗ್ಯ ಅಭಿವೃದ್ಧಿ ಆವಡು ಇದು ಮಲ್ಪುರಾಂಡ ಇಂಚಿನ ಕ್ಷೇತ್ರ ಮಾತ ಸಮಯ ಸರಿಯಾದ ಬೋಡಾಪಣಂಚಿತ ಕಲಶಾದಿಗಳು ಅಂಚನೆ ನಿತ್ಯ ನೈಮಿತ್ತಿಕ ನಿರ್ಣಯಗಳು ಇನಿ ಮಾತ ಏತೋಲ 1000 ಜನ ಸೇರಿದ ಉಪ್ಪುವ ಆಂಡ ಬ್ರಹ್ಮಕಲಶಾದ ನಡಿಟ್ಟು ನಮ್ಮ ಪ್ರಾರ್ಥನೆ ಮಲ್ಪ ನಿತ್ಯ ನೈಮಿತ್ತಿಕ ನಿರ್ಣಯ ಮಾಡೋದು ಎಂಚು ನಡತೊಂಡು ಬದುಂಬ ಮಾಡೋದು ಆತನಾಗ ಇಪ್ಪು 4 ಜನ ಮಾತ್ರ ಅಂಜನೆ ಆ 4 ಜನಕ್ಕೆ ಮಾತ್ರ ಈ ಜವಾಬ್ದಾರಿ ಅತ್ತು ಸೇರ್ನಾಕ್ಲಿ ಪ್ರತಿಯೊಂದು ವ್ಯಕ್ತಿಗಳ ಜವಾಬ್ದಾರಿ ಬ್ರಹ್ಮಕಲಶ ಸೇರ್ನಾಕ್ಲಿಗೆ ಮಾತಾ ಭಕ್ತೇರ್ನಾಕ್ಲೊಂದು ಜವಾಬ್ದಾರಿ ಇತ್ತಿದ್ದೇವೆ ಅಂಜನೆ ಬ್ರಹ್ಮಕಲಶಾದ ಮನದಾನಿ ಏರ್ಲವು ಪೂಜೆ ಕೆಲವು ದೇವಸ್ಥಾನ ನಿತ್ಯ ಪೂಜೆಗೆ ವ್ಯವಸ್ಥೆ ಪೂಜೆ ನಮ್ಮ ತೂಯಿನಂಚಿತ್ತ ಸತ್ಯ ಅಂದು ಆಂಡ ಅಂಚಾಯರ ಬಲ್ಲಿ ದಯವಾಣ ಕ್ಷೇತ್ರ ನಿರ್ಮಾಣ ಮಾಡ್ಕೊಳ್ಳಮಲ್ಲ ಕಷ್ಟ ಆತು ಆ ಕ್ಷೇತ್ರ ನಿರ್ವಹಣೆ ಮಾಡ್ಕೊಳ್ಳೋ ಮಹಮಲ್ಲ ಜವಾಬ್ದಾರಿ ಮಾತ್ರಗಳು ಕಷ್ಟ ಆಗ್ಬಿಟ್ಟು ಕೆಲವು ಸರ್ತಿ ಕೆಲವು ದೇವಸ್ಥಾನ ನಿತ್ಯ ವ್ಯವಸ್ಥೆ ಗತಿ ಜಂದೆ ಏತೋ ಕಷ್ಟ ಬರ್ತದಂಚ ವ್ಯವಸ್ಥೆ ಉಂಡು ಅಂಚಿನ ಮಾತ ವ್ಯವಸ್ಥೆನ ತೂಪಣಂಚಿತ್ತ ಅಂಕ ಅವಸ್ಥೆನ ತೂಯರಬಲ್ಲಿ ಅಂಚಿನ ಆ ಅಂಚನೆ ಭವಿಷ್ಯದ ದಿನಟ್ಲ ಮಾತಾ ವರ್ಗದಾಕಲ ಸೇರಿದ ಬೋಡಾಪಣ ಸಮಯಕ್ಕೆ ಬೋಡಾಪಣಂಚಿತ್ತ ವ್ಯವಸ್ಥೆಗಳನ್ನು ಮತ್ತೊಂದು ಬೋದು ಕ್ಷೇತ್ರ ಅಭಿವೃದ್ಧಿ ಆಪಣ ಚಿಂತನೆಗೆ ಪೋನಾಡಿಗೆ ನಮ್ಮ ಜನ್ಮ ಸಾರ್ಥಕ ಅಂಜನೆ ಐದವರ ದಾನಪಡ നമ്മുടെ ತಂಚಿತ್ತ ಷಡ್ವರಿಗಳು ಮಾತ್ರಗಳು ಉಪ್ಪುಂಡು ಆಂಡ ಬಹುಲ ಹೆಚ್ಚು ಉಪ್ಪಿರಬಲ್ಲಿ ಕಾಮ ಕ್ರೋಧ ಲೋಭ ಮೋಹ ಮದಮಸ್ರವಣ ಪಂಚಿತ್ತಂದೇನು ಮಾತ ಈ ಸಾನ್ನಿಧ್ಯ ಬತ್ತ ನಾಡಿಗೆ ನಮ್ಮ ಮಾತ ಬುಡ್ದು ನಂಗೆ ಕೇವಲ ದೈವಿಕ ಚಿಂತನೆ ಮಾತನಾಡಿಗೆ ನಮ್ಮ ಜೀವನಡು ನಂಗೆ ಬತ್ತನಂಚಿತ್ತ ಬರ್ಪಣಂಚಿತ್ತ ಮಲ್ಲ ಗಂಡಾಂತರ ನಂಗೆ ಮಾತ್ರ ಸಮಾಜಗೂ ಕ್ಷೇತ್ರಗೂ ಊರಿಗೂ ರಾಷ್ಟ್ರಕ್ಕೆ ಬರ್ಪಣಂಚಿತ್ತ ಸಮಸ್ತ ರೀತಿಯ ಒವ್ವೇ ರೀತಿಯ ಪ್ರಕೃತಿ ವೈಪರೀತ್ಯಗಳು ಅಂಚನೆ ಪ್ರಕೃತಿ ರಾಪಣಂಚಿತ್ತ ಗಂಡಾಂತರ ದೂರ ಮಲ್ತು ಕೊಡ್ದು ದೇವರು ನಮ್ಮ ರಕ್ಷಣೆ ಮಲ್ಪೇರು ಅಂಚನೆ ಐದವರ ಹಿರಿಯರು ಮಲ್ತಂಚಿತ್ತ ಆ ಒಂಜಿ ಸಾಧ್ಯನೆ ವಿಶೇಷವಾದ ಶ್ರೀಕೃಷ್ಣ ಗುರುಜಿಗಳು ಪಿತೃವಾಕ್ಯ ಪರಿಪಾಲನೆ ರಾಮದೇವರು ಎಂಚ ಮಲ್ತೀರ ಅಂಚನೆ ಆ ಜೋಕುಳ್ಮ ಆರ್ನ ಒಟ್ಟಿಗೆ ಇತರಾಗ ಶಿಷ್ಯವೃಂದಾದಿಪಡೋರು ಭಕ್ತರನ್ನಾಕಾದಿಪಡೋರು ನಿರಂತರ ನಲ್ತೊಂದು ಮಿತ ದಿನಟ್ಟು ಒಂಜಿ ಸಾಕಾರಗೊಳ್ಳಂಚಿತ್ತ ಮಹಾಮಲ್ಲ ಸಾನ್ನಿಧ್ಯ ಕ್ಷೇತ್ರ ಅಂಚೆ ಈ ದಿನಟ್ಟು ನಂಗೆ ದೊಡ್ಡ ಪಾತ್ರ ಅವಕಾಶ ಕೊಡಂಚಿತ್ತ ಈ ಕ್ಷೇತ್ರದ ಮಾತಾ ಆಡಳಿತ ಸಮಿತಿಗೆ ಅವಡ ಕ್ಷೇತ್ರ ಅಭಿವೃದ್ಧಿ ಸಮಿತಿಗೆ ಅವಡ ಬ್ರಹ್ಮಗಳ ಸಮಿತಿಗೆ ಎಂದು ದೊಡ್ಡ ಪಾತ್ರ ಉಂಟದೆ ಪ್ರೀತಿಪೂರ್ವಕ ನಮಸ್ಕಾರ ಮಲ್ಪೆ ಜೈ ಕಾಳಿಕಾಂಬ ಆಂಜನೇಯ ದೇವಸ್ಥಾನ ಕ್ಷೇತ್ರ ಹಿರಿಯರಾಯನ ಶ್ರೀಕಾಂತ ಮಾನಿಲ ತಾಯರ್ನ ಅರ್ಥಪೂರ್ಣ ಮದಿಪುಗು ತರೆತಗ್ಗ ಒಂದು ಕುಡೋರಿ ಬಿನ್ನಿ ನಮ್ಮ ಲೇಸಡಿನಿ ಪಾಲು ಪಡೆತಿರು ಶ್ರೀಯುತ ದಾಮೋದರನ್ ಗುರಿಕಾರ್ಯರ ಸೇವಾ ಸಮಿತಿ ಮಹಲಿಂಗೇಶ್ವರ ದೇವಸ್ಥಾನ ದೇಲಂಪಾಡಿ ಪೊರ್ತದ ತುರ್ತು ತೂ ಒಂದು ರಡ್ಡೆಡ್ಡೆಪ್ಪುದ ಮದಿಪು ಪಾರಾವಡನ ಪಂಡಕ್ಕೆ ಏನಂದಿಲ್ಲೇ ವೇದಿಕೆ ಹಿಡಿತನ ಸ್ವಾಮೀಜಿನ ಪಾದಾರವಿಂದ ಅಡ್ಡ ಬರುವೊಂದು ಅಂಚನೆ ವೇದಿಕೆ ಹಿಡಿತನ ಇತರ ಧರ್ಮದ ಮುಖ್ಯಸ್ಥರಿಗೆ ತರೆದಗ್ಗ ಒಂದು ಏನ ಜಾಸ್ತಿ ಪಾತರುಜಿ ಯಾನು ಪಾತರುನೇ ಎತ್ತಿ ಯಾನು ಒಂಜಿ ಬ್ಯಾಂಕ್ ಇಡ್ತಾನೆ ಬ್ಯಾಂಕ್ ಇಡ ಲೋನ್ ಕೊರಿಯರ್ ತಂದೆ ಪಾತರ ಪುರ ಧಾರ್ಮಿಕ ಭಾಷಣ ಮಾಡ್ತಾರೆ ಎಂಕ್ ಆತ ಪರಿಚಯ ಇಜ್ಜಿ ಆಂಡಲ ಒಂಜಿ ಈ ಕುಕ್ಕಾಜೆಗೆ ಬರ್ತದೆ ಯಾನು ಎಲ್ಲೇ ಬರೋಡಾಯಿನಿ ಯಾನು ಇನಿದಾಯ ಬತ್ತೆ ಬಂಡ ಎಲ್ಲೇ ಎಂಕಲ್ನ ಉರುಡು ಒಂಜಿ ಬ್ರಹ್ಮಕಲಶ ಉಂಡು ಐಟ್ ಎಂಕ್ ಜವಾಬ್ದಾರಿ ಉಂಡು ಐಕ್ ಬೊಡದೆ ಯಾನು ಈ ಕುಕ್ಕಾಜೆದ ಶ್ರೀ ಕೃಷ್ಣ ಗುರೂಜಿ ಆರೊಂಜಿ ಲೆತ್ತಿನೈಕ್ ಒಂಜಿ ಬತ್ತಿಜಿಂದ ಅಂಡ ಖಂಡಿತವಾದಲ್ಲ ಅವು ಎಣ್ಣ ತಪ್ಪಾಪುಂಡು ಉದ್ದೇಶಡು ಮಾತ್ರ ಯಾನ ಇನ್ನು ಬರ್ತದೆ ಗುರೂಜಿ ಏತು ಒಂಜಿ 2 ತಿಂಗಳು ದುಂಬೆ ಇಡೆಗೆ ಬಣ್ಣ ಇರು ಬರೋಡು ಬಂದೆ ಅನ್ನಡ ಪಣ್ಣಗ ಖಂಡಿತವಾದಲ್ಲ ಬರ್ಪೆ ಗುರೂಜಿಯಿಂದ ಒಂಜಿ ಪಾತ್ರ ಕೊರ್ತೆ ಅಂಚೆನೆ ಇನ್ವಿಟೇಷನ್ ಬತ್ತಿ ಕೂಡಲೇ ಯಾನು ಬತ್ತದ ಕೊರೋಡ ಅಂಚ ಅಂದ್ ಬಂಡೇರಿ ಅವ ಗುರೂಜಿ ಯಾನೇ ಬತ್ತರೋಳಿ ಬಂಡೆ ಅಂಚ ಯಾನೆ ಆರೆಗೆ ಆರಣ ಆ ಒಂಜಿ ಆತ್ಮೀಯತೆ ಒಂಜಿ ಲೆತ್ತಿನೈಕೆ ಯಾನ್ ಒಂಜಿ ಆರೆಗೆ ಆರಣ ಪಾದ
ಸ್ಪರ್ಶ ಮಾಡ್ಕೊಡು ಬಂದೆ ಯಾಣ ಬತ್ತೆ ನಿಜವಾದಲ್ಲ ಮೂಲು ಎಂದು ಯಾಣ ಜಾಸ್ತಿ ಪಾತರು ಯಾಣ 5 ಗಂಟೆಗೆ ಬತ್ತೆ 5 ಗಂಟೆಗೆ ಪ್ರೋಗ್ರಾಮ್ ಬಂದದು ಅವಾಗ ದೂರಡ್ದು ಬರ್ಪಣಿಡ್ದವ್ರೆ ನಾನು ಪೋದು ಊರುಡು ಒಂಜಿ ಕಾರ್ಯಕ್ರಮ ಉಂಡು ಐಕ್ಲ ಪೋಡೋದ ನಡೆದವರ ಯಾಣ ಜಾಸ್ತಿ ಪಾತ್ರ ಅಂದೆ ಈ ದೇವಸ್ಥಾನ ಎಡ್ಡೆ ರೀತಿ ನಡಪಡ ಆ ಗುರುಜಿನ ಮಾತ ಆ ಕೆಲಸಗಳ ದೇವರ ಕೈ ಜೋಡಿಸಾದ ನನವತ್ತು ಎಡ್ಡೆ ರೀತಿಯಿಂದ ದುಂಬು ಬರ್ಪಣಂಚನ ಒಂಜಿ ಸೌಭಾಗ್ಯ ತಿಕ್ಕಾಡು ಅಂಚನೆ ಆ ಸೌಭಾಗ್ಯ ನಂಕ್ಲ ತಿಕ್ಕಾಡು ಬಂದ ಪ್ರಾರ್ಥನೆ ಮಂತೊಂದು ಈ ಬ್ರಹ್ಮಕಲಶ ನಂಚಿನ ಈ ಸುಸಂದರ್ಭಡು ನಮ್ಮ ಆ ದೇವರ ಪ್ರಸನ್ನವಾದ ಉಪ್ಪುನಂಚಿನ ಈ ಸಮಯಡು ನಂಗೆ ಪೂರ ಆಶೀರ್ವಾದ ತಿಕ್ಕಾಡನ್ನು ಮಾತ್ರ ಪಂಡದೆ ಎನ್ನ ರಡ್ಡು ಪಾತ್ರನು ಅಂತ ಓಂ ನಮ ಶಿವಾಯ. ಈ ಮಣ್ಣ ಶಕ್ತಿಡ ಭಕ್ತಿದಿ ಒಂದು ಕ್ಷೇತ್ರಗಾದೆ ಎಡ್ಡೆಪ್ಪುದ ಮದಿಪುನಿ ಪೊರ್ತುಡು ಪಾರಾಯಣಂಚಿನ ಶ್ರೀತ ದಾಮೋದರನ್ ಗುರಿಕಾರ್ಯರ ಸೇವಾ ಸಮಿತಿ ಮಹಾಲಿಂಗೇಶ್ವರ ದೇವಸ್ಥಾನ ದೇಲಂಪಾಡಿನ ಪಾತರಗುತ್ತಾರೆ ತಗ್ಗ ಒಂದು ಈ ಪೊರ್ತುಡು ಈ ಕ್ಷೇತ್ರಡು ಬಾರ್ಯಾತು ಪೊರ್ಲಕಂಟದ ಸಿರಿ ಸಿಂಗಾರದ ಬ್ರಹ್ಮಕಲಶೋಚ್ಚಯ ನಡಪುಡಂಡ ಅವೇತೋ ಕೈಕುಲು ಸಕಾಯ ಆತಿರ್ ಅಂಡ ಈ ಕ್ಷೇತ್ರಗೂ ಆರ್ಥಿಕವಾದ ಸಕಾಯನು ಕೊಡ್ದು ಶ್ರೀದೇವಿಗೂ ಉಜ್ಜಾಲನು ಸೇವಾರ್ಥ ರೂಪಡ್ಕೋರ್ ನಂಚಿನ ಶ್ರೀಯುತ ಮೋನಪ್ಪ ಪೂಜಾರಿ ಬೊಕ್ಕ ಮುತ್ತಮ್ಮ ಮುಕ್ಲೇನು ಪೆರ್ನಾರ್ ನೇರಂಕಿ ಮುಕ್ಲೇನು ಚಾವಡಿಗು ಮೋಕಿಡು ಎದ್ಕೊನೊಂದುಲ್ಲ ಅಕ್ಲೆಗು ಈ ಚಾವಡಿಡೊಂಜಿ ಗೌರವ ಅಭಿನಂದನೆ ಸಂದಾಯಿತ ಮನ್ಪೊಡು ಪಂಡದು ಸೆರಿಂಚಿ ಚಾವಡಿ ಪುನಂಚಿನ ಮಾತೆಡಲ್ಲ ಭಿನ್ನ ಆಯ್ತೊಂದಲ್ಲ ಶ್ರೀಯುತ ಮೋನಪ್ಪ ಪೂಜಾರಿ ಬೊಕ್ಕ ಮುತ್ತಮ್ಮ ಪೆರ್ನಾರ್ ನೇರಂಕಿ ಮುಕ್ಲು ಚಾವಡಿಗು ಬರಡು ಪಂಡದು ಕೇನೊಂದೊಲ್ಲೆ ಅಂಚನೆ ಶ್ರೀಯುತ ದಾಮೋದರನ್ ಅನ್ಯ ಕಾರ್ಯನಿಮಿತ್ತ ಲೇಸಿನ ಬುಡಿದು ಪೋಂದುಲ್ಲ ರೆಗ್ ಕ್ಷೇತ್ರದ ಪರವಾದ ನೆಂಪುದ ಕಾಣಿಕೆಯನ್ನು ಕೊರದು ಗೌರವ ಮನ್ಪಡು ಪಣ್ಣದಕ್ಕೆ ಏನೊಂದುಲ್ಲೆ ಹಿರಿಯರ ನಂಚಿನ ಮೋನಪ್ಪ ಪೂಜಾರಿ ಬೊಕ್ಕ ಮುತ್ತಮ್ಮ ಮುಕ್ಲಿಗೆ ಶ್ರೀ ಕ್ಷೇತ್ರದ ಪರವಾದ ಅಪ್ಪೆ ಕಾಳಿಕಾಂಬೆ ಆಂಜನೇಯ ಸ್ವಾಮಿನ ಪುರ್ಸಾದದ ರೂಪಡು ಗೌರವದ ಮಾನದಿಗೆನೆ ಈ ಪೊರ್ತುಡು ಚಾವಡಿಡು ಕೊರೊಂದುಲ್ಲ ಹಿರಿಯರಾಯನಂಚಿನ ನಿಕುಲು ಉಡಲ ಗುಂಡುಡು ಅಪ್ಪೆ ಕಾಳಿಕಾಂಬ ಆಂಜನೇಯನ ದಿವೊಂದು ಅಕ್ಲಿಗೆ ಸಂದಾಯಿತ ಮಂತಿನಂಚಿನ ಸೇವೆಗೆ ಪರಮ ಪೂಜ್ಯ ಸ್ವಾಮೀಜಿಲು ಅಂಚನೆ ಬಿನ್ನೇರು ಸೇರೊಂದು ಅಕ್ಲಿಗೆ ನೆಂಪುದ ಕಾಣಿಕೆ ಅಂಚನೆ ಫಲನು ಕೊರೊಂದುಲ್ಲಿರು ನನ್ನ ಲಾತ್ ದೈವ ದೇಬರಿನ ಸೇವೆ ಮನ್ಪುನಂಚಿನ ಯೋಗ ಭಾಗ್ಯನ ಈ ಮಣ್ಣ ಶಕ್ತಿಲು ನಿಖಿಲ ಮಟ್ಟೆಲುಗು ಪಾಡಡು ಆರೋಗ್ಯ ಭಾಗ್ಯ ಸಕಲ ಐಶ್ವರ್ಯನು ಈ ಮಣ್ಣದ ಶಕ್ತಿಲು ನಿಕ್ಲೆನ ಬದುಕಿಗೆ ಒದಗಾವಡು ಪಂಪಿನಲ್ಲಿಟ್ಟು ಶ್ರೀ ಕ್ಷೇತ್ರ ಕುಕ್ಕಾಜದ ಪರವಾದ ನಿಕ್ಲೆಗೆ ದಿಂಜಿ ಉಡಲ್ದ ಸೊಲ್ಮೆಲೇನು ಸಂದಾಯಿತ ಮಂತಂದುಲ್ಲ ಧರ್ಮ ಸಂದೇಶದ ಮದಿಪು ಬಿನ್ನೆರೆ ಮದಿಪು ಮಾತ ಕೇಂಡು ಬೊಕ್ಕ ಕಡೇತ ಮದಿಪೊಂಜಿ ಕೇನ್ ನಂಚಿನ ಪೊರ್ತು ಉಂದು ತೊಟ್ಟಿಲು ತೂಂಕುನ ಕೈ ದೇಶನೇ ತೂಂಕುಂಡುಗೆ ಪನ್ಪಿನಕ್ಕೆ ಸಾಕ್ಷಿಯಾದ ಅವೇತು ಪೊಣ್ಣ ಶಕ್ತಿಲು ನಮ್ಮ ಕಣ್ಣ ದೇಕಿಗೆ ಬರ್ಪೆರು ಇನ್ನಿತ ದಿನ ಇಡೀ ವಿಶ್ವ ಮಟ್ಟಡೆ ಪೊಣ್ಣ ಶಕ್ತಿನ ಸುಗಿಪುನ ದಿನ ವಿಶ್ವ ಮಹಿಳಾ ದಿನಾಚರಣೆ ಅಂದು ಅಂಚಿತಿ ಪುಣ್ಯ ದಿನೊಟ್ಟು ಅಪ್ಪೆ ಕಾಳಿಕಾಂಬೆನ ಪುಣ್ಯ ಮಟ್ಟಿಲ್ಡು ಸುಧರ್ಮಲೇಸ್ತ ಗುರ್ಕಾರ್ಮದ ಮನೆಟ್ಟು ಓಲಗ ಆಪಿನಂಚಿನ ಯೋಗ ಭಾಗ್ಯ ಪಡೆಯಿನಾರು ಶ್ರೀಮತಿ ಶಕುಂತಲಾ ಟಿ ಶೆಟ್ಟಿ ರಾಜಕೀಯ ಕ್ಷೇತ್ರಡು ಇತ್ತೊಂದು ಸಮಾಜದ ಕಟ್ಟ ಕಡಿತ ವ್ಯಕ್ತಿಗಳ ಸಕಾಯದ ಬೊಲ್ಪಾವಡು ಪನ್ಪಿನಲ್ಲಿಟ್ಟು ಜನಸೇವೆಡು ಜನಮಾನಿನ ಉಡಲ್ಗ ಅಕ್ಕ ಪನ್ಪಿನ ವಿಶೇಷ ತಾಣನು ಪಡೆಯೊಂದು ಮಾತ ಪೊಣ್ಣು ಪನ್ಪಿ ಶಕ್ತಿಲೆಗ್ ಸ್ಫೂರ್ತಿಯಾದ ವ್ಯಕ್ತಿ ನಂಚಿನ ಶಕುಂತಲಕ್ಕ ಬಲೆ ಪಾತೆರದ ಕಟ್ಟೆಗೆ ಗುರ್ಕಾರ್ಮೆದ ಮದಿಪು ಪಾರಾಲೆ ಪಣದು ಈ ಪೊರ್ತುಡುಕೆ ಏನೊಂದಲ್ಲೇ ಗ್ರಾಮದ ದೇವರು ವಿಷ್ಣು ಮೂರ್ತಿ ದೇವರೇ ಇರ್ತಾರೆ ತಗ್ಗದು ಇನಿ ವಿಶ್ವದ ಪುಣ್ಯನಕ್ಲೆ ದಿನಗೆ ಆಡ ವಿಶ್ವನೇ ನಿತ್ಯನ ಕಾಪುನಂಚಿನ ಈ ಸಾನ್ನಿಧ್ಯದ ಈ ಕಾಳಿಕಾಂಬ ದೇವಿನ ಪಾದಗೂ ತಲೆ ತಗ್ಗದು ಪೂಜ್ಯ ಸ್ವಾಮೀಜಿಯರೇ ವೇದಿಕೆ ಹಿಡಿತನ ಮಾತ ಗಣ್ಯರೇ ರಡ್ಡು ಗುರುಕುಲೆ ಬಂದುಲೆ ಬಹುಶಃ
ಎಂಕ್ಲೇನು ಪನಿ ಬೇಗ ಪಾತೆರ್ಪಂದು ಬಿಟ್ಟೋಡಿತ್ತಂಡು ಇತ್ತೆ ಅಕೇರಿ ಮುಟ್ಟ ಕುಲ್ಲಾನಿ ಅಡುಗೆ ಮಾಡ್ತದು ಬಲಸನಗ ಪುಂಜು ಲಾಸ್ಟ್ಗೆ ಉಂಪುನಿಗೆ ಮೂಲಿನಿ ವೇದಿಕೆಡ್ಲ ಲಾಸ್ಟ್ಗೆ ಒಗ್ಗರಣೆದ ಪಾತೆರೆ ಉಂತಾಯಿ ಲೆಕ್ಕ ಆತಂಡು ತೋಜುಂಡು. ಬಹುಶಃ ಶ್ರೀಕೃಷ್ಣ ಗುರೂಜಿಗಳ ಎಂಕಲ ವಾ ಸಂಬಂಧ ಅಂದೇ ಗೊತ್ತುಜ್ಜಿ ಬಹುಶಃ ಅಪ್ಪೆ ಮಗನ ಸಂಬಂಧನ ಅಕ್ಕ ಮೇಗ್ಯನ ಸಂಬಂಧನ ಆರು ಈ ನೆಕ್ ಬ್ರಹ್ಮಕಲಚಾಗ ಸುರು ಮಲ್ಪನಿಗೆ ದುಂಬೆ ಅಕ್ಕೆ ಒಂಜಿ ದಿನ ಪಾಡು ಬತ್ತೆ ಬರೋಡು ಒಂದು ಪಂಡಿತಿದ್ದಾರೆ ಸ್ವಾಮೀಜಿ ಒತ್ತೊಂತೆ ಆಂಡ ಬಹುಶಃ ಅಧ್ಯಕ್ಷತೆಯನ್ನು ಓದನ್ನೇ ಈಡೆ ಬರ್ತದೆ ಮೆಗಲ್ ಪಂಡಿವಾಕನೇ ಆನೆ ಗುರ್ಕಾರ್ ಮೇಡುಲ್ಲೆ ಎಂದು ಗೊತ್ತಾಯ್ನಿ ಅರ್ನ ಶ್ರೀಕೃಷ್ಣ ಗುರೂಜಿ ದುಂಬದ ಆಯಂದೇ ಗೊತ್ತುಜ್ಜಿ ಒಂಜಿ ಕಾರ್ಯಕ್ರಮಕ್ಕೆ ನಾನು ಎತ್ತಿತ್ತೇರು ಲಾಸ್ಟ್ಗೆ ಏನನ್ನು ಸನ್ಮಾನ ಮಂತದು ಎಂಕೊಂಜಿ ಬಿರುದು ಕೊರದು ಆಣಿಡ್ದಿಂಚು ಒವ್ವೇ ಕಾರ್ಯಕ್ರಮ ಪಾಡು ಆ ಅಕ್ಕೆ ನುಂಜಿ ನೆನಪುಡಲು ಪೇರು ಆರೋಗ್ಯನು ಸುರೂಟೊಂಜಿ ಅಭಿನಂದನೆ ಸಲ್ಲಿಸವೆ ದಯಬಂಡ ಇತ್ತೆ ಧಾರ್ಮಿಕ ಸಭೆಟ್ಟು ಪನ್ಲೆಕ್ಕ ರಾಮೇ ಅಮ್ಮೆರ್ನ ಪಾತೆರೆನ ನಡಪ ಆಯ್ನಂಚಿನ ಶ್ರೀರಾಮಗ ಹೋಲಿಕೆ ಆಯ್ನ ನಮ್ಮ ಶ್ರೀಕೃಷ್ಣ ಗುರೂಜಿ ಏರೇರು ದಾನೆ ಸಾಕಾರ ಮಲ್ತೆರ ಆಕ್ಳಿನ ಪೂರ ನೆನೆತನೊಂದು ಆಕ್ಳಿಗೆ ಸನ್ಮಾನ ಮಲ್ಪುನಂಚಿನ ದಾಲ ಗುರೂಜಿ ಬಂಡಾರಿಗೆ ಭಾರಿ ಪ್ರಾಯ ಹಾಸಿಜಿ ಈ ಎಲ್ಲೆಡೆ ಈ ಒಂಜಿ ಎಂದು ಬರೋಡಾಂಡ ಬಹುಶಃ ಯಾನ್ ಮುರಾನ್ಲ ಬತ್ತಿತ್ತೆ ಇಡೀ ಊರನ್ನು ಸೇರ್ಸಾದು ಮಾತೆರೆ ಒಟ್ಟುಗು ಬೆರೆದು ಇನಿ ಒಂಜಿ ಸರ್ವಧರ್ಮ ಸಮ್ಮೇಳನ ಮಲ್ತದ ಊರ್ದ ಜನಕ್ಕುಲು ಎಂಕುಲು ಒಂಜಾದುಲ್ಲ ಅಂದು ತೋಜಾದು ಕೊರ್ನಿಗೆ ಅರೆಗೆ ಅಭಿನಂದನೆ ಸಲ್ಲಿಸವೆ. ಧರ್ಮ ಎಂಚಿನ ಅಂದು ಮಾತೆಲ್ಲ ಬಂಡೇರು ನಮ್ಮ ಮಲ್ಪನ ಕರ್ಮನೇ ಧರ್ಮ ಎಡ್ಡೆ ಮಲ್ತ ನಾವು ಅವು ಇತ್ತಂಡ ಅವು ಎಡ್ಡ ಧರ್ಮ ಈ ಜನ ಅಧರ್ಮ ಆತೆ ಉಪ್ಪುನಿ ಅಣ್ಣ ಡಾಕ್ಟರ್ ರಾಜಾರಾಮೇರು ಬಂಡೇರು ಕಾಂತಾರದ ಬಂಡೇರು ಎಂಕೆ ಬರೋರ ತೋಜುನಿ ಕಾಂತಾರ ಇನ್ನು ವಿಶ್ವಖ್ಯಾತಿ ಅಂಡು ದಾಯೆ ಐಟೊಂಜಿ ಭೂತ ಉಂಡು ಕಾಲಿ ಪುಣಿಂಜಿ 10-20 ನಿಮಿಷ ನಮ್ಮ ಇಲ್ಲಲ್ಲ 3 ಗಂಟೆ ಭೂತ ಬತ್ತನ ಅಲ್ಲಿತನಲ್ಲ ನಮ್ಮ ಹಿರಿಯ ಮಕ್ಕಳ ಇಲ್ಲಿಂದ ಎರಲ ಬರ್ಪಿಚೇರು ಕಾಂತಾರಾಡು ನಲ್ಲಿ ಪುನಃ ಭೂತ ತುಯ್ಯರೆ ಒಲ್ತೊಲ್ತು ಫಾರಿನ್ ಹಿಡಿದು ತುಳುಟ್ಟುಂಡು ಬಂಡದು ತುಯ್ಯರೆ ಬರ್ಪೇರು ಒಂಜಿ ನಮೂನೆ ಎಲ್ಲೆಡು ನಂಕಲದ ಅನ್ನೋ ಆತಣ ಅದು ಹೆಂಗ್ ತೋಜುಂಡು ದಾಯಬಂಡ ನಮ್ಮ ಭಾರಿ ಸಿನಿಮಾ ತುಯ್ಯ ಸಿನಿಮಾಡಿ ಎಂಚಿನಂಡು 3 ಗಂಟೆ ಉಪ್ಪುಂಡು ಏರೋ ಒಂಜಿ ಹಣ್ಣು ಏರೋ ಒಂಜಿ ಪಣ್ಣು ಆಕೆ ಲವ್ ಮಲ್ಪೇರಿಗೆ ಆಕೆರಿಗೆ ಒಂಜ ಮದುವೆ ಪೇರಿದ ಬೇತೆ ಪೇರೆ ಇನ್ನು 3 ಗಂಟೆ 500 ರೂಪಾಯಿದ ಟಿಕೆಟ್ ತೆತ್ತದು ತೂಪ ಐಟೆಂಚಿನುಂಡು ನಮ್ಗೆ ಜೀವನಕ್ಕೆ ಬೊಡೆನ ದಾಲ ಇತ್ತಿಚ್ಚಿ ಉಪ್ಪುನಿ ಪೆಟ್ಟು ಮಲ್ಪನಲ್ಲ 10 ಮಾಳಿಗೆದ ಮಿತ್ತಿಡ್ದಿಲ್ಲ ಆಗಿದ ಆಯನ ಪಣ್ಣನು ಒರಿತನ್ನಲ್ಲ ಆಂಡ ನಮ್ಮ ಜವಣರಿಗೂ ಗೊತ್ತುಜ್ಜಿ 10 ಮಾಳಿಗೆ ಹಿಡ್ದು ಲಾಗಿಂಡ ಕೈಕಾರು ಪೊಲಿ ಉಂಡು ಬದುಕಾಯರ ಆಪುಜಿ ಯಾನು ಕೊಡೆ ಒಂಜಿ ಕಲ್ಲಿಡ್ದು ಜಾರ್ದು ತೀರ್ತು ಬರ್ತೀನಿ ಎನ್ನ ಕಾರು ಇನ್ನಿಟ್ಟ ಕೊಡ ಆಯ 10 ಮಾಳಿಗೆ ಹಿಡ್ದಿಲ್ಲ ಆಗಿದ್ದು ಬದುಕಾಟೆ ಎಂದು ಬಂಡ ಅವು ಸಿನಿಮಾ ನಿಜವಾದಲ್ಲ ಜೀವನ ಅತ್ತಂದು ನಮ್ಮ ಜೋಕ್ಲೆ ಗೊತ್ತುಜ್ಜಿ ಐನು ನಮ್ಮ ಬರೋಡು ರಾಜಕುಮಾರ್ ಪ್ರತಿ ಏತಿಗೆ 250 ಸಿನಿಮಾ ಮಲ್ತೇರು ಒಂದೇ ತಾಂಡಲ್ಲ ಸೋತದಾರ ಇಜ್ಜಿ ಆಂಡ ಆ ವೀರಪ್ಪೆ ಕೊಡದಾನಕ 180 ఆయన ಒಟ್ಟಿಗೆ ಕುಲ್ಲಣಿ ತಂದೆ ಒಂದೇ ಆಂಡಲ ಪೆಟ್ಟು ಮಲ್ತಾರ ದಾಯ ನಮ್ಮ ಜೋಕ್ಲೆ ಗೊತ್ತಾಪಜ್ಜಿ ಅವೇ ಕಾಂತಾರಡಿತ್ತನೆ ಭೂತ ನಮ್ಮ ಪ್ರತಿವರಿಯನ್ನ ತುಳುವನ ಇಲ್ಲಲು ಆ ಭೂತ ಉಂಡು ಹೆಚ್ಚನ ಬೈದೇರೆ ಪುರ್ಸೊತ್ತಿಜ್ಜಿ ಸಿನಿಮಾ ತುಯ್ಯರ ಪುರ್ಸೊತ್ತುಂಡು
ನೆಕ್ಕ ನಂಗೆ ಪುರ್ಸೋತಿಚ್ಚಿ ಬೊಕೊಂಜಿ ಬಂದುಲೆ ಸಂಸ್ಕಾರ ಕಲ್ಪನೆ ನಮ್ಮ ಉಡಾಲ್ಡೆ ಬಿಟ್ಟೋಡು ಅಪ್ಪೆಮ್ಮೆ ಕೊರಂದಾಲ 18 ವರ್ಷ ಕರಿವಾಗ ಈರು ಹೆಂಚಿನ ಅಂದು ಪನ್ಪುಣಕಲೇ ಇನ್ನಿಟ್ಟುಪ್ಪನಿ ಈರು ಕಲ್ಪಾದ ನೆತ್ತು ಯಾನು ಕಲ್ತದ ನೀನು ಪನ್ಪುಣ ಜಗತ್ತೇ ನೀ ಸೃಷ್ಟಿ ಆತಣ್ಣ ಅಣ್ಣ ಉಡಾಲ್ಡು ಬಿಟ್ಟೋಡು ಎಂಕ್ ನಾನು ಏತೋ ಸಾರ ಫಂಕ್ಷನ್ ಪೋತೆ ಸಾರ ಭಾಷಣ ಮಲ್ದೆ ಅಣ್ಣ ಮುರಣಿ ಒಂಜಿ ನಾನು ಜಾತಿ ಪನ್ಯರ ಬಲ್ಯದ ಗೊತ್ತುಜಿ ಭೂತ ಕಟ್ಟುನ ನಲಿಕೆ ದಾಖಲೇನೋ ಒಂಜಿ ಕಾರ್ಯಕ್ರಮ ಪೋಯೆ 3-4 ದಿನ ಆಯ್ನಿ ದಾಯಂದು ಗೊತ್ತುಜ್ಜಿ ಸಕ್ವಕ್ಕೆ ಒಂಜಿ ಬರೋಡು ಒಂದು ಬಂಡೇರಿಕೆ ಓದಿತ್ತೆ ಯಾನೆತ್ತಿತ್ತೆ ಇಂಚನೆ ರಾತ್ರಿ ಹೊರ ಬೇಗ ಬುಡಿ ಎರಡೆ ಹೊಂದಿತ್ತಂಡು ಡಾಕ್ಟ್ರು ಒಂಜಿ ಕಾರ್ಯಕ್ರಮ ಅಟ್ಟಿತ್ತೇರು ಅರೆಡೆ ಇಂಕೊಂಜಿ ಬೇತೆ ಕಾರ್ಯಕ್ರಮ ಉಂಡು ಬಂಡದು ಪೋಯೆ ರಾತ್ರಿ ನಿಜವಾದಲ ಎಂಕು ಖುಷಿ ಆಯ್ನಿ 4ನೇ ಬರ್ತ್ಡೇ ನಮ್ಮ ತೂಲೆ ಎಲ್ಲ ಜೋಕ್ಲೇನ ಪನ್ಪ ದಾಯ್ದೇನಿ ಎನ್ನು ಮಗನ ಬಡ್ಡೆ ಹೆಚ್ಚಿನ ಬಡ್ಡೆ ನಮ್ಮ ಬಡ್ಡೆನೇ ಅದು ಓತ ಬರ್ತ್ಡೇ ನಮ್ಮ ಮಗುರುಜಿ ದಾಯಿ ಗೊತ್ತುಂಡ ಅವು ಇಂಗ್ಲೀಷ್ ಪಂಡ ಇಂಗ್ಲೆಂಡ್ದ ಭಾಷೆ ಅವಳು ಚಳಿ ಜಾಸ್ತಿ ಈ ಚಳಿ ಮತ್ತೊಂದು ಬಣ್ಣಗ ಬರ್ತ್ಡೇ ಹಾಕೊಂಡು ನಮ್ಮೆಲ್ಲ ಬಗುಲ್ನೆ ಬರ್ತ್ಡೇ ಪನ್ಪುಣೆ ಬಡ್ಡೆ ಆ ಬಾಲ್ಯದ 3 ವರ್ಷದ ಹಿಂಗಿದು 4ನೇ ವರ್ಷ ಕಾರು ದೀಪನ ಬಡ್ಡೆ ಅಣ್ಣ ಬಡ್ಡೆ ನಮ್ಮ ಆಕಳು ಮಲ್ತನ ಕಾರ್ಯಕ್ರಮ ಆಕಳಿಗೆ ಸಲ್ಯೂಟ್ ಪಾಡೋಡು ನಾಡೆಂಕ್ ದಾಯ ಬಂಡ ಒಂಜಿ 5 ಗಂಟೆ ಹಿಡ್ದು ಇಡೀ ಆಕಲೆ ಸಮುದಾಯದ ಇಡೀ ಸಂಬಂಧಿಕರೇನು ಲೆತ್ತದು ಅವಳು ಐಟ್ ಭಜನೆ ಕುಣಿತ ಭಜನೆ ಕುಲ್ಲುದು ಭಜನೆ ಬಾತಾ ಭಜನೆ ಆಯಿ ಬೊಕ್ಕ ಐಡ್ದು ಬೊಕ್ಕ ಆ ಒಂಜಿ ಭೂತ ಕಟ್ಟದು ಬಂಜಿದಿಂಜಾದ ಸಮಾಜಗೆ ಜನಪದ ಎಂದೇನು ಒರಿತನ ಹಾಕಲು ಓಲೋ ಒಂಜಿ ನಲಿಕೆದ ಹಾಕಲು 18 ವರ್ಷದ ಹುಡುಗಿ ಒಂಜಿ ಈತ ಮಲ್ಲೆ ಇಲ್ಲಿ ಅಪ್ಪೆ ಗತಿಜ್ಜಿ ಅಂಚಿನ ಆಕಲಿನ ಲೆತ್ತದು ಆ ಬಾಲೆಡ ಆಕಲಿಗೆ ದುಡ್ಡು ಕೊಡ್ಪಾದು ಅರಿ ಸಾಮಾನು ಕೊರ್ದು ಈ ಬಾಲ್ಯದ ಪುದರಡು ದಾನ ಮಲ್ತೇರು ಆಕಲೆ ಸಮುದಾಯಡು ಓಲೋಲು ಕುಪ್ಪೆ ಪದವಡು ಅಲ್ಲಿ ಜೀಟಿ ಹಿಡಿದನ್ನ ಪುದರ್ ಮಲ್ತನಲ್ಗೆ ಮಾತ ಕಲ್ತನ ಜೋಕ್ಲಿನ ತರ್ಪಾದು ಆಕಲೆಕ್ಕೇನು ಗುರುತಿಸಾದ ಕಾಸ್ಕೋರಿಯರು ಐಡ್ದು ಬೊಕ್ಕ ಭರತನಾಟ್ಯ ಐಡ್ದು ಬೊಕ್ಕ ತೊಟ್ಟಿಲ ಬಾಲೆ ಎಂದು ಒಂಜಿ ಯಕ್ಷಗಾನ ಅವಲ ಬರೇನಾರಲ್ಲ ಆಕ್ಲೆ ಸಮುದಾಯ ಆರೇನು ಗುರುತಿಸಾಯರು ಐಡ್ದು ಬೊಕ್ಕ ಅಕಲೇ ಮಾತೇರು ಸೇರ್ದು ಅವೇ ಯಕ್ಷಗಾನ ಮಲ್ತದೆ ಅಕಸ್ಮಾತ್ ನೆಟ್ಟಿತ್ತನ ನಮಯರ್ಲ ಕೈಟ್ ಕಾಸಿತ್ತುದುಂಡ ಒಂಜಿ ಹ್ಯಾಪಿ ಬರ್ಡೇ ಟು ಒಂದು ಪಂತ್ವ ಐತೆಡೆಟ್ಟು ತುಂಡು ಗುಂಡು ಮಾತೆರ್ಲ ಒಟ್ಟು ನಲಿಸುದುವ ಮರಳು ಬತ್ತದು ನಲಿಸಿ ಲೆಕ್ಕ ನಲಿಸುದುವ ನಮ್ಮ ಸಂಸ್ಕೃತಿ ಮನಸ್ಸನ್ನು ಅರಳಿಸಾವು ನಾವು ಒಂಜಿ ಭಜನೆ ಮಲ್ಪಾಡು ಒಂಜಿ ಯಕ್ಷಗಾನದ ಭಾಗವತಿಗೆ ಉಪ್ಪಾಡು ಒಂಜಿ ಚೆಂಡದ ಪೆಟ್ಟು ಉಪ್ಪಾಡು ನಮ್ಮ ಮನಸ್ಸಿಡು ಉಲ ಹಿಡ್ದು ಉರ್ಕಾರ ಒಂದು ಬರ್ಪುಣು ಸಂತೋಷ ಅವೇ ಆ ಡಿಸ್ಕೋನ ಅತ್ತಣ್ಣ ಡೊಯ್ ಬರಡ್ಗೆ ಮೂಲಿತನೇ ನಲ್ಪೆರೆ ಶುರು ಮಲ್ಪಿ ಆಕೆರಿಗೆ ಅಲ್ಪ ಕುಲ್ಲದು ಲಕ್ಕೆರೆ ತೀರಂದನಾಕಲ್ಲ ನಲಿಪ ನಂಚಿನ ಆ ಉದ್ರೇಕಕಾರಿನ ಕಲ್ಪಾವಣೆನು ಇನಿ ನಮ್ಮಲ್ಲ ಮಲ್ಪು ಜನ ನಮ್ಮ ಜನಕ್ಕಲ್ಲ ಮಲ್ಪು ಜನ ಐಕ್ಯಪಡದು ಸಂಸ್ಕಾರನ ಸಂಸ್ಕೃತಿನ ಎಡ್ಡೆಂದಿನೇನು ದುಂಬು ಜೋಕ್ಲೆ ಕಲ್ಪಾಗ ಐಡ್ದು ಬೊಕ್ಕ ಹಿರಿಯ ಆಕಲೆಗೆ ಗೌರವ ಕೊಡ್ಪನೇನು ಕಲ್ಪಾಗ
ಅಂಚಿನ ಮಹಾತ್ಮ ಗಾಂಧಿ ಶ್ರವಣ ಕುಮಾರನ ನಾಟಕ ತೂದು ಅವೇ ಸತ್ಯ ಹರಿಶ್ಚಂದ್ರನ ನಾಟಕ ತೂದು ಇಡೀ ಬದಲಾವಣೆ ಆದ ಮಹಾತ್ಮ ಅಂದು ಪುದರ್ದೆತ್ತೇರು ನಮ್ಮ ಮಾತ ಆ ಮೂಜಿ ಗಂಟೆಡ್ ಎಂಚೆಂಚಿನ ಮಲ್ಪನ ಸಿನಿಮಾನು ತೂಡ್ದು ಹಾಳಾಪನೆ ತಬದಲ್ ಕಾಂತಾರನ ಮಂದಾರನ ಸುಂದರನ ಹೂವೇ ಬರಡು ನಮ್ಮ ಸಂಸ್ಕೃತಿನ ಒರಿಪುನ ಬುಳೆಪಾವನ ಜಗತ್ತಿಗೆ ತೋಜಾವನಂಚಿನ ಹೆಚ್ಚೆಚ್ಚಿಗೆ ತೂವೊಂದು ಬತ್ತಂಡ ಅಂಡ ಏರು ಮಾನಿಲ ತಾಯರು ಬಂಡೇರು ಬ್ರಹ್ಮಕಲಸದ ಮನದಾನಿ ಏರ್ಲ ಪೂಜಿಂದು ಸತ್ಯವು ಆಕೆರಿಗೆ ಆಂಡ ಕೃಷ್ಣಣ್ಣನ ಇಲ್ಲ ಜನ ಉಂಡು ಬನೀತು ಆಗಲ ಉಳ್ಳೇರು ಈ ಜನ ದೇವರನ್ನ ಕಾಯ್ತಾರೆ ಪೂಜೆ ಮಲ್ಪಡಕಲ್ಲ ದೇವರ್ಲ ಮಾತ್ರ ಅಪ್ಪನಂಚಿನ ಸಂದರ್ಭ ಬರ್ಪುಣು ಅಂಚ ಬರಂದೆ ಉಪ್ಪಡಂದು ದೇವರನ ನಟ್ಟೊಂದು ಆ ಮಹಾಕಾಳಿ ಆ ಕಾಳಿ ಕಾಂಬೆ ಆ ಇಡೀ ಜಗತ್ತಿಗೆ ಎಡ್ಡೆ ಕೊರಡು ನಮ್ಮಡ ಇತ್ತನ ಆ ದುಷ್ಟತನ ನಮ್ಮಡ ಇತ್ತನ ದ್ವೇಷ ಭಾವನೆ ಐನು ಮಾತಗಿಡಿರ್ದು ಒಂಜಪ್ಪೆ ಬಾಲೆಲ್ಲ ಲೆಕ್ಕ ಬದುಕುಲಂಚಿನ ಆಶೀರ್ವಾದ ಮಲ್ಪಡು ಶ್ರೀಕೃಷ್ಣ ಗುರುಜಿ ಅತಿ ಎತ್ತರ ಗೆಡ್ಡೆ ಈ ಸೌಹಾರ್ದತೆನ ಎಂಚ ಇನಿ ಒಂಜಿ ಸಾಮಾನ್ಯ ಹಿಂದುಳಿದ ಗ್ರಾಮಡು ಸರ್ವಧರ್ಮನ ದೆರ್ತು ಬತ್ಯರ ಆ ಶಿವಗಿರಿ ಹಿಡಿದು ಸ್ವಾಮೀಜಿ ಬತ್ತು ಮೂಲು ನಾಲೈಂದಿನ ಕುಲ್ಲೋಡ ಅಣ್ಣ ಅಂಚಿನ ಆಕರ್ಷಣೆಗೆ ಕಾರಣ ಯಾರ ಮಾತ ಜನಕ್ಕುಲೆಲ್ಲ ಆಕರ್ಷಣೆ ಮಲ್ಪರೆ ಆ ಆಂಜನೇಯೇ ಇರೆಗೆ ಶ್ರೀರಾಮ ದೂತ ಲೆಕ್ಕನೆ ಇರೆಗೆ ಶಕ್ತಿನ ಕೊರ್ದು ಕಾಪಾಡು ಇಡೀ ಈ ಮಾಣಿಲ ಕುಕ್ಕಾಂಜ ಕ್ಷೇತ್ರ ಎಡ್ಡೆ ಪುದರಗು ಬರಡು ಖ್ಯಾತಿ ಪಡೆವಡು ವಿಶ್ವನೇ ಉದ್ಧಾರ ಮಲ್ಪಡಂದು ಪಂಡೊಂದು ಪಾತ್ರೆ ಅವಕಾಶ ಮಲ್ತು ಕೊರ್ನ ಇಡೀ ಗೀತ ಪ್ರಕಾಶ್ ಉಪ್ಪು ಮುಲ್ತಾಡೆ ಮೂಲು ಎನ್ನ ಮೂಲು ಸುದೆ ಕಡತನ ಯಾನು ಪುಟ್ಟನವರು ಮುಲ್ಪಡ್ದು 100 ಮೀಟರ್ ಪೊಡ ಎನ್ನ ಚಿಕ್ಕಪ್ಪನ ಇಲ್ಲೇ ಅಂಚ ಈ ಊರಿಗೂ ಭಾರಿ ಒಂಜಿ ಆಸೆ ಇತ್ತಂಡು ರಡ್ಡು ಗ್ರಾಮನು ಒಂಜಿ ಮಲ್ಪುನಂಚಿನ ಒಂಜಿ ಸಂಕ ಮಲ್ಪಾವಡು 16 ಕೋಟಿಗೆ ನಿರ್ಣಯ ಫೈನಲ್ ಆದಿತ್ತಂಡು ಒಲೋ ಏರ್ನನೋ ಕುತಂತ್ರಡು ಬಾಕಿ ಹಂಡು ಆ ಕಾಳಿ ಕಾಂಬೆ ಐನು ಒಂಜಿ ಪೂರ್ತಿ ಮಲ್ತದೆ ಆ ಸಂಕನ ಜೋಡಣೆ ಮಲ್ತದೆ ನಮ್ಮ ಮನಸ್ಸನ್ನು ಜನಕಲೆ ಮನಸ್ಸನ್ನು ಒಂಜಿ ಮಲ್ಪಡಂದು ನಟ್ಟೊಂದು ಅವಕಾಶಗಾದ ಕುಡೋರ ನನ್ನೋರ ಗುರುವನಿಯರಿಗೆ ವಂದಿಸಾದ ಪಾತ್ರ ಅಂತವೆ. ಜೈ ಹಿಂದ್. ಇಲ್ಲಡೊಂಜಿ ಅನುಭವದಿಂಜಿ ಮಲ್ಲ ಅಕ್ಕ ಇತ್ತಂಡ ಆ ಅಕ್ಕ ಇಲ್ಲಿ ಎಡ್ಡೆಪ್ಪುದ ತಾದಿದಂಚಿ ಕೊನೆಪೇರಿಗೆ ಇನಿ ಈ ಚಾವಡಿಡ್ಲ ಅವ್ವೇ ಅನುಭವನು ಸಮಾಜ ದಕ್ಕನ ನೆಲೆಟ್ಟು ಇಲ್ಲ ದಕ್ಕನ ನೆಲೆಟ್ಟು ಬಾರ್ಯಾತು ಪೊರ್ಲ ಕಂಠದ ನುಡಿಟು ಸಂಸ್ಕಾರ ಸಂಸ್ಕೃತಿದ ಪಚ್ಚಿಲು ಬುಡ್ಪಾದು ನಮ್ಮ ಗೇನುದಕ್ಕೆ ಪಾರ್ದು ಮದಿಪುದ ಚೀಪೆ ಪುಟ್ಟಾಯಿನಾರು ನಮ್ಮ ಶಕುಂತಲಕ ಗುರ್ಕಾರ್ಮೆದ ಮದಿಪುಗಾದಿರೆಗು ಸೊಲ್ಮೆಲಿನಿ ಸಂದಾಯ್ತ ಮಂತುದು ಲೀಸಿದ ಅಕ್ಕೇರಿದ ಗಳಿಗಿಡು ನಮ್ಮ ಉಲ್ಲ ಲೋಕದಪ್ಪೆ ಕಾಳಿಕಾಂಬೆನ ಪುಣ್ಯ ಮಟ್ಟೆಳ್ ನಡಪಿಂಚಿನ ಇನಿತ ಸುಧರ್ಮ ಲೇಸಗು ಲಚ್ಚನದ ಮತ್ತರ್ಮೆಗೆ ಕೊಡಲಾತು ಪೊರ್ಲ ಪೋಲ್ಸದ ದೇಕಿಯರ್ ಕೈನ ಸ್ವಾಮಿಲೆ ಪಾದಗು ಬಿನ್ನಿದಿಷ್ಟರ್ನ ಉಡಲ್ಗು ಸೊಲ್ಮೆದ ನುಡಿ ಪುರ್ಪದೆಸಲು ಪಾರಾವನಂಚಿನ ಪೊರ್ತು ಸೊಲ್ಮೆ ಸಂದಾಯ್ತ ಮನ್ಪೆರೆ ಲೆತ್ತು ಕೊಂಡಾಡಂದು ಶ್ರೀಯುತ ಪದ್ಮನಾಭ ಪೂಜಾರಿ ಸಣ್ಣ ಗುತ್ತು ಅಳಿಕೆ ಕಾರ್ಯಾಧ್ಯಕ್ಷರು ಬ್ರಹ್ಮಕಲಶೋತ್ಸವ ಸಮಿತಿ ಕುಕ್ಕಾಜೆ. ದೇವರನ ಸಾನ್ನಿಧ್ಯದ ಆ ಒಂಜಿ ಸಾನ್ನಿಧ್ಯಗೂ ತೆರೆತಗ್ಗಾದ ಸಾಷ್ಟಾಂಗ ಪ್ರಣಾಮವನ್ನು ಸಲ್ಲಿಸ ಒಂದು ಶ್ರೀ ಕುಕ್ಕಾಜೆ ಶ್ರೀ ಕಾಳಿಕಾಂಬ ಆಂಜನೇಯ ದೇವಸ್ಥಾನ ನೇನ ನವೀಕರಣ ಪುನರ್ ಪ್ರತಿಷ್ಠೆ ಬ್ರಹ್ಮಕಲಶ ಉತ್ಸವದ 4ನೇ ದಿನದ ಈ ಒಂದು ಸಭಾ ಕಾರ್ಯಕ್ರಮದ ಈ ಒಂದು ಸಭಾ ವೇದಿಕೆಡೆ ಉಪಸ್ಥಿತರಿರ್ತದೆ. ನಮಕ್ಕೂ ಆಶೀರ್ವಾಚನದ ರೂಪಡು ಧರ್ಮ ಜಾಗೃತಿದ ಬಗ್ಗೆ
ಮಾಹಿತಿ ಕೊರ್ನಂಚಿನ ಪರಂಪೂಜ್ಯ ಶ್ರೀ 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 ಸತ್ಯಾನಂದ ತೀರ್ಥ ಸ್ವಾಮೀಜಿ ಶಿವಗಿರಿ ಮಠ ಕೇರಳ ಒಮ್ಮರಿಗೆ ನಮ್ಮ ಮಾತರ್ನ ಪರವಾದ ಹೃತ್ಪೂರ್ವಕ ಧನ್ಯವಾದ ಕೊರೊಂದುಲ್ಲೆ. ಅಂಚನೆ ಈ ಒಂಜಿ ವೇದಿಕೆಡ್ ದಿವ್ಯ ಉಪಸ್ಥಿತಿ ನಮಕ್ಕೂ ಈ ಒಂಜಿ ಸರ್ವಧರ್ಮ ಸಮ್ಮೇಳನದ ಸಭಾ ವೇದಿಕೆಗೆ ಒಂಜಿ ಪೊರ್ಲುದ ಪೊಲಿಗೆನ ಕೊಟ್ಟನಂಚಿನ ವಂದನೀಯ ವಿಶಾಲ್ ಮೋನಿಸ್ ಧರ್ಮಗುರುಗಳು ಫಾತಿಮಾ ಮಾತೆ ದೇವಾಲಯ ಮುಚ್ಚಿರ ಪದವು ಒಂಬೆರೆಗ್ಲ ನಮ್ಮ ಮಾತರ್ನ ಪರವಾದ ಹೃತ್ಪೂರ್ವಕ ಧನ್ಯವಾದ ಕೊರೊಂದುಲ್ಲೆ. ಅಂಚನೆ ಕುಡೂರಿ ಧರ್ಮಗುರುಗಳ ಅಂಚಿನ ಸೈಯದ್ ಮೊಹಮ್ಮದ್ ಶರೀಫ್ ಸಕಾಫಿ ಹೈದ್ರೋಸ್ ಜುಮ್ಮಾ ಮಸೀದಿ ಕೆಳಗಿನ ಮಾನಿಲ ಒಂಬೆರೆಗ್ಲ ನಮ್ಮ ಮಾತರ್ನ ಪರವಾದ ಹೃತ್ಪೂರ್ವಕ ಧನ್ಯವಾದ ಕೊರೊಂದುಲ್ಲೆ. ಅಂಚನೆ ಶ್ರೀ ಶ್ರೀಕಾಂತ ಮಣಿಲತ್ತಾಯರು ಶ್ರೀ ಪಂಜುರ್ಲಿ ದೇವಸ್ಥಾನ ಮಾನಿಲ ಒಂಬೆರೆಗ್ಲ ನಮ್ಮ ಮಾತರ್ನ ಪರವಾದ ಹೃತ್ಪೂರ್ವಕ ಧನ್ಯವಾದ ಕೊರೊಂದುಲ್ಲೆ. ಅಂಚನೆ ಈ ಒಂಜಿ ಸಭಾ ವೇದಿಕೆಡ್ ನಮಕು ಧಾರ್ಮಿಕದ ಬಗ್ಗೆ ಭಾಷಣ ಕೊರ್ದು ಸಂಸ್ಕಾರ ಸಂಸ್ಕೃತಿಯ ಬಗ್ಗೆ ತೆರಿಪಾಯಿನಂಚಿನ ಶ್ರೀ ಕೇಶವ ಶಾಂತಿ ನಾಟಿ ನರಿಕೊಂಬು ಒಂಬೆರೆಗ್ಲ ನಾವು ಮಾತರ್ನ ಪರವಾದ ಧನ್ಯವಾದ ಕೊರೊಂದುಲ್ಲೆ. ಈ ಒಂಜಿ ಧಾರ್ಮಿಕ ಲೇಸದ ಮುಖ್ಯ ಅತಿಥಿ ಸ್ಥಾನ ಹೊಡಿತದೆ ನಮಕು ಧರ್ಮ ಜಾಗೃತಿಯ ಬಗ್ಗೆ ಮದಿಪುನು ಕೊರ್ದು ಕಾರ್ಯದ ಒತ್ತಡದ ನಿಮಿತ್ತವಾದ ನಿರ್ಗಮಿಸಿನಂಚಿನ ಪದ್ಮನಾಭ ಕೊಟ್ಟಾರಿ ಮಾಜಿ ಶಾಸಕರು ಒಮ್ಮರೆಗ್ಲ ಧನ್ಯವಾದ ಕೊರೊಂದುಲ್ಲೆ. ಅಂಚನೆ ಕುಡೂರಿ ಬಿನ್ನೆರೈನಂಚಿನ ಸತ್ಯಜಿತ್ ಸುರತ್ಕಲ್ ಶ್ರೀ ನಾರಾಯಣ ಗುರು ವಿಚಾರ ವೇದಿಕೆ ರಾಜ್ಯ ಸಮಿತಿ ಅಧ್ಯಕ್ಷರು ಒಮ್ಮರೆಗ್ಲ ಧನ್ಯವಾದ ಕೊರೊಂದುಲ್ಲೆ. ಅಂಚನೆ ಈ ಒಂಜಿ ವೇದಿಕೆ ಉಪಸ್ಥಿತಿ ಇರ್ತದೆ ನಮಕು ಈ ಒಂಜಿ ಅತಿಥಿ ಸ್ಥಾನ ನಡೀತದೆ ನಮಕು ಶುಭಾಶಯನ್ ಕೊರ್ನಂಚಿನ ಡಾಕ್ಟರ್ ರಾಜಾರಾಮ್ ಕೆ.ಬಿ. ಒಮರೆಗ್ಲ ಧನ್ಯವಾದ ಕೊರೊಂದುಲ್ಲೆ. ಅಂಚನೆ ಈ ಒಂಜಿ ವೇದಿಕೆಡ್ ಉಪಸ್ಥಿತಿ ನಮಕು ಗೌರವ ಒಂಜಿ ಮಾರ್ಗದರ್ಶನ ಕೊರ್ನಂಚಿನ ದಾಮೋದರನ್ ಅಧ್ಯಕ್ಷರು ಸೇವಾ ಸಮಿತಿ ಮಹಾಲಿಂಗೇಶ್ವರ ದೇವಸ್ಥಾನ ದೇಲಂಪಾಡಿ ಒಮರೆಗ್ಲ ಧನ್ಯವಾದ ಕೊರೊಂದುಲ್ಲೆ. ಅಂಚನೆ ವೇದಿಕೆಡ್ ಉಪಸ್ಥಿತಿ ನಮಕು ಈ ಒಂಜಿ ಸಭೆಗೆ ಗೌರವ ನೆಚ್ಚಿಸೈನಂಚಿನ ಶ್ರೀ ರಾಜೇಶ್ ಶಂಕರ್ ಭಟ್ ಬೈಕುಂಜ ಒಮ್ಮರೆಗ್ಲ ಧನ್ಯವಾದ ಕೊರೊಂದುಲ್ಲೆ. ಅಂಚನೆ ಕೂಡರಿ ಬಿನ್ನೆರೈನಂಚಿನ ಶ್ರೀ ರಾಜೇಶ್ ಸಂಪದ ಟ್ರೇಡರ್ಸ್ ಪುತ್ತೂರು ಒಮ್ಮರೆಗ್ಲ ಧನ್ಯವಾದ ಕೊರೊಂದುಲ್ಲೆ. ಅಂಚನೆ ವೇದಿಕೆ ಉಪಸ್ಥಿತಿನಂಚಿನ ಶ್ರೀಮತಿ ವನಿತಾ ವಿ ಶೆಟ್ಟಿ ಅಧ್ಯಕ್ಷರು ಮಹಿಳಾ ಸಮಿತಿ ಶ್ರೀಧಾಮ ಮಾನಿಲ ಒಮ್ಮರೆಗ್ಲ ಧನ್ಯವಾದ ಕೊರೊಂದುಲ್ಲೆ. ಅಂಚನೆ ಕುಡರಿ ಬಿನ್ನೆರೈನಂಚಿನ ಶ್ರೀ ಸಂಜೀವ ಪಳ್ಳನೀರು ಅಧ್ಯಕ್ಷರು ಕಾಲಿಕಾ ಸಂಘ ಶ್ರೀ ಕ್ಷೇತ್ರ ಕುಕ್ಕಾಜೆ ಒಮ್ಮರೆಗ್ಲ ಧನ್ಯವಾದ ಕೊರೊಂದುಲ್ಲೆ. ಕುಡರಿ ಬಿನ್ನೆರೈನಂಚಿನ ಶ್ರೀ ರವಿ ಕುಟ್ಟಿಮಡ್ಕ ಅಧ್ಯಕ್ಷರು ಸೇವಾ ಸಮಿತಿ ಶ್ರೀ ಕ್ಷೇತ್ರ ಕುಕ್ಕಾಜೆ ಒಮ್ಮರೆಗ್ಲ ಧನ್ಯವಾದ ಕೊರೊಂದುಲ್ಲೆ. ಅಂಚನೆ ಈ ಒಂಜಿ ವೇದಿಕೆಡ್ ಸನ್ಮಾನವನ್ನು ಸ್ವೀಕಾರ ಮಲ್ತನಂಚಿನ ಶ್ರೀ ಕೆ ವೆಂಕಟೇಶ್ ಭಟ್ ಹನುಮಾನ್ ಸ್ಪ್ರಿಂಟರ್ಸ್ ವಿಟ್ಲ ಕುಡರಿ ಸನ್ಮಾನಿತರೈನಂಚಿನ ವಿಲ್ಫ್ರೆಡ್ ಡಿಸೋಜಾ ಒಮ್ಮರೆಗ್ಲ ಧನ್ಯವಾದ ಕೊರೊಂದು ಈ ಒಂಜಿ ಸಭಾ ವೇದಿಕೆದ ಅಧ್ಯಕ್ಷತೆ ವಹಿಸಿನಂಚಿನ ನಮ್ಮ ಮಾತರ್ನಲ ಪ್ರೀತಿದ ಅಕ್ಕ ಶಕು ಅಕ್ಕ ಬಹುಶಃ ಈ ಒಂಜಿ ಕಾಲಿಕಾಂಬೆನ ಅನುಗ್ರಹ ಅಂಚನೆ ಆ ಒಂಜಿ ಉದ್ದೇಶಲ ಇನಿ ಮಹಿಳಾ ದಿನಾಚರಣೆ ಆದ ಒಂಜಿ ಮಹಿಳೆ ಆದ ಈ ಸಭೆತ್ತ ಅಧ್ಯಕ್ಷತೆ ವಹಿಸೋಡು ಪನ್ಪುನ ಅಪೇಕ್ಷೆ ಆ ಕಾಲಿಕಾಂಬೆಗಳ ಇಪ್ಪುನ ಸಂದರ್ಭ ಇನಿ ಈ ಒಂಜಿ ಅಧ್ಯಕ್ಷತೆನ ವಹಿಸಾದ ನಮಕ್ ಮಾತರೆಗ್ಲ ನಮ್ಮ ಓ ಅಧರ್ಮಲುಳ್ಳ ಐನ ಧರ್ಮ ರೀತಿ ನಮ್ಮ ಜಾಗೃತಿ ಮಲ್ತೊಂದು ಸಮಾಜಡು ನಮ್ಮನ್ನು ನಮ್ಮ ತಿದ್ದೊಂಡಂಚಿನ ಒಂಜಿ ಕೆಲಸ ಮಲ್ಪುನಂಚಿನ ಒಂಜಿ ಅಭಿಪ್ರಾಯನು ನಮ್ಮ ಮಾತ ದುಂಬುದಿರ್ದು ಈ ಸಭೆತ್ತ ಘನ ಅಧ್ಯಕ್ಷತೆ ವಹಿಸದ ನಮ್ಮ ಮಾತ್ರೆಗಳ ಒಂಜಿ ಭಾಷಣ ಕೊರ್ದು ಅಂಚನೆ ನಮ್ಮ ಮಾತ್ರೆಗಳ ಧರ್ಮದ ಜಾಗೃತದ ಬಗ್ಗೆ ಮಾಹಿತಿನ ಕೊರ್ನಂಚಿನ ಶ್ರೀಮತಿ ಶಕುಂತಲಾ ಟಿ ಶೆಟ್ಟಿ ಒಮ್ಮರಿಗೆ ನಮ್ಮ ಮಾತನ್ನ ಪರವಾದ ಹೃತ್ಪೂರ್ವಕ ಧನ್ಯವಾದ ಕೊರೊಂದುಲ್ಲೆ. ಅಂಚನೆ ಈ ಒಂಜಿ ಕಾರ್ಯಕ್ರಮಗೂ ಉಪಸ್ಥಿತಿದ್ದು ನಮಕು ಮೀಡಿಯಾದಕ್ಕಲು ಮಾಧ್ಯಮದಕ್ಕಲು ಉಪಸ್ಥಿತಿಯರು ಅಕ್ಲಿಗ್ಲ ಧನ್ಯವಾದ ಕೊರೊಂದುಲ್ಲೆ. ಈ ಕಾರ್ಯಕ್ರಮನು ಪುರ್ಲ ಕಟ್ಟಡ ನಿರೂಪಣೆ ಮಲ್ತಿನಂಚಿನ ರೇಣುಕಾ ಕಣಿಯೋರು ಒಮ್ಮರೆಗ್ಲ ಧನ್ಯವಾದ ಕೊರೊಂದುಲ್ಲೆ. ಈ ಕಾರ್ಯಕ್ರಮಕ್ಕೆ ಪ್ರತ್ಯಕ್ಷ ಪರೋಕ್ಷವಾದ ಸಹಕರಿಸಿನಂಚಿನ ಮಾತರೆಗ್ಲ ಧನ್ಯವಾದ ಕೊರೊಂದು ಈತ ಪೊರ್ತು ಈ ಒಂಜಿ ಧರ್ಮ ಸಭೆತ್ತ ಲೇಸಿದ ಉಪಸ್ಥಿತಿದ್ದು ಈ ಧರ್ಮ ಸಭೆಟ ಭಾಗಿಯೇನಂಚಿನ ಮಾತ ಭಗವದ್ಭಕ್ತರಿಗಳ ಒಂಜ ರೀತಿಡಿಯಾನ ಧನ್ಯವಾದ ಕೊರೊಂದುಲ್ಲೆ. ಅಂಚನೆ ರೆಡ್ ಅಧ್ಯಕ್ಷರ ನಕಲ್ ಜೀರ್ಣೋದ್ಧಾರ ಸಮಿತಿ ಬೊಕ್ಕ ಬ್ರಹ್ಮ ಕಲಶ ಸಮಿತಿದ ರೆಡ್ ಅಧ್ಯಕ್ಷರ ನಕಲ್ಲ ಈ ಸಭೆ ವೇದಿಕೆ ಉಪಸ್ಥಿತದ ನಮಕ್ ಈ ಸಭಾ ವೇದಿಕೆಗೆ ಒಂಜಿ ಗೌರವವನ್ನು ಕೊನತ್ ಕೊಡ್ತೇರು ಅಕ್ಲೆಗ್ಲ ಯಾನ ಮಾತರ್ನ
ಪರವಾದ ಧನ್ಯವಾದ ಕೊರಂದು ಈ 4ನೇ ದಿನದ ಧರ್ಮ ಲೇಸನ್ ಇನಿಕ ಇತ್ತೆಗೆ ಮುಕ್ತಾಯ ಮಲ್ತೊಂದುಲ್ಲ ಮೋಕ್ಯದ ಉಡಲು ಉಜ್ಜಾಡ್ಕುಲ್ಲ ಅದು ಸೊಲ್ಮೇಲು ಪನ್ಪಿನ ನುಡಿ ಪನಿನ ಪಾರಾದ ಸೇರಿಂಚಿ ಮಾತೆರೆಗ್ಲ ಸೊಲ್ಮೇಲಿನ ಸಂದಾಯಿತ ಮಂತನ ಶ್ರೀಯುತ ಪದ್ಮನಾಭ ಪೂಜಾರಿ ಸಣ್ಣ ಗುತ್ತಿರೆಗ್ಲ ಮಾತೆರನ ಪರವಾದ ಉಡಲರ್ತಿದ ಸೊಲ್ಮೇಲಿನ ಸಂದಾಯಿತ ಮಂತೊಂದು ಶ್ರೀ ಕ್ಷೇತ್ರ ಕುಕ್ಕಾಜಿದ ಬ್ರಹ್ಮಕಲಶೋಚ್ಚಯದ 4ನೇ ದಿನದ ಸುಧರ್ಮದ ಲೇಸದ ಮದಿಪುಗು ಕೆಬಿಐನ ಪೊರ್ಲ ದೇಕಿ ಕಣ್ಣೈನಂಚಿನ ಮಾತ ಜನ ಮಾನೆಲೆಗು ಕುಡವರನವರ ರಾಶಿಗು ಪೊಲಿ ಪಾಡೊಂದು ಸೊಲ್ಮೇಲಿನ ಸಂದಾಯಿತ ಮಂತೊಂದು 4ನೇ ದಿನದ ಸುಧರ್ಮ ಲೇಸದ ಮುಗಿತಲದ ಪರದಿನ ತೀರ್ಥ ಹೋಯ್ತೊಂದುಲ್ಲ ದೇವಾಲಯಡು ದೇಬೇರೆ ಪೂಜೆಗಾದ ಭಕ್ತ ಮಾನಿಲು ಒತ್ತಡ ಓಡು ಪಂಡದ ಕೇನೊಂದು ಅವೇ ರೀತಿಡು ಇನ್ನಿತ ಸಾಂಸ್ಕೃತಿಕ ಕಜ್ಜದ ಅಂಗವಾದ ವಿಶೇಷ ಆಕರ್ಷಣೆಯಾದ ಜಿ ಕನ್ನಡದ ಕಾಮಿಡಿ ಕಿಲಾಡಿಗಳು ಈ ಕಾರ್ಯಕ್ರಮಡು ಪುದರು ಪುಗಾರ್ತೆ ಪಡೆಯಿನಂಚಿನ ಕಲಾವಿದರು ನಮ್ಮ ಶ್ರೀ ಕ್ಷೇತ್ರ ಕುಕ್ಕಾಜೆಡು ಇನ್ನಿ ನಮ್ಮ ಮಾತನ್ನೆಲ್ಲ ರಂಜಿಸಾಯಿರುಲ್ಲರು ಜಿ ಕನ್ನಡದ ಕಾಮಿಡಿ ಕಿಲಾಡಿದ ಸೂರಜ್ ದೀಪಿಕಾ ಅಂಚನೆ ಪ್ರವೀಣ್ ಬೊಕ್ಕ ವಿಶ್ವ ಮುಕುಲು ಮಾತಿರ್ಲ ಇತ್ತೆ ತಾನೆ ಶ್ರೀ ಕ್ಷೇತ್ರಗೂ ಬೈದರು ಕಾಳಿಕಾ ಕಲಾ ಸಂಘ ಕುಕ್ಕಾಜೆ ಮುಕುಲು ಪ್ರಸ್ತುತ ಸಾದರಪಡಿಸಿ ನಂಚಿನ ಕಾಮಿಡಿ ಕಿಲಾಡಿಗಳು ಕಲಾವಿದರಿಂದ ನಾನ್ ಸ್ಟಾಪ್ ಹಾಸ್ಯ ಕಾರ್ಯಕ್ರಮ ನಡಪೆರೆ ಉಂಡು ಅವೆಲ್ಲ ಮಾತೆಲ್ಲ ತೂದು ಈ ಕಲಾವಿದರಿಗೆ ಪ್ರೋತ್ಸಾಹ ಕೊಡು ಪಂಡದು ಕೇನೊಂದುಲ್ಲೆ.
ಈಗ ಹಾಸ್ಯ ಕಾರ್ಯಕ್ರಮ ಕೆಳಗಿನ ವೇದಿಕೆಯಲ್ಲಿ ನಡೆದಿದೆ. ಬಾಲಿಕ ಕಲಾ ಸಂಘದ ಭಾಗವಹಿಸುವಂತಹ ಕಾಮಿಡಿ ಕಿಲಾಡಿಗಳು ನಾನ್ ಸ್ಟಾಪ್ ನಿರಂತರ ಹಾಸ್ಯ ಕಾರ್ಯಕ್ರಮ ಕಾಮಿಡಿ ಕಿಲಾಡಿಗಳು ಎಂಬ ವಿಶೇಷ ಹಾಸ್ಯ ಕಾರ್ಯಕ್ರಮ ಕೆಳಗಿನ ವೇದಿಕೆಯಲ್ಲಿ ತೆರಳಿದೆ. ಎಲ್ಲ ಹೃದಯ ಸಹೋದರರು ದೇವಸ್ಥಾನದ ತೀರ್ಥ ಪ್ರಸಾದ ಶ್ರೀಗಳನ್ನು ಸ್ವೀಕರಿಸಿ ಪ್ರಸಾದ ಭೋಜನ ಸ್ವೀಕರಿಸಿ ನಡೆಯುವಂತಹ ಕಾಮಿಡಿ ಕಿಲಾಡಿಗಳು ಹಾಸ್ಯ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದ್ದೇವೆ. ಶ್ರೀ ಕಾಳಿಕಾಂಬ ಆಂಜನೇಯ ದೇವಸ್ಥಾನ ಕಾಮಿಡಿ ಕಿಲಾಡಿಗಳು ವಿನೂತನ ನೂತನ ನಾವು ಹಾಸ್ಯ ಕಾರ್ಯಕ್ರಮಗಳಿದ್ದಾವೆ. ಎಲ್ಲ ಭಗವದ್ಭಕ್ತರು ಪ್ರಸಾದ ಭೋಜನಗಳನ್ನು ಸ್ವೀಕರಿಸಿ ಆ ಕಾರ್ಯಕ್ರಮದಲ್ಲಿ ವೀಕ್ಷಿಸಬೇಕಾಗಿ ಚಿಂತನೆಗೊಳ್ಳುತ್ತಾ ಇದ್ದೇವೆ. ಇಂದು ಇದೀಗ ಒಂದು ವಿಶೇಷ ಕಾರ್ಯಕ್ರಮ ಕೆಳಗಿನ ವೇದಿಕೆಯಲ್ಲಿ ಉತ್ಸಾಹಿ ಕಾಳಿಕಾಂಬ
ಇವರು ಸಾಧನೆಪಡಿಸುವಂತಹ ಕಾಮಿಡಿ ಕಿಲಾಡಿಗಳು ಕಲಾವಿದರಿಂದ ಒಂದು ನಾನ್ ಸ್ಟಾಪ್ ಹಾಸ್ಯ ಕಾರ್ಯಕ್ರಮಗಳಿದೆ. ಕಾಮಿಡಿ ಕಿಲಾಡಿಗಳು ದಯವಿಟ್ಟು ಭಗವಂತರು ಪ್ರಸಾದ ಭೋಜನವನ್ನು ಸ್ವೀಕರಿಸಿದ ನಂತರ ಅಲ್ಲಿ ಹೋಗಿ ಈ ಕಾರ್ಯಕ್ರಮವನ್ನು ಪ್ರೋತ್ಸಾಹಿಸಬೇಕಾಗಿ ನಾಲ್ಕನೇ ದಿನವನ್ನು ಇದ್ದೆ ತಿರುತ್ತಾ ಸೇರಿದ್ದು ವಿಶೇಷವಾಗಿ ಕಾರ್ಯಕ್ರಮ ನಡೆಸಬಹುದು. ಬಾಲಿಕಾ ಕಲಾ ಸಂಘದ ಸದಸ್ಯರು ಮಾಡ್ತಿಲ್ಲ. ಕಾಮಿಡಿ ಕಿಲಾಡಿಗಳು ಹಾಸ್ಯ ಕಾರ್ಯಕ್ರಮ ಮಾಡ್ತಾ ಇತ್ತು. ದಯಮಾಡಿ ದೇವಸ್ಥಾನದ ಹೊರಗಡೆ ಹೋಗಿ ದೇವರ ಸನ್ನಿಧಿಯಿಂದ ತೀರ್ಥಪ್ರಸಾದ ತೀರ್ಥಪ್ರಸಾದವನ್ನು ಸ್ವೀಕರಿಸಿಕೊಳ್ಳಿ. ಅದೇ ರೀತಿ ದೇವಸ್ಥಾನದ ಹೊರಗಡೆ ಪ್ರತ್ಯೇಕ ಕೌಂಟರ್ನಲ್ಲಿ ಪ್ರಸಾದ ಭೋಜನ ನಡೀತಾ ಇದೆ. ಎಲ್ಲ ಭಗವಂತರು ಪ್ರಸಾದ ಭೋಜನವನ್ನು ಸ್ವೀಕರಿಸಿ ಜಗತ್ತಿನ ವೇದಿಕೆಯಲ್ಲಿ ವಿಶೇಷ ಕಾರ್ಯಕ್ರಮಗಳಿದೆ. ಹಾಸ್ಯ ಕಾರ್ಯಕ್ರಮ, ಕಾಮಿಡಿ ಕಿಲಾಡಿಗಳು ಈ ಕಾರ್ಯಕ್ರಮಕ್ಕೆ ಅವರು ಭಾಗವಹಿಸಿ ಮಣ್ಣು ಪುಣ್ಯದ ಮಣ್ಣು ಕಾಳಿ ಕಾಂಬೆನಲ್ಲಿ ಊರಿನ ಮಣ್ಣು ಅಮ್ಮ ಸುಗಿಪುವೇರೇನು ಉಚ್ಚಾವಡು ಮಿನುಕುನ ಪೊರ್ಲು ಅಮ್ಮನ ದರ್ಶನ ಮಲ್ಪುನ ಪೊರ್ಲು ಅಮ್ಮ ಕಾಪುರಮ್ಮ.
ಕಾಂಬೆನೆಲೆ ಊರಿನ ಮಣ್ಣು ಅಮ್ಮ ಸುಗಿಪು ವೀರೇ ನವರಾತ್ರಿ ಪೂಜೆದ ಸೇವೆದ ಪುರ್ಲೋ ಪರಿವಾರ ದೈವಲೆ ಕಾಣಿಕ ಬೋಡು ಅನ್ನದಾನನೆ ವಸ್ತ್ರದಾನ ವಿದ್ಯಾದಾನನೆ ಶ್ರೇಷ್ಠ ದಾನ ಮಲ್ಲಿಗೆದ ಕಮ್ಮೆನಯೇ ಕುಕ್ಕಜೆ ಮಣ್ಣು ಪುಣ್ಯದ ಮಣ್ಣು ಕಾಳಿಕಾಂಬೆನೆಲೆ ಊರಿನ ಮಣ್ಣು ಅಮ್ಮ ಸುಗಿಪು ವೀರೇನು ಉಚ್ಚಾಲಡು ಮಿನು ಮಲ್ಪುನ ಪುರ್ಲು ಅಮ್ಮ ಕಾಪುಲಮ್ಮ ಕುಕ್ಕಜೆ ಮಣ್ಣು ಪುಣ್ಯದ ಮಣ್ಣು ಕಾಳಿಕಾಂಬೆನೆಲೆ ಊರಿನ ಮಣ್ಣು ಅಮ್ಮ ಸುಗಿಪು ವೀರೇನು ಉಚ್ಚಾಲಡು ಮೆನ್ಕುನ ಪುರ್ಲು ಅಮ್ಮನ ದರ್ಶನ ಮಲ್ಪುನ ಪುರ್ಲು ಅಮ್ಮ ಕಾಪುಲಮ್ಮ ಕಾಳಿಕಾಂಬೆ ಅಮ್ಮ ದೇವಿ ಜೈ ಮಾರುತಿ ಸ್ವಾಮಿ ಶಕ್ತಿ ಕಾಳಿಕಾಂಬೆ ಅಮ್ಮ ದೇವಿ ಜೈ ಮಾರುತಿ ಸ್ವಾಮಿ ಶಕ್ತಿ ಅಮ್ಮ ಏನ ಮಹಿಮೆನೆ ಕುಕ್ಕಜೆ ಮಣ್ಣು ಪುಣ್ಯದ ಮಣ್ಣು ಕಾಳಿಕಾಂಬೆನೆಲೆ ಊರಿನ ಮಣ್ಣು ಅಮ್ಮ ಸುಗಿಪು ವೀರೇನು ಉಚ್ಚಾಲಡು ಮಿನುಕುನ ಪುರ್ಲು ಅಮ್ಮನ ದರ್ಶನ ಮಲ್ಪುನ ಪುರ್ಲು ಅಮ್ಮ ಕಾಪುಲಮ್ಮ
ಕಾಂಬೆನೆಲೆ ಊರಿನ ಮಣ್ಣು ಅಮ್ಮ ಸುಗಿಪುವೇರೇನು ಉಚ್ಚಾಲಡು ಮಿನುಕುನ ಪೊರ್ಲು ಅಮ್ಮನ ದರ್ಶನ ಮಲ್ಪುನ ಪೊರ್ಲು ಅಮ್ಮ ಕಾಪುಲಮ್ಮ ಕುಕ್ಕಜೆ ಮಣ್ಣು ಪುಣ್ಯದ ಮಣ್ಣು ಕಾಳಿ ಕಾಂಬೆನೆಲೆ ಊರಿನ ಮಣ್ಣು ಅಮ್ಮ ಸುಗಿಪುವೇರೇನು ಉಚ್ಚಾಲಡು ಮೆನ್ಕುನ ಪೊರ್ಲು ಅಮ್ಮನ ದರ್ಶನ ಮಲ್ಪುನ ಪೊರ್ಲು ಅಮ್ಮ ಕಾಪುಲಮ್ಮ ಕಾಳಿ ಕಾಂಬೆ ಅಮ್ಮ ದೇವಿ ಜೈ ಮಾರುತಿ ಸ್ವಾಮಿ ಶಕ್ತಿ ಕಾಳಿ ಕಾಂಬೆ ಅಮ್ಮ ದೇವಿ ಜೈ ಮಾರುತಿ ಸ್ವಾಮಿ ಶಕ್ತಿ ಅಮ್ಮ ಏನ ಮಹಿಮೆನೆ ಕುಕ್ಕಜೆ ಮಣ್ಣು ಪುಣ್ಯದ ಮಣ್ಣು ಕಾಳಿ ಕಾಂಬೆನೆಲೆ ಊರಿನ ಮಣ್ಣು ಅಮ್ಮ ಸುಗಿಪುವೇರೇನು ಉಚ್ಚಾಲಡು ಮಿನುಕುನ ಪೊರ್ಲು ಅಮ್ಮನ ದರ್ಶನ ಮಲ್ಪುನ ಪೊರ್ಲು ಅಮ್ಮ ಕಾಪುಲಮ್ಮ
ಕಾಳಿಕಾಂಬೆನೆಲೆ ಊರಿನ ಮಣ್ಣು ಅಮ್ಮ ಸುಗಿಪುವೇರೇನು ಉಚ್ಚಾಲಡು ಮಿನುಕುನ ಪೊರ್ಲು ಅಮ್ಮನ ದರ್ಶನ ಮಲ್ಪುನ ಪೊರ್ಲು ಅಮ್ಮ ಕಾಪುಲಮ್ಮ. ಕುಕ್ಕಜ ಮಣ್ಣು ಪುಣ್ಯದ ಮಣ್ಣು ಕಾಳಿಕಾಂಬೆನೆಲೆ ಊರಿನ ಮಣ್ಣು ಅಮ್ಮ ಸುಗಿಪುವೇರೇನು ಉಚ್ಚಾಲಡು ಮಿನ್ಕುನ ಪೊರ್ಲು ಅಮ್ಮನ ದರ್ಶನ ಮಲ್ಪುನ ಪೊರ್ಲು ಅಮ್ಮ ಕಾಪುಲಮ್ಮ. ಕಾಳಿಕಾಂಬೆ ಅಮ್ಮ ದೇವಿ ಜೈ ಮಾರುತಿ ಸ್ವಾಮಿ ಶಕ್ತಿ ಕಾಳಿಕಾಂಬೆ ಅಮ್ಮ ದೇವಿ ಜೈ ಮಾರುತಿ ಸ್ವಾಮಿ ಶಕ್ತಿ ಅಮ್ಮ ಏನ ಮಹಿಮೆನೆ. ಕುಕ್ಕಜ ಮಣ್ಣು ಪುಣ್ಯದ ಮಣ್ಣು ಕಾಳಿಕಾಂಬೆನೆಲೆ ಊರಿನ ಮಣ್ಣು ಅಮ್ಮ ಸುಗಿಪುವೇರೇನು ಉಚ್ಚಾಲಡು ಮಿನುಕುನ ಪೊರ್ಲು ಅಮ್ಮನ ದರ್ಶನ ಮಲ್ಪುನ ಪೊರ್ಲು ಅಮ್ಮ ಕಾಪುಲಮ್ಮ. ಕಾಳಿಕಾಂಬೆನೆಲೆ ಊರಿನ ಮಣ್ಣು ಅಮ್ಮ ಸುಗಿಪುವೇರೇನು. ನವರಾತ್ರಿ ಪೂಜೆದ ಸೇವೆದ ಪೊರ್ಲು
ಪೂಜೆ ಕಾಳಿಕಾಂಬಿನಿ ಉದಿತಿ ನಮ್ಮ ಕ್ಷೇತ್ರ ಕುಕ್ಕಾಜೆ ಸ್ವಾಮಿ ಆಂಜನೇಯ ಮೂಲು ಪಡಿಪಿರಿ ನಿಚ್ಚುಲ ಪೂಜೆ ಪುಣ್ಯ ಪುಂಚ ತೂದು ಕಣ್ಣ ಪಾಪ ಜಾರಣ ಅಪ್ಪೆ ಇರಿನ ಮಣ್ಣ ಪಚ್ಚಿಡಿನ್ನ ಭಾಗ್ಯ ತೋಜಿಂಡು ದಟ್ಟ ಕಾಡದ ನಡುಟು ತೋಜಿನ ಭಕ್ತಿದ ಬೊಟ್ಟು ಅಪ್ಪೆ ಮುಳ್ಳು ತೌತೆದ ತುಡರಿಡಲ್ಲಿನ ಶಕ್ತಿದ ಗುಟ್ಟು ಬಾಲಿತಾಂತಿನ ಬಡವನ ಬಾಳು ಬೆಳಗಿನೀನ ಪೊರ್ಲ ಕಂಟಿದ ಬಾಲಿನ ಬಡವ ಗುಲಿದು ಕೊರಿಯನ ಪುಣ್ಯ ಪುಂಚ ತೂದು ಕಣ್ಣ ಪಾಪ ಜಾರಣ ಅಪ್ಪೆ ಇರಿನ ಮಣ್ಣ ಪಚ್ಚಿಡಿನ್ನ ಭಾಗ್ಯ ತೋಜಿಂಡು ಬುಲಿ ಬಾಲಿನ ತರ್ಕದ ಪತ್ತಿನ ಮಾಯುನೇರ ಸ್ವಾಮಿ ದನಿಯಪ್ಪ ಧರ್ಮದರ್ಶಿನ ಬುಧರ ಮೆನ್ಕಾಯ ಮಂತ್ರಗುಲೀನ ದೇವಿಯೇ ತಂತ್ರಗುಲೀನ ಕಾಳಿಯೇ ದೊಂದಿ ಸೇವೆದ ಬುಲ್ಬುಡು ಮಂದಗೀನ ಪಾರುಂಡು ಪುಣ್ಯ ಪುಂಚ ತೂದು ಕಣ್ಣ ಪಾಪ ಜಾರಂಡು ಅಪ್ಪಿ ಇರಿನ ಮಣ್ಣ ಪಚ್ಚಿಡಿನ್ನ ಭಾಗ್ಯ ತೂಜಿಂಡು ಪಾಪ ಕರ್ಮದ ಚರ್ಮ ದೋಷಗ ಮಣ್ಣೆ ಮರ್ದಾಂಡು ಅಪ್ಪೆ ಬಾಲೆದಾಂತಿನ ಉಡಲ ದೋಷನ ಈರೆ ಕಳೆದಾಂಡು ಪೂತ ಪೂಜಿದ ಕಮ್ಮೆನ ತುಲ ಭಾರ ತೂದು ಇರ್ಮೆನ ಸಿರಿ ಕುಮಾರನ ಸೇವಿಡೆ ಪದಕದೈ ಸಿರಿ ಪೆಚ್ಚಿಂಡು ಪುಣ್ಯ ಪುಂಚ ತೂದು ಕಣ್ಣ ಪಾಪ ಜಾರಣ
കർമ്മോദ ചർമ്മദോഷഗ് മണ്ണെ മർത്താണ്ട് അപ്പെ ബാലദാന്തിന ഉടല ദോഷണ ഈരെ കളിതാണ്ട് പൂത പൂജിത കമ്മെന തുല ഭാരതൂതു ഇർമെന സിരി കുമാരന സേവിടേ പദകദൈ സിരി പെച്ചിണ്ട് പുണ്യപുഞ്ച തൂതു കണ്ണ പാപചാരണ് അപ്പെ ഇരിന മണ്ണ പച്ചിടിന്ന ഭാഗ്യ തൂജിണ്ട് ಅಲ್ಲಂಕಿದ ಮಿತ್ತೇರ್ದು ಕೊಲ್ಲುದು ಮುಗುರು ತಿಳಿತೊಂದು ಅಪ್ಪೆ ಕೃಷ್ಣ ಗುರುಜಿನ ಕೈಟ ಧರ್ಮು ಕಚ್ಚಮಲ್ಪಾಯ ಬೇಲಗುಂಡನೆ ಮಿನ್ಕಂಡು ಬ್ರಹ್ಮ ಕಲಶದ ಗೌಜಿಡು ಕೈಪೆ ಬದುಕುಗು ಚೀಯನ ಅಪ್ಪೆ ಇರಿನ ಆಯನ ಪುಣ್ಯ ಪುಂಚ ತೂದು ಕಣ್ಣ ಪಾಪಚಾರಿಂಡು ಅಪ್ಪೆ ಇರಿನ ಮಣ್ಣ ಪಚ್ಚಿಡಿನ್ನ ಭಾಗ್ಯ ತೋಜಿಂಡು ಪುಣ್ಯ ಪುಂಚ ತೂದು ಕಣ್ಣ ಪಾಪಚಾರಿಂಡು ಅಪ್ಪೆ ಇರಿನ ಮಣ್ಣ ಪಚ್ಚಿಡಿನ್ನ ಭಾಗ್ಯ ತೋಜಿಂಡು ಕೋಯಿ ದೊಡ್ಡ ದೊಡ್ಡ ಹಾರ ನಮ್ಮಲ್ಲಿ ಮದ್ವೆ ಪ್ಲಾನ್ಗಳು ಯಾವತ್ತು ಪ್ಲಾನ್ ಪ್ರಕಾರ ನಡೆಯೋದೇ ಇಲ್ಲ ಬಿಡಿ. ಯಾವತ್ತು ಲೇಟ್ ಆಗಿ ಬರೋ ನಿಮ್ ಬೆಸ್ಟ್ ಫ್ರೆಂಡ್. ಸಾರಿ ಸ್ವೀಟ್ ಹಾರ್ಟ್. ನಂಗೊತ್ತು ಇದು ನಿನ್ ಸ್ಪೆಷಲ್ ದಿನ. ನಾನು ಅದನ್ನ ಮಿಸ್ ಮಾಡ್ತೀನಾ? ಅದೆಷ್ಟೇ ತಪ್ಪುಗಳು ನಡೀತಿದೆ ಅನ್ಕೊಂಡ್ರು ಎಲ್ರು ನಿನ್ನ ನೋಡಿದ ತಕ್ಷಣ ಎಲ್ಲಾನು ಪರ್ಫೆಕ್ಟ್ ಆಗತ್ತೆ. ಪರಿಪೂರ್ಣ ಕ್ಷಣ. ಪ್ರತಿ ಮದುವೆಯು ಪರಿಪೂರ್ಣ ಸಂಭ್ರಮವಾಗಲಿ. ಶುಭ ಮಾಂಗಲ್ಯಂ. ವೆಡ್ಡಿಂಗ್ ಜ್ಯುವೆಲರಿ ಬೈ ಜೋಸ್ ಆಲುಕಾಸ್. ಕಳೆದ ಹಲವಾರು ವರ್ಷಗಳಿಂದ ವಿವಿಧ ಕ್ಷೇತ್ರಗಳಲ್ಲಿ ಯಶಸ್ವಿಯಾಗಿ ಕಾರ್ಯನಿರ್ವಹಿಸುತ್ತಿದ್ದ ಕಣಚೂರು ಸಂಸ್ಥೆಯ ಆಧೀನಕ್ಕೊಳಪಟ್ಟ ಕಣಚೂರು ಆಸ್ಪತ್ರೆ ಮತ್ತು ಸಂಶೋಧನಾ ಕೇಂದ್ರ ವೈದ್ಯಕೀಯ ಕ್ಷೇತ್ರದಲ್ಲಿ ಹೊಸ ಮೈಲುಗಲ್ಲನ್ನು ನಿರ್ಮಿಸಿದೆ. 24 ಗಂಟೆಯೂ ತುರ್ತು ಚಿಕಿತ್ಸೆ ಹಾಗೂ ಎಲ್ಲಾ ರೀತಿಯ ಶಸ್ತ್ರಚಿಕಿತ್ಸೆ, ಹೆರಿಗೆ ಸೌಲಭ್ಯ, ಮಕ್ಕಳ ಶಸ್ತ್ರಚಿಕಿತ್ಸೆ, ನವಜಾತ ಶಿಶು ತೀವ್ರ ನಿಗಾ ಘಟಕ, ಯೂರಾಲಜಿ, ನೆಫ್ರಾಲಜಿ, ಎಕ್ಸ್ರೇ ಮತ್ತು ಸಿಟಿ ಸ್ಕ್ಯಾನ್, ಅಲ್ಟ್ರಾಸೌಂಡ್ ಸ್ಕ್ಯಾನಿಂಗ್ ಅಷ್ಟೇ ಅಲ್ಲದೆ ಔಷಧಿಗಳು, ರಕ್ತ ಹಾಗೂ ಮೂತ್ರ ತಪಾಸಣೆಯ ಅತ್ಯುನ್ನತ ಸೌಲಭ್ಯಗಳಿವೆ. ಎಲ್ಲಾ ರೀತಿಯ ನುರಿತ ವೈದ್ಯಕೀಯ ಶಸ್ತ್ರತಜ್ಞರು, ಪ್ರಸೂತಿ ತಜ್ಞರು, ಮಕ್ಕಳ ತಜ್ಞರು, ಮೂಳೆ, ಕಿವಿ, ಮೂಗು, ಗಂಟಲು ತಜ್ಞರು ನಿಮ್ಮ ಸೇವೆಯಲ್ಲಿ. ಆರೋಗ್ಯ ವಿಮಾ ಚಿಕಿತ್ಸಾ ಸೌಲಭ್ಯ ಹಾಗೂ ಕಣಚೂರು ಆರೋಗ್ಯ ಕಾರ್ಡ್ಗಳೊಂದಿಗೆ ರಿಯಾಯಿತಿ ದರದ ಸದುಪಯೋಗವನ್ನು ಸಾರ್ವಜನಿಕರು ಪಡೆದುಕೊಳ್ಳಬಹುದು. ಕಣಚೂರು ಆಸ್ಪತ್ರೆ ಮತ್ತು ಸಂಶೋಧನಾ ಕೇಂದ್ರ ಈ ಕೋರ್ಸ್ಗಳಿಗೆ ಅರ್ಜಿ ಆಹ್ವಾನಿಸಿದೆ. MBBS, BSc ಇನ್ ನರ್ಸಿಂಗ್, ಆಪ್ಟೋಮೆಟ್ರಿ, ಮೆಡಿಕಲ್ ಲ್ಯಾಬ್ ಟೆಕ್ನಿಷಿಯನ್ಸ್, ಬ್ಯಾಚುಲರ್ ಇನ್ ಫಿಸಿಯೋಥೆರಪಿ. ಕಣಚೂರು ಆಸ್ಪತ್ರೆ ಹಾಗೂ ಸಂಶೋಧನಾ ಕೇಂದ್ರ, ದೇರಳಕಟ್ಟೆ, ಮಂಗಳೂರು.
ಭಕ್ತರ ಗಮನದಲ್ಲಿ TVS ಗಾಡಿದ ಒಂದು ಕೀ ಬುರ್ದು ತೆಗೆದಿದೆ ಐತ ವಾರಿಸುದಾರನ ಕ್ಲಿಯರ್ ಇದ್ದ ಆ ಕೌಂಟರ್ ಜೊತೆ ತಂದು ಕೊಡು.
Thank you.
Very good.
ಲಾಭದ ಮೇಟೆ ಮೇಲೆ ಸೈಟ್ ಸ್ವಾಮಿ ಗಿರಾಡಿಗಳು ಎಲ್ಲರೂ ಅಡ್ಡೊಂದು ಗಂಟೆ ಹಾಕೊಂಡಿದೆ ಕಂಟಿನ್ಯೂ ಆಗುವುದು ಮತ್ತೆ ಕಾರ್ಯಕ್ರಮ ಮುಂದುವರಿಸಬಹುದು ಮಾತ್ರ ಸಾಂಸ್ಕೃತಿಕ ಕಾರ್ಯಕ್ರಮಕ್ಕೆ ಹೋಗುವುದು ಸಾಂಸ್ಕೃತಿಕ ಕಾರ್ಯಕ್ರಮ ಯಶಸ್ವಿ ಮಾಡುವುದು ನಾವು ಬೇರೆ ಗಂಟ ತುಳು ಸಾಮಾಜಿಕ ನಾಟಕದ ಆವೃತ್ತಿ ಅದಕ್ಕೆ ಒಳ್ಳೆಯ ಸಮಿತಿಯಾದರೆ ಗಾಡಿ ರೆಡಿಯಾದರೆ ಅಲ್ಲಿ ಮಾತ್ರ ತಗೊಂಡು ಅನನ್ಯ ಟ್ರಾವೆಲ್ಸ್ ರೆಡಿಯಾಗುವುದು ಅದಕ್ಕೆ ಒಳ್ಳೆಯ ಸಮಿತಿಯಾದರೆ ಮೈಯ ಕೊಟ್ಟರು ಶ್ರೀದೇವನ ಭವ್ಯನೋತ್ಸವ ಅದೇ ವಿಶೇಷ ಪೂಜೆ ಕೈಂಕರ್ಯ ಸ್ವಯಂ ಸೇವಕರಾದ ಪಾಲು ಪಡೆದು ಈ ಕಾರ್ಯಕ್ರಮ ಯಶಸ್ವಿ ಮಾಡಿಕೊಡ್ತಾರೆ. ದೇವಸ್ಥಾನದ ವತಿಯಿಂದ ಸ್ವಾಗತಿಸಿದ್ದಾರೆ. ದೇವಸ್ಥಾನದ ಪ್ರವರ್ತ ಮನದಿಂದ ಕನ್ನಡವಾದದಿಂದಲೇ ವೇದಿಕೆ ಕಾಮಿಡಿ ಕಿಲಾಡಿಗಳ ಆವೃತ್ತಿ ಹಾಸ್ಯ ರಹಸ್ಯದ ಔಷಧ ನರಕಗೊಂಡು 5 ವರ್ಷ తెలుగు ಸಾಮಾಜಿಕ
ಮಲ್ಪಲೇನು
ಬಗ್ಗದ ಒಲೆ ಶ್ರೀಧರ್ ಬಾರಕರು ಅವರು ಬರಬೇಕು. ಶ್ರೀಧರ್ ಬಾರಕರು ఆయన దేవ కౌంటర్లు
ಇಜ್ಜಿರವೇನು
പോയി മുണ്ട് മാത്രം കൂട്ടില്ലേ ಇದೇನಿತ್ತ ಪುನಃ ಮಾಡ್ಬೇಕು ಪೋಲಿ ದಾಲಜ್ಜಿ ಇದು ಆಕ್ಟಿಂಗ್ ಮಾಡ್ಕೊಡು ಖಾಲಿ ಜೈಲ್ ಫುಲ್ ಗೊತ್ತಾಗಲಿ ಸ್ವರ ಏನೇನ ಈರ್ ನಾಗೇಶನ ಈರ್ ಕೋಡಿರಬಲ್ಲಿ ಈರು ದೇಶದ ಬಿಂಬ ಪಾತ್ರಲೆ ಓಕೆ ಸರಿ ಅರೆ ಸ್ವರಜ್ಜಿಗೆ ಸಾರಿ ಇವ್ರು చెప్పుడు ఈరు మాత్రం చెప్పకూడదు అలా ಬೇಗ చెప్పులే ಪೂರ್ವ ಮುಗಿತೆ చెప్పండి కొంచెం నంచు అంటే షోక్ చెప్పారు తల్లి ನಾನು ಅಕ್ಕು ಜರಿ ವ್ಯಾಪಾರದಿಂದ ಇರ್ಲಿ ಗಂಡ ಸತ್ತಿದ್ದಾನೆ
ಇಮೋಷನ್ ಇನ್ನು ಇನ್ನೋಳು ಇನ್ನು ನನ್ನ ಬಿಕ್ಕಲ ಬೊಕ್ಕ ಆಂಡ ಈರಟೆ ಎಪ್ಪುಡು ಆತಾರಲ್ಲಮ್ಮ ಎಮೋಷನ್ ಬರಲಿ ಪರ್ಫಾರ್ಮೆನ್ಸ್. ನನ್ನ ಗಂಡ ಸತ್ತೋಗೋಣ ನಾನು ಕೊಡ್ಬೇಕಾ? ನಿನ್ ಗಂಡ ಸತ್ತೋತ್ರ ಅಳ್ಳಬೇಕಣ್ಣ, ಮತ್ತೇನು ಡ್ಯಾನ್ಸ್ ಮಾಡ್ತೀಯಾ? ಓಕೆ ಓಕೆ ನಾಗೇಶ್ ರೆಡಿ, ಪುನಃ ರೆಡಿ. ಒಂದು ನಿಮಿಷ ಪುನಃ ತೆಲುಪುನಯ್ಯ ಮಾತು ರುಚಿ ಮಾರ. ಪುನಃ ತೆಲ್ಪಿರಲ್ಲಿ ತಾನು ಉಪ್ಪಿರುತ್ತೆ ಉಪ್ಪಿಲೆ. ಓಕೆ ಪುನಃ ರೆಡಿ, ಪುನಃ ಗೆಟ್ ರೆಡಿ. ಓಕೆ ಎಸ್ ಆಕ್ಷನ್. ఎక్కడ ముట్ట తెలుతుందిట్ట మారి సంతాదాలు ఎక్కడ నుంచి ప్రాక్టీస్ కదా. ఎక్కడ పుట్ట తెలుతుందిట్ట ಸೈಟ್ ಇದ್ರಲ್ಲ ಮೂಲ ತುಳುಕೆಂದು ಸೈಟ್ನಾ ಸೀನ್ ಕಟ್ ಓ ಏ ಪುನಃ ಲಕ್ಕಿನ ಅವರೇ ಪುನಃ ಬಲೆ ಆಕ್ಟಿಂಗ್ ದ ಎಕ್ಸ್ಪೀರಿಯನ್ಸ್ ಆದ ಬರಲಿ. ಪುನಃ ಆಕ್ಟಿಂಗ್ ಇರ್ನ ಅನುಭವ, ಜೀವನ ಅನುಭವ ಇರ್ನ, ನಟನೆ ಅನುಭವಿಂಚಾಣ ಬರಲಿ. ಅತ್ತನ ನೆಟ್ ಓವು ಬರಲಿ. ಫೋನಾಗ ಅವ್ವ ಅವ್ನು ಬಂದು ಹೋಗಿನಾಗ ಅಲ್ಲ ಜೋರು ಪಿರಬನ್ನ ದಿಕ್ಕುನ್ನ ದಿಕ್ಕಾಡನ್ನು ಮೂಜಿಗೆ ಪಿಕ್ಚರ್ ಆಡಿಷನ್ ಸೆಲೆಕ್ಟ್ ಆಯ್ನಾ ಏರ್ಲು ಸೆಲೆಕ್ಟ್ ಆಗ್ತಿದ್ದಾರೆ ಮಾರಿ ಸಂತ ಆಕ್ಟರ ದೊಡ್ಡ ಪುನ ಇರೊಟ್ಟು ಊರು ಬತ್ತಿ ಪಕ್ಕ ತುಳು ಬಾತಾರೆ ಕಲ್ಪೋಡು ಎಂಕುಲೋಡ ಬರ್ತದೆ ಕನ್ನಡ ಬಾತಾರೆ ಕಲ್ಪು ಜನ ತುಳು ಬಾತಾರೆ ಕಲ್ಪೋಡು ಗೊತ್ತಾಗ ಚುಚ್ಚೂರು ಏನ ಚುಚ್ಚೂರು ಹೆಂಗಿನ ಪೂರ ತುಳು ಬಾರ್ಪಡು ಅಲ್ಲ ಎಂಕುಲಡೆ ಪೋಂಡ ಎಂಗ್ಲೆ ನೆರಡೊಂದು ಎಂಗ್ಲು ಮಾತ ಭಾಷೆ ಕಲ್ತಿದ್ದ ಪ್ರೀತಿ ದೋಷ ಪಂಡ ಮುಂಚೆ ನೆನಪು ನಿಂಗ್ಲೆ ಅವ್ರು ಕಲ್ಪರ್ಬೇಕ ಕುಟ್ಲಗೆ ಬರೋಡೆ ನನ್ನ ಈ ಪೂರ ಮುಚ್ಚು ನಾಯಿ ಪಂಡಿಂಚಿನೇ ಓಕೆ ಓಕೆ ನಿಖಿಲಜಿ ಆಕ್ಟರ್ ಹಾಕೊಂಡು ಯಾನೊಂದು ಪಿಕ್ಚರ್ ಮಲ್ತೊಂದುಲ್ಲೆ ಬೊಕ್ಕ ನಿಖಿಲ್ ಪನ್ಪಾರೆ ಪಿಕ್ಚರ್ ಆಯ್ಬೇಕು ಪನ್ಪಾರೆ ಥಿಯೇಟರ್ ಪಿಕ್ಚರ್ ಮೊಬೈಲ್ ಪಿಕ್ಚರ್ ದುಪ್ಪಾರ ಕಾಮಿಡಿ ಎಟ್ಟಾಚಿ ಸ್ಟೋರಿ ಎಟ್ಟಾಚಿ ಅವು ಎಟ್ಟಾಚಿ ಒಂದು ಎಟ್ಟಾಚಿ ನೆರ್ಪಾರು ಸೂರು ಆಕ್ಟಿಂಗ್ ಕಲ್ಪೋಡು ಡೈರೆಕ್ಟರ್ ಮರ್ಯಾದೆ ಕೊಟ್ಟರೆ ಕಲ್ಪೋಡು ಪಿಕ್ಚರ್ ಥಿಯೇಟರ್ ತೂವೋಡು ತುಳು ಒರಿಪೋಡು ತುರು ಬುಳಪೋಡು ತುರು ತುರು ಪಾತೇರೋಡು ಸರ್ ನನ್ನ ಕಲ್ತಿದೆ ಬರ್ಪಾಡತ ತುಳು ಎಮ್ಮನ ಪರೀಕ್ಷೆ ಸೇರ್ಪೋಡು ಅಲ್ಪ ಸತ್ಯ ಓಟು ಮುಂದೆ ಓಟ್ ಮಾಡೋಡು ಪಾಸ್ ಆಡತ್ತೆ ಡೇಟ್ ಸಾವಿರನ್ನ ಆಂಡಲ ಈಗ ಆಕ್ಟಿಂಗ್ ಕಲ್ತಿದೆ ಬರ್ಪ ಸರ್ ಈಗ ಬಾರದ ಮುಂಚೆ ರಟ್ಟು ಪ್ರಶ್ನೆ ಉಂಡೆನ್ನ ರಟ್ಟು ಪ್ರಶ್ನೆ ಡೈರೆಕ್ಟ್ ಇರುತ್ತೆ ಮಾತು ಗೊತ್ತುಂಟತೆ ರಟ್ಟು ಪ್ರಶ್ನೆ ಒಂಜಿ ಪ್ರಶ್ನೆ ದಾದ ಪಂಡ ಈ ಗಂಡ ಬೇರುಂಡ ಪಂಡದಾದ ಅದು ಮೇಲ್ ಬರಡೆ ಸುರುಕು ಗಂಡ ಬೇರುಂಡ ಪಂಡದಾದ ಆತ ಸುಲಭದ ಬರ್ಚು ಅಂತ ಬಣ್ಣದ ಬಿನಿದಾದಜ್ಜ ಆತ ಸುಲಭದ ಬರಲಿ ಇದು ಗಂಡ ಬೇರುಂಡ ಬಂಡ ಪಾಕಿಸ್ತಾನ ರಾಪನ ರಡ್ಡು ಮಂಡದ ಪಕ್ಷವು ಅವು ನಮ್ಮ ಪಾಕಿಸ್ತಾನಡು ಅತ್ತಿ ಗಡಾಯಿ ಬಾದಡು ರಡ್ಡು ಮಂಡದ ಪಕ್ಷವು ಅವು ರಡ್ಡು ಮಂಡದ ಪಕ್ಕಿ ಪಿತ್ತಡ ಪಾರಂದಾಗ ಗಂಡ ಬೇರು ಅವು ನೆತ್ತ ಉಂಡು ಸರ್ ಗೊತ್ತು ಜಾನ್ಪ ನೋಡಿ ಗಂಡ ಬೇರುಂಡ ಸರ್ ಗಂಡ ಬೇರುಂಡ ದಾದ ಪಂಡ ಗಂಡ ಉಂಡತೆ ಇಲ್ಲಲ್ಲ ಬಡಿದರೊಟ್ಟಿಗೆ ಪೆಟ್ಟು ಮಂತದ್ದು ಪರಿತಿಲ್ಲಡನೊಟ್ಟಿಗೆ ಪೊದು ಉಂಡೆಂಡ ಗಂಡ ಬೇರುಂಡ ಒಂದು ಹೆಚ್ಚಿನ ಸರ್ ಇರೋ
ಡೈರೆಕ್ಟರ್ ಮಾಡ್ತಾರೆ ಇಟ್ಲ ಗೊತ್ತಿಲ್ಲ ಸೈಡ್ ಕೇಳಿ. ನಮ್ಮ ರಾಷ್ಟ್ರದ ಪ್ರಾಣಿಯೋವು ನಮ್ಮ ರಾಷ್ಟ್ರ ಪ್ರಾಣಿ ಓವು ರಾಷ್ಟ್ರದ ಪ್ರಾಣಿ ಓವು ಪಿಲಿಯ ಪಿಲಿ ಅಂದ್ ಅವು ಪಿಲಿ ಆಣ ಪೊಣ್ಣ ಪಲ್ಲೆ ಪಿಲಿ ಆಣ ಪೊಣ್ಣ ಎನ್ನ ವೆಂಕಟ ಉಂಟುಂಡ ಇತ್ತೀಚೆ ಗೊತ್ತ ಲಾಸ್ಟ್ ಡೋರ್ ಡೆಲಿವರಿ ಪಂಡ ದಾದಾ ಡೋರ್ ಡೆಲಿವರಿ ಪಂಡ ದಾದಾ ದಾದಾ ಅದು ಫುಲ್ ಬಂಡು ನಮ್ಮ ಮಾತಾಡ್ದ ಮಲ್ಪುನ ಡೋರ್ ಡೆಲಿವರಿ ಝೊಮ್ಯಾಟೊ ಸ್ವಿಗ್ಗಿ ಹತ್ತಿ ಬೊಗ್ಗಿ ಹತ್ತು ಆರ್ಡರ್ ಬುಕಿಂಗ್ ಡೋರ್ ಡೆಲಿವರಿ ಪಂಡ ನಿಕ್ಕೊತ್ತಿನದೆ ಅಲ್ಲ ಲಕ್ಲಿ ఇక్కడ అలాగే ఇంద మొదలే అయితే బండిన పొంజోదులే డెలివరీ డోర్ డెలివరీయా అయ్యప్ప డెలివరీ పోపనాలు మూడు డోర్ ఉండు డోర్ దగ్గర ఇట్లా పుసుక్ అది డెలివరీ డోర్ డెలివరీ ಒಂದು ಡೋರ್ ಒಂದು ನಿಮಿಷ ಹೌದಾ ದಾಲ್ತಿ ಓ ಬಾಳೆ ನಡೆ ಕೊಂಡಿ హలో ఏంటంట నేను ಬಂಜಾರ ತಿಳಿಪಯನಿಂಚಿನ ಕಾಮಿಡಿಗೆ ಅರ್ಧ ಹಾಸ್ಯ ದಿಗ್ಗಜರಿಗೆ ಸೊಲ್ವೆಲ್ ಸಂದವನ್ನು ಇತ್ತ ನಿಖಲ ನಿರೀಕ್ಷೆದ ಕಲಾಶ್ರೀ ಪೆತ್ರ ಮೊಗಲ ಈ ವರ್ಷದ ಸೂಪರ್ ಹಿಟ್ ನಾಟಕ ನಾಲಾಯ ಮಗುರ್ಜಿ ಈ ವೇದಿಕೆ ಖಾಲಿ 2 ನಿಮಿಷಗಳು ಶುರು ಅప్పుడు ಮಾತಾ ಕಲಾಭಿಮಾನಿಗಳು ಇದ್ದದ್ದು ನಾಟಕದ ಕಡೆ ಮುಟ್ಟ ಇದ್ದದ್ದು ನಾಟಕದ ಸಂದೇಶ ತೂದು
ಬಲೆ ಹೊರ ಬಲೆ ಒಕ್ಕಡೆ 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 ವೇದಿಕೆದ ದುಬ್ಬತ್ತೈತಿನ ಮಾತ ಲೈಕ್ ತೆಕ್ಕದು ಸಾಕಾರ ಮಾಡ್ಬೋದು ನಾಟಕ ಏನಾದ್ರು ಬೇಗ ಶುರು ಮಾಡ್ಬೋದು ದಯಮಲ್ತದೆ ವೇದಿಕೆದ ದುಬ್ಬತ್ತ ಐತಿನ ಲೈಟ್ ಪೂರ ಆಫ್ ಮಾಡ್ತಾರಣ್ಣ ಥ್ಯಾಂಕ್ ಯು ಕುಕ್ಕಾದ ಶ್ರೀ ಕವಿತೋಬ ನವೀಕರಣ ಪುನಃ ಪ್ರತಿಷ್ಠಾ ಬ್ರಹ್ಮಕಲಶೋತ್ಸವದ ಪ್ರಯುಕ್ತ ನಾಟಕವಂದರೆ ಈಗಲೇ ಸಹಕಾರ ಪಾದುಗಡ್ಡ ಹೊರತು
എല്ലാവർക്കും പലരും നയിക്കാൻ അതല്ല ഒരു കൈ മൊണ്ട ആ ബൾബ് തന്നെടുത്ത് ആ ബൾബ് കത്തിട്ട് അതെ